ಹಲ್ ಪರಶುರಾಮನ ಈ ಸೃಷ್ಟಿ ಕಾರ್ಣಿಕ ಮೆರಪಿನ ಓಯನ್ನ ಸ್ವಾಮಿ ಕೊರಗಚ್ಚ ಬಂಗಾರಗ ಸರಿ ಸಮಾನ ಪಿಂಗಾರ ಬತ್ತದೆ ಎನ್ನ ಭಕ್ತಿ ಪ್ರಾರ್ಥನೆ ಓ ಎನ್ನ ಕೊರಗಚ್ಚ ಎನ್ನ ಕೊರಗಚ್ಚ ಕಾಪುಲೆ ಸ್ವಾಮಿ ಕೊರಗತನಿಯನೇ ಈ ಭಕ್ತರೆಡಾತೋ ಜಾಲೆ ಕರುಣೆನೆ ತುಳುನಾಡದ ಸ್ವಾಮಿ ಕೊರಗತನಿಯನೇ ಈ ಭಕ್ತರೆಡಾತೋ ಜಾಲೆ ಕರುಣೆನೆ ಸತ್ಯದ ಮೂರುತಿಯೇ ತಮ್ಮುಡು ಕಾಬುಲೆ ಈ ಕುತ್ತಾರ ಮಣ್ಣೆಡುಂತಿ ಮಹಾಶಕ್ತಿ ಸತ್ಯದ ಮಣ್ಣೆಡು ಬೆಳಗುನ ಜ್ಯೋತಿಯೇ ಭಕ್ತಿದ ಲೆಪ್ಪುಗೂ ಒಲಿಯುನ ಸ್ವಾಮಿಯೇ ಕರುಣಾಮಯ ಕೊರಗಜ್ಜಡ ಪ್ರಾರ್ಥನೆ ಈರೆಸಿರಿ ಪಾದೊಗು ಈ ಭಕ್ತಿ ಸಮರ್ಪಣೆ ತುಳುನಾಡದ ಸ್ವಾಮಿ ಕೊರಗತನಿಯನೇ ಈ ಭಕ್ತರೆಡಾತೋ ಜಾಲೆ ಕರುಣೆನೆ ಅಜ್ಜ ಸ್ವರೂಪಿಯೇ ಅಭಯ ಸ್ವರೂಪನೆ ಶಿವದೇವರ ಅಂಶಾವತಾರುಣೆ ಬಚ್ಚಿರೆ ಬಚ್ಚಿ ಅಮೃತದ ಪರಕೆ ಒಪ್ಪಿಸದ ನೆಟ್ಟುವೆ ಎನ್ನ ಕೋರಿಕೆ ಬಚ್ಚಿರೆ ಬಚ್ಚಿ ಅಮೃತದ ಪರಕೆ ಒಪ್ಪಿಸದ ನೆಟ್ಟುವೆ ಎನ್ನ ಕೋರಿಕೆ ಮಲ್ಲಿಗೆ ಪೂತಾಲಂಕಾರುನೆ ಇರಗ ಭಕ್ತಿಡ ಕೊರ್ಪಿಕೋಲ ಸೇವನೆ ಮಲ್ಲಿಗೆ ಪೂತ
ಹಲೋ. ಕನ್ನಡ ನಾಡಿನ ಜೀವನದಿ ಪನ್ಪಿನ ಪೊರ್ಲ ಪದಕು ಕುಡೂರ ನಿಕಲ ದುಂಬುಗ ಬರ್ಪೆರು ಅಶ್ಮಿತ್ ಏಜೆ ದಯಮಂತ್ ಮಾತಿರ್ಲ ಪೊರ್ಲ ತಾಟಿಡ ಅರೆನು ಚಾವಡಿಗೆ ಎದ್ಕೊನುಡು ಪಣದಿಯಾನು ಕೇನೊಂದುಲ್ಲೆ. Testing, testing, testing. ಹನ್
ಥ್ಯಾಂಕ್ ಯು. ഭാഗീരഥമ്മന പേര് ആയിട്ടുണ്ടു വർദ്ധല നീര് കനലേ നങ്ക് ഈര് ആനന്ദിനി ഡൈരിത പേര് ഭാഗീരഥമ്മന പേര് ആയിട്ടുണ്ടു വർദ്ധല നീര് കനലയ നങ്ക് ഈര് ആനന്ദിനി ഡൈരിത പേര് ഭാഗീരഥമ്മന പേര് നിക്ക് കനയരെ പണ്ടിനി ഏറ് ಸಿಸಿಲಿ ಬಾಯಿನ ಪೇರು ಔಜರ್ಸಿ ಬೆತ್ತದ ಪ್ಯೂರು ಭಾಗೀರಥಮ್ಮನ ಪೇರು ನಿಕ್ ಕನಯರೆ ಪಂಡಿನ ಏರು ಸಿಸಿಲಿ ಬಾಯಿನ ಪೇರು ಔಜರ್ಸಿ ಬೆತ್ತದ ಪ್ಯೂರು ಸದ್ಯ ಅಗ್ಗ ಆವು ಸೀರೆ ಮಗ್ಗ ದಾಂಡಲ ಇತ್ತೆ ಒಂದೆ ಯಾವು ಹಾಸಿಗೆದ್ದ ಉದ್ದ ತೂದು ಕಾರು ಹಿಡಿಯ ಅಕ್ಕ ಸೊಗುಲೆಂಚಿ ದೀಪಿ ಆಸೆ ಬುಡಿಯ ಹಾಸಿಗೆದ್ದ ಉದ್ದ ತೂದು ಕಾರು ಹಿಡಿಯ ಅಕ್ಕ ಸೊಗುಲೆಂಚಿ ದೀಪಿ ಆಸೆ ಬುಡಿಯ ಭಾಗೀರಥಮ್ಮನ ಪೇರು ಆಯ್ಟುಂಡು ವರ್ಧಲ ನೀರು ಕನಲೆಯ ನಂಕ ಈರು ಆನಂದಿನಿ ಡೈರಿದ പേര് അരേരി ഭാഗീരഥമ്മന പേര് നിക്ക് കനയരെ പണ്ടിന് ഏറ് സിസിലി വായിന പേര് ഔജർസി ಕನಕ ಬೊಕ್ಕ ಬಂಗಾರು ಓದು ಆಲು ಕಾಸದ ತೋದೆ ಪೇರೆ ಮಂದಿರಿ ಇಜ್ಜಿನಂಕ ಸರಿತ ಪುಟ್ಲ ಏನ ಬಿಂಗಿರಿ ರೈಲು ಪಟ್ಟದ ಅಂತಿನ ಅರೆ ಇನ್ನಿ ತಿಲಕ
ದಿನ ಎಲ್ಲ ಇಜ್ಜಿಯ ಜಾತ ಕೊಡು ಶುಕ್ರ ದಿಸೆ ನನ್ನ ನಂಕೆಯ ಇನ್ನು ಇತ್ತಿಲೆಕ್ಕ ದಿನ ಎಲ್ಲ ಇಜ್ಜಿಯ ಜಾತ ಕೊಡು ಶುಕ್ರ ದಿಸೆ ನನ್ನ ನಂಕೆಯ ഭാഗീരഥമ്മന പേര് ആയിട്ടുണ്ടോ വർദ്ധല നീര് കനലയനങ്ക് ഈര് ആനന്ദിനി ഡൈരിത പേര് ഭാഗീരഥമ്മന പേര് നിക്ക് കനയരെ പണ്ടിന് എര് ಸಿಸಿಲಿ ಬಾಯಿನ ಬೇರು ಜರ್ಸಿ ಬೆತ್ತದ ಪ್ಯೂರು ಶಿವದೂತೆ ಗುಳಿಗೆ ನಾಟಕದ 555 ಈ ಕಾರ್ಯಕ್ರಮಕ್ಕೆ ಮಾತೆರಣ್ಣ ಮೂಕಿಡೆ ಎದುರು సహధర్మిణి శ్రీమతి రూపా కోడియల్ బైల్ దంపతులు అవధూతರು ನಮ್ಮ ಮಾತೆರಳ ಮೋಗ್ಯದ ಗೌರವಾನ್ವಿತ ಶ್ರೀ ಶ್ರೀ ವಿನಯ ಗುರುಜಿ ಮೇರೆಗೆ ನಾಟಿದ ಮಾನಾದಿಗೆ ದೊಡ್ಡ ಬಿಂದ ಚವರಿಗೆ ಮೂಗಿಡಿ ಎದುರುಕೊಳ್ಳಲೆ ಗೌರವಾನ್ವಿತ ಶ್ರೀ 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 ವಿನಯ ಗುರುಜಿ ಎಂದರೇನು ನಮ್ಮೊಟ್ಟಿಗೂ ಸಭೆಯ ಅಧ್ಯಕ್ಷತೆಯನ್ನು ಸ್ವೀಕಾರ ಮಾಡಿರುತ್ತಾರೆ ಸಹಕಾರ ರತ್ನ ಗೌರವಾನ್ವಿತ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಅಧ್ಯಕ್ಷರು ಕರ್ನಾಟಕ ರಾಜ್ಯ ಸಹಕಾರ ಮಾರಾಟ ಮಹಾಮಂಡಲ ಅಂತ ಬಾರಿ ಮೋಕೆಡೆ ಬಾರಿ ಪ್ರೀತಿಡು ಅರ್ತಿ ಪೆತ್ತಿಡರಿನ ತಾಟಿದ ಮಾನಾದ್ಯರು ಮಿತ ಚಾವಡಿಗೆ ಎದುಕೊಂಡಲ್ಲ ಗೌರವಾನ್ವಿತ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಪೆರ್ಮದ
ನಿರ್ದೇಶಕನ ಸಾಲಿಗೆ ಸೇರಿನಂಚಿನ ಅನರ್ಘ್ಯ ರತ್ನ ಹಿರಿಯ ನಿರ್ದೇಶಕರ್ಲಂದು ಅರ್ನ ಪುದರಕ್ಕೆ ಎನ್ನಗನೆ ಅರ್ನ ಕಾರ್ಯ ಚಟುವಟಿಕೆ ದಾದ ಅಂದು ಬಂದ ತೀರ್ಪಿನಾಥ ಮಟ್ಟಿಗೆ ಮಲ್ಲ ಪುದರ್ನ ನಿರ್ದೇಶಕರು ಪಡೆಯನಂಚಿನ ಮಹಾನ್ ಗುರು ನಮ್ಮ ಮಾತುಗಳ ಮುಖ್ಯದ ಗೌರವಾನ್ವಿತ ರಾಜೇಂದ್ರ ಸಿಂಗ್ ಬಾಬು ಹಿರಿಯ ಚಲನಚಿತ್ರ ನಿರ್ದೇಶಕರು ನಿರ್ಮಾಪಕರು ಅರಣ ಆರ್ತಿ ಪ್ರತಿದ ತಾಟಿದ ಮಾನಾದೊಟ್ಟಿಗೆ ನಿಪ್ಪ ಚಾವಡಿಗೆ ಎದುಕೊಂಡಿಲ್ಲ ತಾಟಿರೊಟ್ಟುಗಾರನ್ ಎದುಕೊಂಡ್ಗ ಅಂಚನೆ ನಮ್ಮೊಟ್ಟಿಗೂ ಜೊತೆ ಏನಾರು ಮಹಾನ್ ದಾನಿಲು ಕನ್ಯಾನ ಸದಾಶಿವ ಶೆಟ್ಟಿ ಪ್ರೈವೇಟ್ ಲಿಮಿಟೆಡ್ ಶಶಿಧರ ಶೆಟ್ಟಿ ಬರೋಡಾ ಮೇರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದುಕೊಂಡುಲೆ ಅಂಚನೆ ಗ್ರೀನ್ ಹೀರೋ ಆಫ್ ಇಂಡಿಯಾ ಪನ್ಪಿನಂಚಿನ ಬಾರಿ ಮಲ್ಲ ಪ್ರಶಸ್ತಿನಿ ಪಡೆಯೊಂದು ಪ್ರಕೃತಿಗೆ ದಾದ ಮಾತ ಮನುಷ್ಯರಾದ ಪುಟ್ಟದು ಒಂದು ಮಲ್ಲ ಸೇವೆಯನ್ನು ಕೊರಳಿ ಬಂದು ಇಡೀ ವಿಶ್ವಗೆ ತೋಜಾದ ಕೊರನಂಚಿನ ಗೌರವಾನ್ವಿತ ಆರ್.ಕೆ. ನಾಯರ್ ನಮ್ಮೊಟ್ಟುಗುಲೇರು ಅರೆನ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದುಕೊಂಡುಲೆ ಅಂಚನೆ ಅರ್ನ ಪಾತೆರ ತುಳುನಾಡಿಗೆ ಮನೋಹರವಾಯಿ ನಂಚಿನ ಪ್ರಸಾದ ಪಾತಿರದ ಬಿರ್ಸೆ ಗೌರವಾನ್ವಿತ ಹಿರಿಯ ನಮ್ಮ ಮಾತೆರಲ ಮೋಕೆದ ಮನೋಹರ್ ಪ್ರಸಾದ್ ಮೆರಣ ಮೋಕೆಡ್ ಮಿತ್ತ ಚಾವಡಿಗೆ ಎದುಕೊಂಡುಲೆ ಅಂಚನೆ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ ಕೋಶಾಧಿಕಾರಿಗಳು ಅಂಚನೆ ಅಧ್ಯಕ್ಷರು ನಮ್ಮ ಮಾತೆರಲ ಮೋಕೆದ ಗೌರವಾನ್ವಿತ ಪದ್ಮರಾಜ್ ಆರ್ ಅರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದುಕೊಂಡುಲೆ ಅಂಚನೆ ನಮ್ಮ ಮಾತೆರಲ ಮೋಕೆದ ಗೌರವಾನ್ವಿತ ಬಿ ನಾಗರಾಜ ಶೆಟ್ರ್ ಆಡಳಿತ ಪಾಲುದಾರರು ಶ್ರೀ ಗಣೇಶ್ ಶಿಪ್ಪಿಂಗ್ ಏಜೆನ್ಸೀಸ್ ಅರೆಲ್ಲ ಮಿತ್ತ ಚಾವಡಿಗೆ ಎದುಕೊಂಡುಲೆ ಅಂಚನೆ ಹಿರಿಯ ವಾಗ್ಮಿ ಖ್ಯಾತ ನಟೆ ನಿರ್ದೇಶಕೆ ಪುದರಕ್ಕೆ ಎನ್ನಗನೆ ತಾಟಿದ ಬರ್ಸನ ಪದರು ನಂಚಿನ ಮೋಕೆದ ಕಾಸರಗೋಡು ಚಿನ್ನ ನಮ್ಮೊಟ್ಟುಗುಲ್ಲೇರೆ ಅರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದುಕೊಂಡುಲೆ ಅಂಚನೆ ಉದ್ಯಮಲು ಮುಂಬೈದ ಬಾರಿ ಮಲ್ಲ ಕೊಡುಗೈ ದಾನಿಲು ಗೌರವಾನ್ವಿತ ಕುಮಾರ್ ಎನ್ ಬಂಗೇರ್ ಅರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದುಕೊಂಡುಲೆ ಅಂಚನೆ ತುಳುನಾಡದ ಪೆರ್ಮೆದ ನಿರ್ಮಾಪಕರು ನಿರ್ದೇಶಕರು ಪ್ರಕಾಶ್ ಪಾಂಡೇಶ್ವರ್ ನಮ್ಮೊಟ್ಟುಗುಳ್ಳೆರು ಅರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದುಕೊಂಡಲೆ ಅಂಚನೆ ದುಬೈದ ಮಲ್ಲ ಪ್ರೋತ್ಸಾಹಕರು ದುಬೈದ ಉದ್ಯಮಿಗಳು ಗೌರವಾನ್ವಿತ ಹರೀಶ್ ಬಂಗೇರ್ ನಮ್ಮೊಟ್ಟುಗುಳ್ಳೆರು ಅರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದುಕೊಂಡುಲ್ಲ ನಾವು ಮಾತ ಬಾರಿ ನಿರೀಕ್ಷೆಡ್ ಕಾತೊಂದು ಪುನಂಚಿನ ತಾರಾ ಮೆರುಗು ತುಳುನಾಡದ ಪೆರ್ಮೆದ ಮೂಜಿ ಜನ ಸಾಧಕಿಯರು ನಮ್ಮನ ವೇದಿಕೆ ಕೆಲವೇ ನಿಮಿಷಡ್ ಸೇರೋಣ್ರ ಉಳ್ಳೇರು ಸಿಂಪಲ್ ಸ್ಟಾರ್ ರಕ್ಷಿತ್ ಶೆಟ್ರ್ ನನ್ನ ಕೆಲವೇ ನಿಮಿಷಡ್ ವೇದಿಕೆ ಬರಿಯರ ಉಳ್ಳೇರು ಖ್ಯಾತ ಸಂಗೀತ ನಿರ್ದೇಶಕರು ಗೌರವಾನ್ವಿತ ಗುರು ಕಿರಣ್ ಇಂದೆಲ್ಲ ಒಟ್ಟುಡು ವೇದಿಕೆಗೆ ಸೇರೇನ್ರ ಉಳ್ಳೇರು ಅಂಚನೆ ಖ್ಯಾತ ನಿರೂಪಕಿ ಅನುಶ್ರೀ ಬೆರ್ಲ ಮಿತ್ತ ಚಾವಡಿಗರನ್ನ ಕೆಲವೇ ನಿಮಿಷಡ್ ಬರಿಯರ ಬುಲೇರು ಸೇರ್ದಿನಂಚಿನ ಮಾತ ಗಣ್ಯರನು ಬಿನ್ನೆರನು ಮೋಕೆಡ್ ಇಂಥ ಕಾರ್ಯಕ್ರಮಕ್ಕೆ ಎದುಕೊಳ್ಳೋದಿಲ್ಲ ಶ್ರೀಮತಿ ರೂಪಾ ವಿಜಯಕುಮಾರ್ ಕೊಡಿಯಾಲ್ ಬಾಯಲ್ ಮಿತ್ತ ಚಾವಡಿಗೆ ಬತ್ತದ ನಮ್ಮ ಪೀಠನು ಅಲಂಕಾರ ಮಲ್ಪಡು ಪಣ್ಣದಕ್ಕೆ ಏನೊಂದುಲ್ಲೆ ಬೈದಿನ ಮಾತೆರೆಗ್ಲ ಆರ್ತಿ ಪಿರ್ತಿದ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದು ನಮ್ಮ ಪರಂಪರೆದ ಒವ್ವೇ ಒಂಜಿ ಎಡ್ಡೆ ಮದಿಪುಡ್ದು ದುಂಬು ದೇವರ ನೆನಪಂದೆ ಕಜ್ಜ ಸುರುವಾವಂದು ಮಾತೆರೆಗ್ಲ ಎಡ್ಡೆ ಮನ್ಪ್ಲೆ ಮಾತೆರ್ಲ ಎಡ್ಡೆ ಆವಡು ಪಂದು ನಮ್ಮ ಪಿರಾಕದಕ್ಕಲು ಮಲ್ದಿನ ಆ ಒಂಜಿ ಪೊರ್ಲಕಂಠದ ಕ್ರಮನು ನೆಂಪು ಮಲ್ತೊಂದು ಇತ್ತೆ ಪ್ರಾರ್ಥನೆ ದೊಟ್ಟಿಗೆ ದೇವರೇನು ಸುಗಿಪೇರು ರವೀಂದ್ರ ಪ್ರಭು हरि ओम जी ओम वक्रतुंड महाकाय सूर्यकोटि समप्रभा निर्विघ्नं कुरु मे देवा सर्वकार्येषु सर्वदा माणिक्यवीणामुफलालयन्तीं मदालसां मञ्जुळवाग्विलासां माहेन्द्रनीलद्युतिकोमलाङ्गी
मातङ्गकन्या मनसा स्मरामि। ಬಾರಿ ಪೊರ್ಲದು ನಿಪುಡು ದೀಬಿರಿನ ಸುಗಿತಿ ನಂಚಿನ ರವೀಂದ್ರ ಪ್ರಭು ಮೇರೆಗೆ ಉಡಲ್ ದಿಂಜಿನ ಸೊಲ್ಮಿನ ಸಂದಾಯ್ತ ಮಲ್ತಂದುಲ್ಲ. ಕಲಾ ಸಂಗಮ ಕಲಾವಿದರ್ನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರನ್ನ ನಿರ್ದೇಶನದ ಇನಿ ವೇದಿಕೆಡ್ ಭಂಡಾರಿ ಬಿಲ್ಡರ್ಸ್ ಅರ್ಪಿಸಾವು ನಂಚಿನ ಶಿವದೂತ ಗುಳಿಗೆ 555ನೇ ಪ್ರಯೋಗ ಈ ಪೊರ್ಲುದ ಕಾರ್ಯಕ್ರಮದ ಸಂಭ್ರಮದ ಲೇಸ ಬೈದಿನಂಚಿನ ಮಾತೆರೆಗಳ ಸೊಲ್ಮೇಲಿನ ಸಂದೈತ ಮಂತೊಂದು ಭಾರತೀಯ ಸಂಸ್ಕೃತಿದ ಬತ್ತಿನಂಚಿನ ಮಾತ ಅತಿಥಿಲ ಪೆರ್ಮೆದ ಮಾನಾದಿಗಿನಿ ವೇದಿಕೆ ನಡಪಾಯರೆ ಗೌರವಾನ್ವಿತ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರೋಡ ಏನೊಂದುಲೆ ಬಾರಿ ಮೋಕೆಡು ಬಾರಿ ಪ್ರೀತಿಡು ಗುರುನ ಸ್ಥಾನಡಿತ್ತೊಂದು ಎಲ್ಲಿಯ ಪ್ರಾಯದ ಮಲ್ಲ ಸಾಧಕೆ ಎಂದು ಪಂಡ ತಪ್ಪಾಪುಜಿ ದೀಪ ಎಂಚ ಜಗತ್ತಿಗೆ ಬೊಲ್ಪಾಪುಂಡೋ ಅಂಚನೆ ಗುರುಲ ಗುರು ಪನ್ಪಿನಂಚಿನ ಮಾರ್ಗದರ್ಶನದ ಪಾತೆರ ಮನುಷ್ಯನ ಜೀವನ ಮನಸ್ಸು ರಡ್ಡೆನ್ಲ ಬೊಲ್ಪು ಮಲ್ಪೊಂಡಿಗೆ ಅಂಚಿನ ಮಾತೆರ್ನಲ ಮೋಕ್ಯದ ಗೌರವಾನ್ವಿತ ಶ್ರೀ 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 ವಿನಯ ಗುರುಜಿಲು ನಮ್ಮೊಟ್ಟುಗುಳ್ಳೇರು ಅರೆನು ಬಾರಿ ಮೋಕಿಡು ಬಾರಿ ಪ್ರೀತಿಡು ರಡ್ಡು ಕೈ ಜೋಡ ಒಂದು ನಮಸ್ಕಾರದ ಒಟ್ಟುಗು ಕಾರ್ಯಕ್ರಮಕ್ಕೆ ಎದುಕೊಂದು ತಾಟಿದ ಮಾನಾದಿಗೆ ಗೌರವಾನ್ವಿತ ವಿನಯ ಗುರುಜಿಗೆ ವಿನಯಕ ಪೂರ್ವಕವಾದ ಬತ್ತಿನಂಚಿನ ಇರೆಗೆ ಮಾನಾದಿಗೆದ ಲೇಸನ್ ವೇದಿಕೆ ನಡಪಾಯಿರುವುದೇರು ಗೌರವಾನ್ವಿತ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ದಂಪತಿಲು ವಿಜಯನ್ನೇ ರೂಪಕ್ಕ ರಡ್ಡು ಜನಲ ವೇದಿಕೆದ ದುಂಬತಿ ಬತ್ತದ ಗುರು ವಂದನದ ಮುಖೇನ ಬತ್ತಿನಂಚಿನ ವಿನಯ್ ಕುಮಾರ್ ಗುರುಜಿ ಮೇರೆಗೆ ಗೌರವವನ್ನು ಅರ್ಪಿಸ ಒಂದುಲೇರು ಮಲ್ಲಿಗೆದ ಪಾತೆರದ ಕಮ್ಮೆನಲ ಕೊಂಪುನಂಚಿನ ಗುರುಜಿಗೆ ಮಲ್ಲಿಗೆದ ಪುರ್ಪದ ಮಾಲೆ ಚೀಪದ ಪಾತೆರನ ಸದಾರ್ನ ಭಕ್ತರಿಗೂ ಕೊರ್ಪುನಂಚಿನ ವಿನಯ ಕುಮಾರ ಗುರುಜಿ ಮೇರೆಗೆ ಚೀಪದ ಫಲಪುರ್ಪಾದಿ ತಾಂಬೂಲ ನಮ್ಮ ಕಾರ್ಯಕ್ರಮದ ನೆಂಪು ಸದಾ ಅರಡ ಉಪ್ಪೋಡು ಅರ್ನೊಟ್ಟಿಗೆ ಉಪ್ಪೋಡು ಪನ್ಪಿನಂಚಿನ ಆಸೆ ನಮ್ಮ ಆ ಆಸೆಗೆ ಪೂರಕವಾದ ನೆಂಪುದ ಕಾಣಿಕೆ ವಿನಯ ಗುರುಜಿ ಮೇರೆಗೆ ಕುಡೋರ ತುಳುನಾಡದ ತುಳುವೇರ್ನ ತಾಟಿದ ಮಾನಾದಿಗೆ ಒಟ್ಟಾದು ಬರಡು ಎಂದು ಬರೊಂದು ಬಾರಿ ಮೋಕೆಡ್ ನಮ್ಮ ಕಾರ್ಯಕ್ರಮ ಬತ್ತ ಸೇರ್ನಂಚಿನ ಗೌರವಾನ್ವಿತ ವಿನಯ್ ಕುಮಾರ್ ಗುರುಜಿ ಮೇರೆಗೆ ಸೊಲ್ಮೇಲ್ನ ಸಂದೈತ ಮಲ್ತೊಂದಿಲ್ಲ. ಮಾನಾದಿಗದ ಅಧ್ಯಕ್ಷರನ ಪೀಠನ ಅಲಂಕಾರ ಮಲ್ದಿನಾರು ತುಳುನಾಡು ಒರ್ಮೆ ಭಾರಿ ಚಿರಪರಿಚಿತವಾಯಿನಂಚಿನ ವ್ಯಕ್ತಿ ಹಿರಿಯರಾದಿತ್ತುಂಡಲ ಎಂಚ ತರ ಬಗ್ಗ ಒಂದು ತಗ್ಗ ಒಂದು ಮಲ್ಲ ಸಾಧನೆ ಮಲ್ಪೋಡಿ ಪನ್ಪಿನಂಚಿನ ತೋಜಾದ ಗುರುನಂಚಿನ ಸಾಧಕೆ ಗೌರವಾನ್ವಿತ ಅಧ್ಯಕ್ಷರನ ಸ್ಥಾನಡುಪ್ಪುನಂಚಿನ ಸಹಕಾರ ರತ್ನ ಪ್ರಶಸ್ತಿ ವಿಜೇತರು ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಬಾರಿ ಮೋಕೆಡ ಕಾರ್ಯಕ್ರಮ ಗೆದ್ದುಕೊಂಡುಳ್ಳರು ವಿಜಯ್ ಕುಮಾರ್ ಕುಡಿಯಲ್ ಬೈಲ್ ದಂಪತಿಲು ಶಾಲನ ಪೊದೆತದ ನೆಂಪುದ ಕಾಣಿಕೆ ದೊಟ್ಟುಗು ಗೌರವಾನ್ವಿತ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರನ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದುಕೊಂಡುಲ್ಲ. ವೇದಿಕಿಡುಪುನಂಚಿನ ಕುಡೂರಿ ಮಹಾನ್ ಸಾಧಕೆ ಎಸ್.ವಿ. ರಾಜೇಂದ್ರ ಸಿಂಗ್ ಬಾಬು ಹಿರಿಯ ಚಲನಚಿತ್ರ ನಿರ್ದೇಶಕರು ನಿರ್ಮಾಪಕರು ಬಾರಿಪುರದ ನಿರ್ಮಾಣ ನಿರ್ದೇಶನ ಕರ್ನಾಟಕದ ರಾಜ್ಯಾದ್ಯಂತ ಕೊರ್ತಿನಂಚಿನ ಮಹಾನ್ ಸಾಧಕೆ ಗೌರವಾನ್ವಿತ ವಿ ರಾಜೇಂದ್ರ ಸಿಂಗ್ ಬಾಬು ಮೇರೆಗೆ ಶಾಲ್ನ ಪೊದಿತು ಮಾನಾದಿಗೆ ಸಂದೈತ ಮಂದೊಂದುಲ್ಲ. ಹಿರಿಯ ಚಲನಚಿತ್ರ ನಿರ್ದೇಶಕರ ನಿರ್ಮಾಪಕರ ಗೌರವಾನ್ವಿತ ರಾಜೇಂದ್ರ ಸಿಂಗ್ ಬಾಬು
ವೇದಿಕೆ ಉಡುಪಿನಂಚಿನ ಮಹಾನ್ ಸಾಧಕರು R.K. ನಾಯಕ್ ಇಡೀ ವಿಶ್ವಗೆ ಪಚ್ಚೆ ಬಜ್ಜಿರದ ತುಳುನಾಡು ಎಂಚ ನಮ್ಮ ಪುಗಾರುವನ ಅಂಚನೆ ಪ್ರಕೃತಿದ ಶಕ್ತಿ ದಾದ ಬಂದು ತೋಜಾದು ಕೊರ್ನಾರೆ R.K. ನಾಯಕ್ 2023 ಗ್ರೀನ್ ಹೀರೋ ಆಫ್ ಇಂಡಿಯಾ ಪನ್ಪಿನಂಚಿನ ಮಹತ್ತರವಾಯಿನಂಚಿನ ಪ್ರಶಸ್ತಿನ ಪಡೆಯನಾರು ಗುಜರಾತ್ ಪ್ರಶಸ್ತಿದ ವಿಜೇತರು R.K. ನಾಯಕರಿಗೆ ವಿಜಯ್ ಕುಮಾರ್ ಕುಡಿಯಲ್ ಬೆಲ್ಡ್ರು ಶಾಲ್ನ ಪೊದಿತು ನೆಂಪುದ ಕಾಣಿಕೆಯನ್ನು ಕೊರೊಂದುಲೇರು ಬಾರಿ ಮೋಕಿಡರನ್ನು ಸ್ವಾಗತ ಮಲ್ಪುಗ ವೇದಿಕೆ ಉಡುಪಿನಂಚಿನ ಕುಡೋರಿಯೇ ಸಾಧಕೆ ನಮ್ಮ ಹೂವೇ ಕಾರ್ಯಕ್ರಮಡ್ಲ ಅರ್ನ ತೆಲಿಕೆ ಮೋನದ ಪಾತೆರ್ನ ಕೇನುವ ತೂಪ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ ಖಜಾನ್ಶಿ ಆದಿತ್ತೊಂದು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ ವಿಶ್ವವಿಖ್ಯಾತಿ ಪಡೆನಂಚಿನ ಮಂಗಳೂರು ದಸರದ ಸರ್ವತೋಮುಖ ಯಶಸ್ಸಿಗೆ ಪಾತ್ರರಾಯಿನಾರು ಗೌರವಾನ್ವಿತ ಪದ್ಮರಾಜ್ ಆರ್ ಅರೆಗ್ಲ ಶಾಲ್ನು ಪೊದಿತು ನೆಂಪುದ ಕಾಣಿಕೆ ದೊಡ್ಡಗು ಮಾನಾದಿಗದ ಸೋಲ್ ಮೇಲಿನ ಎದುಕೊನೋದಿಲ್ಲ ಜೋರಾಯಿನಂಚಿನ ತಾಟಿದ ಮಾನಾದಿಗೆ ಗೌರವಾನ್ವಿತ ಪದ್ಮರಾಜ್ ಆರ್ ಹಿರಿಯ ಪತ್ರಕರ್ತರು ಬೇರೆನ ವೇದಿಕೆಗೆ ತೂನಗರ್ನ ಪಾತ್ರಕ್ಕೆ ಏನಾಗ ನನಾತು ಕುಡಾತಕ್ಕೆ ಏನುಗ ಪಂದಾಪಂಡು ಪಾತ್ರದ ಬಿರ್ಸೆ ಗೌರವಾನ್ವಿತ ಮನೋಹರ್ ಪ್ರಸಾದ್ ನಮ್ಮೊಟ್ಟುಗುಳ್ಳೆರೆ ಹಿರಿಯ ಪತ್ರಕರ್ತರ ನಂಚಿನ ಅರೆಗೆ ಶಾಲದ ಪೊದಿಕಿದೊಟ್ಟಿಗೂ ನೆಂಪುದ ಕಾಣಿಕದ ಮಾನಾದಿಗೆ ಗೌರವಾನ್ವಿತ ಮನೋಹರ್ ಪ್ರಸಾದ್ ಮೇರೆಗೆ ವೇದಿಕೆ ಉಡುಪಿನಂಚಿನ ಕುಡೋರಿಯೇ ಪಿನ್ನೇರು ಉದ್ಯಮ ಬೊಕ ರಾಜಕೀಯ ಕ್ಷೇತ್ರ ರಡ್ಡು ಕ್ಷೇತ್ರಗಳ ಮಲ್ಲ ಪುದರ್ನ ಸಂಪಾದನೆ ಮಲ್ತಿನಂಚಿನ ಗೌರವಾನ್ವಿತ ಪಿ ನಾಗರಾಜ ಶೆಟ್ರ್ ನಮ್ಮೊಟ್ಟುಗುಳ್ಳೆರೆ ಆಡಳಿತ ಪಾಲುದಾರರು ಶ್ರೀ ಗಣೇಶ್ ಶಿಪ್ಪಿಂಗ್ ಏಜೆನ್ಸೀಸ್ ಕಲೆ ಸಂಸ್ಕೃತಿ ಸಂಪ್ರದಾಯ ದೇವಸ್ಥಾನ ದೈವಾರಾಧನೆ ಇಂಚ ನಾನಾ ಚಟುವಟಿಕೆ ತನ್ನಂತಾನು ತೊಡಗಿಸಿನಾರು ಗೌರವಾನ್ವಿತ ಪಿ ನಾಗರಾಜ ಶೆಟ್ರ್ ನಮ್ಮೊಟ್ಟಿಗೂ ತುಳುನಾಡು ಓವೆ ಎಡ್ಡೆ ಬೇಲೆ ಅವಡುಂದಾಂಡ ದಾಂಡಿಲೇನ ಪಟ್ಟಿಡ ಪರ್ಪುನಂಚಿನ ಮಲ್ಲ ಪುದಾರುಂದಾನಗ ಕನ್ಯಾನ ಸದಾಶಿವ ಶೆಟ್ರ್ ತುಳುನಾಡದ ಭಾರಿ ಮೋಕೆದ ಒರಿಯ ವ್ಯಕ್ತಿ ಕನ್ಯಾನ ಸದಾಶಿವ ಶೆಟ್ರ್ ಆಡಳಿತ ನಿರ್ದೇಶಕರು ಹೇರಂಬ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ಮುಂಬೈ ಅರೆಲ್ಲ ಬಾರಿ ಮೋಕೆಯಿಂದ ಕಾರ್ಯಕ್ರಮಕ್ಕೆ ಎದ್ದುಕೊಂಡು ಶಾಲಿನ ಪೊದಿತದ ನೆಂಪುದ ಕಾಣಿಕೆ ದೊಡ್ಡ ಕಾರ್ಯಕ್ರಮಕ್ಕೆ ಎದ್ದುಕೊಂಡಲ್ಲ ಗೌರವಾನ್ವಿತ ಕನ್ಯಾನ ಸದಾಶಿವ ಶೆಟ್ಟಿ ಮೇರೆಗೆ ತಾಟಿದ ಮಾನದಿಗೆ ಜೋಡು ಬರಡು ತುಳುವೆರೆ ತುಳುನಾಡದ ಆಸ್ತಿ ಕಲಾಕ್ಷೇತ್ರ ಉದ್ಯಮ ಕ್ಷೇತ್ರ ನಾನಾ ಕ್ಷೇತ್ರ ಮಿನ್ಕುರಂಚಿನ ಮಿನ್ಕು ಬೋಲಿ ಗೌರವಾನ್ವಿತ ಕನ್ಯಾನ ಸದಾಶಿವ ಶೆಟ್ರ್ ದುಂಬು ವೇದಿಕೆ ಮಾನಾದಿಗೆ ಕುಮಾರ್ ಎನ್ ಬಂಗೇರ್ ಮುಂಬೈದ ಖ್ಯಾತ ಉದ್ಯಮಿಲ್ಲಂದು ಕಲೆಕ್ ನಿತ್ಯ ನಿರಂತರವಾದ ಪ್ರೋತ್ಸಾಹ ಮಲ್ಪುನಂಚಿನ ಮಲ್ಲ ಮನಸ್ಸದ ಕುಮಾರ್ ಎನ್ ಬಂಗೇರ್ ಉದ್ಯಮಿಲು ಮುಂಬೈ ಬೆರೆಗ್ಲ ಶಾಲ್ದ ಪೊದಿಕೆ ನೆಂಪುದ ಕಾಣಿಕೆ ದೊಡ್ಡ ಕಾರ್ಯಕ್ರಮಕ್ಕೆ ಪುರುದ ಸ್ವಾಗತ ವೇದಿಕೆ ಉಡುಪಿನಂಚಿನ ಕುಡೋರಿ ಬೆನ್ನೆ ಖ್ಯಾತ ನಟೆ ನಿರ್ದೇಶಕೆ ಭಾರಿ ಮೋಕೆದ ಪಾತ್ರದ ಬಿರ್ಸೆ ನಮ್ಮ ಮಾತರನ ಕಾರ್ಯಕ್ರಮಕ್ಕೆ ಅರ್ತಿ ಪಿರ್ತಿರ್ ಬೈದಿನಂಚಿನ ಗೌರವಾನ್ವಿತ ಕಾಸರಗೋಡು ಚಿನ್ನ ನಮ್ಮೊಟ್ಟುಗುಳ್ಳೆರೆ ಅರೆನ ಭಾರಿ ಪ್ರೀತಿಡು ಮೋಕೆಡ ಇಂಥ ಕಾರ್ಯಕ್ರಮಕ್ಕೆ ಶಾಲದ ಪೊದಿಕೆದ ಒಟ್ಟುಗೂ ನೆಂಪುದ ಕಾಣಿಕೆಯನ್ನು ಕೊರದು ಎದುಕೊಂಡುಳ್ಳೇರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ದಂಪತಿನು ವೇದಿಕೆ ಉಡುಪಿನಂಚಿನ ಕುಡೋರಿಯ ಬಿನ್ನೆ ಎಂದು ಪನ್ಪುನೇರು ಜಾಸ್ತಿ ಯಾರು ನಮ್ಮಾರೆ ಎಂದು ಪನೋಲಿ ನಿರ್ಮಾಪಕರು ನಿರ್ದೇಶಕರು ಗೌರವಾನ್ವಿತ ಪ್ರಕಾಶ್ ಪಾಂಡೇಶ್ವರ್ ನಮ್ಮೊಟ್ಟುಗುಳ್ಳೆರೆ ಬಾರಿ ಮೋಕೆಡ್ ಪ್ರಕಾಶ್ ನನ್ನ ಪ್ರೀತಿದ ಶಾಲ್ದ ಪೊದಿಕೆದ ಒಟ್ಟುಗೂ ನೆಂಪುದ ಕಾಣಿಕೆಡಿ ಎದುಕೊಂಡುಳ್ಳೇರು ರೂಪಕ ಬೊಕ ವಿಜಯನ್ನೇ ಕೊಳ್ಳಿ ರಾಷ್ಟ್ರ ದುಬೈಡ್ ಮಿನ್ಕುನಂಚಿನ ಮಹಾನ್ ಸಾಧಕೆ ದುಬೈದ ಉದ್ಯಮಿಲು ಬೊಕ ದುಬೈಡ್ ಸರ್ವ ಕಲಾವಿದರಿಗೆ ಮಲ್ಲ ಪ್ರೋತ್ಸಾಹದ ನಿಧಿಯಾದಿತ್ತೊಂದಿನಾರು ಹರೀಶ್ ಬಂಗೇರ್ ಅರೆಲ್ಲ ಶಾಲ್ದ ಪೊದಿಕೆದ ಒಟ್ಟಿಗೂ ನೆಂಪುದ ಕಾಣಿಕೆ ಕೊರದು ಮೋಕಿಡಿ ಎದುಕೊಂಡುಲ್ಲ ತುಳುನಾಡು ತುಯಿನಂಚಿನ ಅನರ್ಘ್ಯ ರತ್ನೆ ಪಾತ್ರದ ಬಿರ್ಸೇನ್ಲ ಪನೋಲಿ ಅರ್ನ ಕಂಠದ ಮಾಧುರ್ಯತೆಲ ಒಂಜಿ ಮಲ್ಲ ಮಟ್ಟಡು ಉಂಡು ಒಂದು ಪನೋಲಿ
ತುಳುನಾಡಿನ ಇತ್ತೊಂದು ಇನಿ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರ ಮಟ್ಟದ ಸಂಗೀತ ಕ್ಷೇತ್ರ ಮಿಣುಕಿನಂಚಿನ ಮಹಾನ್ ಪ್ರತಿಭೆ ಸಾಧಕೆ ಗೌರವಾನ್ವಿತ ಗುರು ಕಿರಣ್ ನಮ್ಮೊಟ್ಟಿಗೂ ನಮ್ಮ ಕಾರ್ಯಕ್ರಮ ಒಟ್ಟಾತೆರೆ ತಾಟಿದ ಮಾನಾದಿಗೆ ಒಟ್ಟಿಗೂ ತೆಲಿಕೆ ಮೋನದ ಗುಂಗುರು ಕುಜಲ್ದ ಮೋಕೆದ ತುಳುನಾಡದ ತುಳುವೆ ಗುರು ಕಿರಣ್ ಬೇರೆ ನಿಮಿತ್ತ ಚಾವಡಿಗೆ ಮೋಕೆಡಿದುಕೊಂಡ ತಾಟಿದ ಮಾನಾದೊಟ್ಟಿಗೂ ಗೌರವಾನ್ವಿತ ಗುರು ಕಿರಣ್. ತುಳುನಾಡದ ತುಳುವೇರಾಯನಂಚಿನ ನಮ್ಮ ಬಾರಿ ಬಿರ್ಸೇರು ಪನ್ಪಿನಂಚಿನ ಪಾತೆರ ಉಂಡು. ಸಾಮಾನ್ಯವಾದ ಏರೆಲ್ಲ ಆತು ಮೋಕೆಡು ಬೇಗಡು ಒಪ್ಪುಜ ಆಂಡ ಒಪ್ಪಿ ಅಂದ ಅಣ್ಣಗ ತನ್ನ ಉಡಲು ಪನ್ಪಿನಂಚಿನ ಗರ್ಭಗುಡಿಟಾಕ್ಲೇನ್ ದೀದು ಬಾರಿ ಮೋಕೆಡಾಕ್ಲೇನ್ ಮಾನವ ಕಲಾವಿದರಾದ ಉತ್ತಂಗದ ಶಿಖರಗಾಕ್ಲಿ ಏರಿಯರಂದ ಅನಗ ಅವೇ ರಡ್ಡು ಕೈಟ್ ತಾಟಿದ ಮಾನಾದಿಗೆ ಕೊರಿಯರ್ಲ ತುಳುನಾಡದ ತುಳುವೇರು ಗೊತ್ತುಂಡು ಬೆರಿ ಮುಟ್ಟದ ಪ್ರೋತ್ಸಾಹ ಮಲ್ಪೆರಲ ತುಳುನಾಡದ ತುಳುವೇರು ಗೊತ್ತುಂಡು ಜಿಂಜಿ ಮನಸ್ಸದ ಉಡಲ್ದ ಆಶೀರ್ವಾದ ಕೊರಿಯರ್ಲ ತುಳುನಾಡದ ತುಳುವೇರು ಗೊತ್ತುಂಡು ಅಂಚಾದ ಆ ಮೂಜೆನ್ಲ ಇನಿ ನಮ್ಮ ಈ ಕಾರ್ಯಕ್ರಮ ನಿಕ್ಲೇಡ ಬಯಕೊಂದುಲ್ಲ ನಿಕ್ಲ ತಾಟಿದ ಆಶೀರ್ವಾದ ಜಿಂಜಿ ಮನಸ್ಸದ ಆಶೀರ್ವಾದ ಬೊಕ ಬೆರಿ ತಟ್ಟದ ನಿಕ್ಲ ಮಾತಾ ಕಲಾಭಿಮಾನಿಲಿನ ಕಲಾ ಸಂಗಮ ತಂಡನ ತಯಾರು ಮಲ್ದರ ಪ್ರೋತ್ಸಾಹ ಕೊಲ್ತಾರೆ ಅಂಚಾದ ನಿಕ್ಲೆ ಮಾತಿರಲ ಸೊಲ್ಮೇಲ್ ಸಂದೈತ ಮಂತೊಂದು ನನ್ನ ವೇದಿಕೆಗೆ ಪ್ರಾಸ್ತಾವಿಕ ನುಡಿತೊಟ್ಟುಗು ತಂಡದ ನಾಯಕೆ ಗೌರವಾನ್ವಿತ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರನ್ ಮಿತ್ತ ಚವಡಿ ಎದ್ದುಕೊಂಡು ನಂಚಿನ ಸಂದರ್ಭ ನಮ್ಮಲ್ಲ ತಾಟಿದ ಮಾನಾದೊಟ್ಟಿಗೆ ಎದ್ದುಕೊಂಡ ಗೌರವಾನ್ವಿತ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರನ್. ವೇದಿಕೆ ಪುನಃ ಪರಮ ಪೂಜ್ಯ ಗುರುಜಿನ ಪಾದೋಗ ವಂದನೆ ಮಲ್ತೊಂದು ಸಮಾರಂಭದ ಅಧ್ಯಕ್ಷತೆ ವಹಿಸೊಂದಿನ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಸರ್ ಅಂಚನೆ ಪೂರ ಗಣ್ಯ ಬಿಣ್ಣೆರೇನ ಮಾತ ಗಣ್ಯ ಬಿಣ್ಣೆರೇನ ಅಂಚನೆ ಮೂಲ್ ಸೇರಿದಿನ ಎದುರು ಸೇರಿದಿನ ಪೂರ ಶಿವದೂತೆಗಳಿಗೆ ಈ ನಾಟಕದ ಯಶಸ್ಸಿಗೆ ಕಾರಣಕರ್ತೆರಾಯಿನ ಸಂಘಟಕ ಮೈತ್ರಿಯರು 555 ಪ್ರದರ್ಶನ ಆವಡಾಂಡ ಕಲಾ ಸಂಗಮದ ಪಯಣ ಒಂದು 35 ವರ್ಷದ ಪಯಣಡು ಪೂರ ನಾಟಕಗಳಿಗೆ ಸಾಕಾರ ಗೊತ್ತಿನ ಸಂಘಟಕ ಮಿತ್ರರಿಗೆ ಪ್ರೇಕ್ಷಕ ಬಂಧುಲೆಗೆ ಮಾಧ್ಯಮ ಬಂಧುಲೆಗೆ ಕಲಾ ಸಂಗಮದ ಕಲಾವಿದರನ್ನ ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದ ಒಂದಲ್ಲ ಹಾಸ್ಯ ನಾಟಕಡೆ ತುಳು ರಂಗಭೂಮಿಗೆ ಬತ್ತಿನ ಯಾನ ಒಂದು ಗಂಭೀರ ನಾಟಕದ ಚಿಂತನೆ ಸುಮಾರು ಒಂದು 20 ವರ್ಷದ ದುಮ್ಮ ನಡತದಿತ್ತು. ಮಣಿಕಂಠ ಮೈಮೆ ಪನ್ಪನ ನಾಟಕದ ಮೂಲಕ ಪೌರಾಣಿಕ ನಾಟಕನ ಆರಂಭ ಮಲ್ತದೆ ದೇವು ಪೂಂಜೆ ಅಪ್ಪೆ ಮೂಕಾಂಬಿಕೆ ಜೈ ಬಜರಂಗ ಬಲಿ ಇಂಚಿನ ನಾಟಕಗಳನ್ನು ಕೊರೆದು 2020 ಜನವರಿ 2ನೇ ತಾರೀಕು ದಾನಿ ಶಿವದೂತೆಗಳಿಗೆ ಪ್ರಥಮ ಪ್ರದರ್ಶನ ಆಂಡ್ ಎಂಕುಲು ಎನ್ನಂದಿನ ಹಿಡಿದಲು ಹೆಚ್ಚ ಮಲ್ಲ ಸಂಖ್ಯೆಯ ಪ್ರದರ್ಶನ ಆದ ಒಂದು ಚಾರಿತ್ರಿಕ ದಾಖಲೆಗೆ ಮುನ್ನುಡಿ ಬರೆಂಡು ಇನಿ ಆ ಸಂಭ್ರಮದ ಆಚರಣೆನ ಕಾರಣ ಈತ ಜನ ಎಂಕಲು ಗಣ್ಯರೇನು ಈ ವೇದಿಕೆಯಲ್ಲಿ ಐದಾರಂದಾಂಡ ಐಕೆ ಒಂಜೊಂಜಿ ಕಾರಣಗಳುಂಡು. ಪರಮ ಪೂಜ್ಯ ಗುರುಜಿನ ಲೈದಂದಾಂಡ ಶಿವದೂತೆಗಳಿಗೆ ನಾನು ಸುಮಾರು ಒಂದು 3 ವರ್ಷ ನಾಟಕ ಬರೆದಿತ್ತಿಜಿ ಆ ಸಂದರ್ಭದ ನಾಟಕ ಬರೆಯಲ್ಲ ಅಂದ ಆರೊಂಜಿ 2 ಪೆನ್ನು ಕೊರಿಯರ್ ಆ ಪೆನ್ನಡೆ ಬರೆತಿನ ಶಿವದೂತೆಗಳಿಗೆ ಅರೇನಿ ಸಂದರ್ಭಡು ಯಾನು ನೆನಪು ಮಲ್ತನ್ವೆ ಜತೆಟ್ ಎನ್ನ ಕಲಾ ಜೀವನಡು ವಿನಯ್ ಗುರುಜಿ ನಂಚಿನ ಸುಮಾರು ಜಂತ ಆಶೀರ್ವಾದ ಎಂಕಿತ್ತುಂಡು ಮಸ್ತ್ ಜಂತ ಸ್ವಾಮಿ ಭಗವಾನ್ ನಿತ್ಯಾನಂದರಿನ ಆಶೀರ್ವಾದ ಇತ್ತುಂಡು ಬೇತೆ ಬೇತೆ ಗುರುಜಿಲೇನ ಬೇತೆ ಬೇತೆ ಆಧ್ಯಾತ್ಮಿಕ ಚಿಂತನೆ ಮಲ್ದಿನ ಕಲ್ನ 35 ವರ್ಷಡು ದಿನಕ್ಕೊಂಜಿ ದೈವಸ್ಥಾನಕ್ಕೆ ಪೋನಾಗ ಪೂರ ಅರ್ಚಕರ್ನ ಆಶೀರ್ವಾದ ಇತ್ತು ನೆತ್ತ ಪೂರ ಒಟ್ಟು ಮೊತ್ತನೇ ಶಿವದೂತಗಳಿಗೆದ ಚಾರಿತ್ರಿಕ ದಾಖಲೆಂದು ಪನ್ರೆ ನಾನು ಇಷ್ಟಪಡಪೆ ಈ ವೇದಿಕೆಡು ಕುಲ್ದಿನಕುಲು ಒಂಜೊಂಜಿ ಕಾರಣಗೆ ಎಂಕ ಒಂಜೊಂಜಿ ರೀತಿಡು ಎನ್ನ ಕಲಾ ಬದುಕಿಗೆ ಬುಲ್ಪು ಕೊಡ್ತಿನಕುಲು ಮನೋಹರನಲ್ಲೇರು ಮನೋಹರ್ ಪ್ರಸಾದ್ ಎನ್ ಸುಮಾರು ಒಂಜಿ 7ನೇ ಕ್ಲಾಸ್ಡು ಪುನಗನೆ ನವಭಾರತ ಪತ್ರಿಕೆಡು ರಾತ್ರಿ ಬೇನೊಂದು ಶಾಲೆಗೆ ಪೋಪುನಂಚಿನ ಸಮಯಡು ಮನೋಹರನ ಪರಿಚಯ ಅಂಡ್ ಅಲ್ತುಬಕ್ಕ ರಂಗಭೂಮಿದ ಪಯಣಡು ಪ್ರತಿಯೊಂದು ಕಾರ್ಯಕ್ರಮಗಳ ಮನೋಹರಣೆ ಬರೋಂದಿತ್ತೇರು ಎನ್ನ ಕಲಾ ಬದುಕದ ಯಶಸ್ಸಿಗೆ ಆರ್ಲ ಒಂಜಿ ಕಾರಣ ಕರ್ತಾರೆ. ದುಬೈಡ್ದು ಹರೀಶ್ ಬಂಗೇರು ಬೈದಾರಿ ನಾಟಕಗೂ ಶಿವದೂತೆಗಳಿಗೆ ಇನ್ನು ದುಬೈ ಮಸ್ಕಟ್ ಬಾರೇನ್ ಬೇತೆ ಬೇತೆ ಕಡಿಟ್ಟು ಪ್ರದರ್ಶನ ಆಂಡು ಕೂಡ ಪ್ರದರ್ಶನಗೆ ಅಣಿಯ ಒಂದುಂಡು
ಅವು ದುಬೈಡ್ ಈ ನಾಟಕ ಈತ ಮಲ್ಲ ಸೆಟ್ಟಿಂಗ್ದ ನಾಟಕ ಆವಡುಂದಂಡ ಐಕ್ ಮಲ್ಲ ಮಟ್ಟದ ಕಾರಣ ಹರೀಶ್ ಬಂಗೇರ್ ದುಬೈ ಸೋರ್ಸ್ದ ಹರೀಶ್ ಬಂಗೇರ್ ಆಯ್ತಾ ಸಂಪೂರ್ಣ ಮುಲ್ಪಡ್ದಿಂಕು ದಾಲ ಕುಂತು ಆ ಸೆಟ್ಟಿಂಗ್ ಅರೇಂಜ್ ಆತಿನಿ ಪೂರ ಅವ್ರನ್ನ ಫ್ಯಾಕ್ಟ್ರಿಡ್ ಆರ್ದೆತ್ತು ದಿನ ಉಮೇದಿಡ ಅವು ಆಯ್ ನಡೆದವರ ಶಿವದೂತೆಗಳಿಗೆ ವಿದೇಶದ ಪ್ರಯೋಗ ಇರೋ ಸಾಧ್ಯತೆ ಅಂಡು ಗುರು ಕಿರಣ್ ಎನ್ನ ಜೀವನ ಡೆಂಚಿನ ಅಂದಮಂಡ ಆರು ಸಿನಿಮಾ ರಂಗಕ್ಕೆ ಪೋನಗಲ್ಲ ಯಾನ ರಂಗಭೂಮಿಡು ಪೋನಗಲ್ಲ ಎನ್ನ ನಾಟಕಗಾರ ಬರೊಂದಿತ್ತದು ಅಪ್ಪಗ ಎಂಕುಲು ಒರಿಯರ್ದು ಅಸಲ್ ಸಿನಿಮಾ ಮಲ್ಪನ ಕನ್ನ ಕಟ್ಟದು ಗುರು ಅಣ್ಣೆ ಹೀರೋ ಆಪಿನ ಬಂದು ಐಕೆ ಏತೋ ಫೋಟೋ ತೆತ್ತದು ಏತೋ ಸ್ಕ್ರಿಪ್ಟ್ ಡಿಸ್ಕಷನ್ ಮಲ್ತದು ಏಪನ ಗುರು ಅಣ್ಣೆ ಮಲ್ಲ ಸಂಗೀತ ನಿರ್ದೇಶಕ ಅನಾಗ ಆ ಸಿನಿಮಾ ಮಲ್ಪರ ಎಂಕೆ ಎತ್ತುಂಡು ಅಪ್ಪಗ ಗುರು ಅಣ್ಣೆ ಬತ್ತದು ಎಂಕ ದಾಲ ಫಲಾಪೇಕ್ಷೆ ಜಂದೆ ಒಂಜಿ ಪಾತ್ರ ಮಲ್ತ ಸಿನಿಮಾದ ಯಶಸ್ಸಿಗೆ ಕಾರಣಕರ್ತಾರೆ ಆತರು ಅವೆಲ್ಲ ಈ ಸಂದರ್ಭ ನೆನಪು ಮಲ್ಪ ಐಕ ಎನ್ನ ಪ್ರತಿ ಯಶಸ್ಸದ 100 200 300 ಪೂರ ಕಾರ್ಯಕ್ರಮಗೂ ಆರು ಬತ್ತದ ಎಂಕ ಒಂಜಿ ಪ್ರೋತ್ಸಾಹ ಕೊಡ್ತೀನಾರ ನಾನು ಪದ್ಮರಾಜರು ಅರೆ ನಾನು ಮಸ್ತ್ ಇಷ್ಟಪಡ್ತೀನಿ ದಾದ ಅಂದ ಬಂಡ ಒಂಜಿ ರಾಜಕಾರಣಿ ಆದತ್ತು ಅರೆ ನಾನು ಇಷ್ಟಪಡ್ತೀನಿ ಗುರು ಬೆಳ್ಳದೆಂಗಳು ಫೌಂಡೇಶನ್ ಐಟಾಪಿನ ಕೆಲಸಲಿಗೆ ಮೆಚ್ಚಿದ ಯಾನರ್ನ ಅಭಿಮಾನಿ ಆತೀನಿ ಪದ್ಮರಾಜ್ ಸರ್ ನಾನು ಅಂಚನೆ ಅನ್ನ ಕಲಾ ಬದುಕಿಗೆ ಪ್ರತಿ ಸಲ ಎಂಕ ಎಂಚಿನ ಅನ್ಲ ಒಂಜಿ ಯಾನ್ ಹೊಸ ಕೆಲಸ ಮಲ್ಪನಾಗ ಎಂಕ ಫೋನ್ ಮಲ್ತದೆ ಎಂಕ ಮಾರ್ಗದರ್ಶನ ಕೊರೊಂದು ಎಂಕ ಪ್ರೋತ್ಸಾಹ ಕೊರೊಂದು ಬೆರಿ ಬೊಟ್ಟು ದಿನಾರು ಪದ್ಮರಾಜ್ ಸರ್ ನನ್ನ ಕನ್ಯಾನ ಸದಾಶಿವ ಶೆಟ್ರು ಕಲಾ ಸಂಗಮದ ಪಯನಡ್ ಅರ್ನ ಪ್ರಥಮ ಒಂದು ಪ್ರವೇಶ ಆಂಡಲ ಆರ್ ಮಸ್ತ್ ಯಕ್ಷ ಲೋಕಗು ಯಕ್ಷಗಾನ ರಂಗಗು ಬೆತೆ ಬೇತೆ ಕಲಾವಿದರಿಗೆ ಆರು ಮಲ್ದಿನ ಸಹಕಾರ ಅರ್ನ ಬಗ್ಗೆ ಪಂಡವು ಮುಗೀರ್ನೈಜಿ ಆತ್ ಮಲ್ಲ ದಾನಿಯಾರು ಅವೇ ಒಂಜಿ ಪುದರ್ಗೆ ಆಸೆ ಪಡೆ ಅಂದೆ ಆರು ಮಲ್ದಿನ ಚಿನ್ನ ಕೆಲಸಗೋಸ್ಕರ ನಿನಗೆ ಸಂದರ್ಭ ಅಲ್ಲೇ ತಂದು ಬೈದೆ ನನ್ನ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಅರ್ನ ಸಾಧನೆ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಗೆ ಅವು ಪನ್ನೊಡೊಂದು ಇಜ್ಜಿ ಅಂಡ ಇನಿಯಾರು ಬರ್ರೆ ಉಪ್ಪನ ಕಾರಣ ನಿಕ್ಲೆಗೆ ಒಂಜಿ ಸರ್ಪ್ರೈಸ್ ಉಂಡು ಅವು ನೆತ್ತ ಈ ಕಾರ್ಯಕ್ರಮದ ಮಧ್ಯಡ ನಿಕ್ಲೆಗೆ ತಿಕ್ಕೊಂಡು ಅಂಚಾದ ಆರು ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸೊಂದೇರು ಅಂಥ ಸಿನಿಮಾ ತೂತ ನಮ್ಮ ಬಂಧನ ತೂತ ಮುತ್ತಿನ ಹಾರ ತೂತ ಎನ್ ಮಲ್ಲ ಅಭಿಮಾನಿ ಆ ಸಿನಿಮಾಲದ ಇಂಚಿಪಗು ತುಳು ಚಿತ್ರರಂಗಡ ಒಂಜಿ ಮಲ್ಲ ಬಜೆಟ್ದ ಕಂಬಳ ಬನ್ಪನ ಒಂಜಿ ಸಿನಿಮಾ ಅಂಡ್ ಆಯ್ತ ನಿರ್ದೇಶಕ SV ರಾಜೇಂದ್ರ ಸಿಂಗ್ ಬಾಬು ಕನ್ನಡ ತುಳು ಬೇತೆ ಬೇತೆ ಭಾಷೆಡು ತಯಾರಾತಿನ ಒಂಜಿ ರಡ್ಡದಿಂತ ಚಿತ್ರೀಕರಣ ವಿದೇಶಡು ಬಾಕಿ ಉಂಡು ಈ ತಿಂಗಳು 27 ತಾರೀಕಿಗೆ ಅವು ಚಿತ್ರೀಕರಣ ಆಪುಂಡು ಆ ಸಿನಿಮೆಗೆ ಎಂಕ ಸಂಭಾಷಣೆ ಬರೆಯರೆ ಅವಕಾಶ ಮಲ್ತು ಕೊರ್ದು ಪದ್ಯ ಬರೆಯರ ಅವಕಾಶ ಮಲ್ತು ಕೊರ್ದು ಅರ್ನೊಟ್ಟಿಗೆ ಕೆಲಸ ಮಲ್ಪನ ಅವಕಾಶ ಬದಕದು ಕೊಡ್ತಿನಾರು SV ರಾಜೇಂದ್ರ ಸಿಂಗ್ ಬಾಬು RK ನಾಯರ್ ಎಂಚಿನ ಅಂದ ಮಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಐತೆ ಇಡೀ ಇಂಡಿಯಾಗೆ ಗೊತ್ತುಂಟು ಜಗತ್ತಿಗೆ ಗೊತ್ತುಂಟು RK ನಾಯರ್ ಮಂಡದಾದ ಅಂದ ಅಂಚಿನ ಒಂಜಿ ಪರಿಸರ ಪ್ರೇಮಿ ಮರುಭೂಮಿಡ್ಲ ಒಂಜಿ 2 ಲಕ್ಷ ಮರನ ನಡೆದು ಅದನ್ನ ಪರಿಸರ ಪ್ರೇಮನ್ನು ತೋಜಾದಿನಾರು ಒವೇ ಸಂದರ್ಭಡು ಕಲಾವಿದರನ್ನ ಬೆರಿಟಿತ್ತದೆ ಎಂಕಲು ಗುಜರಾತ್ಗೆ ಪಾಡು ಓಡೆಗೆ ಬರೋಡ ಪಾಡು ಬಾಂಬೆ ಪಾಡು ಒಂಜಿ ಫೋನ್ ಮಲ್ತು ಪ್ರದರ್ಶನದ ಬಗ್ಗೆ ಎಂಕ ಮಾತ್ರ ಅತ್ತು ತುಳುನಾಡದ ಪೋಪಿನ ಪೂರ ನಾಟಕ ಯಕ್ಷಗಾನ ರಂಗಗೂ ಸಾಕಾರ ಕೊರ್ಪುನಾರು ಕಾಸರಗೋಡು ಚಿನ್ನೆರು ಸಾರಿ ಸರ್ ಕಾಸರಗೋಡು ಚಿನ್ನೆರು ಎದುರುಡು ಎಂಕ್ ನೆರ್ಪೇರು ಪೀರವಡ್ದೆ ನಾನು ಪುಗರ್ವೇರು ಎದುರು ನೆರ್ಪಿನ ಎಂಕ್ ಅನ್ನ ನೆರಡೆಲ್ಲ ಎಂಕ್ ಬೋರ್ಡು ಅವನ ಆಶೀರ್ವಾದದ ಲೆಕ್ಕ ದದವಂಡ ಸಾರಥ ವರ್ಮನು 83 ಜನ ಇಸಬೇಡಿ ಯಾನು ಬರೀ ಇನ್ನ ಸುರೂತ ನಾಟಕ ಐಕ್ ಹಾಜರಾದಿತ್ತಿನಾರು ಇನಿ 83 ಹಿಡಿದ ಬಕ್ಕ ಇನಿ 2024 ನಾಟಕಗಳು ಆರು ಸಾಕ್ಷಿ ಆದುಲ್ಲೇರು ಆರ್ಲ ಒಂಜಿ ಮಾರ್ಗದರ್ಶಕರನ್ನ ನನ್ನ ನಾಗರಾಜ್ ಶೆಟ್ರು ಎಂಜಿನ ಅಂದ ಬಂಡ ರಂಗಭೂಮಿ ಬರ್ಪುನೇಡು ದುಂಬು ಯಾನು ಒಂಜಿ ಉದ್ದಿಮೆ ಮಲ್ತಿತ್ತೆ ಆ ಉದ್ದಿಮೆ ಮಲ್ತದು ಪಾತಾಳಕ್ಕೆ ಪೋದಿತ್ತೆ ಆರ್ಥಿಕವಾದ ಪಾತಾಳ ಪೋದು ಪುನಗ ಏನನ್ನು ಲೆತ್ತದು ಏನನ್ನು ಒಂಜಿ ದೆರ್ತದು ಕೂಡ ಏನನ್ನು ಈ ರಂಗಭೂಮಿಡು ಸಕ್ರಿಯ ಆಪಿಲಕ ಮಲ್ತಿನಾರು ನಾಗರಾಜ್ ಬಿ ಶೆಟ್ರು ಪ್ರಕಾಶ್ ಪಾಂಡೇಶ್ವರ್ ಇನಿ ಹೆಂಗೆ ಮಾತಾಡಲ ಬನ್ಪೇರು ದೇವದಾಸ್ ಕಾಪೆ ಕಾಡೊಂಜಿ ತೆಲಿಕದ ಬಳಿ ದೇವದಾಸ್ ಕಾಪೆ ಕಾಡೊಂಜಿ ಅನ್ನ ಮೈತಿದಿ ಡ್ರಾಮಾ ಇನಾಗ್ರೇಷನ್ ಮಲ್ಪನ ಬನ್ಪೇರು ವಿಜಯರ್ನ ಈ ಸಾಧನೆಗೆ ಕಾರಣ ಅರ್ನ ಮನಸ್ಸಿನಾರು ಪರಿವರ್ತನೆ ಮಲ್ತಿನ ಅಂದು ಬಂಡ್ರೆ ಶಾಂತಿದೂತೆ ಆತೇರು ಅಂದು ಬಂಡ್ರಿ ಯಾನು ಶಾಂತಿದೂತೆ ಆತಿಜಿ ಪ್ರಕಾಶ್ ಪಾಂಡೇಶ್ವರ್ ಬಕ್ಕ ಯಾನು ಒಂಜಿ ಕಾರಣಕ್ಕೆ ಎಂಕಲ್ ನಾಟು ಭಿನ್ನಾಭಿಪ್ರಾಯ ಇತ್ತು ಆ ಭಿನ್ನಾಭಿಪ್ರಾಯವನ್ನು ಮರೆತದು ಎಂಕಲು ರಾಜಿಯಾಯ ಇನಿತಯನ್ನ ಕಲಾ ಜೀವನಕ್ಕೆ ನೆಟ್ಟು ದುಂಬಾರು ಮಲ್ದಿನೇ ನಾನು ನೆನಪು ಮಲ್ತೊಂಡ್ವೆ ಒರಿಯರ್ದವ್ರು ಅಸಲ್ದ ಟೈಮ್ ಮಾಡಿ 10,000 ಪೇಪರ್ಡು ಒಂಜಿ ಪುಟನ್ನು ಬರೆದು ಪಟ್ಟು ದಿನಾರು ಬಕ ದಾದಾನ ಎಂಡ ಬೇಜಾರ ಎಂಕಲ್ ಒಂದಾಂಡ ಅಂಡ ಒಂತೆ ಸಮಯ ಎಂಕಲು ಹೋರಾಟ ಮಲ್ತ ಇನಿ ಪಿರ ಆರು ವೇದಿಕೆಡಲ್ಲಿ ರೌಲ ಎಂಕ ಖುಷಿತ ವಿಷಯ ಕುಮಾರಿಯನ್ ಬಂಗೇರ ನಿಕಲಂಚಿನ ಪ್ರೇಕ್ಷಕರನ್ನ ಧೈರ್ಯಡು 30 ರೂಪಾಯಿ ಕೊರ್ದು ಟಿಕೆಟ್ ತೂಪರ್ ಪನ್ಪಿನ ಧೈರ್ಯಡು 1 ಕೋಟಿ ಸಾಲ ಮಲ್ತು ಒರಿಯರ್ದವ್ರು ಅಸಲ್ ಪಿಕ್ಚರ್ ಮಲ್ತೆ ಆ 1 ಕೋಟಿಡು ಎಂಕ ಮಲ್ಲ ಮೊತ್ತನ್ನು ಕೊಡ್ತಿನಾರು ಕುಮಾರಿಯನ್ ಬಂಗೇರ ಆ ರೀತಿಯಿಂದ ಒರಿಯರ್ದವ್ರು ಅಸಲ್ ಸಿನಿಮಾ ಆಯರ್ನೇ ಸಾಧ್ಯ ಇತ್ತಿಜಿ 5 ಲಕ್ಷ ಕೇನಂದೆ 5 ಲಕ್ಷ ಕೊರ್ಪೆ ಅಂತ ಬಂದು ಲೈದಿನಾರು ಇಂಕ ಮಲ್ಲ ಮೊತ್ತನ್ನು ಕೊಡ್ತೇರು ಐಕ್ ಬೆರಿಸಾಯ ಕೊಡ್ತೇರು ಅರೆಲ್ಲ ಈ ಸಂದರ್ಭ ಮರಪುಲಕ್ಕಜ್ಜಿ ಇಂಚಿನ ಮಸ್ತ್ ಗಣ್ಯರಿನ ನೆತ್ತ ನಡುಟು ಕುಲ್ದಿನ ಅಕ್ಕಲುಪ್ಪೇರು ಎನ್ನ ಸುರುತ ನಾಟಕ ಬರೆಯರೆ ಪ್ರೋತ್ಸಾಹ ಮಲ್ದಿನ ಮನೋಹರ್ ಉಲ್ಲೇರು ಮೂಲು ಅಂಚನೆ ಎದುಡು ಕುಲ್ದಿನ ವರ್ಧಮಾನ್ ಶೆಟ್ರು ಉಲ್ಲೇರು ಸರ್ ಸಾರಿ
ನಾನು ನೋಡಲಿಲ್ಲ ನಿಮ್ಮನ್ನು. ವರ್ಧಮಾನ್ ಶೆಟ್ರು ಉಳ್ಳರು ಅಂಚನೆ ಆಧ್ಯಾತ್ಮಿಕ ಇಂಕ ಸಲಹೆ ಮಲ್ದಿನಂಚಿನ ಮಸ್ತ್ ಗುರುಕುಲು ಮೂಲುಲ್ಲೇರು ಎನ್ನ ಮುಂಬೈ ಸಂಚಾಲಕರು ಪ್ರಕಾಶ್ ಎಂ ಶೆಟ್ಟಿ ಸುರತ್ಕೊಲ್ಲರು ಪೌರಾಣಿಕ ನಾಟಕದ ಮರಳಿನ ಪತ್ತಾಯಿನ ಕೆಲವು ಜನಕ್ಲೆಡೆ ಇಂಕ ಚಂದ್ರಶೇಖರ್ ಸುವರ್ಣಿರುಳ್ಳರು ಯಾನ್ ಏರೆಲ್ಲ ಮಸ್ತ್ ಜಂತ ಲಕ್ಷ ಜಂತ ಋಣ ಉಂಡೆ ಇಂಕ ಅಂಚಾದ ಈ ಸಮಾರಂಭವನ್ನು ಏರ್ಪಾಡು ಮಲ್ದ ಪಾತೆರ್ರೆಂದು ಏರ್ಪಾಡು ಮಲ್ದ ಈ ನಾಟಕ ನಿಕ್ಕಲು 20 ಸಲ 30 ಸಲ 40 ಸಲ ತೂದುಪಾರು ಆಂಡ ನೆಟ್ ಪಿರೌಡು ಬೆಂತಿನ ಕಲ್ನ ಬೆಗರ್ದು ಏರು ಬಿಡ್ತೇರು ನೆಟ್ ಯಾನ್ ಒರಿಯ ತೋಜೋನು ಸ್ವರ ಶೆಟ್ಟಿ ಮಾತ್ರ ತೋಜೋನು ಪಿರೌಡು ಏರು ಕೆಲಸ ಮಲ್ದಿರ ಅಕ್ಲೆ ನೊಂಜಿ ಸ್ಮರಣಿಕೆ ಕೊರದು ಗೌರವ ಮಲ್ಪನ ಕಾರ್ಯಕ್ರಮಕ್ಕೋಸ್ಕರ ಮಾತ್ರ ಆಯೋಜನೆ ಮಲ್ದ ಪಾತೆರ್ ನೊಂಚರು ಉದ್ದಾಂಡು ರಕ್ಷಿತ್ ಶೆಟ್ರ್ ಅನುಶ್ರೀ ಬೈದೇರು ಅನುಶ್ರೀ ನಾಟಕ ತುಯರ್ನ ಬೈದೇರು ಬಹುಶಃ 2ನೇ ಸಲ ಅಕ್ಲೆಲ್ಲ ಈ ಸಂದರ್ಭ ಎನ್ನ ಪರವಾದ ಯಾನು ಸ್ವಾಗತ ಮಲ್ಪ ಸೊಲ್ಮೇಲೆ ಬಾರಿ ಪೊರ್ಲುಡು ಪಾತ್ರದ ನುಡಿಮುತ್ತಿನ ಕುರಿಯರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು ಅರ್ನ ಪುದರ್ಡೆ ವಿಜಯ ಪನ್ಪಿನಂಚಿನ ಪುಗಾರ್ತೆ ಬಂಡು ಬಹುಶಃ ಈತ್ ಜನಸಾಗರೇನಿ ಸೇರಿದ ಶಿವದೂತಗಳಿಗೆ 555ನೇ ಪ್ರದರ್ಶನ ತೂರೊಂದುಂಡು ಬಂದಾಗ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರನ ವಿಜಯ ಪನ್ಪಿನಂಚಿನ ಪಟ್ಟಗಿನಿ ಅರ್ಥ ತಿಕ್ಕೊಂಡು ಒಂದು ಪಣಿಯರೆ ಬಾರಿ ಮೋಕಿಡಿಯನ್ನು ಬಯಕುವೆ ಜೋರಾನಂಚಿನ ತಾಟಿದ ಮಾನದಿಗೆ ಗೌರವಾನ್ವಿತ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರಿಗೆ ನಮ್ಮೊಟ್ಟಿಗೂ ತಾರಾಗ ಮೆರುಗುಡು ಒಟ್ಟು ಸೇರ್ದಿನಾರು ಸಿಂಪಲ್ ಸ್ಟಾರ್ ಖ್ಯಾತ ನಟೆ ಆದ ಕನ್ನಡ ಚಿತ್ರರಂಗ ಬತ್ತದು ಮಹಾನ್ ಸಾಧನೆ ಮಲ್ತಿನಂಚಿನ ನಟೆ ನಿರ್ದೇಶಕೆ ನಿರ್ಮಾಪಕೆ ಪನ್ಪಿನಂಚಿನ ಮೂಜಿ ಪುಗಾರ್ತದ ಪಟ್ಟ ಇತ್ತೆ ಸಾಲು ಬ್ಲಾಕ್ ಬಾಸ್ಟರ್ ಚಿತ್ರದ ಹಿಟ್ ಪ್ರದರ್ಶನ ಕೊರ್ನಂಚಿನ ನಾವು ಮಾತಿರ ಮೋಕೆದ ಗೌರವಾನ್ವಿತ ರಕ್ಷಿತ್ ಶೆಟ್ಟಿ ನಮ್ಮೊಟ್ಟುಗುಳ್ಳೇರು ಮಿತ್ತ ಚಾವಡಿಗೆ ತಾಟಿದ ಮಾನಾದಿಗೆ ದೊಟ್ಟುಗು ರಕ್ಷಿತ್ ಶೆಟ್ರನ ಎದುಕೊಂಡಲೆ ಜೋರಾಯ ನಂಚಿನ ತಾಟಿ ಗೌರವಾನ್ವಿತ ರಕ್ಷಿತ್ ಶೆಟ್ರಿಗೆ ಸಾಮಾನ್ಯವಾದ ಸಿನಿಮಾ ರಂಗಡ ಅತನ ಬೊಳ್ಳಿ ಪರದಡು ನಾನಾ ನಮ್ಮನಿಡು ನಾನಾ ಸಾಧಕರು ನಮ್ಮ ತುಪ್ಪ ಆಣ ನಿರೂಪಣೆ ಪನ್ಪಿನಂಚಿನ ಕೊಂಡಿ ಸಾರ ಮುತ್ತುಲೇನಿ ಎಂಚ ಒಟ್ಟು ಮಲ್ತದು ಭದ್ರವಾಯಿನಂಚಿನ ಬುನಾದಿನ ಪಡೆಯೊಂಡ ಆ ನಿರೂಪಣೆ ಕ್ಷೇತ್ರದ ಮಹಾನ್ ಸಾಧಕಿ ನಮ್ಮೊಟ್ಟುಗುಳ್ಳೇರು ತುಳುನಾಡದ ಪೆರ್ಮೆದ ತುಳುವೇದಿಯಾಯಿನಂಚಿನ ಗೌರವಾನ್ವಿತ ಅನುಶ್ರೀ ನಮ್ಮೊಟ್ಟುಗುಳ್ಳೇರು ಜೋರಾಯಿನಂಚಿನ ತಾಟಿದ ಒಟ್ಟುಗು ಅರೆನು ಮಿತ್ತ ಚಾವಡಿಗೆ ಮೋಕೆಡೆ ಎದುಕೊರೋದಿಲ್ಲ ಗೌರವಾನ್ವಿತ ಅನುಶ್ರೀ ಮೆರೆಗೆ ತಾಟಿದ ಮಾನದಿಗೆ ತುಳುನಾಡದ ತುಳುವೇದಿಗೆ ತಾಟಿದ ಮಾನದಿಗೆ ಜೋರಾದ ಬರಡು ರಕ್ಷಿತ್ ಶೆಟ್ಲ ಅನುಶ್ರೀಲ ಮಿತ್ತ ಚಾವಡಿಗೆ ಬಾರಿ ಬರ್ನುಡು ಬತ್ತೇರು ಶಾಲ್ ಪೋದಿತ್ತು ಪಿರ ಪೋಯರು ನಿಗಲು ಕೊಡೋರ ಮಿತ್ತ ಚಾವಡಿ ಬತ್ತು ಕುಲ್ಲುಂಡು ನನಗ ಸಾರ ಕಣ್ಣಲ್ಲಿಗೆ ತೂಯರೆ ಒಂಜಿ ದಾದಾನ್ಲ ವೇದಿಕೆ ಒಂಜಿ ಮುತ್ತುಲು ಅರಲ್ಲ ಕಾಬಣು ದಯಮಲ್ತದ ರಕ್ಷಿತ್ ಶೆಟ್ರು ಬೊಕ ಅನುಶ್ರೀ ಜೋರಾಯನಂಚಿನ ತಾಟಿ ದೊಟ್ಟುಗು ಮಿತ್ತ ಚಾವಡಿಗೆ ಎದುಕೊಳೋದಿಲ್ಲ ನಮ್ಮ ಕಾರ್ಯಕ್ರಮದ ಕೊಡೋರಿಯೇ ಬಿನ್ನೆ ಗೌರವಾನ್ವಿತ ಶಶಿಧರ ಶೆಟ್ಟಿ ಬರೋಡ ಬೈದೇರು ಉದ್ಯಮಿಲಾದಿತ್ತೊಂದು ತುಳು ಸಂಘ ಬರೋಡದ ಅಧ್ಯಕ್ಷ ಪೀಠದ ಒಟ್ಟುಗು ಆಡಳಿತ ನಿರ್ದೇಶಕರು ಶಶಿ ಕೇಟರಿಂಗ್ ಸರ್ವಿಸಸ್ ಪ್ರೈವೇಟ್ ಲಿಮಿಟೆಡ್ ಬರೋಡ ಬಾರಿ ಮೋಕೆಡ್ ಬಾರಿ ಪ್ರೀತಿ ಬೈದಿನಂಚಿನ ಗೌರವಾನ್ವಿತ ಶಶಿಧರ ಶೆಟ್ಟಿ ಬರೋಡ ಮೇರಿನ ಮಿತ್ತ ಚಾವಡಿಗೆ ಎದುಕೊಂಡ್ಲೆ ತಾಟಿದ ಮಾನದೊಟ್ಟಿಗೆ ಎದುಕೊಂಡ್ಲೆ ಒರಿ ಸಾಧಕೆ ಪೆರ್ಮೆದ ತುಳುವೆ ಗೌರವಾನ್ವಿತ ಶಶಿಧರ ಶೆಟ್ಟಿ ಬರೋಡ ಶಶಿನೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಬರ್ರೆ ಕಾರಣ ಲೆಪ್ಪರೆ ಕಾರಣ ಏನು ಬರೋಡಡು ಎಂಕಲ ನಾಟಕ ಪ್ರದರ್ಶನ ನನಗೆ ಬರೋಡಡು ನಾಟಕ ಆಯರೇನೆ ತುಳುನಾಡದ ತುಳು ನಾಟಕ ತುಳು ಯಕ್ಷಗಾನ ಅವಡು ಐಕ ಪೂರ ಸಹಕಾರ ಕೊರ್ಪನಾರು ಶಶಿಯನ್ನೇ ಅಂಚಾದು ಈ ಕಾರ್ಯಕ್ರಮಡಾರು ನಮ್ಮೊಟ್ಟಿಗೆ ಸೇರೊಂದೇರು ಲೈದೆ ಅನಾರೆ ನನ್ನ ಸಮಯನ ಮಸ್ತ್ ಹೊಂದಾಣಿಕೆ ಮಲ್ತೊಂದು ಬೈದೇರು ಸ್ವಾಗತ ಮಲ್ಪಾರ ಸೊಲ್ಮೇಲು ಪ್ರಪಂಚದ ತಜ್ಞರ ವಿದ್ವಾಂಸರ ಪನ್ಪೆರು ಕತ್ತಲೆ ಪಂದು ಪೋಡೊಡ್ಚಿ ಒಂದು ಎಲ್ಲಿಯ ತುಡರು ಅರಳಾಂಡ ಯಾವು ಕತ್ತಲೆ ತನ್ನಾತಿಗೆ ದೂರ ಪೋಪುಂಡೆಗೆ ಭಗವಂತನು ಅಗ್ನಿಮುಖಿಯಾದ ಸಾಕ್ಷಾತ್ಕಾರ ಮಲ್ತೊಂದು ಇತ್ತೆ ತುಡರನು ಅರಳಾದ ಲೇಸದ ಉದಿಪನ ನಡಪುಂಡು ಅವಧೂತ ವಿನಯ್ ಗುರುಜಿ ಮೇರ್ನೊಟ್ಟಿಗೆ ಬಾಕಿದ ಮಾತ ಗಣ್ಯರು ಸೇರ್ದು ಲೇಸದ ಉದಿಪನ ಮಲ್ಪೊಡು ಪಣದು ಯಾನನೆಗಳೆಡ ಭಿನ್ನಾಯ್ತೊಂದುಲ್ಲೆ ತುಡರುಗಳ ಕಲಾವಿದಗಳ ಬಾರಿ ಮುಟ್ಟದ ಸಂಬಂಧ
ಎಂಚ ತುಡರ್ ಬೆಳಗೊಡು ಅಂದನಗ ಐಟಿ ಎಣ್ಣೆ ಬೋಡೋ ಅಂಚನೆ ಕಲಾವಿದೆ ಬೆಳಗೊಡು ಒಂದು ಪಂದನಗ ಕಲಾಭಿಮಾನಿಲ ನಿಕ್ಲ ತಾಟಿ ఒక పొర్ల పాత్ರದ ಎಣ್ಣೆ ಐಟಿತ್ತುನಂದನಗ ಕಲಾವಿದೆ ವಿರಾಜಮಾನವಾದ ಬೆಳಗರ ತಾದ್ಯವಾಪುಂಡು ಅಂಚಾದ ಏರು ಬತ್ತುಂಡಲ ಸಮಾನವಾಯಿನಂಚಿನ ಬೊಲ್ಪು ಎಂಚ ತುಡರು ಕೊರ್ಪುಂಡ ವೇದಿಕೆಡು ಮೆರೆಪು ನಂಚಿನ ಕಲಾವಿದೆಲ ಅಂಚನೆ ಏರೇ ಬರಡು ಸಾಮಾನ್ಯವಾದ ಒರಿಯೇ ಎತ್ತುಂಡಲ ಸಾರ ಜನ ಎತ್ತುಂಡಲ ಆ ಪ್ರೇಕ್ಷಕಗ ಉವೇ ರೀತಿದ ಕುಂದು ಕೊರತೆ ಬರಂದಿಲಕ್ಕ ತನ್ನ ಅಭಿನಯ ಚಾತುರ್ಪದ ಒಟ್ಟುಗು ಮಾತಾ ಕಲಾ ಸಂಗಮದ ಕಲಾವಿದರು ಈತು ವರ್ಷನಿಗಳೆದುರು ಬೆಂತೆರು ತುಡರ್ ಅರಲ್ನಗ ಆ ಸತ್ಯಲು ದೈವ ದೇವೇರನ್ನು ಎದುರು ಒಂದು ಮಾತಾ ಗಣ್ಯಾತಿ ಗಣ್ಯರು ತುಡರ್ನ ಅರಲ್ಪ ಒಂದು ಕಾರ್ಯಕ್ರಮಕ್ಕೆ ಶುಭ ಆರಂಭನು ಕೊರೊಂದುಲೆರು ಶ್ರೀ ಶ್ರೀ ವಿನಯ ಗುರುಜಿ ಇಂಬೇರ್ನ ಅಮೃತ ಹಸ್ತಡ್ ದೀಪ ಪ್ರಜ್ವಲನೆ ಕತ್ತಲಿನ ನಾಡೊಂದು ಪೋಯಿನ ಬೊಲ್ಪುಗು ಕಡೆಕುಲ ಕತ್ತಲೆ ತಿಕೆನೇ ಜಿಗೆ ಇಂಚ ಕಣ್ಣು ಮುಚ್ಚಿದ ಕುಲ್ಲುನಗ ತನ್ನ ಉಳ ಕಣ್ಣಡು ತುನಗ ಮುಂಡದ ಬೊಟ್ಟುದ ನಡೂಟು ಬೊಲ್ಪು ಬೊಲ್ಕಿರಿಯ ನಗ ನಂದಲ ತುಡರಾದು ಅರಳುಂದಿತ್ತನಿಗೆ ಉಪನಿಷತ್ತು ಪಂಪಿನ ಪ್ರಕಾರ ಅಜ್ಞಾನ ಪಂಪಿನ ಕತ್ತಲೆಡ್ದು ಸುಜ್ಞಾನ ಪಂಪಿನ ಸುದೀಪ್ತಿದಂಚಿ ಸಾಗೊಡುಗೆ ಭಗವಂತನು ಅಗ್ನಿಮುಖಿಯಾದ ಸಾಕ್ಷಾತ್ಕಾರ ಮಲ್ತೊಂದು ತುಡರನ ಅರಳಾದ ಲೇಸದ ಉದಿಪನನು ಮಲ್ತೊಂದುಲ್ಲೆರು ನಮ್ಮ ಗಣ್ಯಾತಿ ಗಣ್ಯರು ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ನೃತ್ಯೋಮ ಅಮೃತಂ ಗಮಯ ಓಂ ಶಾಂತಿ ಶಾಂತಿ ಶಾಂತಿ. ಏರೇ ಬತ್ತುಂಡಲ ಸಮಾನವಾಯಿನಂಚಿನ ಬೊಲ್ಪುನು ಕೊರ್ಪುನು ಅವು ತುಡರು ಒರಿಯೇ ಇತ್ತಿನಾಯ ಬರಡು ಕಳೆಯೊಂದಿನಾಯ ಬರಡು ದಾಂತಿನಾಯ ಬರಡು ಅತ್ತುಂಡ ತುಂಬುದು ತಮಿಳುನಾಯ ಬತ್ತುಂಡಲ ಏರೇ ಬತ್ತುಂಡಲ ಒವೇ ರೀತಿ ಭೇದ ಭಾವ ಮಲ್ಪಂದೆ ಮಾತಿರಲ ಪೊರ್ಲ ಬೊಲ್ಪುನು ಕೊರ್ಪುನಂಚಿನ ತುಡರು ಪೊತ್ತಾವೆ ಪನ್ಪಿನಂಚಿನ ಮಹಾನ್ ಉದ್ದೇಶದ ಒಟ್ಟುಗು ಮಾತಾ ಗಣ್ಯಾತ್ವಿ ಗಣ್ಯರ ಮಿತ್ತು ಚಾವಡಿಡು ತುಡರ್ನ ಅರಲ್ಪ ಒಂದುಲೆರು ಸಂಧ್ಯಾ ಜ್ಯೋತಿ ನಮೋಸ್ತುತೆ. ಈ ತುಡರ ಬೊಲ್ಪು ಮಾತಿರ್ನ ಜೀವನ ಸಾಧ್ಯದ ಬೊಲ್ಪಾಬೋಡ ಪಂಪಿನ ಮಹಾನ್ ಉದ್ದೇಶ ತಾಟಿದ ಮಾನಾದಿಗೆ ಒಟ್ಟಾದ ಮಾತಿರ್ನಲ ಸೇರಡು ಈ ತುಡರ್ದ ಬೊಲ್ಪುದ ಉದೀಪನಗ ಕಣ್ಣು ಮೆನ್ಕಿನದ ಬೊಲ್ಪುಗು ಉಸುಲು ಕೊರ್ಪಿನ ತುಡರನ ಅರಳಾದ ಲೇಸುದ ಉದಿಪನ ಮಲ್ತಿನ ಚಾವಡಿದ ಮಿತ್ತು ಓಲಗಾಯಿನಂಚಿನ ಮಾತಾ ಬಿನ್ನೆರೆಗ್ಲ ಕುಡೋರ ಬೊಕ್ಕರ ಮೋಕೆ ತೂಕೆದ ಸುಲ್ಮಿನಿಯಾನು ಸಂದಾಯ್ತ ಮಲ್ತೊಂದುಲೆ ಇತೆ ಶಿವದೂತ ಗುಳಿಗ ನಾಟಕ ನಡೆದು ಬತ್ತಿನ ಆ ಒಂಜಿ ತಾದಿದ ವಿಡಿಯೋನು ನಮ್ಮ ಪ್ಲೇ ಮನ್ಪ ಜೋರ್ದ ತಾಟಿನ ನಿಕಲು ಕೊರಡು ಪಂಡ ನಿಕಲ್ಡ ಭಿನ್ನಾಯ್ತೊಂದುಲ್ಲ ಎನ್ನ ಎಡಪುಡುಟುಪ್ಪು ನಂಚಿನ ನಿಖಲ ಬಲಪುಡುಟುಪ್ಪು ನಂಚಿನ ಟಿವಿ ಸ್ಕ್ರೀನ್ ಶಿವದೂತ ಗುಳಿಗೆ ನಡತ ಪತ್ತಿ ನಂಚಿನ ಸಾಧ್ಯದ ವಿಟಿ ಪ್ಲೇ ಆಪಣು ಬಹುಶಃ ಶಿವದೂತ ಗುಳಿಗೆ ನಾಟಕನು ಬರೆನಗ ಅವೇತೋ ಅಧ್ಯಯನದ ಒಟ್ಟುಗೂ ಒಂಜಿ ಕಲಾ ಪ್ರದರ್ಶನದ ಕಲಾ ಪ್ರಸ್ತುತಿನ ಕಲಾಭಿಮಾನಿಲೆ ಕೊರ್ನಗ ವಿಜಯನ್ನ ಎನ್ನಿದಿನಿ 100 ಶೋ ಮಾತ್ರ ಆಣ ಇನಿ 555 ಶೋ ಒಟ್ಟಾದ ಬರೋಡು ನನಗ ಐತ ಪಿರೋಡು ಆ ರೀತಿ ಭಂಗ ಇತ್ತಂಡು ಶೋ ನಡತು ಬತ್ತಿನಂಚಿನ ಸಾದಿನ ನಿಕ್ಲೆದ್ರು ದಿಯೋಂದುಲ್ಲ ತಾಟಿದ ಒಟ್ಟುಗೋ ನಮ್ಮ ಬಲಪೊಡುಪು ನಂಚಿನ ಟಿವಿ ಸ್ಕ್ರೀನ್ ದಮಿತ್ ಶಿವದೂತ ಗುಳಿಗೆ. ತುಳು ರಂಗಭೂಮಿಯಲ್ಲಿ ಹಾಸ್ಯ ಪ್ರಧಾನ ನಾಟಕಗಳ ಸುನಾಮಿ ಎದ್ದಿರುವಂಥ ಕಾಲಘಟ್ಟದಲ್ಲಿ ಗಂಭೀರ ನಾಟಕಗಳ ಯುಗ ಮುಗಿಯಿತು ಎನ್ನುವಂಥ ಹೊತ್ತಿನಲ್ಲಿ ಭಕ್ತಿ ಪ್ರಧಾನ ನಾಟಕಗಳಿಗೆ ಪ್ರೇಕ್ಷಕರೇ ಇಲ್ಲ ಅನ್ನುವಂಥ ಸಮಯದಲ್ಲಿ 2020 ಜನವರಿ 2ರಂದು ಮಂಗಳೂರಿನ ಪುರಭವನದಲ್ಲಿ ಸಂಜೆ 6:30ಕ್ಕೆ ಒಂದು ದಿವ್ಯ ಜ್ಯೋತಿ ಬೆಳಗಿತು. ಕಲಾ ಸಂಗಮ ಕಲಾವಿದರ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್ ನಿರ್ದೇಶನದ ಶಿವದೂತೆ ಗುಳಿಗೆ. ಗಂಡ ಕರಿಯೇ ಶಿವದೂತೆ ಗುಳಿಗೆ ಧರ್ಮನ್ನು ದಂಡ ಕಿರುವೆ ಶಿವದೂತೆ ಗುಳಿಗೆ ಎನ್ನುವಂತಹ ಪೌರಾಣಿಕ ಭಕ್ತಿ ಪ್ರಧಾನ ನಾಟಕ ಚಾರಿತ್ರಿಕ ದಾಖಲೆಗೆ ಮುನ್ನುಡಿಯನ್ನ ಬರೆಯಿತು. ಸರಿಸುಮಾರು 4 ವರ್ಷಗಳ ಅವಧಿಯಲ್ಲಿ 2 ಕರೋನಾ ಬ್ರೇಕ್ನ ಮಧ್ಯೆಯೂ 500ರ ಗಡಿ ದಾಟುವ ಇತಿಹಾಸ ಬರೆಯಿತು.
ವರ್ಷ ಮಾರ್ಚ್ 2ನೇ ವಾರದಲ್ಲಿ 600ರ ಗಡಿ ದಾಟಿ 1,000 ಪ್ರದರ್ಶನ ನೀಡುವ ಎಲ್ಲ ಸೂಚನೆಗಳನ್ನು ನೀಡಿತು. ತುಳು ರಂಗಭೂಮಿಗೆ ಅದೆಷ್ಟೋ ಹಿರಿಯ ನಿರ್ದೇಶಕರ ಪಂಚಾಂಗದ ಮೇಲೆ ನಡೆದು ಬಂದ ಕೊಡಿಯಾಲ್ ಬೈಲ್ ಒರಿಯಾರ್ ದೊರೆ ಅಸಲ್ ನಾಟಕದ ಮೂಲಕ ವೃತ್ತಿ ರಂಗಭೂಮಿಗೆ ಭದ್ರ ಬುನಾದಿ ಹಾಕಿದರು. 2010ರ ವೇಳೆಗೆ 7 ವರ್ಷಗಳಿಂದ ತುಳು ಸಿನಿಮಾ ಬಾರದೇ ಇದ್ದ ಸಮಯದಲ್ಲಿ ಒರಿಯಾರ್ ದೊರೆ ಅಸಲ್ ಸಿನಿಮಾದ ಮೂಲಕ ಹೊಸ ಆಯಾಮವನ್ನು ನೀಡಿ 25 ವಾರ ಹೌಸ್ಫುಲ್ ಪ್ರದರ್ಶನ ಕಾಣುವ ಮೂಲಕ ತುಳು ಚಿತ್ರರಂಗಕ್ಕೆ ಹೆದ್ದಾರಿಯನ್ನೇ ಹಾಕಿಕೊಟ್ಟಿತು. ಸುಮಾರು 23 ಭಿನ್ನ ಭಿನ್ನ ನಾಟಕಗಳ ಮೂಲಕ ತುಳು ರಂಗಭೂಮಿಯಲ್ಲಿ ಸಂಚಲನ ಮೂಡಿಸಿದ ಕಲಾ ಸಂಗಮದ ಕೊಡಿಯಾಲ್ ಬೈಲ್ರ ಮೂಲಕ ತುಳು ರಂಗಭೂಮಿಯಲ್ಲಿ ಪೌರಾಣಿಕ ನಾಟಕದ ಹೊಸ ಯುಗ ಆರಂಭವನ್ನು ಕಂಡಿತು. ಸರಿಸುಮಾರು 10-15 ನಾಟಕ ತಂಡಗಳು ಇಂದು ದೈವದೇವರ ನಾಟಕಗಳನ್ನು ಪ್ರದರ್ಶಿಸುತ್ತಾ ತುಳು ರಂಗಭೂಮಿ ಕೇವಲ ಹಾಸ್ಯದ ಸೊತ್ತಲ್ಲ, ಭಕ್ತಿ ಪ್ರಧಾನ ನಾಟಕದ ಒಲವು ಪ್ರೇಕ್ಷಕರಲ್ಲಿಂದು ಜೀವಂತವಾಗಿದೆ ಎಂದು ಸಾಬೀತುಪಡಿಸಿತು. ಅತಿ ಕಡಿಮೆ ಅವಧಿಯಲ್ಲಿ ಅತಿ ಹೆಚ್ಚು ಪ್ರೇಕ್ಷಕರು ವೀಕ್ಷಿಸಿದ, ಅತಿ ಹೆಚ್ಚು ಪ್ರದರ್ಶನ ಕಂಡ ನಾಟಕವೆಂಬ ಹೆಗ್ಗಳಿಕೆಗೆ ಪಾತ್ರವಾಯಿತು. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆ, ಕೇರಳ ರಾಜ್ಯ, ದುಬೈ, ಮಸ್ಕತ್, ಮುಂಬೈ, ಪೂನಾ, ನಾಸಿಕ್, ಗುಜರಾತ್, ಬರೋಡಾ, ಬೆಂಗಳೂರು, ಮೈಸೂರು, ಹುಬ್ಬಳ್ಳಿ, ಧಾರವಾಡ, ದಾವಣಗೆರೆ, ಶಿವಮೊಗ್ಗ, ಮಡಿಕೇರಿ, ಘಟ್ಟ ಪ್ರದೇಶ ಹಾಗೂ ಕರ್ನಾಟಕದಾದ್ಯಂತ ಪ್ರದರ್ಶನಗೊಂಡು ಮತ್ತೊಮ್ಮೆ ದುಬೈ, ಮಸ್ಕತ್, ಬಹರೈನ್, ಕತಾರ್, ಕುವೈಟ್ ಪ್ರದರ್ಶನಕ್ಕೆ ಸಜ್ಜಾಗಿದೆ. ತುಳು ಹಾಗೂ ಕನ್ನಡ ಭಾಷೆಯಲ್ಲಿ ಪ್ರದರ್ಶನಗೊಂಡ ಈ ನಾಟಕ 2024ರಲ್ಲಿ ಮಲಯಾಳಂ ಭಾಷೆಯಲ್ಲೂ ಪ್ರದರ್ಶನಕ್ಕೆ ಅಣಿಯಾಗಿ 1,000 ಪ್ರದರ್ಶನದತ್ತ ಹೆಜ್ಜೆಯನ್ನಿಟ್ಟಿದೆ. ಈ ಚಾರಿತ್ರಿಕ ದಾಖಲೆಗೆ ಸಹಕರಿಸಿದ ಎಲ್ಲ ಪ್ರೇಕ್ಷಕ ಬಂಧುಗಳಿಗೆ, ಸಂಘಟಕ ಮಿತ್ರರಿಗೆ, ಮಾಧ್ಯಮ ಬಂಧುಗಳಿಗೆ, ಪ್ರಾಯೋಜಕ ಮಿತ್ರರಿಗೆ, ಕಲಾ ಸಂಗಮದ ಕಲಾವಿದರ ಮತ್ತು ತಂತ್ರಜ್ಞರ ಹೃದಯ ತುಂಬಿದ ಅಭಿನಂದನೆಗಳು. ನಡತು ಬತ್ತಿನಂಚಿನ ಸಾದಿನ ಸಂಕ್ಷಿಪ್ತವಾದ ಕೆಲವು ನಿಮಿಷದ ಬಾರಿ ಪೊರ್ಲುಡು ಪೋಣೆತ್ತೇರು ಆ LED ಬಾಲ್ದ ಮೆತ್ತು ತುವಿನಂಚಿನ ಮುತ್ತುಲೆದ ಸಾಧನೆಗೋರ ತಾಟಿದ ಮಾನದಿಗೆ ಜೋರಾದ ಎರಡು ಶಿವದೂತ ಗುಳಿಗೆ 555ನೇ ಪ್ರದರ್ಶನದಡೆ ಮುಟ ಸಾಗದರೊಂದು ಪನ್ನಗ ಅವು ನಿಜವಾದ್ಲ ಯಶಸ್ ದೊಟ್ಟಗೂ ಕಲಾಭಿಮಾನುల ಕೊರನಂಚಿನ ಪ್ರೋತ್ಸಾಹ ಪ್ರೀತಿ ಬೊಕ್ಕ ದೇವರನ ಆಶೀರ್ವಾದ ಅಂದ ಬನೊಂದು ನನ್ನ ದುಂಬು ನಮ್ಮೊಟ್ಟಿಗೂ ವೇದಿಕೆ ಉಪ್ಪುನಂಚಿನ ನಾವು ಮಾತಿರಲ ಮೋಕೆದ ಗೌರವಾನ್ವಿತ ಶ್ರೀ ಶ್ರೀ ವಿನಯ ಗುರೂಜಿಲು ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ ಪನ್ಪಿನಂಚಿನ ಪಾತೆರಬುಂಡು ಒರಿಯ ಗುರು ಆಯ್ನಾಗಿ ಎತ್ತು ನಮ್ಮ ಜೀವನದ ಮಾನಾದಿಗೆ ಕೊರ್ತಾ ಅಂದು ಪನ್ನಗ ಗುರು ಕಲ್ಪವನಂಚಿನ ವಿದ್ಯೆ ಒರಿಯ ಕಲ್ವೆ ಕಂಡೆರ ಆವಂದಿನ ಕುಡೋರಿಯಗ ಕೊರ್ನಾತ್ ನಮ್ಮ ಜೀವನದ ಜಾಸ್ತಿ ಆಪುನ ಬೊಕ್ಕ ನಮ್ಮ ಜೀವನದ ಕಡೆತ ಕ್ಷಣತ ಮುಟ್ಟ ಒರಿಯುಣ ನಮ್ಮ ಜೀವ ಪೋಂಡಲ ಕುಡೋರಿಯನ ಜೀವನಗ ಆಸರ ಆಪುನ ಒಂದು ಪನ್ನಗ ಅವು ವಿದ್ಯೆ ಪನ್ಪಿನಂಚಿನ ಮಹಾನ್ ಆಸ್ತಿ ಮಾತ್ರ ಅಂಚಿನ ಮಹಾನ್ ಆಸ್ತಿನ ವಿದ್ಯೆ ಪನ್ಪಿನಂಚಿನ ಪಾತ್ರದ ನುಡಿಮುತ್ತದ ಒಟ್ಟುಗು ನಮ್ಮೆದುರು ಅರಲ್ಪಾಯರೊಲ್ಲೆರು ಗೌರವಾನ್ವಿತ ಶ್ರೀ ಶ್ರೀ ವಿನಯ ಗುರುಜಿ ಬೇರೆನ ಆಶೀರ್ವಚನ ಕೆನ್ನಗ ಪುದರಡೆ ವಿನಯ ಪನ್ಪಿನಂಚಿನ ಸಂಸ್ಕೃತಿ ಸಂಪ್ರದಾಯ ಅರ್ನ ಗುರು ವಾಕ್ಯದ ಗುರುಜಿ ಪನ್ಪಿನಂಚಿನ ಪುಗಾರ್ತೆ ಅಂಚಾದ ವಿನಯ ಗುರುಜಿ ಮೇರ್ನ ಪಾತಿರಕ್ಕೆ ಏನೊಂಚಿನ ಸಂದರ್ಭ ನಮ್ಮ ಉಲ್ಲ ತಂಡದ ನಾಯಕರ ನೆಂಚಿನ ಗೌರವಾನ್ವಿತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ರಿಗೆ ತನ್ನ ಗುರುಸ್ಥಾನದ ಮಾನಾದಿಗೆ ಎಂದು ಪಂಡ ಬಹುಶಂದುವೆ ತೋಜೋಡು ಆರ್ ಕುಳ್ಳಿ ನಂಚಿನ ಪೀಟಡ್ ಲಕ್ಕ ಬಂದು ತನ್ನ ಮೋಕದ ಶಿಷ್ಯ ಸಮಾನ ನೆಂಚಿನ ವಿಜಯಣ್ಣನ ಕುಳ್ಳದೆ ಆ ಶಾಲುದ ಮಾನಾದಿಗೆ ರಾಜಲಕ ಇರು ಮೆರೆಯೋಡು ಪನ್ಪಿನಂಚಿನ ಆಸೆಡೋ ತಾನು ತರೆಕ್ ಪೇಟದ ಮಾನಾದಿಗೆ ಬಾರಿ ಮೋಕೆಡ್ ಬಾರಿ ಪ್ರೀತಿಡ್ ಗೌರಿ ಗದ್ದೆದ ಆಶ್ರಮದ ಕಂತಿನಂಚಿನ ಅರ್ನ ಮೋಕೆದ ಮಾನಾದಿಗೆ ತುಳುನಾಡದ ತುಳುವೇರ್ನ ಆ ಪೊದಿಕೆ ಬಹುಶಃ ಆರ್ ಪಾಡಿನಂಚಿನ ಶಾಲ್ಡ್ ಐಕ್ಯವಾದುಂಡು ನನ್ನ ದುಂಬು ವಿನಯ ಗುರುಜಿಲಿನ ಪಾತಿರಗಾದು ವೇದಿಕೆ
ಕುಡರ ತುಳುನಾಡದ ತುಳುವೆರ್ನ ತಾಟಿ ಒಟ್ಟಾದು ಜೋಡು ಗುರುಕುಲ್ನ ಪಾತಿರದ ದುಂಬು ಬರಡ ಒಂದು ಪನೊಂದು ಶ್ರೀ ಶ್ರೀ ವಿನಯ ಗುರುಜಿಯವರ ಮಾತಿಗಾಗಿ ನಾವು ಕಾಯ್ತಾ ಇದ್ದೇವೆ. ಈ ವೇದಿಕೆಯನ್ನ ವಿನಯ ಗುರುಜಿಯವರ ಪಾದಕ್ಕೆ ಅರ್ಪಿಸ್ತಾ ತಮ್ಮ ನುಡಿಮುತ್ತುಗಳಿಗಾಗಿ ಈ ವೇದಿಕೆಯನ್ನ ತೆರೆದಿಡ್ತಾ ಗೌರವಾನ್ವಿತ ವಿನಯ್ ಗುರುಜಿಯವರು. ಗುರವೇ ಸರ್ವಲೋಕಾನಾಂ ಭೀಷಜೆ ಭವರೋಗಿಣ ನಿಧಯೇ ಸರ್ವವಿದ್ಯಾನಾಂ ದಕ್ಷಿಣಾಮೂರ್ತಯೇ ನಮಃ. ಅವನು ಪುರ್ಸೊತ್ತಿಲ್ಲದೆ ನನ್ನನ್ನು ಗುರುಗಳು ಮಾಡ್ತಾ ಹೋದ. ನಾನು ನಿತ್ಯಾನಂದರಿಂದ ಕಲಿತ ದೊಡ್ಡ ಪಾಠ ಏನಂದರೆ, ವೆನ್ ಯು ಬಿಕಮ್ ಝೀರೋ ದೆನ್ ಯು ಆರ್ ದ ಹೀರೋ ಅಂತ. ನನ್ನ ಗುರುಗಳೊಂದು ಹೇಳಿಕೊಟ್ಟಿದ್ರು, ಏನು ಕಲಿತೀಯೋ ಗೊತ್ತಿಲ್ಲ, ಎಲ್ಲರಿಗೂ ಬಗ್ಗದ ಕಲಿ ಅಂತ. ಯಾವುದನ್ನು ಬಗ್ಗಿಸೋದು? ಅಹಂಕಾರನ. ನಮಸ್ಕಾರ ಅಂದರೆ ಅರ್ಥ ಇಷ್ಟೇ, ತನ್ನಲ್ಲಿರೋ ಅಹಂಕಾರವನ್ನು ಭಗವಂತನಿಗೆ ಬಿಟ್ಕೊಡೋದು ಅಂತ. ಇನ್ನು ಗಾಂಧೀಜಿ ಭಾಷೆಯಲ್ಲಿ ಹೇಳಿದರೆ, ವೆನ್ ಯು ಬಿಕಮ್ ಹೆಲ್ಪ್ಲೆಸ್ ಲಾರ್ಡ್ ವಿಲ್ ಹೆಲ್ಪ್ಸ್ ಯು. ಇದು ನಾನು ಕಲ್ತ್ಕೊಂಡಿದ್ದು. ಮತ್ತು ಗುರುಗಳು ದೊಡ್ಡ ಶಬ್ದ, ಆಲ್ಫಾಬೆಟ್ ಜಿ ಪಕ್ಕ ಒಂದು ಹೆಚ್ಚಿದೆ, ಹೆಡ್ ವೈಟ್ ಅಂತದ್ದು. ಈ ಜಿ ಬಂದರೆ ಮತ್ತೆ ಹೆಚ್ಚು ಫ್ರೀ ಬರುತ್ತೆ, ಟೂತ್ಪೇಸ್ಟಿಗೆ ಬ್ರಷ್ ಫ್ರೀ ಇದ್ದಾಗ. ಇವತ್ತು ಏನೆಲ್ಲ ವೇದಿಕೆ ಮೇಲಿದ್ದಾರೆ, ನನಗೊಂಥರ ನಮ್ಮ ಹಳೆ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಇದ್ದಾಗೆ. ನಮ್ಮ ರಾಜೇಂದ್ರಣ್ಣ ನನಗೆ 10 ವರ್ಷದ ಪರಿಚಯ. ಮೊನ್ನೆ ಅವರು ಮಗ ಆ್ಯಂಬುಲೆನ್ಸ್ ಬಗ್ಗೆ ಟಿ ವಿಯಲ್ಲೊಂದು ಮೆಸೇಜ್ ಕೊಟ್ಟ, ಖುಷಿ ಆಯಿತು. ಆದಿತ್ಯನಿಗೆ ತಿಳಿಸ್ಬಿಡಿ, ಅದು ನನ್ನ ಸಪೋರ್ಟ್ ಮೊದಲು ಉಂಟದಕ್ಕೆ. ಯಾವಾಗಲೂ ಜಗತ್ತಲ್ಲಿ ಈಗ ನಮ್ಮ ಹೆಸರು ಬರ್ತದೆ, ನಾನು ಅವರಿಗೆ ಶೆಟ್ರೆ ಅಂಥೇಳಿ ವಿಜಯ್ ಕುಮಾರ್ ಹೆಸರು ಮರ್ತೋಯ್ತು. ಅವ್ರು ಹೇಳಿದಾಗ ಇವತ್ತು VVIP ನಾನಲ್ಲ, ಅವರನ್ನು ಈಗಷ್ಟೇ ಅವ್ರು ಹೇಳಿದರು 30 ರೂಪಾಯಿ. ತುಳು ಸ್ವಲ್ಪ ಕಮ್ಮಿ ನನಗೆ ಅರ್ಥ ಆಗುತ್ತೆ. 30 ರೂಪಾಯಿ ಟಿಕೆಟ್ ತೊಗೊಂಡು ಇದನ್ನು ಇಲ್ಲಿ ತನಕ ಬೆಳೆಸಿದಾರಲ್ಲ ಅವರು VVIP ಅಂತ. ಆ VVIPಗೆ ನಮಸ್ಕಾರ ಮಾಡಿ ಬಂದೇನು. ಇನ್ನೊಂದು ಉದ್ದೇಶ, ನಾನು ಭಗವದ್ಗೀತೆನ ಒಪ್ತೀನಿ. ಇವತ್ತು ಬೆಳಗ್ಗೆ ರಾಮನ ಬಗ್ಗೆ ಮಾತಾಡಿ, ಮೈ ರಾಮ ಇಸ್ ನಾಟ್ ರಿಚುವಲ್, ಹಿಸ್ ದ ರಿಯಾಲಿಟಿ ಆ್ಯಂಡ್ ಫ್ಯಾಕ್ಟ್ ಆ್ಯಂಡ್ ಎಥಿಕ್ಸ್ ಅಂತ. ರಾಮ ರಾಮ ಆಗಿದ್ದು ಡ್ರಾಮಾ ಬಿಟ್ಟು ಅಂತ. ಡ್ರಾಮಾ ಅಂದರೆ ಡ್ರಾಸ್ಟಿಕ್ ಚೇಂಜ್, ಯಾವಾಗಲೂ ಬದಲಾಗ್ತಿರ್ತೀವಿ, ಬಕೆಟ್ ಹಿಡಿಯೋ ಸಂಪ್ರದಾಯ ಅಂತ ನನ್ನ ಭಾಷೆಯಲ್ಲಿ ಹೇಳಿದ್ರು. ಮತ್ತು 5 ವರ್ಷ ಆಯ್ತು ರಕ್ಷಿತನ್ನು 5 ವರ್ಷ RR ನಗರಲ್ಲಿ ಇಬ್ಬರು ಭೇಟಿಯಾಗಿದ್ದು ಸಂಜೆ 8:30. ಭಗವದ್ಗೀತೆಯೊಂದಿಗೆ ಇಬ್ಬರು ಭೇಟಿಯಾದ್ವಿ. ಈಗ ವಾಪಸ್ ಭೇಟಿ ಆಗ್ತಿದ್ದೀವಿ ಮಂಗಳೂರಲ್ಲಿ. ಮತ್ತು ನಮ್ಮ ನಾಗರಾಜ್ ಶೆಟ್ಟರು ನಮ್ಮ ಹಳೆ ಫ್ರೆಂಡ್ ಅಂತ ಹೇಳೋದು ನಾನು ಅವ್ರಿಗೆ. ಮತ್ತು ಗುರುಕಿರಣ್ ಅವರು, ನಾನು ನಮ್ಮ ಸುರೇಶ್ ಅಣ್ಣನ ಎಲ್ಲ ಪ್ರೋಗ್ರಾಮಲ್ಲೂ ಮೀಟ್ ಆಗ್ತಿರ್ತೀವಿ. ನಮ್ಮ ಐಕಾನ್ ಇಬ್ಬರಿದ್ದಾರೆ, ರಾಜೇಂದ್ರಣ್ಣ, ನಾವು ಲಕ್ಷ್ಮಿ ಅಂತ ಹೇಳೋದದು. ನಾವಿಬ್ಬರು ಏರ್ಪೋರ್ಟ್ ಫ್ರೆಂಡ್ಸ್ ಅಂತ. ಮತ್ತು ಸದಾಶಿವ ಶೆಟ್ಟರು, ಅವ್ರು ನಾವು ಟೆಂಪಲಲ್ಲಿ ಇಬ್ಬರು ಯಾವಾಗಲೂ ಭೇಟಿ ಆಗ್ತಿರ್ತೀವಿ. ಅನಿಶ್ರೀ ನಮ್ಮ ಆನಂದನ ಮೂಲಕ ಯಾವಾಗಲೂ ಹೇಳ್ತಾ ಇರ್ತಾರೆ, ಅವಳು ಗುರುಪುರದ ಫ್ರೆಂಡ್ ಅಂತ. ಅನುಶ್ರೀಯನ್ನು ಇವತ್ತಿನ ತನಕ ಬೆಳೆಸಿದವಳು ಗುರುಪುರದವಳು ಅಲ್ವಾ ಅನುಶ್ರೀ? ಮತ್ತು ನಮ್ಮ ಬಂಗೇರ ಅವರು ನಮ್ಮ ಬಾಂಬೆಯ ಸೀನಿಯರ್ಸ್, ನಮ್ಮ ನಿತ್ಯಾನಂದರ ಭಕ್ತರ ಬಳಗದಲ್ಲಿ ಹಳೆ ಸೀನಿಯರ್ ಅವರು. ಸೊ ಎಲ್ಲರೂ ಇಲ್ಲಿ ಸೇರಿದ್ದೀರಿ. ಒಂದು ಖುಷಿ ವಿಚಾರ ಅಂದರೆ, ನನಗೆ ಅವ್ರ ಹೆಸರು ಮರ್ತೋಯ್ತು, ಗ್ರೀನ್ ವಾಟ್ ಎವರ್, RK ನಾಯಕ್ ಅವರು. ಇವತ್ತು ಆ ರೈತರ ನಮ್ಮ ಹಾಳೆಯಲ್ಲಿ ಮಾಡ್ತಾರಲ್ವ, ಮಂಡಾಲೆ ಅಂತಲ್ಲ, ಇನ್ನೇನು ಹೇಳ್ತಾರೆ, ಮುತ್ತಾಳೆ. ಇವತ್ತು ಅವರನ್ನು ಅದರಲ್ಲಿ ನೋಡಿ ಖುಷಿ ಆಯ್ತು. ಯಾಕೆ ನಮ್ಮ ತನವನ್ನು ನಾವು ಬಿಟ್ಕೊಡದೆ ನಿಂತಾಗ
ಜಗತ್ತು ಹೇಗೆ ಮೋದಿಗೆ ಇವತ್ತು ಬಗ್ಗುತ್ತಾ ಇದೆಯೋ ನಮ್ಮ ಪ್ರತಿಯೊಬ್ಬರಿಗೂ ಬಗ್ಗುತ್ತೆ. ಯಾವತ್ತು ನಮ್ಮ ತನವನ್ನು ಬಿಟ್ಟುಕೊಡ್ತೀವಿ ಅವತ್ತು ನೀವು ನಿಮ್ಮನ್ನು ಮಾರ್ಕೊಂಡಾಗ. ನಮ್ಮ ಕಾಲೇಜಲ್ಲಿ ನಾನು BE ಇರಬೇಕಾದ್ರೆ ನಮ್ಮ ಹಳೆ ಇನ್ನೊಬ್ಬರು ಫ್ರೆಂಡ್ಸ್ ಬಂದರು. ನಾನು ಅವರ ಫ್ಯಾನೇ, ಕಾಮಿಡಿ ಅವರು ಹೆಸರು ಮರ್ತೇವೆ, ಭೋಜರಾಜರು ಬರ್ತಾ ಇದ್ದಾರೆ. ಅವ್ರಿಗೆ ಇಲ್ಲಿಂದನೇ ನಾನೇ ಸ್ವಾಗತ ಮಾಡಿಬಿಡ್ತೀನಿ. ಅವ್ರು ಯಾವಾಗಲೂ ಹೇಳೋದು ನಿಮ್ಮ ಫ್ಯಾನ್ ನಾನು ಅಂತ, ನಾನು ನಿಮ್ಮ AC ಅಂತ, ಫ್ಯಾನಿಂದ ಆಚೆ. ಇವತ್ತು ಶೆಟ್ರು ಅವತ್ತು ಶುರು ದಿನ ಬಂದಾಗ ಒಂದು ಮಾತು ಹೇಳಿದರು ನಂಗೆ. ಅವರು ತುಳುಲ್ ಭಾಷಣ ಮಾಡಿದರು, ಸ್ವಲ್ಪ ಅರ್ಥ ಆಯಿತು, ಸ್ವಲ್ಪ ಅರ್ಥ ಆಗಲಿಲ್ಲ. ನಾನಿನ್ನು ನಾಟಕ ಎಲ್ಲ ಬರೆಯೋದು ನಿಲ್ಲಿಸ್ತೀನಿ ಗುರೂಜಿ ಅಂತ. ನಾನು ಅವರಿಗೊಂದು ಮಾತು ಹೇಳಿದೆ, ನನ್ನ ಗುರುಗಳು ಭಗವಾನ್ರೊಂದು ಮಾತು ಹೇಳಿದರು. ಅವನಿಗೆ ಕೊನೆ ನಾಟಕ ಬರೀಲಿಕ್ಕೆ ಹೇಳು, 2 ಪೆನ್ ಕೊಡಲಿಕ್ಕೆ ಹೇಳಿದರು, ಕೊಟ್ಟೆ. ಇನ್ನು ಉಳಿದಿದ್ದು ಗುರುಗಳಿಗೆ ಬಿಟ್ಟಿತ್ತು. ಯಾಕೆ ಈ ಮೈಕಿಗೆ ಶಕ್ತಿ ಇಲ್ಲ, ಅದೇ ನಾನು, ಇದರೊಳಗಿರೋ ಕರೆಂಟ್ ನಿತ್ಯಾನಂದ ಭಗವಾನ್. ಅದಕ್ಕೆ ನಾನು ಹೇಳೋದು, ದಿಸ್ ಇಸ್ ದ ರೇಡಿಯೋ ಚಾನೆಲ್, ಸಿಗ್ನಲ್ ಬೇರೆ ಕಡೆ ಇದೆ ಅಂತ. ಆ ರೇಡಿಯೋಗೆ ನಮಸ್ಕಾರ ಮಾಡಬೇಡಿ. ಈಗ ಗೂಗಲಲ್ಲಿ ಮ್ಯಾಪ್ ಹಾಕ್ತೀವಿ, ಗೂಗಲಿಗೆ ನಮಸ್ಕಾರ ಮಾಡ್ತೀರಾ? ಇಲ್ಲ. ಡೋಂಟ್ ಡೂ ದಟ್ ನಾನ್ ಸೆನ್ಸ್. ಅಲ್ಲಿ ನಾಗರಾಜ್ ಶೆಟ್ರು ಹೇಳ್ತಿದ್ರು, ಅಲ್ಲಿ ಕೂತ್ಕೊಳ್ಬೇಡಿ ಗುರುಸ್ಥಾನ ಅಂತ. ನೋಡಿ, ನನಗೆ ಇಡೀ ಜಗತ್ತು ಗುರುನೇ. ವೆನ್ ಯು ಸಿ ದ ಯೂನಿವರ್ಸ್ ಆ್ಯಸ್ ಗುರು, ದಟ್ ಈಸ್ ದ ಬೆಸ್ಟ್ ಯೂನಿವರ್ಸಿಟಿ. ಅಲ್ಪದಿಂದ ಕಲ್ಪದೆಡೆಗೆ, ಸ್ಟಾರ್ಟ್ ಫ್ರಮ್ ಫೈನೈಟ್ ಟು ಇನ್ಫೈನೈಟ್. ಆ ಜಾಗದಲ್ಲಿ ಕೂರ್ಲಿಕ್ಕೆ ಅವರಿಗೆ ಅಧಿಕಾರ ಉಂಟು ಅಂತ. ಅವತ್ತು ಅವರಿಗೊಂದು ಮಾತು ಹೇಳಿತ್ತು. ಇನ್ನೊಂದು 8 ದೇಶದಲ್ಲಿ ಕೇಳಿದೆ, ಪಾಸ್ಪೋರ್ಟ್ ವೀಸಾ ಎಲ್ಲ ರೆಡಿಯಾಗಿದೆಯಾ ಅಂತ. ಹ್ಞೂ ಅಂತ. ಇನ್ನೊಂದು 8 ದೇಶ ನೋಡ್ಕೊಂಡು ಬರಬೇಕಲ್ಲ ಅಂತ. ಸೊ ಇವತ್ತು 555ನೇದು 100ನೇ ಶೋಗೆ ಬರಲಿಕ್ಕೆ ಹೇಳಿದರು. ಅವತ್ತು ನನಗೆ ಬರಲಿಕ್ಕಾಗಿಲ್ಲ. ಇವತ್ತು ಅದಕ್ಕೋಸ್ಕರನೇ ಇದ್ದು ಪ್ರೋಗ್ರಾಮ್ ಎಲ್ಲ ಕ್ಯಾನ್ಸಲ್ ಮಾಡಿ, ಇಲ್ಲ ಅವರು ಬೇಜಾರು ಮಾಡಿಕೊಳ್ತಾರೆ. ಇನ್ನೊಬ್ಬರು ಭಾವನೆಗೆ ನೋವಾದರೆ ಅದು ದೊಡ್ಡ ಹಿಂಸೆ ಅಂತ. ಹಾಗಾಗಿ ಅವರ ಗಂಡ ಹೆಂಡತಿ ತುಂಬ ಒಂದು ಚೂರು ಅಹಂಕಾರ ಇಲ್ಲ. ನಿಮ್ಮ ಸೌತ್ ಕೇಂದ್ರದವರಿಗೆ ಅದು ಬೈ ಬರ್ತ್ ದೇವರ ಬ್ಲೆಸ್ಸಿಂಗ್ಸ್. ಇಲ್ಲಿ ಕೂತ ಎಲ್ಲರಲ್ಲೂ ಡೌನ್ ಟು ಅರ್ತ್ ಗುಣ ಇದೆ. ಇಲ್ಲಿಗೆ ಬರಬೇಕಾದ್ರೆ ಮೊದಲು ಕದ್ರಿಗೆ ಹೋಗಿ ಬಂದೆ ನಾನು. ಅಲ್ಲಿ ಟ್ರಸ್ಟಿಗಳೆಲ್ಲ ಕೇಳಿದರು, ನೀವೆಲ್ಲರಿಗೂ ದೇವರನ್ನು ನೋಡಿದೆ ಅಲ್ಲಿ ಕಸೋಡಿಯೊಳಗೆ ಯಾಕೆ ನಮಸ್ಕಾರ ಮಾಡಿ ಹೋದ್ರಿ ಅಂತ. ನಾ ಹೇಳಿದೆ, ದೇವರ ಧೂಳನ್ನು, ದೇವರನ್ನು ನೋಡ್ಲಿಕ್ಕೆ ಬಂದಿರೋ ಭಕ್ತರ ಧೂಳನ್ನು ನಿತ್ಯ ಕ್ಲೀನ್ ಮಾಡೋಳು ಅವಳಕ್ಕಿಂತ ದೊಡ್ಡ ದೇವರಿರ್ಲಿಕ್ಕೆ ಸಾಧ್ಯ ಇಲ್ಲ. ನಾನು ಯಾವಾಗಲೂ ಹೇಳ್ತೀನಿ, ಸಿ ದ ಲಾರ್ಡ್ ಇನ್ ನೀಡಿ, ನಾಟ್ ಇನ್ ಗ್ರೀಡಿ. ದೇವರಂದರೆ ಏನು ಅನ್ನೋ ನಮಗೆ ಮೀನಿಂಗ್ ಗೊತ್ತಿಲ್ಲ. ಹಿ ಇಸ್ ದ ಕಂಪ್ಯಾಷನ್. ಪ್ರತಿಯೊಬ್ಬರನ್ನು ಗೌರವಿಸು, ಪ್ರತಿಯೊಬ್ಬರನ್ನು ಪ್ರೀತಿಸು. ಇದೇ ದೊಡ್ಡ ಪೂಜೆ. ಅವನು ಹೇಗೆ ಇರಲಿ, ಆಟೋದಲ್ಲೇ ಬರಲಿ, ಆಡಿಯಲ್ಲೇ ಬರಲಿ, ಎಲ್ಲವೂ ಲಾ ಆಫ್ ಇಂಪರ್ಮನೆನ್ಸಿಗೆ ಒಳಪಟ್ಟಿದೆ. ನಮ್ಮ BE ಇರಬೇಕಾದ್ರೆ ಈ BCom ಆದ ಹಳೆ ಫ್ರೆಂಡ್ ಸಿಕ್ಕಿದರೆ ಇವರೊಂಥರ ತುಚ್ಛ ಮಾಡ್ತಿದ್ರು ನನ್ನ ಕ್ಲಾಸ್ಮೇಟ್ಸಲ್ಲಿ. ನಾನೊಂದಿನ ಕರೆದು ಕೇಳಿದೆ, ಅವನ ನಮಗಿಂತ ಬೆಟರ್ ಒಂದು BCom ಕಾಮಾಗಾರು ಇದ್ದಾನೆ ನೋಡಿ. ಜ್ಞಾನ ಅಹಂಕಾರಕ್ಕೆ ದಾರಿ ಆಗಬಾರ್ದು, ಜ್ಞಾನ ಮೆಚ್ಯೂರಿಟಿಗೆ ದಾರಿ ಆಗಬೇಕು. ಈ ರಾಜಕಾರಣದಲ್ಲಿ ಕಟೀಲನ್ನು ಸೇವೆ ಮಾಡಿದ್ದು ನಾಗರಾಜ್ ಶೆಟ್ರಿದ್ದಾರೆ. ಸಣ್ಣ ವಯಸ್ಸಲ್ಲಿ ನಮ್ಮ ಬಂಗೇರ ಅವರು ಒಂದು ದೊಡ್ಡ ಎಂಟ್ರಪ್ರಿನರ್ ಆಗಿದ್ದಾರೆ. ಗುರುಕಿರಣ್ ಅವರಾಗಲಿ, ರಕ್ಷಿತ್ ಆಗಲಿ, ಅನುಶ್ರೀ ಆಗಲಿ, ಅವರೆಲ್ಲ, ಮತ್ತು ರಾಜೇಂದ್ರಣ್ಣ ಆಗಲಿ, ಅಲ್ಲಿರೋ ನಮ್ಮ ಫಿಲಮ್ ಚೇಂಬರ್ ಪ್ರೆಸಿಡೆಂಟ್ ಆದ ರಾಜೇಂದ್ರಣ್ಣ ಆಗಲಿ, ಅವ್ರ ಹತ್ರ ಎಲ್ಲ ನಾನು ನೋಡಿದ್ದು ಒಂದೇ, ಪ್ರತಿಯೊಬ್ಬರನ್ನು ಗೌರವಿಸು. ಅದರಿಂದ ನಿಮ್ಮ ಗೌರವ ಕಮ್ಮಿ ಆಗಲ್ಲ, ಹೆಚ್ಚಾಗುತ್ತೆ. ನಾನು ಯಾವಾಗಲೂ ಹೇಳೋದು, ಈ ಶೋ ಆಫನ್ನು ಬಿಟ್ಟು ಬಿಡುವ, ಲೀವ್ ದ ವಾಟ್ಸಪ್, ಪ್ಲೀಸ್ ವೇಕಪ್. ಇನ್ನೊಂದು ಈ ನಾಟಕದ ಬಗ್ಗೆ, ನಮ್ಮ ಸೌತ್ ಕೇಂದ್ರ ಈ ಮಂಗಳೂರಿನ ಬಗ್ಗೆ ನಾನು ಇದಕ್ಕೆ ಯಾವಾಗಲೂ ಕಾಶಿ ಅಂತ ಹೇಳು. ಇಲ್ಲಿ ಮಣ್ಣು ಕಾಶಿ. ಇಲ್ಲಿ ಜನಕ್ಕೆ ಕಾಶಿಗೆ ಹೋಗೋದು ಬೇಡ. ನೋಡಿ, ನಿಮ್ಮ ಮನಸ್ಸೆಷ್ಟು ಶುಭ್ರ ಇದೆ ಎಂದಿದ್ದಕ್ಕೆ ತ್ರಿಮೂರ್ತಿಗಳೇ ನವನಾಥರು, ಗುರು ಅಂತೇನು ಹೇಳ್ತೀವಿ, ದತ್ತಾತ್ರೇಯರ ಆದಿಗುರುಗಳು, ಆ ನವನಾಥರು ಸೇರಿ ಇಲ್ಲಿ ತ್ರಿಮೂರ್ತಿಗಳ ಲಿಂಗ ಇಟ್ಟರು. ಆ ಲಿಂಗದ ಕೆಳಗೆ ಚಿನ್ನದ ರಸ ಇರೋ ಮಣ್ಣು ಉಂಟದು.
ಇದು ನಿಮ್ಮ ಕದ್ರಿಯ ವಿಶೇಷ. ಅದೂ ಅಲ್ಲದೆ ಈ ಊರು ಎಷ್ಟು ಪವಿತ್ರ ಇರಬೇಕಂದ್ರೆ ಗಂಗೆಯನ್ನು ಸ್ವಯಂ ಭಾಗೀರಥ ಕರೆದ. ಮಂಗಳೂರವರೆಲ್ಲ ಏನೂ ಕರೀದೆ ಗಂಗೆಯಲ್ಲಿ ನಿಮ್ಮ ಕದ್ರಿಯಲ್ಲಿ ಹರಿತಾ ಇದ್ದಾಳೆ. ಹಾಗಾದರೆ ನಿಮ್ಮ ಮನಸ್ಸು ಶುಭ್ರ ಇದೆ ಅಂತಾಯಿತು. ನಿಮಗೆ ವೈಷ್ಣವಿಗೆ ಹೋಗಬೇಕು ಅಂತೇನಿಲ್ಲ. ಇಲ್ಲಿ ಎಲ್ಲ ದುರ್ಗೆಯರು, ಪಂಚದುರ್ಗೆಯರು ನಿಮ್ಮ ಊರಲ್ಲೇ ಇದ್ದಾರೆ. ಪೊಳಲಿ ದುರ್ಗಾ ಸಪ್ತಶತಿ ಶುರುವಾಗೋ ಮೊದಲು ಇದ್ದ ದೇವಿ ಅವಳು. ಅವಳ ಹುಟ್ಟನ್ನು ಹುಡುಕಿದ್ರೆ ಸಪ್ತಶತಿಯ ಸ್ಟಾರ್ಟಿಂಗ್ ಏನು ಸುರತ ರಾಜ ಬರುತ್ತದೆ ನಿಮ್ಮ ಪೊಳಲಿ. ಆದಿಶೇಷನಿಂದ ಪ್ರತಿಷ್ಠೆ, ಆದಿಶೇಷ ಮಣ್ಣು ಕೊಟ್ಟು ಪ್ರತಿಷ್ಠೆ ಆದ ದೇವಿ. ಇನ್ನೊಂದು ಕಟೀಲು, ಸಾಕ್ಷಾತ್ ವೈಷ್ಣವಿ, ಲಿಂಗ ರೂಪದಲ್ಲಿ ಶಿವ ಇರೋ ಒಂದು ದೇವಿ, ಅದು ನಿಮ್ಮೂರೇ. ಇನ್ನು ಬಪ್ಪನಾಡು ಸುಮಾರು, ಇಲ್ಲೆಲ್ಲ ಅನಂತ ಪದ್ಮನಾಭ. ಯಾಕೆ ಇವರೆಲ್ಲ ನಿಮ್ಮ ಸುತ್ತ ಇದ್ದಾರೆ ಅಂತ, ದಿಸ್ ಇಸ್ ದ ಕಾಸ್ಮಿಕ್ ಸೆಂಟರ್. ನಾನು BE ಸೆಕೆಂಡ್ ಇಯರ್ ಇರಬೇಕಾದ್ರೆ ನಿಮ್ಮ ಈ ಕದ್ರಿಯ ಪಾಂಡವ ಗುಹೆಯಲ್ಲಿ ಸ್ವಲ್ಪ ದಿನ ಬಂದು ಮೆಡಿಟೇಟ್ ಮಾಡ್ತಿದ್ದೆ. ಅದು ನಮ್ಮ ಪಾರ್ಟಿಯ ಕಾಲವೂ ಆಗಿತ್ತು ಅಲ್ವಾ. ಯಾರೋ ಕೇಳಿದರು ನಿಮ್ಮ ಆಧ್ಯಾತ್ಮ ಒಂಥರ ಹೊಸ ಸ್ಟೈಲು ಅಂತ. ಸನ್ಯಾಸ ಅಂದರೆ ಕಾವಿ ಬಟ್ಟೆ, ರುದ್ರಾಕ್ಷಿ, ದಕ್ಷಿಣೆ ಪಾತ್ರೆ ಅದೆಲ್ಲ ಅಲ್ಲ. ಇಟ್ ಈಸ್ ದ ಸ್ಟೇಟ್ ಆಫ್ ಕಾನ್ಷಿಯಸ್. ಯಾರೋ ನನ್ನನ್ನು ಕೇಳಿದರು ನೀವು ಭಸ್ಮ ಹಚ್ಚಲ್ಲ, ರುದ್ರಾಕ್ಷಿ ಧರಿಸಲ್ಲ. ನಾನು ಕೇಳಿದೆ ಅವನಿಗೆ, ಆಧ್ಯಾತ್ಮ ಅಂದರೆ ರೆಸ್ಪಾನ್ಸಿಬಿಲಿಟಿಯು ಡ್ರೆಸ್ ಸೆನ್ಸು ಅಂತ. ನನಗೆ ನಿನ್ನೆ ಯಾರೋ ಕೇಳಿದರು ನೀವು ನಿಮ್ಮ ಹುಟ್ಟಿದಬ್ಬಕ್ಕೆಲ್ಲ ಮನೆ ಕಟ್ಟಿಕೊಡ್ತೀರಲ್ಲ ಯಾಕೆ. ನಾನು ಹೇಳಿದೆ ಸುಮ್ಮನೆ ಕೇಕ್ ಕಟ್ ಮಾಡಿ ಇದ್ದು ಬಟ್ಟೆ ತಂದು 5 ಗಾಡ್ರೇಜ್ ಎಲ್ಲ ತುಂಬಿಸಿ. ಅನುಶ್ರೀ ಆದರೂ ಪಾಪ ದಿನ ಪ್ರೋಗ್ರಾಮ್ ಇರುತ್ತೆ, ಡ್ರೆಸ್ ಇದ್ರೆ ವೇಸ್ಟ್ ಆಗಲ್ಲ. ನಾನು ಬರೋ ಮೊದಲು ಅನುಶ್ರೀ ಫೋಟೋ ಪೂರ್ತಿ ಶಿವಗುಳಿಗದು ನಮ್ಮ ಕೊಪ್ಪದಲ್ಲೆಲ್ಲ ತುಂಬಿ ತುಳುಕಾಡ್ತಾ ಇತ್ತು. ನಾನು ನಿನ್ನೆ ಬರ್ತಾ ಹೇಳಿದೆ, ಅಲ್ಲೊಂದು ಹಬ್ಬ ಮಾಡ್ತಾರೆ ಕೊಪ್ಪದಲ್ಲಿ, ನಮ್ಮೂರು ಹಬ್ಬ ಅಂತ. ಈ ಸಲ ಈ ನಾಟಕವೇ ಅಲ್ಲಿತ್ತು. ನಿನ್ನೆ ನಾನು ಯಾವುದೋ ಉದ್ಘಾಟನೆ ಮುಗಿಸಿ ಬರ್ತಾ ಬ್ಯಾನರಲ್ಲಿ ಅನುಶ್ರೀಯ ದರ್ಶನ, ಗುಳಿಗನ ದರ್ಶನ ಎಲ್ಲ ಆಯಿತು ನಮಗೆ. ಒಂದು ಊರಿನ ಸಂಸ್ಕೃತಿ ಕೋರ್ ಆಫ್ ಎನರ್ಜಿ ಏನು ಅಂದರೆ ಅಲ್ಲಿಯ ಭಾಷೆ, ಅಲ್ಲಿಯ ಆಹಾರ, ಅಲ್ಲಿಯ ಜೀವನ ಶೈಲಿ. ಮತ್ತು ನಿಮ್ಮ ಈ ಸೌತ್ ಕೇಂದ್ರ ಏನಿದೆ, ಪರಶುರಾಮ ಕ್ಷೇತ್ರನೋ ಬ್ರಹ್ಮ ರಕ್ತೇಶ್ವರಿಯ ಕ್ಷೇತ್ರವೋ, ಆ ಕನ್ಫ್ಯೂಷನ್ ಬೇಡ. ಒಟ್ಟಿನಲ್ಲಿ ದಿವ್ಯ ಕ್ಷೇತ್ರ. ಆ ಕ್ಷೇತ್ರ ಇಷ್ಟು ಬೆಳಿಲಿಕ್ಕೆ ಕಾರಣ ಅಂದರೆ ಇಲ್ಲಿ ನಡೆದ ರೆವಲ್ಯೂಷನ್ ಅಂತ. ನಿಮ್ಮ ಕೋಟಿ ಚೆನ್ನಯ್ಯ ಆಗಲಿ, ಗುಳಿಗ ಆಗಲಿ, ಕಲ್ಕುಡ ಆಗಲಿ, ಕೊಡಿಮಣತ್ತಾಯ ಆಗಲಿ, ಸ್ವಲ್ಪ ಮಾಹಿತಿ ಗೊತ್ತು ನನಗೆ, ಅಣ್ಣಪ್ಪ ಆಗಲಿ, ಧರ್ಮಸ್ಥಳಕ್ಕೆ ಇಲ್ಲಿ ಲಿಂಗ ಹೋದ ಜಾಗ ನಿಮ್ಮ ಮಂಗಳೂರು ಅಂದ್ಕೊಳ್ತೀವಿ. ಇವತ್ತು ನವನಾತ್ರ ತಪಸ್ಸಿನ ಧ್ವನಿ ಉರಿತಾ ಇರೋದು ನಿಮ್ಮ ಮಂಗಳೂರಲ್ಲಿ. ಕದ್ರಿ ಮೇಲೆ ಯಾವಾಗಲೂ ಅಲ್ಲಿ ಬೆಂಕಿ ಉರಿತಾ ಇದೆ. ಎನರ್ಜಿ ಇಲ್ಲಿ ಗಂಗೆ ಹರಿತಾ ಇದೆ, ತಪಸ್ಸಿನ ಬೆಂಕಿ ಉರಿತಾ ಇದೆ. ನಿಮ್ಮಲ್ಲೆಲ್ಲ ಸಾತ್ವಿಕತೆ ತುಳುಕಾಡ್ತಾ ಇದೆ. ಪ್ರತಿಯೊಬ್ಬರು ತಗ್ಗಿ ಬಗ್ಗೆ, ಅದಕ್ಕೆ ಹೇಳಿದ್ನಲ್ಲ, ಇಡೀ ಜಗತ್ತಿಗೆ ಪಾಠ ಮಾಡ್ತೀರಿ ನಿಮ್ಮ ಊರವರೆಲ್ಲ ಸೇರಿ ನಡತೆಯಿಂದ ಅಂತ. ನಾನು ಯಾವಾಗಲೂ ಹೇಳ್ತೀನಿ, ಈ ನಮಸ್ಕಾರ ಮಾಡೋದು ಸುಲಭ, ಆದರೆ ನಡವಳಿಕೆಯನ್ನು ಸರಿ ಇಟ್ಕೊಳ್ಳೋದು ನಮಸ್ಕಾರ ಅಂತ. ನೀನು ಹೇಗೆ ಜೀವನದಲ್ಲಿ ನಡೀತಿ ಅದು ನಮಸ್ಕಾರ. ಅದನ್ನು ನಮ್ಮ ಶೆಟ್ರು ಮಾಡಿ ತೋರಿಸಿದ್ರು. ಆ ಉದ್ಘಾಟನೆ ಆಗಬೇಕಾದ್ರೆ ನಾರ್ಮಲಿ ಒಬ್ಬ ಗ್ರಾಮ ಪಂಚಾಯಿತಿ ಮೆಂಬರ್ ಇದ್ದರು, ಅವನು ಹಾರು ಬಂದಲ್ಲಿ ನಿಂತ್ಕೊಳ್ತಿದ್ದ, ಇವರು ದೂರ ನಿಂತಿದ್ರು. ನಾನೊಬ್ಬ ಮಂಗ, ನಾನು ದೀಪ ಹಚ್ಚಿ ಏನೂ ಆಗಲ್ಲ. ಮೈ ಸೆಲ್ಫ್ ಐ ನೋ ಐ ಆಮ್ ದ ನಾನ್ ಸೆನ್ಸ್ ಅಂತ. ಯಾರೋ ಹೇಳಿ ಆರ್ ಯು ರಿಯಲೈಸ್ಡ್ ಅಂತ. ಐ ರಿಯಲೈಸ್ಡ್ ಐ ಆಮ್ ದ ಫಸ್ಟ್ ಕಲ್ಪ್ರಿಟ್ ಇನ್ ದಿಸ್ ವರ್ಲ್ಡ್. ಟುಡೇ ಐ ಆಮ್ ಕರೆಕ್ಟಿಂಗ್ ಮೈ ಸೆಲ್ಫ್ ಅಂತ. ಒಳ್ಳೆಯ ಕೆಲಸದಿಂದ ಬದಲಾಗಲಿಕ್ಕಾಗ್ತದೆ. ನನ್ನ ಗುರುಗಳು ಯಾವಾಗಲೂ ಹೇಳ್ತಿದ್ರು, ನಿಷ್ಕಾಮ ಕರ್ಮಾತ್ ಜ್ಞಾನ, ಜ್ಞಾನಾತ್ ಮೋಕ್ಷ. ನಿಷ್ಕಾಮ ಕರ್ಮ ಅಂದರೆ ಯಾವ ಆಸೆ ಇಲ್ಲದೆ ಎಲ್ಲರನ್ನು ಪ್ರೀತಿಸು. ಲವ್ ಎವರಿ ಒನ್ ವಿತೌಟ್ ಎಕ್ಸ್ಪೆಕ್ಟೇಷನ್ ಅಂಡ್ ದೆನ್ ದ ಲಾರ್ಡ್ಸ್ ಲವ್ಸ್ ಯು ಅಂತ. ಇವರಲ್ಲಿ ದಕ್ಷಿಣೆ ಇಟ್ಟಾಗ ಬೈದೆ ಅದಕ್ಕೆ. ನಾನು ಹಣ ಎಣಿಸೋದು ಬಿಟ್ಟು 10 ವರ್ಷ ಆಯಿತು. ಯಾರೋ ಕೇಳಿದ್ರು ಏನು, ನಾನು ಈ ಕಾಲೇಜಲ್ಲಿ ನಮ್ಮದು ದಿನಾ ಪಾರ್ಟಿ ಇರ್ತಿತ್ತು ಸುಳ್ಯದಲ್ಲಿರ್ತ. ಕಾಸರಗೋಡಿಗೆ ನಮ್ಮ ಇಡೀ ಟೀಮ್ MBBS, BDS, BE ಎಲ್ಲ ಒಂದು ಗುಂಪೆ ಹೋಗಿ ಬರ್ತಾಯಿದ್ವಿ. ಒಂದಿನೂ ನನ್ನ ಫ್ರೆಂಡ್ಸ್ ಹತ್ರ ಬಿಲ್ ಕೊಡ್ಲಿಕ್ಕೆ ಬಿಡ್ತಿರ್ಲಿಲ್ಲ.
ಒಂದಿನ ನನ್ನ ಕ್ಲೋಸ್ ಫ್ರೆಂಡು, ಅವನು ಮಂಗಳೂರವನೇ, ಅವನು ATM ಬಿಟ್ಟು ಬಂದಿದ್ದ. ಅವನು ಬಿಲ್ ಕೊಡಬೇಕಾದ್ರೆ ಅವನ ಮನಸ್ಸಲ್ಲಿ ಆಲೋಚನೆ ಬಂತು. ಅವತ್ತು 500 ರೂಪಾಯಿ ಆಗಿದ್ದಿತ್ತು. ನಾನು ಅವನನ್ನು ಬೈಲಿಲ್ಲ. ಅವತ್ತಿಂದ ನಾನು ಹಣ ಎಣಿಸೋದು ಬಿಟ್ಟೆ. ಅವನು ಕೇಳಿದೆ ಏನು ಅಂತ ಹೇಳಿ. ನಾನು ಹೇಳಿದೆ, ನೋಡು, ನಾನು ಹೃದಯ ಸಂಬಂಧಕ್ಕೆ ಬೆಲೆ ಕೊಡ್ತೀನಿ. ಯಾವುದೋ ಕಾಗದ ನಮ್ಮ ಭಾವನೆಯನ್ನು, ಜೀವನವನ್ನು ಆಳುತ್ತೆ ಅಂದರೆ ಆ ಕಾಗದದ ಹಿಂದೆಯಿಂದ ಇವತ್ತಿಂದ ನಾನಿಲ್ಲ ಅಂತ. ಇನ್ನು ಈ ಬಂಗಾರ ಧರಿಸೋದು, ಅದು ನಮ್ಮ ಕಲ್ಯಾಣೋತ್ಸವ ಆಯ್ತು ನಮ್ಮ ಆಶ್ರಮದಲ್ಲಿ. ನಮ್ಮ ಹಳ್ಳಿಯವರೆಲ್ಲ ಪಾಪ ತಿರುಪತಿಗೆ ಹೋಗ್ಲಿಕ್ಕಾಗಲ್ಲ, ಹಾಗಾಗಿ ಶ್ರೀನಿವಾಸ ಕಲ್ಯಾಣ ಮಾಡಿದ್ವಿ ಆಶ್ರಮದಲ್ಲಿ. ಆವಾಗ ಪುರೋಹಿತರು ಹೇಳಿದ್ರು ಏನಾದ್ರು ಬಿಡಬೇಕು ಅಂತ. ಇವತ್ತಿಂದ ನಾನು ಆಭರಣ ಧರಿಸಲ್ಲ ಅಂತ ಒಂದು ಪ್ರತಿಜ್ಞೆ ಮಾಡಿತು. ಸೊ ಎಥಿಕ್ಸ್ ಇದೆಯಲ್ಲ, ಅದು ನಮ್ಮನ್ನು ಬೆಳೆಸುತ್ತೆ. ಇವತ್ತು ಆ ಗಂಡ ಹೆಂಡತಿಯಲ್ಲಿ ಅದು ಎದ್ದು ಕಾಣುತ್ತೆ. ನಾನು ಮಾಡಿದೆ ಅಂತಲೂ ಇಲ್ಲ. ನಾನು ಬೆಲೆ ಕೊಟ್ಟು ಬಂದಿದ್ದು ನಿಮ್ಮ ಹೃದಯದ ಭಾವನೆ. ನಾನು ನೋಡೋದು ನಿಮ್ಮ ಇಂಟೀರಿಯರ್. ಐ ಡೋಂಟ್ ವಾಂಟ್ ಯುವರ್ ಔಟರ್ ಸ್ಟ್ರಕ್ಚರ್ ಅಂತ. ನಮ್ಮ ಇಲ್ಲಿ ಪ್ರಕಾಶ ಇದ್ದಾರೆ, ದೊಡ್ಡ ಬಿಸ್ನೆಸ್ ಮ್ಯಾನ್, ಅಡಿಕೆ ಬಿಸ್ನೆಸ್ ಮ್ಯಾನ್. ಅವನ ಫ್ರೆಂಡ್ ಇದ್ದಾರೆ, ಸ್ಟಾರ್ ಏರ್ಲೈನ್ಸ್ ಓನರ್ ಸಂಜಯ ವಾಸ್ತ ಅಂತ. ಅವ್ರ ಮನೆ ಮದುವೆಗೆ ಅವರು ಬಂದಿದ್ದರು. ಎಲ್ಲರೂ ಎದ್ದು ಬಂದು ನಂಗೆ ನಮಸ್ಕಾರ ಮಾಡ್ತಿದ್ರು. ನಾನು ಅವನ ಫ್ರೆಂಡ್ ಕಡೆ ನೋಡಲಿಲ್ಲ. ಅವರಿಗೊಂದು ಎಕ್ಸ್ಪೆಕ್ಟೇಷನ್ ಇತ್ತು, ಗುರುಗಳು ಬಂದು ಮಾತಾಡಿಸ್ತಾರೆ. ನಾನು ಅವನ ಡ್ರೈವರಿಗೆ ಚೆನ್ನಾಗಿ ಊಟ ಮಾಡಿಸಿ ನಗಾಡಿಸಿ ಮುಂದೆ ಹೋದೆ. ಆವಾಗ VVIPಗೆ ಅಂತ ಒಂದು ಸರದಿ ಹಾಕಿದ್ರಲ್ಲಿ. ನಾನು ಕೇಳಿದೆ ಪ್ರಕಾಶಿಗೆ, ಇದು ಯಾರಿಗೆ? ಇದು ತುಂಬ VVIPಗೆ. ಅವರೆಲ್ಲ ನಾರ್ಮಲ್ ಸರದಿಗೆ ಬರಲ್ವಂತ. ಇಲ್ಲ, ನಾವು ಸೀದಾ ಒಳಗೆ ಹೋಗಿ ನಾರ್ಮಲಿ ಜನ ಕೂತು ಪಾನಿಪುರಿ ತಿಂತಾಯಿದ್ದು. 10 ನಿಮಿಷ ಬಿಟ್ಟು ಮಾತಾಡ್ತೀನಿ. ಜೋರು ಮಳೆ ಬಂದು ಆ VVIPಗೆ ಹಾಕಿದ್ದು ಹೊರಗಡೆ ಔಟರ್ ಸ್ಟ್ರಕ್ಚರ್ ಎಲ್ಲ ಬಿದ್ದೋಯ್ತು. 8:15 ನಮ್ಮ ಜೊತೆಗೆ ಊಟಕ್ಕೆ ಕೂತರು. ಆವಾಗ ಸ್ಟಾರ್ ಏರ್ಲೈನ್ಸ್ ಓನರಿಗೆ ನಾವು ಕೇಳ್ತೀವಿ, ನೋಡು, ಭಗವಂತಂಗೆ VIP ಯಾವುದಿಲ್ಲ. ಸ್ಮಶಾನದಲ್ಲಿರೋ ಅಗ್ನಿಗೆ 100 ರೂಪಾಯಿ ಇದ್ದವನು ಒಂದೇ, 1000 ರೂಪಾಯಿ ಇದ್ದವನು ಒಂದೇ. ಆದರೆ ಶಿವ ಇಷ್ಟಪಡೋದು ನಮ್ಮ ಇನ್ನೋಸೆನ್ಸನ್ನು, ಇಂಟೆಲಿಜೆನ್ಸನ್ನಲ್ಲ. ಆ ಇನ್ನೋಸೆನ್ಸನ್ನು ಅಭ್ಯಾಸ ಮಾಡಿ ಕಲೆಯನ್ನು ಬೆಳೆಸಿ ನಾವು ಬನ್ನಿ ಕನ್ನಡ ರಾಜ್ಯೋತ್ಸವ ಮಾಡ್ತೀವಿ. ಬಿಟ್ಟರೆ ನಮ್ಮ ಮಕ್ಕಳನ್ನು ಕನ್ನಡ ಶಾಲೆಯಲ್ಲಿ ಓದಿಸಲ್ಲ. ನಾನು ಯಾವಾಗಲೂ ಮೊನ್ನೆ ಯಾವುದೋ ಒಂದು ಚಿತ್ತಾರ ಅವಾರ್ಡ್ ಇರ್ತಾ ಹೇಳಿದೆ. ನಮ್ಮ ನಿರಂಜನ್ ಆ್ಯಂಕರಿಂಗ್ ಮಾಡ್ತಾ ಇದ್ದೆ, ನಂದು ಉದ್ಘಾಟನೆ ಇತ್ತು. ನಾನು ಆವಾಗ ಅಲ್ಲಿದ್ದು, ನಾನು ಹಳೆಯ ಕಲಾವಿದ್ರನ್ನು ಸುಮಾರು ಜನನ ಮೀಟ್ ಆಗಿದ್ದೆ. ನಮ್ಮ ಗಾಂಧಿ ಟ್ರಸ್ಟಿನ ಉದ್ಘಾಟನೆ ದಿನ ಸಾಲುಮರದ ಸಾಕಮ್ಮ, ಇನ್ನೂ ಸುಮಾರು ಹಳೆಯ ಕಲಾವಿದರು, ಕನ್ನಡ ಕಲಾವಿದರನ್ನೆಲ್ಲ ಕರೆದು, ಅದ್ರ ಮೊದಲು 1 ವಾರದ ಮೊದಲು ಒಂದು ಟೀಮ್ ಮಾಡಿ ನಾನು ಅವ್ರ ಮನೆಗೆಲ್ಲ ಹೋಗಿ ಬನ್ನಿ ಅಂದಿದ್ದೆ. ಎಲ್ಲ ಬಂದು ನಂಗೆ ರಿಪೋರ್ಟ್ ಕೊಟ್ಟರು. ಏನು, ಅವ್ರ ಮನೆ ತುಂಬ ಅವಾರ್ಡ್ ಇದೆ, ಶಾಲ್ ಇದೆ, ಹಾರ ಇದೆ, ಫಿನಾನ್ಷಿಯಲಿ ಒಂದು ಮನೆ ಇಲ್ಲ, ಅವರಿಗೆ ಸಪೋರ್ಟ್ ಇಲ್ಲ. ಸೊ ಒಂದು ತೀರ್ಮಾನ ಮಾಡ್ತು, ಜನಕ್ಕೆ ಏನು ಅಗತ್ಯ ಇದೆ ಅದನ್ನು ಕೊಡೋಣ. ಅವತ್ತು ಅವರಿಗೆಲ್ಲ ಫಿನಾನ್ಷಿಯಲಿ ಆಶ್ರಮದಿಂದ ಒಂದು ಸಪೋರ್ಟ್ ಮಾಡೋ ವ್ಯವಸ್ಥೆ ಮಾಡಿತು. ಯಾಕೆ ಇದನ್ನು ಹೇಳಿದೆ ಅಂದರೆ, ನಾವೆಲ್ಲ ಭಾಷಣ ಬಿಗಿತೀವಿ, ಬಾವುಟ ಹಾರಿಸ್ತೀವಿ, ಇಲ್ಲದ್ದೆಲ್ಲ ಘೋಷಣೆ ಮಾಡ್ತೀವಿ. ನಮ್ಮ ದುಡ್ಡಲ್ಲಿ 100 ರೂಪಾಯಿ ಸೌತ್ ಕೇಂದ್ರ, ಈ ದಕ್ಷಿಣ ಕನ್ನಡದವ್ರು ಇಲ್ಲಿ ಕಲಾವಿದರಿಗೆ ಅಂತ ತೆಗೆದಿಡಿ. ಅಟ್ಲೀಸ್ಟ್ ಅವರು ಇಂಥದ್ದೆಲ್ಲ ಪ್ರಯೋಗಗಳು ಮಾಡಿದಾಗ, ಕನ್ನಡ ಮೂವಿ ಇರ್ಬೋದು ಅಥವಾ ತುಳು ಮೂವಿ ಇರ್ಬೋದು, ವಾಟ್ ಎವರ್, ನಮ್ಮ ನೆಲದ ಮೂವಿ, ಬೇರೆ ಮೂವಿಯನ್ನು ಪ್ರೀತಿಸಿ ಬೇಡ ಅಂತ ಹೇಳಲಿಲ್ಲ. ಫಸ್ಟು ನಮ್ಮವರನ್ನು ನಾವು ಸೇಫ್ ಮಾಡಬೇಕು. ಸೊ ಅವರೊಂದು ಪ್ರೋಗ್ರಾಮ್ ಮಾಡ್ತಾ ಅಟ್ಲೀಸ್ಟ್ ನಾವು ಹಾಳು ಮಾಡೋ ದುಡ್ಡಿದೆ. ನಮ್ಮ ಹೆಣ್ಮಕ್ಳಾದರೆ ಫೇರ್ ಆ್ಯಂಡ್ ಲವ್ಲಿ ಅದಕ್ಕೆಲ್ಲ 1500 ರೂಪಾಯಿ ಫೌಂಡೇಶನ್ ಕ್ರೀಮ್ಸಿಗೆಲ್ಲ. ಆ ಫೌಂಡೇಶನ್ ಕ್ರೀಮಲ್ಲಿ ಒಂದು 10 ರೂಪಾಯಿ ಟ್ಯಾಕ್ಸನ್ನು ಕಲೆಗೆ ಅಂತ ತೆಗೆದಿಡಿ. ಆವಾಗ ಇಂಥದ್ದೆಷ್ಟೋ ತುಳುನಾಡ ಚರಿತ್ರೆ ಹೊರಗೆ ಬರುತ್ತೆ, ಕಲೆ ಬೆಳೆಯುತ್ತೆ. ಅವ್ರ ಮನೆಯವರಿಗೂ ಧೈರ್ಯ ಬರುತ್ತೆ. ಅವ್ರ ಮನೆಯವರಿಗೀಗ ಶೆಟ್ರು ಸಾಲ ಮಾಡಿದರೆ ಅವರ ಮನೆ ಹೋಮ್ ಮಿನಿಸ್ಟ್ರು ಕೇಳ್ತಾರೆ, ನೀನು ಹೀಗೆ ಮಾಡಿ ಮಾಡಿ ನಮ್ಮಿಬ್ಬರನ್ನ ರೋಡಿಗೆ ತರ್ತಿ ಅಂತ ಅಲ್ವಾ? ನಾರ್ಮಲಿ ಬರೋ ಕ್ವಶನ್, ಬಿ ಪ್ರಾಕ್ಟಿಕಲ್. ಸೊ ನಾವು ದೇವಸ್ಥಾನಕ್ಕೆ ದುಡ್ಡು ತೆಗೆದಿಡ್ತೀವಿ, ಬ್ರಹ್ಮಕಲಶಕ್ಕೆ ದುಡ್ಡು ತೆಗೆದಿಡ್ತೀವಿ. ಆದರೆ ಈ ವಿಜುವಲ್ ಮೀಡಿಯಾ ಇದೆಯಲ್ಲ, ಧರ್ಮವನ್ನು, ರಾಯರ ಒಂದು ಸಣ್ಣ ಸೀರಿಯಲ್, ಈ ರಾಘವೇಂದ್ರ ಸೀರಿಯಲ್ ಬರ್ತಿತ್ತು ಸುವರ್ಣದಲ್ಲಿ, ನನ್ನ ಡಿವೋಟಿ ಅದರಲ್ಲಿ ರಾಯರು ಪಾತ್ರ ಮಾಡಿದ್ದ, ಸಕ್ಕರೆಬೈಲು ಶ್ರೀನಿವಾಸ ಡೈರೆಕ್ಷನ್ ಮಾಡಿದ್ರು ಅಂದ್ಕೊಳ್ತೀವಿ. ಅವನಿಗೊಂದು ಮಾತು ಹೇಳಿದೆ ನಾನು, ನೋಡು,
ಈ ರಾಯರ ಬಗ್ಗೆ ನಮಗೆಲ್ಲ ಗೊತ್ತಾಗಿದ್ದ ಒಂದು ಸೀರಿಯಲ್ ಮೂಲಕ. ಪುಸ್ತಕದಕ್ಕಿಂತ ಈ ವಿಷುವಲ್ ಮೀಡಿಯಾಕ್ಕೆ ತುಂಬ ತಾಕತ್ತು ಜಾಸ್ತಿ. ಸೊ ಅದರಿಂದ ಜನರನ್ನು ಪರಿವರ್ತನೆ ಮಾಡಲಿಕ್ಕಾಗುತ್ತೆ. ಶಿವಗುಳಿಗನ ಕತೆ, ಕಲ್ಲುಕುಡನ ಕತೆ, ನಿಮ್ಮ ಕೋಟಿ ಚೆನ್ನಯ್ಯನ ಕತೆ, ಇದರದ್ದೆಲ್ಲ ವ್ಯಾಲ್ಯೂ ನಮಗೆ ಗೊತ್ತಿಲ್ಲ. ಯಾಕಂದರೆ ನಮ್ಮ ರಕ್ಷಿತಿನ ಆಪ್ತ ಮಿತ್ರ ಋಷಭ್ ಶೆಟ್ಟಿ ನಮಗೆ ಅತಿ ಪ್ರಿಯ ಆದವರು. ಒಂದಿನ ಅವರ ಚಿಕ್ಕಪ್ಪನ ಫಂಕ್ಷನ್ ದಿನ ನಾವಿಬ್ಬರು ಸಿಕ್ಕಿದ್ವಿ. ಅವತ್ತೊಂದು ಮಾತು ಹೇಳ್ತವನಿ, ಇನ್ನಿನ್ನು ವರ್ಡ್ ಫೇಮಸ್ ಅಲ್ವಾ ಅಂತ. ಇಲ್ಲಪ್ಪ, ಅವನು ಮೂವಿ ರಿಲೀಸ್ ಆಗಿರಲಿಲ್ಲ, ಅರ್ಥ ಆಗಲಿಲ್ಲ ಪಾಪ ಹುಡುಗನಿಗೆ. ಯಾಕಂದರೆ ಒಂದು ನಿಮ್ಮ ದೈವದ ಕತೆ, ನಿಮ್ಮ ಸಂಸ್ಕೃತಿ ಇದೆಯಲ್ವಾ, ನಾವು ತಿಳ್ಕೊಂಡಿದ್ವಿ ದೈವ ಕೋಲ ಎಲ್ಲ ಮಾಡಬೇಕಾದ್ರೆ ಏನೇನೋ ಆಚರಣೆಗಳು ಮಾಡ್ತಾರೆ, ಅದಕ್ಕೆಲ್ಲ ಬೆಲೆ ಇಲ್ಲ ಅಂತ. ಇಡೀ ಜಗತ್ತು ತಿರುಗಿ ನೋಡ್ತು. ಭಾಷೆ ಗೊತ್ತಿಲ್ಲದವನು ಆ ಮೂವಿ ನೋಡಿತು. ಇವತ್ತು ಎಷ್ಟು ಸಲ ನೋಡಿದರೂ ಅದು ಬೋರ್ ಆಗಲ್ಲ. ಕಾರಣ ಅದರಲ್ಲಿ ನಿಮ್ಮ ಸಂಸ್ಕೃತಿ ಇದೆ, ತುಳುನಾಡ ಜೀವ ಇದೆ. ಸೊ ಇದನ್ನೆಲ್ಲ ಬೆಳೆಸುವ, ಉಳಿಸುವ, ಇಲ್ಲಂತೂ ಗುರುಗಳಾಗಿ ಅಂತೂ ನಾನಿಲ್ಲ. ನಾನು ಎಲ್ಲರ ಹಾಗೆ ಒಂದು ರೆಸ್ಪಾನ್ಸಿಬಿಲಿಟಿಯನ್ನು ಕಲಿತಾ ಇರೋ ಸಿಟಿಸನ್ ಅಂತ ಅಂದ್ಕೊಂಡು ನಿಮಗೆಲ್ಲ ಒಳ್ಳೆಯದಾಗಲಿ, ಮಂಗಳೂರನ್ನು ಇನ್ನೂ ಬೆಳೀಲಿ. ಮತ್ತು ನಮ್ಮ ದಂಪತಿಗಳಿಬ್ಬರು ಇನ್ನೂ ಹೊಸ ಹೊಸ ಪ್ರಯೋಗಗಳನ್ನು ಮಾಡಿ ನಮ್ಮ ಭಾಷೆ, ನುಡಿ ಮತ್ತು ಇಲ್ಲಿಯ ಪ್ರಾತಿನಿಧ್ಯವನ್ನು ಇಡೀ ಜಗತ್ತಿಗೆ ತೋರಿಸ್ಲಿ ಅಂತ ಹೇಳ್ತಾ ನನ್ನ ಗುರುಗಳವರಿಗೆ ಆಶೀರ್ವಾದ ಮಾಡಲಿ ನನ್ನ ಮಾತು ಮುಗಿಸ್ತಿದ್ದೀನಿ. ನಾರಾಯಣ. ಜ್ಞಾನ ಎಂಬಂತಹ ಸೂಜಿಗೆ ವ್ಯಕ್ತಿತ್ವ ಎಂಬಂತಹ ದಾರವನ್ನು ಪೊಗ್ಗಿಸಿ, ಮಾತೆಂಬಂತಹ ಮುತ್ತನ್ನು ಸುಂದರವಾಗಿ ಅದರಲ್ಲಿ ಪೋಣಿಸಿ ಮಾತಿನ ಮುತ್ತಿನ ಮಾಲೆಯನ್ನು ಸಮರ್ಪಿಸಿರುವಂತಹ ಗೌರವಾನ್ವಿತ ವಿನಯ ಗುರೂಜಿಯವರಿಗೆ ಚಪ್ಪಾಳಿಯನ್ನು ತಾವೆಲ್ಲರೂ ಕೊಡಬೇಕಾಗತ್ತೆ. ಅತ್ಯಂತ ಸುಂದರವಾಗಿ ಸರಳವಾಗಿ ಜ್ಞಾನದ ಮಾತನ್ನು ನಮ್ಮ ಮುಂದೆ ತಾವು ನುಡಿಮುತ್ತಾಗಿ ಸಮರ್ಪಿಸಿದ್ದೀರಿ. ಮತ್ತೊಮ್ಮೆ ಎರಡೂ ಕೈಗಳನ್ನು ಜೋಡಿಸ್ತಾ ಶಿರವನ್ನು ಬಾಗಿಸಿ ಅನಂತ ಕೋಟಿ ಧನ್ಯವಾದಗಳನ್ನು ವಿನಯ್ ಗುರೂಜಿಯವರಿಗೆ ನಾವು ಪ್ರೀತಿಪೂರ್ವಕವಾಗಿ ಅರ್ಪಿಸ್ತಾ ಇದ್ದೇವೆ. ಬಾರಿ ಮೋಕೆಡೆ ಬಾರಿ ಪ್ರೀತಿಡು ಬಾರಿ ದೂರದ್ದು ನಮ್ಮ ಕಾರ್ಯಕ್ರಮದಲ್ಲಿ ಎತ್ತಿ ಕೂಡಲೇ ಬತ್ತಿನಂಚಿನ ವಿನಯ್ ಗುರೂಜಿ ಮೇರೆಗೆ ಒಂದು ನೆಂಪುದ ಕಾಣಿಕೆ ವೇದಿಕೆಡು ಕೊರಿಯರ ಮೂಜಿ ಕಲಾವಿದರು ತಯಾರಾಗ್ತಾರೆ. ಕಲ್ಪವೃಕ್ಷ ಪಂಡದೆ ತುಳುನಾಡು ಬಾರಿ ಪುಗಾರ್ತೆನೆ ಪಡೆನಂಚಿನ ತಾರದ ಮರತ ತಾರದ ಇರೇಟ್ ಪಂಡ ಮಡಲಿಡು ವಿನಯ ಗುರೂಜಿ ಬೊಕ ಅವಧೂತ ನಿತ್ಯಾನಂದರ್ನ ಚಿತ್ರನನ್ನು ಮಲ್ತದು ಅವೇನು ನೆಂಪುದ ಕಾಣಿಕೆದ ರೂಪಡು ವಿನಯ್ ಗುರೂಜಿ ಕೊರಂದುಳೇರು. ವಿನಯ್ ಗುರೂಜಿ ಅವರೇ, ತಮಗೆ 3 ಜನ ಕಲಾವಿದರು ವೇದಿಕೆಗೆ ಬಂದು ಒಂದು ನೆನಪಿನ ಕಾಣಿಕೆಯನ್ನು ನೀಡ್ತಾ ಇದ್ದಾರೆ. ಅದನ್ನು ಪ್ರೀತಿಪೂರ್ವಕವಾಗಿ ತಾವು ಅದನ್ನು ಸ್ವೀಕರಿಸಬೇಕು. ಚಂದ್ರಶೇಖರ ಶಿರುವ ಮಠ, ಶ್ರವಣ್ ಎಲ್ಲೂರು ಬೊಕ ಮನೋಹರ್ ಎಲ್ಲೂರು ಈ ಕಲಾಕೃತಿ ನಮ್ಮ ಎದುರ್ಕೋತಾರೆ. ಕಲಾವಿದನ ಕಲಾಚಾತುರ್ಪದಾದ ಅಂದು ತುಲೆ ಮಡಲಡ್ ಜಾಸ್ತಿ ಗಾಳಿ ಬರಿಯರೆ ಬಲ್ಲಿ ಏರ್ಲವೇನು ಮುಟ್ಟರೆ ಬಲ್ಲಿ ಎಂದು ಪಣದು ಮೂಜಿ ಕಲಾವಿದರ್ಲ ಐತ ಎದುರು ಪಿರ ಉಂತುದು ಅವೇನು ಸಂರಕ್ಷಣೆ ಮಲ್ತದ ಈತ ನೆಟ್ಟ ವಿನಯ್ ಗುರುಜಿನ ಕೈಟು ಕೊರ್ ನಡೆ ಮುಟ್ಟ ಅವೇನು ಬಾರಿ ಪುರ್ಲುಡು ಜೋಪಾನ ಮಲ್ದಾರೆ. ಐಟ್ ಒಂಜಿ ಇಲೆಟ್ ವಿನಯ್ ಗುರುಜಿರನ ಚಿತ್ರಣ ನನ್ನ ಕೊಡೊಂಜೇಟ್ ಅವಧೂತ ನಿತ್ಯಾನಂದ ಸ್ವಾಮಿನ ಚಿತ್ರಣ ಬಾರಿ ಪುರ್ಲುಡು ಮಲ್ದಿನಂಚಿನ ಕಲಾವಿದರು 3 ಜನ ಕ್ಲಾಸ್ ಮೇಲೆ ಕಲಾ ಸಂಗಮದ ಕಲಾವಿದರೆಡ್ದು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಮೆರೆನ ಶಿವದೂತೆಗಳಿಗೆ 555ನೇ ಪ್ರದರ್ಶನಡು ಇನ್ನಿತ ದಿನ ಉಂಡು. ದಕ್ಷಿಣ ಕನ್ನಡದ ಮೂಲೆ ಮೂಲೆಡು, ಉತ್ತರ ಕನ್ನಡದ ಕೋಣೆ ಕೋಣೆಗೆ ಪೋದು ಉಡುಪಿ, ಕುಂದಾಪುರ, ಹೊನ್ನಾವರ, ಧಾರವಾಡ, ದಾವಣಗೆರೆ, ಮೈಸೂರು, ಬೆಂಗಳೂರು, ಹುಬ್ಬಳ್ಳಿ, ಕೊಪ್ಪ, ಕೇರಳ ಅಂಚನೆ ತೀರ್ಥಹಳ್ಳಿ, ಬೊಂಬೈ, ಬರೋಡಾ, ಗುಜರಾತ್, ಪೂನಾ, ನಾಸಿಕ್, ದುಬೈ, ಮಸ್ಕತ್ ಅಂಚನೆ ಬಹ್ರೈನಡು ಸುಮಾರು ಪ್ರದರ್ಶನ ಮಲ್ತೊಂದು ಇತ್ತೆ 555ನೇ ಪ್ರದರ್ಶನಗೂ ಪದ್ಯದೇತಂಡು ಒರ್ರತೂಂಡ ಕುಡರ ತೂಡು ಪಂಪಿನ ಅಂಗಲಪ್ಪನ್ನು ಸೃಷ್ಟಿ ಮಲ್ತಿನಂಚಿನ ನಾಟಕ ಶಿವದೂತೆಗಳಿಗೆ ಐತ ಯಶಸ್ವಿಗೂ ಕಾರಣ ಆಯ್ನಕ್ಲೇನು ಇನಿ ತಮ್ಮನ ಬಲ್ಮನ ಮಲ್ತದ ಮಾನವನ ಒಂಜಿ ಲೇಸನು ನಮ್ಮ ಅಟ್ಟಣೆ ಮಲ್ದ ಅಂಚಾದು ನೆತ್ತ ಪಿರೌಡು ಬೇಂದಿನಕ್ಲಿಗೆ ಇತ್ತೆ ತಮ್ಮನದ ಮಾನಾದಿಗೆ ನಡಪುಂಡು ಈ ಒಂಜಿ ತಮ್ಮನದ ಕಜ್ಜನ್ನು ನಡಪಾದ ಕೊರಿಯರೆ ಸಿಂಪಲ್ ಸ್ಟಾರ್ ರಕ್ಷಿತ್ ಶೆಟ್ಟಿಡ ಭಿನ್ನಾಯ್ ತಂದುಲೆ ನೆತ್ತ ಪೊಲಬು ನೀತ ಮಲ್ತು ಕೊರ್ಪೆರು ನಮ್ಮ ಇನ್ನಿತ ಕಾರ್ಯಕ್ರಮದ ರೂವಾರಿ ವಿಜಯ್ ಕುಮಾರ್ ಕೊಡಿಯಲ್ ಬಾಯ್ಲ್ ಕಲಾಭಿಮಲ್ಲ ಶಿವದೂತಗಳೇ ನಾಟಕಡು ವೈಕುಂಠ ಪೋದು ಕೈಲಾಸ ಬರ್ಪುಂಡು ಕೈಲಾಸ ಪೋದು ಕ್ಷಣಾರ್ಧಡು ವೈಕುಂಠ ಬರ್ಪುಂಡು ಒಂದೇನು ರಂಗ ನಿರ್ದೇಶನ ಮಲ್ಪುನ ರಂಗ ವಿನ್ಯಾಸ ಮಲ್ದಿನ ಎಂಕಲ ತಂತ್ರಜ್ಞರು ಮಣಿ ಕದ್ರಿಕಂಬಳ ದಯಮಲ್ತ ಕಲಾವಿದರು ಬೇಗ ಬರ್ತದೆ ಸ್ಮರಣೆಗೆ ಅಂತ ತಗೊಂಡು ಕೆಲವೊಂದಲ್ಲ
ಮಣಿ ಕದ್ರಿ ಕಂಬಳ. ರಂಗ ನಿರ್ವಹಣೆ ಮಲ್ಪುನ ಮಣಿ ಕದ್ರಿ ಕಂಬಳ. ಸಚಿನ್ ಉರ್ವ ಸ್ಟೋರ್. ಸಚಿನ್ ಉರ್ವ ಸ್ಟೋರ್. ದೇಶ ವಿದೇಶಡಿ ಪೂರ ಪ್ರಯೋಗಗಳ ರಂಗ ನಿರ್ವಹಣೆ ಮಲ್ದಿನಕಲು. ಅಶ್ವಥ್ ಉಡುಪಿ. ಅಶ್ವಥ್ ಉಡುಪಿ ಈ ನಾಟಕಡು ಸ್ವರತ ವ್ಯವಸ್ಥೆ ಮಲ್ದಿರು ಸೌಂಡ್. ಅಶ್ವಥ್ ಉಡುಪಿ. ಅಶ್ವಥ್ ಉಡುಪಿ ರಕ್ಷಿತ್ ಶೆಟ್ಟರ್ನ ಉಳಿದವರು ಕಂಡಂತೆ ಸಿನಿಮಾಡ್ಲ ಒಂಜಿ ಪಿಲಿತ ನೃತ್ಯ ಉಂಡು. ಆ ನೃತ್ಯಗಳ ಕೆಲಸ ಮಲ್ದಾರೆ ರಕ್ಷಿತ್ ಶೆಟ್ಟಿ. ಅಶ್ವಥ್ ಉಡುಪಿ. ರವಿಚಂದ್ರ ಸೋಮೇಶ್ವರ ಈ ನಾಟಕಕ್ಕೂ ಬಲ್ಪುದ ವ್ಯವಸ್ಥೆ ಕೊಡ್ತಿನಾರು ರವಿಚಂದ್ರ ಸೋಮೇಶ್ವರ. ನಾಗರಾಜ್ ಉರ್ವ ಸ್ಟೋರ್ ಸೌಂಡ್. ನಾಗರಾಜ್ ಉರ್ವ ಸ್ಟೋರ್. ಶಬರಿ ಮಂಗಳದೇವಿ ಬುಲ್ಪುಡು. ಮನು ರಂಗ ನಿರ್ವಹಣೆ. ಸಚಿನ್ ಅದ್ಯಪಾಡಿ ರಂಗ ನಿರ್ವಹಣೆ. ನಾಗರಾಜ್. ಶಬರಿ ಮಂಗಳದೇವಿ ಬೇಗ ಬೇಗ ಬಲ್ಲೆ. ಅಶ್ವಥ್ ಮುನ್ನ ಅದ್ಯಪಾಡಿ. ತಸ್ಮೈ ಶೆಟ್ಟಿ. ಶಬರಿ. ತಸ್ಮೈ ಶೆಟ್ಟಿ. ಅನೀಶ್ ಹೆಂಗಲ್ಲ ಪೂರ ಡ್ರಾಮಾದಲ್ಲ ಈ ಡಿಸೈನ್ ವರ್ಕ್ ಅಂಚನೆ ತಾಂತ್ರಿಕ ನಿರ್ವಹಣೆ ಮಲ್ಪುನಾರು ಅನೀಶ್ ಕುಡ್ಲ. ಕಲಾ ಸಂಗಮದ 35 ವರ್ಷೋಡಿಂಚ ಪೂರ ನಾಟಕಗಳ ಸಂಗೀತ ಕೊರದು ಸಿನಿಮಾಗಳ ಸಂಗೀತ ಕೊಡ್ತಿನಾರು ಎ.ಕೆ. ವಿಜಯ್ ಕೋಕಿಲ. ಎ.ಕೆ. ವಿಜಯ್ ಕೋಕಿಲ. ಅನೀಶ್ ಕುಡ್ಲ ಸಂಗೀತ ನಿರ್ದೇಶಕ್ಕೆ ಅಂಚನೆ ಈ ನಾಟಕದ ವಸ್ತ್ರಾಲಂಕಾರ ಮಲ್ದಿನಾರು ಎ.ಕೆ. ವಿಜಯ್ ಕೋಕಿಲ. ಕಲಾ ಸಂಗಮದ ಹಿರಿಯ ಸಂಗೀತ ನಿರ್ದೇಶಕರು ಚಿ ರಮೇಶ್ ಕಲ್ಲಡ್ಕ. ಕಲಾ ಸಂಗಮದ ಒಂದು ಹಿರಿಯ ಕಲಾವಿದೆ ಚಿ ರಮೇಶ್ ಕಲ್ಲಡ್ಕ. ಭೀಮರಾವನ ಪಾತ್ರ ಅಂಚನೆ ಸಾಮಾಜಿಕ ದೃಶ್ಯದ ಬರ್ಬಿನ ಚಿ ರಮೇಶ್ ಕಲ್ಲಡ್ಕ. ನೆಲವುಲ್ಲ ಸಂಖ್ಯೆನ ಪಾತ್ರ ಮಲ್ದಿನಾರು ವಿನೋದ್ ರಾಜ್ ಕೋಕಿಲ. ವಿನೋದ್ ರಾಜ್ ಕೋಕಿಲ. ನೆಲವುಲ್ಲ ಸಂಖ್ಯೆ ಅಂಚನೆ ಬಬ್ಬುಸ್ವಾಮಿನ ಪಾತ್ರ ಮಲ್ದಿನ ವಿನೋದ್ ರಾಜ್ ಕೋಕಿಲ. ನಿತೇಶ್ ಇಳಿಂಜೆ ಕೈಲಾಸ ಬಕ ವೈಕುಂಠಡ್ ಗುಳಿಗನ ಪಾತ್ರ ಮಲ್ತದ ಬ್ರಹ್ಮರಾಕ್ಷಸನ ಪಾತ್ರ ಮಲ್ದಿನಾರು ನಿತೇಶ್ ಪೂಜಾರಿ ಇಳಿಂಜೆ. ವಿಷ್ಣುನ ಪಾತ್ರ ಅಂಚನೆ ಗುರಿಕಾರನ ಪಾತ್ರ ಚಾಮುಂಡಿನೊಟ್ಟಿಗೆ ಪಿಲಿತ ಪಾತ್ರ ಮಲ್ದಿನಾರು ರಜಿತ್ ಕದ್ರಿ. ರಜಿತ್ ಕದ್ರಿ ಮೂಜಿ ಪಾತ್ರ ಮಲ್ದಿರು ಕಲಾ ಸಂಗಮದ ಸುರೂತ ಪ್ರದರ್ಶನ ನಡೆದು ಇನಿತ ಪ್ರದರ್ಶನ ಮಟ್ಟಲ ಪೂರ ನಾಟಕದ ಅಭಿನಯ ಮಲ್ದಿನ ಏಕೈಕ ಕಲಾವಿದೆ ರಜಿತ್ ಕದ್ರಿ. ಪ್ರೀತೇಶ್ ಕುಮಾರ್ ಬಳ್ಳಲ್ಬಾಗ್ ಕೈಲಾಸಡ್ ಈಶ್ವರನ ಪಾತ್ರ ಅಂಚನೆ ಮೂಜಿ ಗುಳಿಗನ ಪದ ಬನ್ನಗ ಐಟು ಒಂಜಿ ಗುಳಿಗನ ಪಾತ್ರ ಮಲ್ದಿನಾರು ಪ್ರೀತೇಶ್ ಕುಮಾರ್ ಬಳ್ಳಲ್ಬಾಗ್. ಜಯರಾಮ್ ಆಚಾರ್ಯ ಮಂಜೇಶ್ವರ ಗುರಿಕಾರನ ಪಾತ್ರ ಗುರಿಕಾರನ ಸಹಚರ್ಯ ಆದ ಅಂಚನೆ ಮಾರುವೇಷದ ಗುಳಿಗನ ಪಾತ್ರ ಮಲ್ದಿನಾರು ಜಯರಾಮ್ ಆಚಾರ್ಯ ಮಂಜೇಶ್ವರ. ವಿಶಾಲ್ ರಾಜ್ ಕೋಕಿಲ ಬ್ರಹ್ಮನ ಪಾತ್ರ ಮಲ್ದಿನಾರು ವಿಶಾಲ್ ರಾಜ್ ಕೋಕಿಲ. ವಿಶಾಲ್ ರಾಜ್ ಕೋಕಿಲ. ವಿಶಾಲ್ ರಾಜ್. ಸಾಗರ್ ಮಡಂತ್ಯಾರ್ ರೆಡಿ ಬಲ್. ಸಾಗರ್ ಮಡಂತ್ಯಾರ್ ಬ್ರಹ್ಮನ ಪಾತ್ರ ಮಲ್ದಿನ ವಿಶಾಲ್ ರಾಜ್. ಸಾಮಾಜಿಕ ದೃಶ್ಯಡು ಸಚಿನ್ನ ಪಾತ್ರ ಮಲ್ದಿನ ಸಚಿನ್ ಮಡಂತ್ಯಾರ್. ಸುದರ್ಶನ್ ಬಳ್ಳಲ್ಬಾಗ್ ರೆಡಿ ಅಲೆ. ಸುದರ್ಶನ್ ಬಳ್ಳಲ್ಬಾಗ್. ಕಾಜಿಮಾರ್ನ ಸುಬ್ಬಮ್ಮನ ಅಮ್ಮೇರ್ನ ಪಾತ್ರ ಮಲ್ದಿನಾರು ಸುದರ್ಶನ್ ಬಳ್ಳಲ್ಬಾಗ್. ಕೈಲಾಸಡು ಪಾರ್ವತಿ ಅಂಚನೆ ಕಾಜಿಮಾರ್ನ ಸುಬ್ಬಮ್ಮನ ಪಾತ್ರ ಮಲ್ದಿನಾರು ವೀರ ವಸಂತ್ ಕುಮಾರ್ ಬೈಕಂಪಾಡಿ. ವೀರ ವಸಂತ್ ಕುಮಾರ್ ಬೈಕಂಪಾಡಿ. ಚಾಮುಂಡಿ ಬೊಕ್ಕ ಲಕ್ಷ್ಮಿನ ಪಾತ್ರ ಮಲ್ದಿನಾರು ಕುಮಾರಿ ರಕ್ಷಿತಾ ರಾವ್. ರಕ್ಷಿತಾ ರಾವ್. ಹಿನ್ನೆಲೆ ಸಹಕಾರ ವಿಶಿಷ್ಟ ಶೆಟ್ಟಿ. ಹಿನ್ನೆಲೆ ಸಹಕಾರ ಅಂಚನೆ ಕಲಾವಿದರು ಇರಾನ್ಲ ಒಂಜಿ ಪಾತ್ರಗೂ ಒಂಜಿ ದಿನ ಅದನ್ನ ಕಾರಣಾಂತರ ತತ್ತಪೋಣ ಆ ಪಾತ್ರ ನಿರ್ವಹಣೆ ಮಲ್ಪನ ವಿಶಿಷ್ಟ ಶೆಟ್ಟಿ.
ಪುರಂದರ್ ನಾಗನ ಒಳಚಿಲ್ ಈ ನಾಟಕದ ಪೂರ್ಣದ ವರ್ಣಾಲಂಕಾರ ಮಲ್ದಿನಾರು ಪುರಂದರ್ ನಾಗನ ಒಳಚಿಲ್. ರೂಪಾ ವರ್ಕಾಡಿ ಎಂಗಲ ಕಲಾ ಸಂಗಮದ ಈ ವರ್ಷದ ಹೊಸ ನಾಟಕ ಮೈತಿದಿನ ಪಾತ್ರ ಮಲ್ದಿನಾರು ಅಂಚನೆ ಶಿವದೂತ ಗುಳಿಗೆ ನಾಟಕದಲ್ಲ ಈ ಸಮಾರಂಭದ ಅತಿ ಹೆಚ್ಚು ಆಮಂತ್ರಣ ಪತ್ರಿಕೆಯನ್ನು ಪಟ್ಟುದು ಎಂಗ್ಲಿಗೆ ಸಹಕಾರ ಕೊಡ್ತಿನಾರು. ಅತಿ ಹೆಚ್ಚು ಆಮಂತ್ರಣ ಪತ್ರಿಕೆಯನ್ನು ಮುಟ್ಟಾದಿನಾರು ಕಲಾ ಸಂಗಮದ ಮೈತಿದಿ ಡ್ರಾಮಾ ಅಡಿತನ ಶಿವದೂತ ಗಳಿಗೆ ನಾಟಕಕ್ಕೆ ಮಸ್ತ್ ಸಹಕಾರ ಕೊಡ್ತಿನಾರು. ಚಂದ್ರಶೇಖರ್ ಸಿದ್ದಕಟ್ಟೆ ನಿಖಿಲ್ ತುದುಪುರ ಮದುಮೆ ಕುಟುಂಬ ನಾಟಕಡು ಅದ್ಭುತ ಪಾತ್ರ ಮಲ್ದಿನಾರು. ಮಣಿಕಂಠ ಮಹಿಮೆ ನಾಟಕಡು. ರೋಶ್ನಿ ಮಂಗಳದೇವಿ ತಕ್ಷಕ್ ಶೆಟ್ಟಿ ಕಲಾ ಸಂಗಮದ ಮಣಿಕಂಠ ಮಹಿಮೆ ನಾಟಕದ ಅಭಿನಯ ಮಲ್ಪನ ಕಲಾವಿದೆ. ಮೂಜಿ ಕಲಾವಿದರು ಎಂಕಲ್ಲ ಎಕ್ಸ್ಟ್ರಾ ಉಳ್ಳೇರ್ ನೆಟ್ಟು ಶಿವದೂತ ಗುಳಿಗೆ ಬುಂಡ ನಕಲ್ ಬೇತೆ ನಾಟಕಡು ಉಳ್ಳೇರು ಅಂಚನೆ ನಿಕಲ ಪೂರ್ವ ನಿರೀಕ್ಷದ ಪಾತ್ರ ನೆಲವುಳ್ಳ ಸಂಖ್ಯೆನ ಗರ್ಭಡ್ದು ಪತ್ತಿ ಪಕ್ಕ ನಾಟಕದ ಅಖೇರಿ ಮುಟ್ಟಲ ಗುಳಿಗನ ಪಾತ್ರ ಮಲ್ದಿನಾರು ಸ್ವರಾಜ್ ಶೆಟ್ಟಿ. ತಮ್ಮನದ ಮಾನಾದಿಗೆ ಮಲ್ತಿನಂಚಿನ ರಕ್ಷಿತ್ ಶೆಟ್ರಿಗೆ ತಮ್ಮನ ಬಲ್ಮನ ಮಲ್ತು ಮಾಲ ಇನ್ನಂಚಿನ ರಕ್ಷಿತ್ ಶೆಟ್ರಿಗೆ ಬುಡು ಉಡಲ್ದ ಸೋಲ್ಮೇನ ಸೊಂದಾಯ್ತ ಮಲ್ತಂದು ನನ್ನತ ಕಂಠದಾನ ಕಲಾವಿದರಿಗೆ ತಮ್ಮನದ ಮಾನಾದಿಗೆ ನಡಪುಂಡು ಈ ಮಾನಾದಿಗೆನು ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ನಡಪಾದ ಕೊರಡು ಪಣದಿಯಾನರಡ ಭಿನ್ನಾಯ್ತಂದುಲೆ ಈ ನಾಟಕಡು ಶೀರ್ಷಿಕೆ ಪದ್ಯ ಉಂಡು ಒಂದೇನು ಯಕ್ಷಧ್ರುವ ಸತೀಶ್ ಪಟ್ಲ ಪಂತೇರು ಸತೀಶ್ ಪಟ್ಲ ದಯಮಲ್ತ ಬತ್ತಿತ್ತಂಡ ಇಜಿನ ಅರ್ನ ಪರವಾದ ಏರಾಳ ಸ್ವೀಕಾರ ಮಲ್ಪುಲೆ ಚಂದ ಸಣ್ಣ ಐರು ಸ್ವೀಕಾರ ಮಲ್ಪುಲೆ ಮುಟ್ಟಲೆ ಪುರುಷೋತ್ತಮಣ್ಣ ಉಳ್ಳೇರ ಸ್ವೀಕಾರ ಮಲ್ಪುಲೆ ತಿಲಿಕದ ಬುಳ್ಳಿ ದೇವದಾಸ್ ಕಾಪಿಕಾಡ್ ಈ ನಾಟಕಡು ಧೂಪದ ಅರತಿದ ಪದ್ಯ ಪಂತೇರು ಅದ್ರ ಕಾರಣಾಂತರಡು ಮೈಸೂರು ಉಳ್ಳೇರು ಅಂಚಾದ ಆ ನಾಟಕ ಸ್ಮರಣಿಕೆನ ಅರ್ನ ತಂಡದ ಶರತ್ ಪೂಜಾರಿ ಮಾಲೆಮಾರ್ ದಿತ್ತನೊಂದುಳ್ಳೇರು ಶರತ್ ಪೂಜಾರಿ ಮಾಲೆಮಾರ್ ಈ ನಾಟಕಡು ಭೀಮರಾವನ ಪಾತ್ರಗೂ ಸ್ವರ ಕೊಡ್ತಿನಾರು ಗೋಪಿನಾಥ್ ಭಟ್. ಈ ನಾಟಕಡು ಅತಿ ಯಶಸ್ವಿ ಪಾತ್ರ ಭೀಮರಾವನ ಪಾತ್ರ ಗೋಪಿನಾಥ್ ಭಟ್ ರಂಗಭೂಮಿದ ಒಂದು ಪ್ರಬುದ್ಧ ಕಲಾವಿದೆ ಗೋಪಿನಾಥ್ ಭಟ್ ಈ ನಾಟಕಗೂ ಭೀಮರಾವನ ಪಾತ್ರಗೂ ಸ್ವರ ಕೊಡ್ತಿನಾರು. ಅತಿ ಹೆಚ್ಚು ತುಳು ಸಿನಿಮಾ ಕನ್ನಡ ಸಿನಿಮಾ ತೆಲುಗು ಸಿನಿಮಾದ ಅಭಿನಯ ಮಲ್ದಿನ ಗೋಪಿನಾಥ್ ಭಟ್. ಗುರುರಾಜ್ ಅಂಬಿ ಈ ನಾಟಕದ ಪೂರ ಧ್ವನಿ ಮುದ್ರಣದ ಕೆಲಸ ಮಲ್ದಿನಾರು. ಗುರುರಾಜ್ ಅಂಬಿ ಈ ನಾಟಕ ದತ್ತ ಕಲಾ ಸಂಗಮದ ಪೂರ ನಾಟಕದ ಧ್ವನಿ ಮುದ್ರಣ ಕೆಲಸ ಮಲ್ತಿಂಗ್ಲೆ ಸಹಕಾರ ಕೊಡ್ತಿನಾರು ಗುರುರಾಜ್ ಎಂಬಿ. ಚೇತನ್ ರೈ ಮಾಣಿ ಬಬ್ಬುಸ್ವಾಮಿನ ಪಾತ್ರಗೂ ಸ್ವರ ಕೊಡ್ತಿನಾರು ಅಂಚನೆ ಈಶ್ವರನ ಪಾತ್ರಗೂ ಸ್ವರ ಕೊಡ್ತಿನಾರು ಚೇತನ್ ರೈ ಮಾಣಿ. ತುಳು ಕನ್ನಡ ಸಿನಿಮಾದ ಒಂದು ಪ್ರಬುದ್ಧ ನಟೆ ರಂಗನಟೆ ಚೇತನ್ ರೈ ಮಾಣಿ. ನೆಲವುಳ್ಳ ಸಂಖ್ಯೆನ ಪಾತ್ರಗೂ ಸ್ವರ ಕೊಡ್ತಿನಾರು ಉಷಾ ಭಂಡಾರಿ. ತುಳು ಕನ್ನಡ ಚಲನಚಿತ್ರ ಬಕ್ಕ ಕಿರುತೆರೆತ ನಟಿ ಉಷಾ ಭಂಡಾರಿ. ಚಾಮುಂಡಿನ ಪಾತ್ರ ಅಂಚನೆ ಲಕ್ಷ್ಮಿನ ಪಾತ್ರಗೂ ಸ್ವರ ಕೊಡ್ತಿನಾರು ಪ್ರಿಯಾ ಹರೀಶ್. ಮಧುರ ಪಾರ್ವತಿನ ಪಾತ್ರಗೂ ಸ್ವರ ಕೊಡ್ತಿನಾರು ಮಧುರ. ದಯಮಲ್ತು ವೇದಿಕೆ ಬೆಲೆ ಈ ನಾಟಕಗೂ ವಸ್ತ್ರಾಲಂಕಾರಗೂ ಎಂಗ್ಲೆ ಸಹಕಾರ ಕೊಡ್ತಿನಾರು ಶರತ್ ಪೂಜಾರಿ ಮಾಲೆಮಾರ್. ವಸ್ತ್ರಾಲಂಕಾರ ಅಂಚನೆ ಆರ್ನಮೆಂಟ್ಸ್ ಎಂಗ್ಲೆ ಸಹಕಾರ ಕೊಡ್ತಿನಾರು ಶರತ್ ಪೂಜಾರಿ ಮಾಲೆಮಾರ್. ಮಣಿಕಾಂತ್ ಕದ್ರಿ ದಯಮಲ್ತು ವೇದಿಕೆ ಬೆಲೆ ಮಣಿಕಾಂತ್ ಕದ್ರಿ. ಮೈತಿದಿ ನಾಟಕದ ಅದ್ಭುತ ಪದ್ಯೋಲೆಗೆ ಸಂಗೀತ ನಿರ್ದೇಶನ ಮಾಡ್ತದೆ
ಬೇತೆ ಬೇತೆ ಭಾಷೆಲಿಡ ಸಂಗೀತ ನಿರ್ದೇಶನ ಮಾಡಿದ ಮಣಿಕಾಂತ್ ಕದರಿ ಇಂಕ್ಲಾಗ ಮಸ್ತ್ ಕಲಾ ಸಂಗಮಗೂ ಸಹಕಾರ ಕೊಡ್ತಾರೆ. ಮಾನಾದಿಗೆ ಕೊರ್ನಂಚಿನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರೆಗ್ಯಾನು ಬುಡುಹುಡಲ್ದ ಸೊಲ್ಮೇನೆ ಸೊಂದಾಯ್ತ ಮಂತಂದುಲೆ ನನ್ನತ ಮಾನಾದಿಗೆನು ಎಸ್ ವಿ ರಾಜೇಂದ್ರ ಸಿಂಗ್ ಬಾಬು ಮೇರು ಮಲ್ತ ಕೊರಡು ಪಣದು ಅರಡಯಾನು ಕಲಾ ಸಂಗಮದ ಸುರುತ ನಾಟಕ ಒರಿಯರ್ದೊರಿ ಅಸಲ್ ಈ ನಾಟಕ ಕಲಾ ಸಂಗಮದ ಸುರುತ ಪಯಣಡು ಸುರುತ ಪ್ರದರ್ಶನ ಮಲ್ಪದಿನ ಪಮ್ಮಿ ಕೊಡಿಯಲ್ ಬೈಲ್ ಉಲ್ಲೇರು ದಯಮಲ್ತು ವೇದಿಕೆ ಬಲೆ ಪಮ್ಮಿ ಕೊಡಿಯಲ್ ಬೈಲ್ ಈ ನಾಟಕಡು ಕಲಾ ಸಂಗಮದ ಪೂರ ನಾಟಕೊಡ್ಲ ಕಂಠದಾನ ಕಲಾವಿದೆ ಪದ ಪಂತಿನಾರು ರವೀಂದ್ರ ಪ್ರಭು ದಯಮಲ್ತು ವೇದಿಕೆ ಬಲೆ ವೈಷ್ಣವಿ ಕಿಣಿ ಈ ನಾಟಕಡು ಶಿವದೂತ ಗುಳಿಗೆ ನಾಟಕಡು ಪದ ಪಂತಿರು ವೈಷ್ಣವಿ ಕಿಣಿ ಪಲ್ಲವಿ ಪ್ರಭು ಚಂದ್ರಶೇಖರ್ ಸುವರ್ಣ ಈ ನಾಟಕವು ಪೌರಾಣಿಕ ನಾಟಕದ ಪೂರ ಎಂಕಲ್ನ ರಂಗವಿನ್ಯಾಸನಾಗ ಎಂಕ್ಲೆಗೆ ಕಷ್ಟ ಬತ್ತಿನಂಚಿನ ಪೂರ ಸಾಕಾರನ್ನು ಕೊರ್ದು ರಂಗವಿನ್ಯಾಸಕ್ಕೂ ಸಾಕಾರ ಕೊಡ್ತಿನಾರು ಚಂದ್ರಶೇಖರ್ ಸುವರ್ಣ ಅಂಚನೆ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರ್ ದಯಮಲ್ತು ವೇದಿಕೆ ಬಲೆ ಬ್ರಹ್ಮನ ಪಾತ್ರಗೂ ವಾಯ್ಸ್ ಕೊಡ್ತಿನಾರು ಸ್ವರ ಕೊಡ್ತಿನಾರು ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರ್ ರಮೇಶ್ ರೈ ಕುಕ್ಕುವಳ್ಳಿ ಬ್ರಹ್ಮರಾಕ್ಷಸನ ಪಾತ್ರಗೂ ಸ್ವರ ಕೊಡ್ತಿನಾರು ರಮೇಶ್ ರೈ ಕುಕ್ಕುವಳ್ಳಿ ಕಲಾಭಿಮಾನಿಲ ಈ ಯಶಸ್ಸದ ಪೀರಿಯಡ್ ಈತು ಜಂತ ಬೆಗರುಂಡು ಒಂದೇನು ಪೂರ ನೆಂಪು ಮಲ್ಪನ ಎಂಕಲ್ನ ಕರ್ತವ್ಯ ದಯಮಲ್ತು ಸಾಕಾರ ಕೊರ್ಲ ಎಂಕ್ಲೆಗ್ ದಯಮಣ್ಣ ನಿಕ್ಲೆ ತೋಜುನು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಬಕ್ಕ ಸ್ವರಾಜ್ ಶೆಟ್ರು ಮಾತ್ರ ಪಿರೌಡ್ ಏತು ಜನ ಉಲ್ಲರಿಂದ ಎಂಕ್ಲೆಗ್ ತೋಜಾದು ಕೊಟ್ಟು ಮನ್ಪೊಂದು ಆಸೆ ಐತೆ ಆಸೆ ನೆಂಕುಲಿನಿ ಮಲ್ತೊಂದುಲ್ಲ ಮೈಮ್ ರಾಮದಾಸ್ ಈ ನಾಟಕಡು ಅದ್ಭುತವಾದ ಗಿಂಡೆಗಿರ್ಲೊಂಡೆ ಸಾಂಗ್ ಆ ಪದನು ಬಂತಿನಾರು ಮೈಮ್ ರಾಮದಾಸ್ ವೇದಿಕೆಡು ಉಪ್ಪುನಂಚಿನ ಮಲ್ಲ ಬಿನ್ನೇರು ಗೌರವಾನ್ವಿತ ಕನ್ಯಾನ ಸದಾಶಿವ ಶೆಟ್ರ್ ಶೈಕ್ಷಣಿಕ ಕ್ಷೇತ್ರದ ಸರದಾರೆ ಅದು ಮಲ್ಪಿನಂಚಿನ ಅವು ಏತೋ ಧರ್ಮಾರ್ಥವಾಯಿನಂಚಿನ ಕೆಲಸ ಮತ್ತೂತ ಕಲಾವಿದರನ್ನ ಪಾಲದ ಕಾಮಧೇನು ಅದು ಮಹಾನ್ ದಾನಿಯಾದ ದೇವಸ್ಥಾನ ದೈವಸ್ಥಾನ ಇಂಚ ನಾನಾ ಕ್ಷೇತ್ರದ ಕೊಡುಗೈ ದಾನಿ ಪನ್ಪಿನಂಚಿನ ಪುಗಾರ್ತೆ ಪಡೆ ನಾವು ನಮ್ಮ ತುಳುನಾಡದ ಪೆರ್ಮೆದ ತುಳುವೆ ಗೌರವಾನ್ವಿತ ಕನ್ಯಾನ ಸದಾಶಿವ ಶೆಟ್ರನ ಪಾತೆರಗಾದ ವೇದಿಕೆ ಗೌರವಾನ್ವಿತ ಕನ್ಯಾನ ಸದಾಶಿವ ಶೆಟ್ರನ ಬಾರಿ ಮೋಕೆಡೆ ತಾಟಿದ ಮಾನದೊಟ್ಟಿಗೂ ಈ ಪಾತ್ರದ ವೇದಿಕೆಗೆ ತಂದುಲೆ ಆಡಳಿತ ನಿರ್ದೇಶಕರೇ ಏರಂಬ ಇಂಡಸ್ಟ್ರೀಸ್ ಮುಂಬೈದ ಉದ್ಯಮಿ ಆದಿತ್ಯನಲ್ಲ ಇತ್ತೆ ಆರು ತುಯರತಿಗೂ ನಮ್ಮ ತುಳುನಾಡದ ತುಳುವೆ ಆದ ತುಳುನಾಡದ ಸರ್ವ ಕಾರ್ಯಕ್ರಮ ತಾಟಿದೊಟ್ಟಿಗೆ ಎತ್ಕೊಂಡ್ಲೆ ಕನ್ಯಾನ ಸದಾಶಿವ ಶೆಟ್ರ್ ಸೇರಿದ ಮಾತೆರೆಗಳ ಎನ್ನ ನಮಸ್ಕಾರ ದಿಂಜಯನ್ ಪಾತೆರೆ ಬೋಪುಜಿ ಫಸ್ಟ್ ಆಫ್ ಆಲ್ ಏನು ಬಂದು ಬಿಡ್ಬೆ ಸುರುಕಾದ ನನ್ನ ಆರಾಧ್ಯ ದೇವಿನ ಸ್ಮರಣೆ ಮಲ್ತಂದು ಆ ಶಿವಶಕ್ತಿನ್ಲ ಗುಳಿಗನ್ಲ ಸ್ಮರಣೆ ಮಲ್ತಂದು ಯಾನ್ ನಮ್ಮನ್ನು ದೇವರನ್ನು ನಮ್ಮ ಎನಿ ಸ್ಮರಣೆ ಮಲ್ತಂದು ಒಂಜಿ ನಾಳೆ ಪಾತೆರ ದಿಂಜ ಪಾತೆರೇನು ಪೋಪುಜಿ ವೇದಿಕೆ ಇತ್ತನ ಗಣ್ಯಾತಿ ಗಣ್ಯರೇ ಉದರ್ ಮಾತೆರಲ್ಲ ಪಂಡ್ರೆ ಪೋಪುಜಿಯಾನು ಎಲ್ಲರದ್ದು ಹೆಸರು ಹೇಳೋದಿಲ್ಲ ನಾನು ಗುರುಜಿಯವರ ಹೆಸರು ಹೇಳಬೇಕು ಗುರುಜಿಯವರ ನಮಸ್ಕಾರ ನಿಮಗೆ ಗುರುಜಿಯವರು ಬಂದ ತಕ್ಷಣ ಅವರನ್ನು ಭೇಟಿಯಾದಾಗ ಹೇಳಿದರು ನೀವು ನಮ್ಮ ಮಿತ್ರರು ಅಂತ ಮಿತ್ರತ್ವ ಯಾವುದಂತ ಏನಂತ ಗೊತ್ತಾ ಅದು ಆ ನಿತ್ಯಾನಂದ ಸ್ವಾಮಿಯವರ ಮಿತ್ರತ್ವ ನೀವು ಸ್ವಾಮಿ ಅವರು ನಿಮ್ಮ ಗುರುಗಳು ನಿತ್ಯಾನಂದ ಸ್ವಾಮಿ ನಮ್ಮದು ಗುರುಗಳು ನಿತ್ಯಾನಂದ ಸ್ವಾಮಿ ಅದೇ ಒಂದು ಕಾಮನ್ ಕನೆಕ್ಷನ್ ಅದು ನಮಗೆ ಕಾಮನ್ ಬಾಂಡಿಂಗ್
ಸೊ ಜಾಸ್ತಿ ಏನು ಪಾತ್ರೆ ಪೋಪುಜಿದೆ ಬಂಡ ಗುರುಜಿ ಗುರು ಉವಾಚ ಆಗಿದೆ. ಇನ್ನು ನಾನು ಶಿಷ್ಯ ಏನು ಹೇಳಬೇಕಾಗಿಲ್ಲ, ನೀವು ಇಷ್ಟೆಲ್ಲ ವಿವರವಾಗಿ ಎಲ್ಲ ಹೇಳಿದಿರಿ. ಇಂಥ ದಿನೊಟ್ಟು ವಿಶೇಷವಾದ ಶಿವದೂತ ಗುಳಿಗನ 555ನೇ ದಿನ ನಿಖಿಲ ಒಂಜಿ ವಿಷಯ ಮಾಡೋಣ. ಜೀವನೊಡೆಯನು ಹಲವಾರು ಮಸ್ತ್ ಜನತ ನಾಟಕ ದೂತೆ. ಜೀವನೊಡೆಯನು ಮಸ್ತ್ ಜನತ ನಾಟಕ ದೂತೆ. ಅಂಡ ಉದಯ್ ಕುಮಾರ್ನ ಈ ಶಿವದೂತ ಗುಳಿಗೆ ಅಂತ ತೂತಿಜಾನು. ಶಿವದೂತ ಗುಳಿಗೆ ನಾಟಕ ತೂತಿಜಿ ಏನು ಇತಿವೇರ ಉಂಡು. ಅವು ಫಸ್ಟ್ ಟೈಮ್ ಇನ್ನು ತೂಪುನಿ ಯಾನು ಅನ್ನ ನಾಟಕನೇ ಅಂತ ತೂತಿಜಿ ನೀ ಮುಟ್ಟ ಬಯ್ಯ ಮಲ್ಲಿಗೆ ಈರ ಮಲ್ತನವೈ ಬಯ್ಯ ಮಲ್ಲಿಗೆ ಅವು ಅತ್ತು ಅಪ್ಪಂಡ ಈರ್ನ ನಾಟಕನೇ ತೂತಿಜಾನು. ಮಸ್ತ್ ಜನತ ನಾಟಕ ತೂದಾದನ ಆಂಡ ಈ ನಾಟಕ ಇನಿ ಮುಟ್ಟ ತುವೇರ ಆತಿಜಿ ಅಂಚಾದ ಇನಿ ಪ್ರಥಮವಾದ 555ನೇ ಶೋ ತೂಪಿನಂಚಿನ ಯೋಗ ಭಾಗ್ಯ ಹೆಂಗೆ ತೆಗೆದು ನೀನು ಅಂಚಾದ ದಿಂಜ ಪಾತ್ರೆ ಪೋಬುಜಿ ನಾಟಕದ ಈತ್ ಮಲ್ಲ 100 ಶೋ ಮಲ್ಪನೇ ಭಾರಿ ವಿಶೇಷವು ಆಂಡ 555ನೇ ಶೋ ಮಲ್ಪಡ. ಇಟ್ಸ್ ರಿಯಲಿ ರಿಯಲಿ ಗ್ರೇಟ್ ಐಕೊಂಜಿ ಕೈ ಚಪ್ಪಾಳೆ. ಕೆಲವರೆಂಡ ಇಂಚೋ ಕೇಂಡರು ಇವರು ಶಿವದೂತ ಗುಳಿಗ ತೂತಾರ ಅಂದೆ ಯಾಮಂಡೆ ಏನು ಶಿವದೂತ ಗುಳಿಗೆಲ್ಲ ತುತ್ತಿಜಿ ಶಿವದೂತ ಗುಳಿಗ ನಾಟಕಗಳನ್ನ ಇದು ಮರ ತುತ್ತಿಜಿ ಐಕ್ ಮಂಡೇರಿ ಇರುವ ನರಮನಿ ಮಾರ್ರೆ ಈ ತಡ್ಡೆ ನಾಟಕವು ಇನಿ ಮುಟ್ಟ ಇರು ತುತ್ತಿಜಾರ ಅಂದ ಐಕ್ ಮಂಡೆ ಇನ್ನು ತುಯರ ಉಂಡು ಅಂಚನ ವಿಶೇಷವಾದ ಈ ಕಾರ್ಯಕ್ರಮ ಮಾತೆಲ್ಲ ಸೇರಿದ್ದಾರೆ. ಗುರುಜಿ ವಿವರವಾಗಿ ಹೇಳಿದ್ದಾರೆ ಎಲ್ಲ, ನಾನು ಹೇಳಬೇಕಾಗಿಲ್ಲ. ಶಿವದೂತ ಗುಳಿಗನ ಎನ್ನ ಆರಾಧ್ಯ ಶಕ್ತಿ ವಿಜಯ್ ಕುಮಾರ್ ಪಂಡಿಟ್ಟಿಗೆ ಇಂಕ ಭಾರಿ ಸಂತೋಷ ಅಂಡ್ ಪಂಡೇರಿ ಗೆಸ್ಟ್ ಆದ ಬರಡು ಶಿವದೂತ ಗುಳಿಗ ಎಮ್ಮಂಡೆ ಗುಳಿಗನ ಎನ್ನ ಆರಾಧಕೆ ಗುಳಿಗನ ಕೆಲವು ಸರ್ತಿ ಕೋಲ ಮತಕ್ಕೆ ತೂತೆ ಆಂಡ ನಾಟಕ ತೂತಿಜಾನ ಗುಳಿಗನ ಮಿನಿ ಗುಳಿಗನ ನಾಟಕಲ ತೂಪೆ ಇಂಚೋಗಂಚನೆ ಇಂಕಲ್ನ ಉರುಡು ಗುಳಿಗನ ಒಂಜಿ ಕಲ್ಲುತ್ತನು. ಆ ಗುಳಿಗನ ಕಲ್ಲು ಈಗ ಪ್ರತಿ ವರ್ಷ ಕೋಲ ಒಂದುಪ್ಪುಣು. ಈ ಸರ್ತಿ ಅಲ್ತ ಆರ್ಗನೈಸರ್ಸ್ ಬಂಡೇರು ಅಣ್ಣ ಒಂಜಿ ಇರ್ನೊಂಜಿ ಇರ್ಲಿಯ ಸೇವೆ ಆವಡೆ ಎಂಕ್ಲೆಗೆ ಗುಳಿಗಾಗ ಯಾಮಂಡೆ ಇಂಚಿನ ಆವಡಪ್ಪ ಗುಳಿಗಾಗ ಒಂಜಿ ತ್ರಿಶೂಲ ಆವಡು ಯಾಮಂಡೆ ಗುಳಿಗಾಗ ತ್ರಿಶೂಲ ಇಜ್ಜ ಅವಳು ಬಂಡೇರು ಗುಳಿಗಾಗ ತ್ರಿಶೂಲ ಉಂಡು ಅವು ಬೊಳ್ಳಿದ ತ್ರಿಶೂಲ ಅವಡಿಗೆ ಯಾಮಂಡೆ ಎಂದು ಮತ್ತು ನಮ್ಮ ಊರದಾಗಲೇ ಕೆಲವು ಓನ್ ಕ್ರಿಯೇಷನ್ ಉಪ್ಪುಳು ತನ್ನನೇ ಆದಂಥದ್ದು. ಶಿವದೇ ಗುಳಿಗನಿಗೆ ಒಂದು ತ್ರಿಶೂಲ ಆಗಬೇಕಂತ ಹೇಳಿದರು. ನಮ್ಮ ಊರಲ್ಲಿ ಗುಳಿಗನ ಕಲ್ಲು ಉಂಟು, ಪ್ರತಿ ವರ್ಷ ಸೇವೆ ಆಗ್ತಾ ಉಂಟು, ಕೋಲ ಉಂಟು. ನಾನು ಹೇಳಿದೆ ಅದಕ್ಕೆ ಬೆಳ್ಳಿದೇ ಹಾಕಬೇಕು. ಅದಕ್ಕೆ ಹೇಳಿದರು ಹಾಗೆ ನಮ್ಮೆಲ್ಲರ ಊರಿನವರ ಇಚ್ಛೆ ಒಂದು ಬೆಳ್ಳಿಯ ಇದು ಕೊಡಬೇಕಂತ. ನಾನು ಅದಕ್ಕೆ ಅಷ್ಟೇನೂ ಕೇರ್ ಮಾಡಲಿಲ್ಲ. ಆಮೇಲೆ ಇತ್ತೀಚೆಗೆ ಅವರಿಗೆ ಈಗ ಇನ್ನು ಬೇಗ ಸದ್ಯದಲ್ಲೇ ಅದರ ಕೋಲ ಎಲ್ಲ ಆಗಲಿಕ್ಕುಂಟು ವಾರ್ಷಿಕ. ಇವರು ಲಾಸ್ಟ್ ಇಯರು ಗುಳಿಗನಿಗೆ ಪ್ರಾಮಿಸ್ ಮಾಡಿದ್ದಾರೆ. ಇದು ಗುಳಿಗ ಪಂತೇರಾಗಲಿ ಎಂಕ್ಲೊಂಜಿ ತ್ರಿಶೂಲ ಗೊರಪ್ಪ ಅಂದ ಬಲ್ದ ಯಾವ ಮಂಡೆ ಗುಳಿಗೆ ನಿಕ್ಲಿದಲ್ಲ ಬೊಳ್ಳಿದನೆ ಅವಡಂದಲ್ಲ ಪಂತೇರ ಅಂಡನ್ನು ಇಜ್ಜನ್ ನಾವು ಗುಳಿಗೆನೆ ಪಣ್ಣ ನಾವು ಬಂಡಿರು ಐದೂಕ ಗುಳಿಗೆನೆ ಹೇಳಿದ್ದಂತೆ. ಅದಕ್ಕೆ ನಾನು ಹೇಳಿದೆ ಓಕೆ. ನನಗೇನು ವಿಶ್ವಾಸ ಆಗಲಿಲ್ಲ ಅಷ್ಟು. ಮತ್ತು ಹೇಳಿದೆ ಮತ್ತು ಅನ್ನದಾನ ಅವರಿಗೆ ಆಗಬೇಕಂತಿತ್ತು. ನಾನು ಹೇಳಿದೆ ಅನ್ನದಾನ ಬೇಕಾದರೆ ಅನ್ನದಾನ ಮಾಡೋದಕ್ಕಿಂತ ಇದೇ ಒಳ್ಳೆಯದು, ನೀವು ಗುಳಿಗೆನಿಗೆ ತ್ರಿಶೂಲ ಬೆಳ್ಳಿಯ ತ್ರಿಶೂಲವೇ ಮಾಡಿ ಅಂತ. ಅದಕ್ಕೆ ಬೇಕಾದಂಥ ಇದು ಅನುದಾನ ಕೊಟ್ಟೆ. ಈಗ ಬೆಳ್ಳಿಯ ತ್ರಿಶೂಲ ಗುಳಿಗೆನಿಗೆ ಆಗಿದೆ. ಅದನ್ನು ಸಮರ್ಪಣೆ ಮಾಡಲಿಕ್ಕೆ ಈಗ ನನಗೆ ಬರಲಿಕ್ಕೆ ಹೇಳ್ತಾ ಇದ್ದಾರೆ. ಆಗ ನಾನು ಹೇಳಿದೆ ನೀವೇ ಸಮರ್ಪಣೆ ಮಾಡಿ, ನನಗೆ ಆಗಾಗ ಅಲ್ಲಿಗೆ ಬರಲಿಕ್ಕೆ ಆಗೋದಿಲ್ಲ ಅಂತ. ಅದಕ್ಕೆ ಅವರು ಹೇಳಿದ ಮಾತು ಏನಂದರೆ, ಇದು ನೀವೇ ಸಮರ್ಪಣೆ ಮಾಡುವಂಥ ವಿಷಯ. ಯಾಕಂದರೆ ಈ ವಿಷಯ ನಿಮ್ಮ ಮತ್ತು ಗುಳಿಗನ ಮಧ್ಯದ ವಿಷಯ, ನಮ್ಮ ವಿಷಯ ಅಲ್ಲ. ಗುಳಿಗನೇ ನಿಮ್ಮಿಂದ ಮಾಡಿಸೋದು. ಆದ್ದರಿಂದ ನೀವು ಬರಲೇಬೇಕು, ಬಂದು ಕೊಡಿ, ಇಲ್ಲದಿದ್ದರೆ ನೀವು ಮತ್ತು ಗುಳಿಗ ನೋಡಿಕೊಳ್ಳಿ ಅಂತ ಹೇಳಿದರು. ಅದಕ್ಕೆ ಬೇಕಾಗಿ ಅದು ಸಮರ್ಪಣೆ ಈಗ ಆಗ್ತಾ ಉಂಟು. ಹಾಗೆ ಗುಳಿಗನ ಕನೆಕ್ಷನ್ ನಮಗೆ ಒಂದಲ್ಲ ಒಂದು ರೀತಿಯಲ್ಲಿ ಜೀವನದಲ್ಲಿ ಇದ್ದೇ ಇದೆ.
ಇವತ್ತಿನ ವಿಶೇಷವಾದ ಈ ದಿನ 555 5 ಈಸ್ ಲಕ್ಕಿ ನಂಬರ್ ಅಲ್ಲ, 5 ಪಂಚಮಂ ಕಾರ್ಯಸಿದ್ಧಿ. ಅದು ಒಂದು ಪಂಚಮ ಅಲ್ಲ, 3 ಪಂಚಮ ಇದ್ದಂತಹ ವಿಶೇಷವಾದಂತಹ ಈ ಸಂಖ್ಯೆ ಈ ದಿನ ಇಲ್ಲಿ ಆಗ್ತಾ ಉಂಟು. ಎಲ್ಲ ಆರ್ಟಿಸ್ಟಿಗೆ ಎಲ್ಲರಿಗೂ ಸನ್ಮಾನ ಮಾಡಿದಿರಿ, ಸಂತೋಷದ ವಿಷಯ. ಗಣ್ಯರು ಸೇರಿದ್ದಾರೆ. ಎಲ್ಲರಿಗೂ ನಿಮಗೆ ವಿಶೇಷವಾಗಿ ವಿಜಯಕುಮಾರ್ ಅವರಿಗೂ ಅವರ ತಂಡಕ್ಕೂ ನನ್ನ ಶುಭಾಶಯ ಹೇಳ್ತಾ, ಇದು ಇನ್ನು 1000 ಶೋ ಆಗಲಿ ಅಂತ ಹಾರೈಸ್ತಾ, ಶಿವದೂತ ಗುಳಿಗನ ಕೃಪೆ ನಮ್ಮೆಲ್ಲರಿಗೆ ಇರಲಿ, ಆ ಶಿವನ ಕೃಪೆ ನಮ್ಮೆಲ್ಲರಿಗೆ ಇರಲಿ ಅಂತ ಹೇಳ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಧನ್ಯವಾದ. ಮುತ್ತುದಂಚಿನ ನೋಡಿ ಮುತ್ತುಲಿನ ಬಿರ್ಕಿನಂಚಿನ ಕನ್ಯಾಣ ಸದಾಶಿವ ಶೆಟ್ರಿಗೂ ಬುಡು ಉಡಲ್ದ ಸೊಲ್ಮಿನ ಸಂದಾಯ್ತ ಮಲ್ತಂದುಲ್ಲೆ ಇತ್ತೆ ಶಿವದೂತ ಗುಳಿಗದ 555ನೇ ಈ ಯಶಸ್ವಿ ಪ್ರದರ್ಶನದ ಬೆರಿಟಿತ್ತಿನ ಕ್ಲಿನ ಕುಡರ ಮಾನಾದಿಗೆ ಮಲ್ಪುನಂಚಿನ ಕಜ್ಜ ನಡಪುಂಡು ಗುರು ಕಿರಣ್ ಮೇರು ಈ ಕಜ್ಜನ್ನು ನಡಪಾದ ಕೊರಡು ಪಂಡಿ 12 ಭಿನ್ನಾಯ್ತಂದುಲ್ಲೆ. ಚಂದ್ರ ಸುಳ್ಳಲ್ ಈ ನಾಟಕಡು ಸ್ವರ ಕೊಡ್ತೀರಿ ಕಲಾ ಸಂಗಮದ ಪೂರ ನಾಟಕಲೆಗೆ ಸಾಮಾಜಿಕ ರೆಡ್ ದೃಶ್ಯಲೆಗೆ ಸುರುತ ಬಕ್ಕ ಅಕೆರಿದ ದೃಶ್ಯಗೂ ಸ್ವರ ಕೊಡ್ತಿನಾರ ಚಂದ್ರ ಸುಳ್ಳಾಲ್ ಅಂಜನೆ ಕೆ ಪೇಜಾವರ್ ಗಿಂಡೆ ಗಿರ್ಲೊಂಡೆ ಪದನು ಬರೆತಿನಾರು ಕೆ ಪೇಜಾವರ್ ಅಂಬರ ಮರ್ಲೆ ಪದನು ಬರೆತಿನಾರು ಕಂಬಳ ಸಿನಿಮಾಗಳೊಂದು ಅದ್ಭುತವಾದ ಪದ್ಯವನ್ನು ಬರೆತಿರು ಕೆ ಪೇಜಾವರ್. ಧನುಕುಲಾಲ್ ಬೊಳಂತೂರ್ ದಯಮಲ್ತು ಬೇಗ ಬಲೆ ಧನುಕುಲಾಲ್ ಬೊಳಂತೂರ್ ಬಬ್ಬುನ ಒಂಜಿ ನುಡಿ ಕೊರ್ಪುನ ಪಾತ್ರಗು ಸೊರ ಕೊಡ್ತೇರು ಧನುಕುಲಾಲ್ ಬೊಳಂತೂರ್. ಎಂಗ್ಲಿಗೆ ಮಾಹಿತಿ ಕೊಡ್ತೀನಕ್ಕಲು ಈ ನಾಟಕಗೂ ಮಸ್ತ್ ಜಂತ ಮಾಹಿತಿ ಪುಸ್ತಕದ ಸಾಕಾರ ತೆಗೆದನು. ಬಾಬು ಬಲ್ಲಾಜೆ ಸಂಧಿ ಪಾಡ್ದನನ್ನು ಕೊಡ್ತಿನಾರು ಬಾಬು ಬಲ್ಲಾಜೆ ಒಂದು ಹಿರಿಯ ಜನಪದ ಕಲಾವಿದೆ ಬಾಬು ಬಲ್ಲಾಜೆ ದಯಮಲ್ತ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ನಿಖಲು ಅಲ್ಪ ಪಾಡ್ದನಕ್ಕೆ ಏನೊಂದಿಲ್ಲರು ಪ್ರತಿ ದೃಶ್ಯದ ನಡುಟು ಈ ನಾಟಕದ ಅದ್ಭುತ ಯಶಸ್ಸಿಗೆ ಕಾರಣ ಆತೀನಿ ಆಯ್ತಾ ಪಾಡ್ದನ ಈ ಪಾಡ್ದನನ್ನು ಪಂತಿನಾರು ಬಾಬು ಬಲ್ಲಾಜ ಪಾಡ್ದನದ ಮೂಲಕನೇ ಎಂಕ್ಲಿಗೆ ಈ ಕಥೆನ ಮೊಡೆಯರ ಆತೀನಿ. ಒಂದು ಹಿರಿಯ ಪಾಡ್ದನ ಕಲಾವಿದೆ ಜನಪದ ಕಲಾವಿದೆ ಬಾಬು ಬಲ್ಲಾಜೆ. ಈ ನಾಟಕ ಕನ್ನಡಗೂ ಭಾಷಾಂತರ ಮಲ್ತಿನಾರು ಮುದ್ದು ಮೂಡುಬೆಳ್ಳೆ ದಯಮಲ್ತ ಮುದ್ದು ಮೂಡುಬೆಳ್ಳೆ ವೇದಿಕೆ ಬರಡು. ಮುದ್ದು ಮೂಡುಬೆಳ್ಳೆ ಖ್ಯಾತ ಸಾಹಿತಿ ಮುದ್ದು ಮೂಡುಬೆಳ್ಳೆ ಆಕಾಶವಾಣಿ ಕಲಾವಿದರ್ಲಂದು ಮುದ್ದು ಮೂಡುಬೆಳ್ಳೆ. ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಈ ನಾಟಕಡು ಕೈಲಾಸದ ಒಂಜಿ ಪದನು ಬರೆತಾರೆ ಈಶ್ವರ ಬಕ್ಕ ಪಾರ್ವತಿನ ಪದನು ಬರೆತಿನಾರು ಡಾಕ್ಟರ್ ಅರುಣ್ ಉಳ್ಳಾಲ್. ವಿಠಲ್ ಅದ್ಯಪಾಡಿ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡು ಬಂತಿನ ಧೂಪದಾರತಿ ಪದನು ಬರೆತಿನಾರು ವಿಠಲ್ ಅದ್ಯಪಾಡಿ ಅರುಣ್ ಉಳ್ಳಾಲ್. ಜಗನ್ನಾಥ್ ಶೆಟ್ಟಿ ಬಾಳ ಎಂಕಲ್ ನಾಟಕದ ಈ ಪ್ರಚಾರದ ಕಾರ್ಯಗೂ ಕೈ ಜೋಡಿಸಿದಿನಾರು ಜಗನ್ನಾಥ್ ಶೆಟ್ಟಿ ಬಾಳ. ಕಾಳಿದಾಸ್ ಬಂಟ್ವಾಳ್ ವರ್ಣಾಲಂಕಾರಡು ಸಾಕಾರ ಮಲ್ದಿನಾರು ಕಾಳಿದಾಸ್ ಬಂಟ್ವಾಳ್ ವೇದಿಕೆ ತಿನ್ನಕಳ್ಳ ಅಂಚನೆ ಎದುರು ಕುಲ್ದಿನಕಳ್ಳ ಬೊಕ್ಕರ ಕುಡೋರ ಕ್ಷಮಕ್ಕೆ ಅನ್ನೋದಿಲ್ಲ ಯಾನು ದಯಮಲ್ತದೆ ನಿಂಕಲ್ ಒಂಜಿ ಆಸೆ ಇತ್ತಂಡ್ರೆ ಈ ನಾಟಕದ ಯಶಸ್ಸಿಗೆ ಬೆಂತಿನಕ್ಲೇನು ತೋಜಾವನ್ ಅಂಚಿನ ಕರುಣಾಕರ್ ಶೆಟ್ಟಿ ಕುಕ್ಕುಂದೂರು ಎಂಕಲ ಮುಂಬೈ ಸಂಚಾಲಕರು ಈ ನಾಟಕ 32 ಪ್ರದರ್ಶನ ಬೊಂಬೈಡ್ ಆವಡೊಂದಾಂಡ ಕರುಣಾಕರ್ ಶೆಟ್ಟಿ ಕುಕ್ಕುಂದೂರು ಅಂಚನೆ ಪ್ರಮುಖವಾದ ಪ್ರಕಾಶ್ ಎಂ ಶೆಟ್ಟಿ ಸುರತ್ಕಲ್ ಕರುಣಾಕರ್ ಶೆಟ್ಟಿ ಕುಕ್ಕುಂದೂರು ಪ್ರೇಮ್ ಶೆಟ್ಟಿ ಸುರತ್ಕಲ್. ಕಲಾ ಸಂಗಮದ ಈತು ವರ್ಷದ ಮುಂಬೈ ಪ್ರವಾಸ ಬರೋಡಾ ಆವಡು ಗುಜರಾತ್ ಆವಡು ಈ ನಾಟಕವನ್ನು ಪೂರ ಸಂಯೋಜನೆ ಮಲ್ಪನಕಲು ಕರುಣಾಕರ್ ಶೆಟ್ಟಿ ಕುಕ್ಕುಂದೂರು ಪ್ರಕಾಶ್ ಎಂ ಶೆಟ್ಟಿ ಸುರತ್ಕಲ್ ತುಳುನಾಡದ ಪೂರ ನಾಟಕಲೇನ ಯಕ್ಷಗಾನಲೇನ ಮುಂಬೈ ಕಂತದ ಪ್ರದರ್ಶನ ಕೊರದು ಪ್ರೋತ್ಸಾಹ ಕೊರ್ಪುನಾರು ಪ್ರಕಾಶ್ ಎಂ ಶೆಟ್ಟಿ ಸುರತ್ಕಲ್ ಪ್ರೇಮ್ ಶೆಟ್ಟಿ ಸುರತ್ಕಲ್ ಮನೋಹರ್ ನಂದಳಿಕೆ ಕಲಾಸಂಗಮ ತಂಡಡು ದುಂಬ ಅಭಿನಯ ಮಲ್ತದು ಮುಂಬೈದೊಂದು ಖ್ಯಾತ ರಂಗ ನಿರ್ದೇಶಕ ಮನೋಹರ್ ನಂದಳಿಕೆ ಈ ನಾಟಕಕ್ಕೂ ಮಸ್ತ್ ಸಾಕಾರ ಮುಂಬೈ ಕೊಡ್ತಾರೆ ಅಂಚನೆ
ರಾಜೇಶ್ ಕುತ್ತಾರ್ ದುಬೈ ದುಬೈಡ್ ಒಂಜಿ ಶಿವದೂತಗಳಿಗೆ ಆಯೋಜಕ ತಂಡ ಉಂಡು ಆಯ್ತ ಒಂಜಿ ಕಾರ್ಯಕರ್ತೆ ಅರ್ನ ಪರವಾದ ಪೃಥ್ವಿರಾಜ್ ಕುಮಾರ್ ಗಟ್ಟಿ ಆರು ಸ್ವೀಕಾರ ಮಲ್ತೊಂದುಲ್ಲೆರ್ ಈ ನಾಟಕ ಇಂಚಿ ಹೋಗು ಮನೋಹರ್ ನಂದಳಿಕೆ ರಾಜೇಶ್ ಕುತ್ತಾರ್ನ ಸ್ಮರಣೆಯನ್ನು ಸ್ವೀಕಾರ ಮಲ್ತೊಂದುಲ್ಲೆರ್ ಪೃಥ್ವಿರಾಜ್ ಕುಮಾರ್ ಗಟ್ಟಿ ಈ ನಾಟಕ ಕುತ್ತಾರ್ಡ್ ಪ್ರದರ್ಶನ ಮಸ್ತ್ ಸಾಕಾರ ಕೊಡ್ತಿನಾರು ಅಂಚನೆ ಹಿತೇಶ್ ಮಸ್ಕತ್ ಈ ನಾಟಕ ಕರಾವಳಿ ಫ್ರೆಂಡ್ಸ್ ಬಂದು ಸ್ನೇಹಿತರ ಆಯೋಜನೆ ಮಾಡ್ತಾರೆ ಹಿತೇಶ್ ಮಸ್ಕತ್ ಅಂಚನೆ ರಾಜೇಂದ್ರ ಶೆಟ್ಟಿ ದಯಮಲ್ತ ಬೇಗ ಬಲೆ ವೇದಿಕೆಗೆ ಮಕ್ಕಳ ಬಗ್ಗೆ ಮಸ್ತ್ ಪಂಡ್ರೆ ಪೋಂಡ ಒಂದು ಕಾರ್ಯಕ್ರಮ ಉದ್ದ ಪುಂಡಿ ನಾನು ಎಲ್ಲಿ ಒಂಜೇ ಗೆರೆಟ್ ಮಕ್ಕಳನ್ನ ನೆನಪು ಮಲ್ತೊಂದುಲ್ಲ ಹಿತೇಶ್ ಮಸ್ಕತ್ ರಾಜೇಂದ್ರ ಕುಮಾರ್ ಶೆಟ್ಟಿ ತಮ್ಮನ ಬಲ್ಮನ ಮಲ್ತದ ಮಾನವಿ ನಂಚಿನ ಗುರು ಕಿರಣ್ ಮೇರೆಗೆ ಯಾನು ಬುಡುಹುಡಲ್ದ ಸೊಲ್ಮೇನ ಸಂದಾಯ್ತ ರಾಜೇಂದ್ರ ಶೆಟ್ಟಿ ಮಸ್ಕತ್ ರಡ್ಡುಲ ಹೌಸ್ಫುಲ್ ಪ್ರದರ್ಶನ ಕೊಡ್ತಾರೆ ದುಬೈ ಮಸ್ಕತ್ ಸುಮಾರು 5,000 ಪ್ರದರ್ಶನದ ಸಂಖ್ಯೆ ಇತ್ತಂದು ಪ್ರೇಕ್ಷಕರನ್ನ ನನತ ತಮ್ಮನದ ಮಾನಾದಿಗೆನು ಖ್ಯಾತ ನಿರೂಪಕರು ಅನುಶ್ರೀ ಮಲ್ಪುಡು ಪಂಡಿಯ ನೆರಡ ಭಿನ್ನಾಯ್ತಂದುಲ್ಲೆ ನೆತ್ತ ಪಿರೋಡು ಬೆಂದಿನಕ್ಲಿಗೆ ಅಕಲು ಮಿತ್ತ ಚಾವಡಿಗೆ ಬಂದಾಗ ನಿಕಲ್ನ ಜೋರ್ದ ತಾಟಿವರ ಮೂಡ್ದು ಬರಡು ಪಂಡ ನಿಕಲ್ಡ ಎಂಕಲು ಭಿನ್ನಾಯ್ತಂದುಲ್ಲ ಪದ್ಮಾಕರ್ ಮೆಂಡನ್ ವಿಜಯ್ ಹರೀಶ್ ಪೂಜಾರಿ ಬೇರಿನ್ ಫೆಬ್ರವರಿ 9 ತಾರೀಕಿಗೆ ಬೇರಿನ್ ಡಿ ಪ್ರದರ್ಶನ ಆಯೋಜನೆ ಆತಂಡು ಹರೀಶ್ ಪೂಜಾರಿ ಬೇರಿನ್ ದಯಮಲ್ತ ವೇದಿಕೆ ಬಲೆ ಜಾನ್ಸನ್ ಮಾರ್ಟಿಸ್ ದುಬೈದ ಎನ್ನ ಮಲ್ಲ ಒಂಜಿ ಶಕ್ತಿ ಜಾನ್ಸನ್ ಮಾರ್ಟಿಸ್ ಚಂದ್ರಕುಮಾರ್ ಕೋಡಿಯಾಲ್ಬೈಲ್ ಕಲಾ ಸಂಗಮದ ಈತು ವರ್ಷದ ಸಾವಿರ ನಾಟಕಗಳಿಗೆ ತಂಡ ನಿರ್ವಹಣೆ ಮಲ್ದಿನಿ ಎನ್ನ ಸಹೋದರಿ ಚಂದ್ರಕುಮಾರ್ ಕೋಡಿಯಾಲ್ಬೈಲ್ ಜಾನ್ಸನ್ ಮಾರ್ಟಿಸ್ ಚಂದ್ರಕುಮಾರ್ ಕೋಡಿಯಾಲ್ಬೈಲ್ ರಾಜೇಶ್ ಕುಡ್ಲ ಈ ನಾಟಕ ಬೇತೆ ರಾಜ್ಯೋಡು ಬೇತೆ ದೇಶೋಡು ಆನಗ ಸಾಕಾರ ಕೊಡ್ತಿನಾರು ರಾಜೇಶ್ ಕುಡ್ಲ ತುಳು ಚಿತ್ರರಂಗದ ಒಂಜಿ ಎಡ್ಡೆ ಪ್ರೊಡಕ್ಷನ್ ಮ್ಯಾನೇಜರ್ ವಿಕ್ರಮ್ ಘಟ್ಟ ಪ್ರದೇಶಡಿ ನಾಟಕ ಇರೆ ರವಿರೈ ಕಳಸ ಎಂಕ್ಲೆ ಮಸ್ತ್ ಸಾಕಾರ ಕೊರ್ದು ಒಂಜಿ ಆರಂಭ ಮಲ್ತೇರ ಗರುಡಗಮನ ಅಂಚನೆ ವೃಷಭವಾಹನ ಟೋಬಿ ಹಿರಿಯ ಪ್ರಾಥಮಿಕ ಶಾಲೆ ಈ ಸಿನಿಮಾದ ನಿರ್ಮಾಪಕರು ರವಿರೈ ಕಳಸ ಎಂಕ್ಲೆ ಘಟ್ಟ ಪ್ರದೇಶಡ್ ಈ ನಾಟಕ ಪ್ರದರ್ಶನ ಇರೆ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತೇರು ಇನಿ ರಕ್ಷಿತ್ ಶೆಟ್ಟಿ ಅನುಶ್ರೀ ಬರಡುನಲ್ಲ ಆರೆ ಮುಖ್ಯವಾದ ಕಾರಣ ಮಡಿಕೇರಿ ನಾಟಕ ಪ್ರದರ್ಶನ ಮಡಿಕೇರಿ ಚಿಕ್ಕಮಂಗ್ಳೂರು ತೀರ್ಥಹಳ್ಳಿ ಶಿವಮೊಗ್ಗ ಮುಲ್ಪೂರ ವಿಕ್ರಮ್ ಮ್ಯಾಜಿಷಿಯನ್ ವಿಕ್ರಮ್ ಶೆಟ್ಟಿ ಬೆಂಗಳೂರು ಕಲಾಕ್ಷೇತ್ರದ ವರ್ಮ ಪ್ರದರ್ಶನ ಈ ನಾಟಕಗಳಿಗೆ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತೀನಿ ರಾಜ್ ಸಂಪಾಜ ಕಲಾಕ್ಷೇತ್ರದ ವಿಕ್ರಮ್ ಮ್ಯಾಜಿಷಿಯನ್ ರಾಜ್ ಸಂಪಾಜ ಬತ್ತೇರು ರಾಜ್ ಸಂಪಾಜ ಕಲಾಕ್ಷೇತ್ರದ ವರ್ಮ ಪ್ರದರ್ಶನ ಅನ್ನಗಲೆಂಗ್ಲೆ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತಿನಾರು ಬೆಂಗಳೂರು ತಮ್ಮನದ ಮಾನಾದಿಗೆ ಮಂತಿನಂಚಿನ ಖ್ಯಾತ ನಿರೂಪಕರು ಅನುಶ್ರೀ ಮೇರೆಗೆ ಸಬಿಸಾರ ಸೊಲ್ಮಿನ ಸಂದಾಯ್ತ ಮಲ್ತೊಂದುಲೆ ನನ್ನತ ಕಜ್ಜನು ನಡಪಾದ ಕೊರಿಯರೆ ಕನ್ಯಾಣ ಸದಾಶಿವ ಶೆಟ್ಟಿಡೆಯಾನು ಭಿನ್ನಾಯ್ತೊಂದುಲೆ ಈ ನಾಟಕದ ಪೂರ ಕಲಾ ಸಂಗಮನ ನಾಟಕದ ಪೂರ ಆನ್ಲೈನ್ ಕೆಲಸ ಮಲ್ಪನಾರು ಈಗಲೇ ಟೈಪಿಂಗ್ ಹಿಡಿದು ಬತ್ತಿನ ಪೂರ ವರ್ಕ್ ಮಲ್ಪನಾರು ಆನ್ಲೈನ್ ಕಂಪ್ಯೂಟರ್ಸ್ ನಾಗೇಶ್ ದಯಮಲ್ತ್ ಆನ್ಲೈನ್ ನಾಗೇಶ್ ವೇದಿಕೆ ಬಲೆ ತಿಲಕ್ ವೇದಿಕೆ ಬಲೆ ಡಿಸೈನ್ ವರ್ಕ್ ಮಲ್ಪನ ತಿಲಕ್ ದೇವಿ ಡಿಸೈನರ್ ದೇವಿ ಶೆಟ್ಟಿ ದಯಮಲ್ತ್ ವೇದಿಕೆ ಬಲೆ ಚಿದಾನಂದ್ ಅದ್ಯಪಾಡಿ
555ನೇ ಸಂಭ್ರಮಗೂ ಮಸ್ತ್ ಕೆಲಸ ಮಾಡಿರೋ ವಿಧಾತ್ರಿ ತಂಡದ ಕಲಾವಿದೆ. ದೇವಿ ರೈ ಒರಿಯರ್ದೊರಿ ಅಸಲ್ ಮದುವೆ ಈ ಸಿನಿಮಾದ ಪೂರ ಡಿಸೈನ್ ಮಲ್ದಿನ ಹೆಂಗಲ್ಲ ದೇವಿ ರೈ. ತುಳು ಸಿನಿಮಾದ ಅತಿ ಹೆಚ್ಚು ಡಿಸೈನ್ ಮಲ್ದಿಲ್ಲ ದೇವಿ ರೈ. ಮಾನಾದಿಗೆ ಮಲ್ತಿನಂಚಿನ ಕನ್ಯಾಣ ಸದಾಶಿವ ಶೆಟ್ರಿಗೆ ಸಾರ ಸೋಲ್ಮೇನಿಯಾನು ಸಂದಾಯ್ತ ಮಲ್ತಂದುಲೆ ನನ್ನತ ಮಾನಾದಿಗೆದ ಕಜ್ಜನು ಶಶಿಧರ್ ಶೆಟ್ಟಿ ಬರೋಡಾ ಮೇರು ಮಲ್ಪುಡು ಪಂಡರಡ ಅಭಿನಯಿತಂದುಲೆ. ನವಗಿರಿ ಗಣೇಶ್ ದಯಮಲ್ತ ವೇದಿಕೆ ಬಲೆ ನವಗಿರಿ ಗಣೇಶ್, ವರುಣ್ ರಾವ್, ಪ್ರವೀಣ್ ಪಾಂಡೇಶ್ವರ್, ಸುಮುಖ್ ರಾಜ್ ಸಂಗೀತ ಹಿನ್ನೆಲೆಡ್ ಸಾಕಾರ ಕೊಡ್ತೀನಕಲು. ರಾಜೇಶ್ ಭಾಗವತ್ ತಬ್ಲಡ್ ಸಾಕಾರ ಕೊಡ್ತಿನಾರು. ವಿಪಿನ್ ಆರ್ಟ್ಸ್ ಕಲಾ ನಿರ್ದೇಶಕ ನವಗಿರಿ ಗಣೇಶ್, ವರುಣ್ ರಾವ್ ಫ್ಲೂಟೆಡ್ ವರುಣ್ ರಾವ್, ಪ್ರವೀಣ್ ಪಾಂಡೇಶ್ವರ್ ಈ ನಾಟಕಡು ತಾಸದ ಪೆಟ್ಟುಂಡು ಪೂರ ಕೊಡ್ತಿನಾರು. ಪ್ರವೀಣ್ ಪಾಂಡೇಶ್ವರ್, ವರುಣ್, ಪ್ರವೀಣ್ ಪಾಂಡೇಶ್ವರ್, ಸುಮುಖ್ ರಾಜ್ ಅರ್ನ ಪರವಾದ ಅರ್ನ ಇಲ್ಲದ ಕಲ್ಲು ಸ್ವೀಕಾರ ಮಲ್ತಂದುಲ್ಲೇರು. ಕಲಾ ಸಂಗಮದ ಕಲಾವಿದೆ ರೋಹಿಣಿ ಜಗನ್ರಾಮ್ನ ಮಗಲ ಮೇರೆ ರಾಜೇಶ್ ಭಾಗವತ್, ವಿಪಿನ್ ಆರ್ಟ್ಸ್ದ ಅಪ್ಪು ವಿದೇಶಡು ಒಂಜಿ ಕೆಲವೇ ದಿನೊಟ್ಟು ಈ ನಾಟಕದ ರಂಗವಿನ್ಯಾಸನ ಮಲ್ದಿನಾರು. ವಿಪಿನ್ ಆರ್ಟ್ಸ್ದ ಅಪ್ಪು, ಚಂದ್ರಶೇಖರ್ ಶಿರುವ ಮಟ್ಟಾರ್ ಫ್ಯಾಬ್ರಿಕೇಶನ್ ವರ್ಕ್ ಈ ನಾಟಕದ ಪೂರ ಮಲ್ದಿನೆ. ಚಂದ್ರಶೇಖರ್ ಶಿರುವ ಮಟ್ಟಾರ್, ರಾಜೇಶ್ ಭಾಗವತ್, ಚಂದ್ರಶೇಖರ್ ಶಿರುವ ಮಟ್ಟಾರ್, ಹರೀಶ್ ಆಚಾರ್ಯ ಚಿಕ್ಕಣ್ಣ ಕಲಾ ಸಂಗಮದ ರಂಗವಿನ್ಯಾಸೋಡು ಬೆಂತಿನಾರು. ಹರೀಶ್ ಆಚಾರ್ಯ ಚಿಕ್ಕಣ್ಣ ದಯಮಲ್ತ ವೇದಿಕೆ ಬಲೆ ರವಿ ಪೊಳಲಿ, ಪ್ರದೀಪ್, ದೀಪಕ್, ಕಮಲಕ್ಷ ಪೂಜಾರಿ ಮಾಣಿ, ಕಮಲಕ್ಷ ಪೂಜಾರಿ ರವಿ ಪೂಜಾರಿ, ಪ್ರದೀಪ್ ವರ್ಣಾಲಂಕಾರ್ಡ್ ಪ್ರದೀಪ್, ರವಿ ಪೂಜಾರಿ ಪೊಳಲಿ, ಕಮಲಕ್ಷ ಪೂಜಾರಿ ಮಾಣಿ. ಕಲಾ ಸಂಗಮದ ಈ 555 ಪ್ರದೇಶಗಳ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ, ಉಡುಪಿ ಜಿಲ್ಲೆ ಅವಡು ಬೇತೆ ರಾಜ್ಯೋಗ ಎಂಕಲ್ನ ಲಾರಿನ ಸುರಕ್ಷಿತವಾದ ಮುಟ್ಟದ ಎಂಕ್ಲೆಗೆ ಮಲ್ಲ ಮಟ್ಟದ ಒಂದು ಸಾಕಾರ ಕೊಡ್ತೀನಿ. ಕಮಲಕ್ಷ ಪೂಜಾರಿ ಮಾಣಿ. ಸೊಲ್ಮೆಲು ಶಶಿಧರ್ ಶೆಟ್ಟಿ ಬರೋಡಾ ಮೇರೆಗ ನನ್ನತ ತಮ್ಮನದ ಮಾನಾದಿಗೆನ ಆರ್.ಕೆ. ನಾಯರ್ ಮೇರೆ ನಡಪಾದ ಕೊರಡು ಪಂಡಿಯಾನ ಕೇನಂದುಲೆ. ಲೋಕೇಶ್ ಕುಲಾಲ್ ನನೊಂಜಿ ಸಾರಥಿ ಲೋಕೇಶ್ ಕುಲಾಲ್. ಕಲಾ ಸಂಗಮದ ಬಸ್ತ ಚಾಲಕೆ ಲೋಕೇಶ್ ಕುಲಾಲ್, ಲೋಕನಾಥ್, ನಾರಾಯಣ್, ಕಿಶೋರ್, ಯಶವಂತ್, ಪ್ರವೀಣ್, ಕಿಶೋರ್ ಕುಂಬಳ ಬಲೆ, ಯಶವಂತ್, ಪ್ರವೀಣ್,
ಸುಲ್ಮಿಲು ಆರ್.ಕೆ. ನಾಯರ್ ಮೇರೆಗೆ ನನ್ನತ ಪ್ರವೀಣ್ ಕಜ್ಜನು ಪ್ರವೀಣ್ ಓಕೆ ಒಂದು ಪ್ರವೀಣ್ ಮೇರೆಗೆ ಇರು ತಮ್ಮನ ವಲ್ಮನ ಮತ್ತು ಮಾನ ಉಡ್ಪಣದಕ್ಕೆ ಏನೊಂದಿಲ್ಲ. ಸುಲ್ಮಿಲು ಆರ್.ಕೆ. ನಾಯರ್ ಮೇರೆಗೆ ನನ್ನತ ಕಜ್ಜನು ಕೋಶಾಧಿಕಾರಿ ಅಂಚಿನ ವಕೀಲರಾಯಿನ ಪದ್ಮರಾಜ್ ಆರ್ ಮೇರ್ ನಡಪಾದ ಕೊರಡು ಪಂಡರಡೆಯಾನ ಭಿನ್ನಾಯ್ತಂದುಲೆ. ಪ್ರದೀಪ್ ದಯಮಲ್ತ ವೇದಿಕೆ ಬಲೆ ವರ್ಣಾಲಂಕಾರ ಪ್ರದೀಪ್ ದೀಪಕ್ ನವ್ಯರಾಜ್ ಕಿಶೋರಾಣ್ ಗೌರವಪೂರ್ವಕವಾದ ಈತನಟ ಆಶೀರ್ವಚನದ ನುಡಿಯನ್ನು ಕೊರೆದು ಗೇನದ ಬಾಕಿಲ್ನ ಅರಲ್ಪಾಯಿ ನಂಚಿನ ನಾವು ಮಾತಿರಲ್ಲ ಮೋಕೆದ ಶ್ರೀ ಶ್ರೀ ವಿನಯ ಗುರುಜಿ ಬೇರೆ ತುರ್ತು ಕಾರ್ಯಕ್ರಮ ಕುಡೊಂಜೆಡೆ ಎತ್ತಿನ ಹಿಡ್ದವರ ಈ ವೇದಿಕೆಯನ್ನು ಬಿಡ್ದು ಪೋಂದುಲ್ಲೆರು ಅರ್ನ ಮೋಕೆ ಅರ್ನ ಪ್ರೀತಿ ಏಪತ್ತಿಗಳ ಈ ವೇದಿಕೆದ ಮಿತ್ತು ವಿಜಯನನ ಕಲಾ ಸಾಧನದ ಮಿತ್ತು ಬುಗ ಕಲಾವಿದರ ಮಿತ್ತು ಇಪ್ಪಡು ಪನ್ಪಿನವು ನಮ್ಮ ಆಸೆ ಇನ್ನಿತ ಉದ್ಘಾಟಕರಾದ ಬತ್ತದ ಬಾರಿ ಮೋಕೆಡ್ ಆಶೀರ್ವಚನದ ನುಡಿನ ವೇದಿಕೆ ಅರಲ್ಪಾಯನ ಗೌರವಾನ್ವಿತ ಶ್ರೀ ಶ್ರೀ ವಿನಯ ಗುರುಜಿ ಅವಧೂತಿರು ಬೆರೆಗೆ ಕುಡೋರ ಮೋಕೆದ ಸೊಲ್ಮೇಲೆ ತಾಟಿಡ್ ಎಂಚ ವಿನಯನ್ನ ಎದುಕೊಂದನ ಆತೇ ಮೋಕೆಡ್ ವಿನಯ ಗುರುಜಿಲೇನ ಈ ವೇದಿಕೆಡ್ ಬುಡ್ದು ಕೊರ್ಕ ಸೊಲ್ಮೇಲೆ ವಿನಯ ಗುರುಜಿ ಮೇರೆಗೆ ಸ್ಮರಣಕ್ಕೆ ಮುಗಿಯೊಂದು ಬತ್ತುಂಡು ದಯಮಂತ್ ಪದ್ಮರಾಜ್ ಮೇರ್ ತಮ್ಮನದ ಕಜ್ಜನು ನಡಪಾದ ಕೊರಡು ಪಂದ್ಯ ನರಡ ಭಿನ್ನಾಯ್ತಂದುಲೆ ಅಂಡ ಪದ್ಮ ಕುರಿಯರ ಕೀತ್ ಫುರ್ತಾಡೋ ಈ ನಾಟಕದ ತಾಂತ್ರಿಕ ನಿರ್ವಹಣೆ ಕೀತ್ ಫುರ್ತಾಡೋ ಕಾಜಲ್ ಬಂಗೇರ ಕೀತ್ ಫುರ್ತಾಡೋ ತಾಂತ್ರಿಕ ನಿರ್ವಹಣೆ ಮಲ್ಪನ ಕೀತ್ ಫುರ್ತಾಡೋ ಕಾಜಲ್ ಬಂಗೇರ ಕೇಶವ್ ಆಚಾರ್ಯ ಕಾಜಲ್ ಬಂಗೇರ ಈ ನಾಟಕದ ಮುನ್ನೂದು ಪ್ರದರ್ಶನ ಮಟ್ಟ ಪಾರ್ವತಿನ ಪಾತ್ರ ಮಲ್ದಿನಾರ ಸೂರಜ್ ಸನಿಲ್ ಈ ನಾಟಕಕ್ಕೂ ನೃತ್ಯ ನಿರ್ದೇಶನ ಮಲ್ದಿನಾರು ಸೂರಜ್ ಸನಿಲ್ ಶರಣ್ ಶೆಟ್ಟಿ ವೇಣೂರು ಸೂರಜ್ ಸನಿಲ್ ಶರಣ್ ಶೆಟ್ಟಿ ವೇಣೂರು ಶರಣ್ ಬೇಗ ಬಲ್ ತಮ್ಮನದ ಮಾನಾದಿಗೆ ಮಲ್ತಿನಂಚಿನ ಖ್ಯಾತ ವಕೀಲರು ಪದ್ಮರಾಜ್ ಮೇರೆಗೆ ಸಬಿಸಾರ ಸುಲ್ಮಿನ ಸಂದಾಯ ತಮ್ಮಲ್ ತಂದುಲೆ ನನ್ನತ ಕಜ್ಜನು ಶ್ರೀ ಗಣೇಶ್ ಶಿಪ್ಪಿಂಗ್ ಏಜೆನ್ಸಿದ ಆಡಳಿತ ಪಾಲ್ದಾರರು ರಾಜಕಾರಣಿ ಬಿ ನಾಗರಾಜ್ ಶೆಟ್ಟಿ ಮೇರ್ ನಡಪಾದ ಕೊರಡು ಪಂದ್ಯ ನರಡ ಭಿನ್ನಾಯ್ ತಂದುಲೆ ಧನುಷ್ ಅದ್ಯಪಾಡಿ ದಯಮಲ್ತ ಬೇಗ ಬೇಗ ಬಲೆ ಧನುಷ್ ಅದ್ಯಪಾಡಿ ಧನುಷ್ ಉಡುಪಿ ರಾಜೇಶ್ ಸಟ್ಟಿಂಗಿಡ ರಾಜೇಶ್ ಕದ್ರಿ ನಿತಿನ್ ಉಡುಪಿ ಬುಲ್ಪುಡು ಗಣೇಶ್ ಜೆಎನ್ಎಸ್ ಉಡುಪಿ ಬೇಗ ಬಲೆ ಮಾತಿರ್ಲ ಜೋರ್ದ ತಾಟಿಡೋರ ಕಲಾವಿದರೇನು ಎದುಕೊಂಡು ಪಣದಿ ಅಂಕಲು ಕೇನೊಂದಿಲ್ಲ ನಿತಿನ್ ಕಾರ್ತಿಕ್ ವೈಬಿ
ಕಾರ್ತಿಕ್ ವೈಬಿ, ದೀಕ್ಷಿತ್, ನಾಗು ಭಂಡಾರಿ. ತಮ್ಮನದ ಕಜ್ಜ ನಡಪಾದಕೂರ್ನ ಬಿ ನಾಗರಾಜ್ ಶೆಟ್ರಿಗೆ ಬುಡುಬುಡಲ್ದ ಸೊಲ್ಮಿನ ಸಂದಾಯ್ತ ಮಲ್ತೊಂದು ಮುಂಬೈದ ಉದ್ಯಮಿ ಲೈನಂಚಿನ ಕುಮಾರ್ ಎನ್ ಬಂಗೇರ ಮೇರು ನನತ ತಮ್ಮನದ ಮಾನಾದಿಗಿನ ಮತ್ತು ಕೊರಡು ಪಣದು ಯಾನರಡ ಭಿನ್ನೈತದ್ದುಲೆ. ಧನುಷ್ ಅದ್ಯಪಾಡಿ, ಧನುಷ್ ಉಡುಪಿ, ನಿತಿನ್ ಉಡುಪಿ, ಗಣೇಶ್ GNS ಕಟ್ಪಾಡಿ. ಮಾನದಿಗೆ ಮಂತಿನಂಚಿನ ಕುಮಾರ್ ಎನ್ ಬಂಗೇರ ಮೇರೆಗೆ ಯಾನು ಸಬಿಸಾರ ಸೊಲ್ಮಿನ ಸಂದಾಯ್ತ ಮಲ್ತೊಂದುಲೆ. ದುಂಬುದ ಕಜ್ಜನು ಹರೀಶ್ ಬಂಗೇರ ದುಬೈ ಸೋರ್ಸ್ ದುಬೈದ ಉದ್ಯಮಿಲು ಮೇರು ಸುಲಕ್ಷಣ್ ರೈ, ಸುಲಕ್ಷಣ್ ರೈ, ಸಂದೇಶ್ ಬಂಗೇರ. ಈ ಈವೆಂಟ್ ಇತ್ತು ಪೊರ್ಲುಡ ಅವಡನ್ನ ನಾಯ್ಕ ಒಂಜಿ ಮಲ್ಲ ಬೇರಿಸಾಯ ಕೊಡ್ತೀನಿ. ಸಂದೇಶ್ ಬಂಗೇರ, ಸಂದೇಶ್ ಬಂಗೇರ ಮುತ್ತ ಚಾವಡಿಗೆ ಬರಡು ಪಣದ ಭಿನ್ನೈತದ್ದುಲ. ಹರೀಶ್ ಕೊಟ್ಪಾಡಿ, ಈ ನಾಟಕದ ಮುಖ್ಯ ಪ್ರಾಯೋಜಕರು ಭಂಡಾರಿ ಬಿಲ್ಡರ್ಸ್ದ ಲಕ್ಷ್ಮೀಶ್ ಭಂಡಾರಿ. ದಯಮಲ್ತೊಂಜಿ ಸ್ಮಾರಟಿಕೆ ತೆತ್ತನೊಡೊಂದಕ್ಕೆ ಅನ್ನೋದಲ್ಲ. ಲಕ್ಷ್ಮೀಶ್ ಭಂಡಾರಿ, ಭಂಡಾರಿ ಬಿಲ್ಡರ್ಸ್ದ ಲಕ್ಷ್ಮೀಶ್ ಭಂಡಾರಿ. ಹರೀಶ್ ಬಂಗೇರ ಮೇರೆಗೆ ಸಬಿಸಾರ ಸೊಲ್ಮಿನ ಸಂದಾಯ್ತ ಮಲ್ತೊಂದು ನನತ ಕಜ್ಜನು ಖ್ಯಾತ ನಟೆ ನಿರ್ದೇಶಕೆ ಕಾಸರಗೋಡು ಚಿನ್ನ ಮೇರು ನಡಪಾದ ಕೊರಡು ಪಣದರಡ ಭಿನ್ನೈತದ್ದುಲ. ಅಡ್ಯಾರ್ ಗಾರ್ಡನ್, ಅಡ್ಯಾರ್ ಗಾರ್ಡನ್ ಇನಿ ಪ್ರಪ್ರಥಮವಾದ 2ನೇ ಸಲ ಶಿವದತ್ತುಗಳಿಗೆ ಅವನೊಂದು ಈ ಕೆನಪಿ ಓಪನ್ ಆನಗೋರಾಂಡು ಒಂದು ಇನ್ನೊಂದು ಅದ್ದೂರಿದ ಕಾರ್ಯಕ್ರಮ ಒಂದು ಎಂಕ್ಲೆಗೆ ಮಸ್ತ್ ಸಹಕಾರ ಕೊಡ್ತೀನಿ. ಅಡ್ಯಾರ್ ಗಾರ್ಡನ್ದ ಧನಿಕುಲು ದಯಮಲ್ ತರ್ನ ಪರವಾದ ಸಂಜೋತ್ ಶೇಖಾ ಮೇರ್ ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೋದಿಲ್ಲ. ಕಿಶನ್ ಜೆ ಶೆಟ್ಟಿ ಮಾಲಕೆರೆ ಎಂಕ್ಲೆಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀರಿ. ಅವೇನು ಸಂಜೋತ್ ಶೇಖಾ ಮೇರ್ ಸ್ವೀಕಾರ ಮಲ್ತೊಂದಿಲ್ಲ. ಎಸ್ ಎಲ್ ಶೇಟ್ ಡೈಮಂಡ್ ಈ ಪ್ರಾಯೋಜಕರು ಅಂಚನೆ ದಯಮಲ್ತು ವೇದಿಕೆ ಬಲೆ. ದಿವಾಕರ್ ಅಡ್ಯಾರ್, ಅಡ್ಯಾರ್ ಗಾರ್ಡನ್ ದಿವಾಕರ್ ಅಡ್ಯಾರ್ ದಯಮಲ್ತು ವೇದಿಕೆ ಬಲೆ. ಗೋಡೆ ಆಜಿ 7 ಸಲ ನಿದ್ರೆ ಮೆಂತಿದ್ದಾರೆ. ಸೊಲ್ಮೇಲು ಕಾಸರಗೋಡು ಚಿನ್ನ ಮೇರೆಗೆ ನಂದಿನಿ ಶೆಟ್ಟಿ, ದಿವಾಕರ್ ಅಡ್ಯಾರ್. ನನತ ಕಜ್ಜನು ನಿರ್ಮಾಪಕರು ನಿರ್ದೇಶಕರು ಪ್ರಕಾಶ್ ಪಾಂಡೇಶ್ವರ ಮೇರು ನಡಪಾದ ಕೊರಡು ಪಣದಕ್ಕೆ ಏನಂದುಲೆ. ಹಣ್ಣು ಪ್ರಕಾಶ ನನ್ನ ನಾಳೆ ಉಪ್ಪು ನನ್ನ ನಾಳೆ KMF ನಂದಿನಿ ಹಿಡಿದು ದಯಮಲ್ತು ಏರಾಣಲ ಬರ್ತಿತ್ತಂಡ ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೋದಿಲ್ಲ. ಪ್ರಾಯೋಜಕ ಮಿತ್ರರು ಲೋನ್ ಗುರುದ ಮೋಹನ್ ದಯಮಲ್ತು ವೇದಿಕೆ ಬಲೆ. ಮೋಹನ್ ಅಜ್ಜಿ ಇಲ್ಲದ ರಿತೇಶ್, ಅಜ್ಜಿ ಇಲ್ಲ ರಿತೇಶ್ ದಯಮಲ್ತು ವೇದಿಕೆ ಬಲೆ. ಪ್ರಸನ್ನ ಬೈಲೂರು ಪೊರ್ಲುದ ಸ್ಮರಣಿಕೆಯನ್ನು ಮಲ್ತು ಕೊಡ್ತಾರೆ. ಪ್ರಸನ್ನ ಬೈಲೂರು ಖ್ಯಾತ ಕಲಾವಿದೆ, ಹಾಸ್ಯ ನಟೆ ಪ್ರಸನ್ನ ಬೈಲೂರು. ಬಾರಿ ಕಡಿಮೆ ಅವಧಿ ಎಂಕ್ಲೆಗೂ ಮಲ್ತು ಕೊರಿಯರು ಪ್ರಸನ್ನ ಬೈಲೂರು.
ಜೋರ್ದ ತಾಟಿ ಪ್ರಸನ್ನ ಬೈಲೂರು ಮೇರೆಗೆ ನಿಖಿಲ್ ಕೊರಡು ಪಣದ ಭಿನ್ನೈತಂದುಲ್ಲ. ರಿತೇಶ್ ದಯಮಲ್ತು ವೇದಿಕೆ ಬಲ ಅಜ್ಜಿ ಇಲ್ಲು ಬಂದೊಂಜಿ ಬಾರಿ ಪುರ್ಲದ ಕುಡ್ಲದ ಒಣಸ್ಕೋರ್ಪನಂಚಿನ ಹೋಟೆಲ್ ಅಜ್ಜಿ ಇಲ್ಲದ ರಿತೇಶ್. ಮೋಹನಣ್ಣ ಸ್ಟೇಜ್ ಬಲ. ಮೋಹನಣ್ಣ ಬೈಜಾರು ಮೋಹನ್ ಬೇಗ ಬಲೆ ಮೋಹನಣ್ಣ. KMF ನಂದಿನಿ ಹಿಡಿದೇರು ಬತ್ತಿತನ ದಯಮಲ್ತ ಸ್ವೀಕಾರ ಮಲ್ಪಲೆ. ಸಚಿನ್ ಅದ್ಯಪಾಡಿ ಭಾಗ್ಯವರಿದ್ದಾರೆ ಬಲೆ ಆಂಡ್ ಸಚಿನ್ ಅದ್ಯಪಾಡಿ ರಡ್ಡು ಪ್ರದರ್ಶನ ಪುನಗಲ ಎಂಕ್ಲೆಗೆ ಒಂಜಿ ಕಡೆ ಹಿಡಿದು ಒಂಜಿ ಕಡೆಗೆ ಪೋನಾಗ ಮಲ್ಲ ಮಟ್ಟದ ಸಾಕಾರ ಗುರುತಿನ ತಂತ್ರಜ್ಞರು ಸಚಿನ್ ಅದ್ಯಪಾಡಿ. ಕಾರ್ತಿಕ್ ವೈಬಿ ಮೂಚಲ್ಲತ್ತೆ ದಯಮಲ್ತ ಬಲೆ ಕಾರ್ತಿಕ್ ವೈಬಿ. ಕಡೇತ ಸ್ಮರಣಿಕೆ ಒಂಜಿ ಯಾನ್ ಕೋರೊಂದಿಲ್ಲ ಇದ್ರ ಬಗ್ಗೆ ಒಂಜಿ ನಿರೂಪಕರಿಗೆ ಲಾಸ್ಟ್ ಕೊರ್ಬೆ ತುಳು ಚಿತ್ರರಂಗಕ್ಕೆ ಎಂಕ ಸುರೂಕಾದ ಅವಕಾಶ ಕೊಡ್ದು ಪದ್ಯ ಬರೆಯರಿಗೆ ಕೊಡ್ತೀನಿ. ನನ್ನ ಸಿನಿಮಾದ ಗುರು ಡಾಕ್ಟರ್ ರಿಚರ್ಡ್ ಕ್ಯಾಸ್ಲಿನ ತಿರ್ತುಕೊಳ್ದೇರು ದಯಮಲ್ತಾರು ವೇದಿಕೆ ಬರೋದು ಕೆಲವೊಂದಿಲ್ಲ. ಸೋಲ್ಮೇಲು ಪ್ರಕಾಶ್ ಪಾಂಡೇಶ್ವರ ಮೇರೆಗೆ ನಾನತ ಸ್ಮರಣಿಕೆನು ನಮ್ಮ ಇನ್ನಿತ ಕಾರ್ಯಕ್ರಮದ ರೂವಾರಿ ಕಲಾ ಸಂಗಮದ ನಿರ್ದೇಶಕರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ರಿಚರ್ಡ್ ಕ್ಯಾಸ್ಟುಲಿನೋ ಮೇರೆ ಕೊರೊಂದುಲೇರು ಜೋರ್ದ ತಾಟಿನವರ ಇಕ್ಕಳು ರಡ್ಡು ಕಲಾವಿದರಿಗಳ ಕೊರಡು ಪಣದು ಯಾನು ಭಿನ್ನಾಯ್ತಂದುಲ್ಲೆ. ಸೊಲ್ಮೆಲು ನಮ್ಮೊಟ್ಟಿಗೆ ಶಶಿಧರ ಶೆಟ್ಟಿ ಬರೋಡ ಉಲ್ಲೇರು ತುಳುನಾಡುದ ಮಣ್ಣುಡು ಪುಟುದು ಬಂಜದ ಪಡಿಕಾದು ಜನ್ಮಭೂಮಿ ಹಿಡ್ದು ಕರ್ಮಭೂಮಿ ಪನ್ಪಿನ ಬೊಂಬಾಯಿಗೆ ಪೋದು ಅಲ್ಪ ಒಂಜಿ ಎಲ್ಯ ಬೇಲೆನು ಮಲ್ತೊಂದು ಬೊಕ್ಕ ಕ್ಯಾಂಟೀನ್ಗೆ ಸೇರೊಂದು ಅಲ್ಪ ಇತ್ತಿನ ಕ್ಯಾಂಟೀನದ ಆ ಒಂಜಿ ಉಸ್ತುವಾರಿದ ಜವಾಬ್ದಾರಿಕೆನು ತನ್ನ ಮಿತ್ತು ಬೂರಿನ ಪಗ ಅವಿನ ನಡಪ ಒಂದು ಒಂಜಿ ಕ್ಯಾಂಟೀನ್ ಹಿಡಿದು 10 ಕ್ಯಾಂಟೀನ್ 15 ಕ್ಯಾಂಟೀನ್ ಇಂಚ ಮಸ್ತ್ ಕ್ಯಾಂಟೀನ್ ಮಂತೊಂದು ಕ್ಯಾಟ್ರಿಂಗ್ ವ್ಯವಸ್ಥೆ ಮಲ್ಲ ಒಂಜಿ ಪದಾರ್ಥ ಪಡೆಯಿನಂಚಿನ ಶಶಿ ಕ್ಯಾಟ್ರಿಂಗ್ ಸಂಸ್ಥೆ ಒಂಜಿ ಮಲ್ತಿನಾರು ನಮ್ಮ ಶಶಿಧರ ಶೆಟ್ಟಿ ಬರೋಡ ಅರ್ನಂಚೆನೆ ಬಂಗದಕ್ಲೆಗ್ ನೊಪ್ಪುದಾತೆ ರಾಯನಾರು ನಮ್ಮ ಶಶಿಧರ್ ಶೆಟ್ಟಿ ಬರೋಡ ಅಂಚನೆ ಭಜನ ಕಲಾವಿದಿರ್ಲಂದು ನಮ್ಮ ತುಳು ಭಾಷಾ ಪ್ರೇಮಿಲಾಂದು ತುಳು ಭಾಷೆಗೆ ಪುಡೇನ ಮಲ್ಲ ಪೊರ್ಮಾಟಗಾರೆ ನಮ್ಮೊಟ್ಟಿಗೆ ನೀವು ಪುನವೇ ನಮಕ್ ಮಾತರೆಗಳ ಪೆರ್ಮೆ ಒಂಜಿ ಜೋರ್ದ ತಾಟೆ ಕೊರ್ದು ಶಶಿಧರ ಶೆಟ್ಟಿ ಬರೋಡ ಮೇರೆಗಿಯಾನು ಎರಡು ಪಾತಿರ ಪಂಡು ಭಿನ್ನಾಯ್ತದು. ಮಾತರೆಗಳ ನಮಸ್ಕಾರ. ಪಾತೆರ್ನ ಪೊರ್ತತ್ತೆ ಪಾತೆರ್ನ ಪೂರ ಸ್ವಾಮೀಜಿಲ್ಲ ಬೊಕ್ಕ ಸದಾಶಿವನೆಲ್ಲ ಪಾತೆರಿಯರು ಇನ್ನು ಮೂಲ ನಮ್ಮ ಸೇರ್ದನ ರಾಧೆಂಡ ಸ್ವಾಮಿಲ್ನ ಆಶೀರ್ವಾದ ಗೆತ್ತೊಂದು ಓಲ ಬೇಲಾಪನ ತಿಂದಂಡ ನಾಗರಾಜ್ ಶೆಟ್ರು ಕೂಡ MLA ಆತೇವ್ರು ಅಂಚ ಆಪುಜವು ದಯಾನ್ ಪಂಡ ಒರಿಯಾಗ ಪುರುಷಾರ್ಥ ಬೋರ್ಡು ವಿಜಯಣ್ಣ ಎಂಚಂದ ಕೇಂದ್ರಂಡ 555ನೇ ಶೋ ಆತನ ಅಪ್ಪಾಗ 555 ದಿನ ಆರು ನಿದ್ರೆ ಬಿಡ್ದಿಪ್ಪೇರು ವಿಜಯಣ್ಣ ಎಂಚಂದ ಕೇಂದ್ರಂಡ ಇರಗೆ ನಾಟಕ ಪ್ರದರ್ಶನ ಅನಾಗ ಆರು ಐಕು ದುಂಬು ದಿಕ್ಕುವರ ಬಿಡ್ನ ನಾಟಕ ಶುರುವಾನಾಗ ನಾಟಕ ಎಂಡಿಡ್ದು ಮುಟ್ಟಲ್ಲ ಆರು ಎದುರು ಕುಲೊಂದು ಐನು ಪೂರ ಕಾರ್ಯನಿರ್ವಹಣೆ ಮಲ್ಪರೇನಕ್ಕೆ ವಿಜಯಣ್ಣ ಬಕಾರನ ಧರ್ಮಪತ್ನಿ ಆರಿಗೆ ಅಂಚಾದ ಇನ್ನು ಯಾರನ್ನ ಪೂರ ತಂಡಗು 555ನೇ ಶೋತಪರವಾದ ಅಭಿನಂದನೆಯನ್ನು ಕೊರೆಯನ್ನು ಇಚ್ಛೆ ಪಡೆಪೆ ಬೊಕ್ಕೊಂದು ದಾದನ್ಕೇಂಡ ತುಳುನಾಡದ ಕಲಾವಿದರು ಮಸ್ತ್ ಜನ ಉಳ್ಳೇರು ಮೂಲ ವೇದಿಕೆ ಅಂಚಿನ ತೀರ್ಥದ ಮಾತೆಲ್ಲ ಉಳ್ಳೇರು ಅಂಚ ಕಲಾವಿದರೇನು ಬೊಂಬೈದ ಊರು ಕೊಣದು ಗೋಪಿನ ಅಂಚಿನ ಕರ್ನೂರು ಮೋಹನ್ ರೈಕಲು ನಮ್ಮ ಶರತ್ ಕಿನ್ಗೋಲಿ ಪ್ರಕಾಶನೆ ಮಾತೆಲ್ಲ ಉಳ್ಳೇರು ಕಲಾವಿದರನ್ನು ಬೊಲೆಪನ ಏರಿಕೆಂಡ ಅಕ್ಕಲು ಎಂಕಲು ದಾದಾನ್ ಪಣ ಎಂಕಲ ಆಯ್ನ ಸಾಯನ ಎಕ್ಲಿ ಮಲ್ಪೊಳ್ಳಿ ಬಿಡ್ದಂಡ ಈ ತಂಡನು ಪಿದೆ ಊರಿದು ಕೊಣೋದು ಬೊಳೆಪೇರ ಸಾಯ ಮಂತ್ರಗಳಿಗೆ ಅಂತ ನಮ್ಮ 3-4 ಜನ ಮೂಲು ಸೇರೊಂದಿಲ್ಲೇರು ಎಂಚಂದಕ್ಕೆ ಎಂಡಂದಾಂಡ ಈನಿತ ಈ ಸಂಭ್ರಮ ನಂಕೇನ ಈ ಶಿವದೂತಗಳಿಗೆ ನಾಟಕ ಖಾಲಿ ವಿಜಯನನ ತಂಡೋಗ ಮಾತ್ರ ಅತ್ತು ಯಾನು ಬನ್ನಾಗ ಯಾಕೆ ರಕ್ಷಿತ ನಡ ಪಣಂದು ಬರ್ಪಣ ರಕ್ಷಿತನ ಇರು ಇಂಚೆನ ಇಪ್ಪಡು ಇರಗೆ ಹಾಮಿಜ್ಜಿ ಪಂಡ ಒರಿಯಾಗಿ ಒಂಜಿ ನಟೆ ಒಂಜಿ ಎಡ್ಡೆ
ಪುದರ್ ಪಡೆನಾಗ ಆಗ ಒಂದು ತರಕ್ಕೆ ಒಂದು ಬಡತನ ಅಂದುಂಡು ರಕ್ಷಣೆ ನೀರು ಇಂಚೆನೆ ಎಪ್ಪಡು ಇರಗೆ ನೆನ್ನೆ ಮಸ್ತ್ ಜನ ಲೈಕ್ ಮಲ್ಪೇರಿಂದು ಅಂಚನೆ ಒರಿ ಏರಿಂದ್ಕೊಂಡ ವಿಜಯಣ್ಣ ಇನ್ನು ಈ ಸಂಭ್ರಮಡು 550ನೇ ಶೋ ಆತಂದಾರಿಗೆ ಏತು ಖುಷಿ ಉಂಡ ಆಯ್ತಾ ಪಿರೋಡು ಬೆಂತನಾಗಲಿ ಒರಿಯನ್ನು ಬುಡಂದು ನೀವು ಸನ್ಮಾನ ಮಂತೀರಿ ಕೃತಜ್ಞತಾ ಭಾವಡು ಸನ್ಮಾನ ಮಂತ್ರಿ ಅಂಚಿತನ ವಿಜಯಣ್ಣ ಕೂಡ ಅಭಿನಂದನೆ ಕೊರೊಂದು ವಿಜಯಣ್ಣ ತಂಡಗೆ ಏತು ಖುಷಿ ಆತಂದಾಂಡ ನಮ್ಮ ರಡ್ಡು ಜಿಲ್ಲೆದ ತುಳುನಾಡದಾಕಲಿಗೆ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ದೇವಿ ಮಹಾತ್ಮೆ ಆಟ ಬುಡ್ನೊಂದಾಂಡ ಓವಾಳ ಒಂಜಿ ತುಳು ನಾಟಕ 555ನೇ ಶೋ ಆತಂದಾಂಡ ಅವು ಶಿವದೂತಗಳಿಗೆ ಒಂಜಿ ಗಿನ್ನಿಸ್ ರೆಕಾರ್ಡ್ ದಾಖಲಾತನಂಚಿನ ಒಂಜಿ ನಾಟಕನ ಕೊರನಂಚಿನ ಶಿವದೂತಗಳಿಗೆದ ವಿಜಯಣ್ಣಗೆ ಅಕ್ಕನ ಪೂರ ತಂಡ ಗೊರ ನಿಖಲು ಮಾತೆಲ್ಲ ಲಕ್ಕು ದುಂತುದು ಹೊರಗೆ ಕೃತಜ್ಞತೆಯನ್ನು ಕೊರಡು ಪಂಡದೆ ಅನ್ನೋ ವಿನಂತಿ ಮಂತೊಂದಿಲ್ಲ. ಇನಿ ಮುಂದೆ ಸೇರ್ದನ ಏರಿಂದ್ಕೊಂಡ ವಿಜಯನ ಅಭಿಮಾನಿಗಳು ಏತು ನಾಟಕದ ಅಭಿಮಾನಿಗಳು ಇಲ್ಲಾರ ವಿಜಯನ ಅಭಿಮಾನಿಲ್ಲ ಆತೆ ಉಳ್ಳೇರು ಇನ್ನಿತ್ತ 555ನೇ ಶೋನು ತೀಯರ ಬೈದಿನ ಏರಿಂದ್ಕೊಂಡ ಯಾನು ಕಿನ್ನೆ ಎಪ್ಪನಾಗ ಪಿಕ್ಚರ್ ತೀವ್ರ ಪೋಡುಂದಾಂಡ ಕಡೆಯಕ್ಕೆ ಬರ್ಪುಂಡು ಡಿ ರಾಜೇಂದ್ರ ಬಾಬು ಒಂದು ನಿರ್ದೇಶನ ಬಂದ ಇಂಚಿನ ಎಡ್ಡೆಡ್ಡೆ ಪಿಕ್ಚರ್ ಕೊರನ ಒಂಜಿ ನಿರ್ದೇಶಕರು ನಮ್ಮನೆ ವೇದಿಕೆ ಉಳ್ಳೇರು ಹೇರಂಬ ಕೆಮಿಕಲ್ದ ಡೈರೆಕ್ಟರ್ ಸಾಧಾರಣ ಒಂಜಿ 16,000 ಜನ ಎಂಪ್ಲಾಯ್ಡ್ ಕೆಲಸ ಮನ್ಪೇರು ಅಂಚಿತನ ಹೇರಂಬ ಕೆಮಿಕಲ್ದ ಸದಾಶಿವನಲ್ಲೇರು ರಾಜೇಂದ್ರ ಪ್ರಸಾದ್ ಇಡೀ ಊರಿಗೆ ಮಾತ್ರನತ್ತು ವಿಜಯನ್ನಾಗಿಲ್ಲ ಒಂಜಿ ಬಹುತೇಶ ವಿಜಯನ ಪಲ್ಲೆಲ್ಲೇ ಬರ್ತೇನೆ ಗೊತ್ತು ಜಂಕ್ ವಿಜಯನ ಬೆರಿ ಉಂತುದು ಆರೊಂದು ಚಲನಚಿತ್ರ ಬರ್ಪಿನಟ್ಟು ಐಕ್ಲ ಬೆರಿಸಾಯನ ಯಾರಿಕೆ ಅಂದಂಡ ರಾಜೇಂದ್ರ ಅಣ್ಣಿ ರಕ್ಷಿತ ಅಣ್ಣಿ ನಮ್ಮ ಬಂಕ್ ಭಾರಿ ಪೆರ್ಮೆ ಒರಿ ಕಲಾವಿದೆ ನಮ್ಮ ಊಡು ಪುಟ್ಟದು ಈತ ಮೆತ್ತರಗೆ ಪೋಂಡಲ್ಲ ಊರ್ದ ಒಂಜಿ ಕೆಲಸ ಸಿಂಪ್ಲಿಸಿಟಿ ಆದ ಮೂಲ ಬತ್ತದ ಕುಲೊಂದೇರು ಅಂಚಿತ್ನ ಅನುಶ್ರಯ ಕಲ್ಲೂರು ಮುಲ್ಪ ದಯಬಂಡ ಪಿದೆ ಊರು ಪೋಂಡಲ್ಲ ಅವು ಪಿಲಿನಲಿಕೆ ಪತ್ನ ಕೂಡ ನಿಂಚಿನಲಿಪ್ಪು ನಮ್ಮ ಊರ್ದ ಕೀರ್ತಿ ಬೆಳ ನಿಂಚಿತ್ನ ಮಾನಿಯರಿನ 555ನ ಶೋನುಗು ಸಾಕ್ಷಿಯರವ್ಲೇರು ನಮ್ಮ ಕುಡರ ಮೂಲ ಯಾನು ಬಹುತೇಕ ರಟ್ನೆ ನಾಟಕ ನಿಮ್ಮೂಲು ನಮ್ಮ ಅಡ್ಡರ ಗಾರ್ಡನ್ ಆಪನವು ಅಪಗ 295 ನಾಟಕ ಹೊಂದಿತ್ತು ಸರ್ ಒಂಜರ ವರ್ಷೋಡು ಒಂದು 555 ಹೋಗ್ತು ನಾನು 2 ವರ್ಷದ ಒಳಗಡೆ 1,000 ಪ್ರದರ್ಶನಕ್ಕೆ ಒಂದೇ ವೇದಿಕೆಡು ನಮ್ಮ ಕುಡೋರ ತಿಕ್ಕಗ ಅಂದು ಪಣೊಂದು ನಾತ ಈ ದಾಖಲೆ ನಿರಂತರವಾಗಿ ನಡೆದು ಇಪ್ಪಡು ವಿಜಯನ ಮನಪುನ ಕೆಲಸಗೂ ನಮ್ಮ ಮಾತಾ ಊರ್ದ ದೈವದೇವರು ಆಶೀರ್ವಾದ ಇಪ್ಪಡು ಪಣದ ಪಾತ್ರ ಅಂತ ಒಂದು ಮಾತಾ ಕಲಾವಿದರಿಗೆ ಅಭಿನಂದನೆಗಳು ಅಡ್ಡಪಾತ್ರ ಅಂತ ಜೈ ಶ್ರೀರಾಮ್. ಗೌರವಾನ್ವಿತ ಶಶಿಧರ ಶೆಟ್ಟಿ ಬರೋಡ ಮೇರೆಗೆ ಸೋಲ್ಮೇಲಿನ ಸಂದೇತ ಮಂತೊಂದುಲ್ಲ ಬಾರಿ ಪುರುದ್ದ ಪಾತ್ರ ನಮ್ಮ ಎದುರು ಕೊರಿಯರು ನದಂಬು ನಮ್ಮ ಟುಪ್ಪನ ಅತಿಥಿ RK ನಾಯಕ್ 2023 ಸಾಲದ ಗ್ರೀನ್ ಹೀರೋ ಆಫ್ ಇಂಡಿಯಾ ಪನ್ಪೆನಂಚಿನ ಪ್ರಶಸ್ತಿನ ಪಡೆಯನಾರು ತರೆಟ್ ಮುಟ್ಟಲೆನ ದಿ ಒಂದು ಬಾರಿ ಪೊರ್ಲುಡು ಇನಿ ನಮ್ಮೆದುರು ಬತ್ತದ ಬಾರಿ ಮಹಾನ್ ಪ್ರಶಸ್ತಿ ಗ್ರೀನ್ ಮ್ಯಾನ್ ಆಫ್ ಇಂಡಿಯಾ ಪನ್ಪೆನಂಚಿನ ಪ್ರಶಸ್ತಿನ ಪಡೆಯನಂಚಿನ RK ನಾಯರ್ ಅರ್ನ ಪಾತ್ಯರನ ಕೇನ್ನಂಚಿನ ಪೊರ್ಲು ನಮ್ಮಲ್ಲ ಗುರುರ್ ಬ್ರಹ್ಮ ಗುರುರ್ ವಿಷ್ಣು ಗುರುರ್ ದೇವೋ ಮಹೇಶ್ವರ ಗುರುರ್ ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಮಾಂತರೆಗಳನ್ನ ನಮಸ್ಕಾರ. ವೇದಿಕೆಟಿತ್ತಿನಂಚಿತ್ತಿನ ಗಣ್ಯ ವ್ಯಕ್ತಿಲೆ ಅಂಚನೆ ಸಬೆಟ್ ಸೇರಿನಂಚಿತ್ತಿನ ತುಳುನಾಡದ ಬಂಧುಲೆ ಏಕಾಟಿ ಗುರೂಜಿ ಪಂಡೇರಿ ಕಾಶಿಗೆ ಪೋಯರ ಆವಂದಿನಗಳು ತೀರಂದಿನಗಳು ನಮಗೆ ಒಂದು ಕುಡ್ಲ ಕಾಶಿ ಹಿಡ್ದದಲ್ಲ ಕಡಿಮೆ ಡಿಜ್ಜಿಂದ ನಿಜವಾತ್ಲ ನಮ್ಮ ತುಳುನಾಡದ ಮಣ್ಣಿ ಪವಿತ್ರವಾಯಿನಂಚಿತ್ತಿನ ಈ ಭೂಮಿ ಐಟ್ ಇನಿ ಅಡ್ಯಾರ್ ಗಾರ್ಡನ್ಟ್ ಯಾನಾರೇನು ವಿಜಯಣ್ಣ ಅಂದಲಿಪ್ಪೆ ದಯಬಂಡ ನಮ್ಮ ತುಳು ಭಾಷೆನ ವಿಶ್ವದಾದ್ಯಂತ ಸ್ಪ್ರೆಡ್ ಮಲ್ಪೆರೆಗೆ ದುಂಬು ಬಿದ್ದಾಡ್ದಿನಂಚಿತ್ತಿನ ಮಲ್ಲ ಒಂಜಿ ತುಳುನಾಡದ ಅಣ್ಣೆ ಯಾರು ವಿಜಯಣ್ಣೆ ಕುಡಿಯಾಲ್ವೈಲ್ ವಿಜಯಣ್ಣೆ 555ನೇ ಕಾರ್ಯಕ್ರಮ ಪಂಡ ಶೋ ತೈನಿ 555ನೇ ಅದ ವಿಶ್ವ ದಾಖಲೆ ಯಾನ್ ಎಕಡ್ದಿಂಜಿ ಅನ್ನೊಂದುಲ್ಲ ಎಂದು 1010 ಒಂಜಿ ದಿನ ಕುಡೊಂಜಿ 5 ಸೇರ್ಸಾತ 5,555 ಖಂಡಿತ ಆಪುಂಡು ತೋಜುಂಡು ದಾಯ ಪಂಡ ಒಂದು ಮಸ್ತ್ ಭಾಷೆಗೆ ನಾನ ಭಾಷಾಂತರ ಆಯರ ಉಂಡು ಯಾನ ವಿಜಯಣ್ಣೆಲ್ಲ ಅರ್ನ ಪರಿವಾರಟೆಲ್ಲ ಒಂಜಿ ರಿಕ್ವೆಸ್ಟ್ ಮಲ್ಪ ಮಲ್ತೊಂದುಲ್ಲೆ ದೇಮಾಲ್ ತುಂದೇನು ಗುಜರಾತಿ ಭಾಷೆ ಇಟ್ಲ ಮಲ್ಪಲೆ ದಾಯ ಬಂಡ ಕಟೀಲ್ ಸದಾನಂದ ಶೆಟ್ರು ಯಕ್ಷಗಾನನ ಪ್ರಪ್ರಥಮಾತ್ ಗುಜರಾತಿ ಭಾಷೆ ಗುಜರಾತಿನಗಳು ಯಕ್ಷಗಾನ ಮಲ್ಪನಂಚಿತನೆ ನಾನು ನೆಕ್ಸ್ಟ್ ಒಂಜಿ ಇಯರ್ದುಳಾಯಿ ನವೆಂಬರ್ ಟಯರುಂಡು ಜೋಕ್ಲು ಕಲ್ತೊಂದುಲ್ಲೇರು
ಗುಜರಾತಿ ಭಾಷೆಟಿ ಯಕ್ಷಗಾನನ ಮಲ್ಪೇರೆ ಉಂಡು ತುಳು ಯಕ್ಷಗಾನ ತುಳು ಏತ ಮಲ್ಲ ಒಂಜಿ ಸಾಧನೆ ಎಂದು ಅಂಚಿತನೆ ಒಂಜಿ ಗುರು ಬೋರ್ಡ್ ಅಂಚಾತಿ ಪಣಗ ಅವು ಮಲ್ಲ ಒಂಜಿ ಸಾಧನೆ ಆಯ್ತಾ ರೈಟ್ ಅಪ್ ಆಲ್ರೆಡಿ ಮೋದಿಜಿ ನಾಡಿ ಪೋತುಂಡು ಆರ್ಲ ಭಾರಿ ಕುಸಿಟುಳ್ಳೇರಿ ಯಾನ್ ಲೈವ್ ತೂಪೆ ಬಂತೇರೆ ಅಲ್ಪ ಕುಲ್ಲುದು ಆಲೋಚನೆ ಅಲ್ಪ ಏತ ಮಲ್ಲ ಒಂಜಿ ಕಾರ್ಯಕ್ರಮ ಅಂಚಾತಿ ಪಣಗ ಸೇಮ್ ನಣ ಮೇರ್ನಲ ಇಂದು ಒಂಜಿ ಗುಜರಾತಿ ಭಾಷೆ ಇಟ್ಲ ಪೋಂಡು ದಾಂಡ ಬಾರಿ ನಂಗೆ ಕೂಡ ಒಂಜಿ ಮಲ್ಲ ಒಂಜಿ ಗೌರವ ಅಂತ ಪೋಣ ಇಲ್ಲ ದಾಂಡ ಮಸ್ತ್ ಭಾಷೆ ಆಲ್ರೆಡಿ ಯಾವೊಂದುಂಡು ಅಂಚಾತಿ ಪಣಗ ತುಳು ಭಾಷೆ ವಾ ಶಾಲೆ ಇಟ್ಲ ಇತ್ತೆ ಲಿಪಿಟ್ ಇಜ್ಜಾಂದು ನೆಡ್ತಾರ ಒಂಜು ದಿನ ಅಳಿಯೋಣ ಸಾಧ್ಯತೆ ಉಂಡು ಅಂಚಾತಿ ಪನಗ ಅವೇನ ಸಂರಕ್ಷಣೆ ಮಲ್ಪೊಡು ನಂಡ ಕಲೆ ನಾಟಕ ರೂಪಾಂತರ ಆತಿ ಇಂಚ ಒರಿಯಿಂಡು ನಂಡ ನಿಜವಾತಲಾವು ದೇಶ ವಿದೇಶ ಇಟ್ಲ ಆ ಭಾಷೆ ಪೊರ್ಲೊಟ್ಟಿದೀತು ದುಂಬಗು ಒರಿಯರ ಸಾಧ್ಯತೆ ಉಂಡು ದಾಯ ಪಂಡ ಸರಿಯಾಯಿನ ನಮ್ಮ ಈ ಗ್ರಾಮ ಪ್ರದೇಶದ ಭಾಷೆ ನಂಡ ಈ ತುಳು ನಾಟಕ ತುಳು ಸಿನಿಮಾ ಇಂಚಿಪ ಬೈಜನಿಂಚಿನ ಮಸ್ತ್ ಸಿನಿಮಾ ಇಡ್ತಾರ ನಮ್ಮ ತುಳುನಾಡದ ಮಣ್ಣದ ಪವಿತ್ರತೆಯನ್ನು ಸರಿಯಾತಿಡಿ ವಿಶ್ವಗೆ ತಿರಿಯಿಂಡು ನಂಡ ಅವು ಇಂಚಿಪ ಬೈದನಿಂಚಿದನ ಕಾಂತಾರ ಸಿನಿಮಾ ಇಡ್ತಾರ ಬೈದಲ್ಲಿ ಅಂಚನೆ ಕೂಡ ಒಂಜಿ ನಾಟಕ ಹಿಡ್ದು ಬರ್ಕೊಂಡು ನಂಡ ಶಿವದೂತೆ ಗುಳಿಗೆ ಆ ಶಿವನ ಮಹಿಮೆ ಅವು ದೂತೆ ಆತು ವಾರೂಪಟು ಪಂಪಿನೇನು ಆ ತುಳುನಾಡದ ಮಣ್ಣಿಡ್ದ ನಮ್ಮ ಕೋಲ ನೇಮಾಣಗ ತೂಂದಿತ್ತ ನಮ್ಮ ಮಾತ್ರ ತೂಂದಿತ್ತೀನಿ ಪಿದೆ ತೆಗ್ಲೇರಿಗೆ ಗೊತ್ತಿಜ್ಜೇಂಡು ಆಂಡ ಈ ನಾಟಕ ಇಡ್ತಾರ ಅವು ಮಸ್ತ್ ಭಾಷೆ ನನ್ನ ಸ್ಪ್ರೆಡ್ ಆಣಗ ಮಸ್ತ್ ದೇಶ ತೆಗಲಿಗೆ ಗೊತ್ತಾಗ್ಬಂಡು ಓ ಒಂದು ತುಳುನಾಡು ಅವು ಒಲ್ಪ ಅಂದ ಕಣ್ಣಾಗ ಕುಡ್ಲಾಗ ಏರ್ಪೋರ್ಟ್ ಅಂತ ಉಂಡು ವಾ ದೇಶ ಇಡ್ತಲ್ಲ ಬರೋಳಿ ಅಂಚಾತಿ ಪನಗ ಆರ್ನ ಬೇರಿ ಈ ನಾಟಕದ ಬೇರಿ ಯಾರಿತ್ತೆ ಸನ್ಮಾನ ಮಸ್ತ್ ಜನಕ್ಳಿಗೆ ಮಾಡ್ತೇನೆ ನಿಜವಾತಲ ಐತ ಪಿರಾವಡ್ ಬೆನ್ಪುನಾಗ ಮಸ್ತ್ ಜನ ಉಳ್ಳೇರಿ ಇರ್ಲು ಪಗೆಲು ಬೆನೊಂದುಳ್ಳೇರಿ ಆತ ಮಾತ್ರ ನಮ್ಮ ನಮ್ಮ ಪರಿವಾರದೊಟ್ಟಿಗೆ ಆಂಡ ಅಗಲ ಪರಿವಾರನ ಮುಲ್ಪ ಬಿಡ್ತು ವಾವ ರಾಜ್ಯಟ ಆ ಪ್ರದರ್ಶನ ಮಲ್ಪೊಡು ಅಂಡ 8 ದಿನ 10 ದಿನ 15 ದಿನ ಇತ್ತು ಅಗಲ್ನ ಕಷ್ಟ ಅಗಲಿ ಗೊತ್ತುಂಡು ಕಲಾಕಾರನ ಕಷ್ಟ ನಿಜವಾತಲ ನಂಗೆ ಏರೆಗಲು ಗೊತ್ತಾಪುಜಿ ನಮ್ಮ ಮಸ್ತ್ ಎಂಟರ್ಟೈನ್ ಮಾಡ್ತಾರೆ ನಮ್ಮನ್ನು ತೆಲಿಪಾತು ಪೋಪೇರಾಗಲಿ ಆಂಡ ಅಗಲ್ನ ಉಡಲ್ ಟಿಪ್ಪುಣಂಚಿತನ ದುಃಖ ಆ ವೇದನೆ ಅವು ನಿಜವಾತ ಅಗಲಿಗೆ ಮಾತ್ರ ಗೊತ್ತುಂಡು ನಮ್ಮ ತೆಲ್ಪ ಅಗಲ್ನ ಬುಲ್ಪುನೇನು ನಂಗೆ ಗೊತ್ತಾಪುಜಿ ಆಂಡ ಕೊರೋನಾ ಕಾಲಟ್ ನಿಜವಾತಲ್ಲ ಅಗಲ್ನ ಬುಲ್ಪಾಟಿಗೆ ಎಂಕೆಲ್ನ ಕಿಬಿ ಮುಟ್ಟ ಕೇಳ್ತೆ ನಪಗ ನಂಕ್ಲೆ ಗೊತ್ತಾತಂಡ್ರೆ ಓ ಕಲಾಕಾರರಿಗೆ ಇಂಚಿತನೆಲ್ಲ ಭಂಗ ಉಂಡು ಒಂದು ಬಣ್ಪಿನ ಮಸ್ತ್ ಭಂಗಡಿತ್ತೀರಿ ಏರೇರಿ ಇಂಚಿತನ ಭಂಗಡಿತ್ತೀರಿ ಪಂಡ ನಮ್ಮ ಮೂಜಿ ಪೊರ್ತು ನಂಕು ನುಪ್ಪುಗ ಕಮ್ಮಿ ಆತೇಜಿ ಆಂಡ ಈ ಕಲಾಕಾರರಾತ್ ನಾಟಕಟು ಸಿನಿಮಾಟು ಪ್ರದರ್ಶನ ಇತ್ತಿನಗಲಿ ಮಸ್ತ್ ಜನ ಮೂಜಿ ಪೊರ್ತದ ನುಪ್ಪುಗಿಲ ಭಂಗ ಇತ್ತಿನಗಲು ಮಸ್ತ್ ಜನ ಇತ್ತುತ್ತೀರಿ ಏರೆಗಳ ಕತೆ ಗೊತ್ತಿಪ್ಪ ಅಂದೆ ನಮ್ಮ ಮಾತು ಕೊಡೊಂಜಿ ರಾಜ್ಯ ಇತ್ತು ಅಲ್ಪ ಬೆಂದಿತ್ತು ಉದ್ಯೋಗ ವ್ಯಾಪಾರ ಪೋಯಿನಗಳು ಸಂಪಾದನೆ ಮಾಡ್ತಾರೆ ಇಂಚಾಣ್ಲ ದಿನ ದೆತ್ತೊಂದಿತ್ತ ಆ ಮುಲ್ಪಡ್ದ ಅಡ್ಜಸ್ಟ್ ಮಾತ್ರ ದಿನ ಕಳೆಯೊಂದಿತ್ತಲ್ಲಿ ಆಂಡ ಅಗಲಿಗೆ ಮಾತ್ರ ಅವು ಅವೊಂದಿಚ್ಚಾಂಡು ದಯ ಬಂಡ ಅಗಲ್ನ ಬಂಜಿದ ಪಡಿಯರಿಗೋಸ್ಕರ ಇತ್ತಿನೇ ಇಂಚಿತ್ತಿನ ಈ ವ್ಯವಸ್ಥೆ ಅಂಚಾತಿ ಪನಗ ನಮ್ಮ ಮಾತೆಲ್ಲ ಸಪೋರ್ಟ್ ಮಲ್ತ ನಂಡ ನಿಜವಾತಲ್ಲ ನಮ್ಮ ಕಲೆಲ ಒರಿಯು ನಮ್ಮ ಭಾಷೆಲ ಒರಿಯು ಅಂಚಾತಿ ಪಣಗ ಕರ್ಮಯೋಗ ಜ್ಞಾನಯೋಗ ಭಕ್ತಿ ಯೋಗ ಕರ್ಮ ಮಾರ್ಗ ಜ್ಞಾನ ಮಾರ್ಗ ಭಕ್ತಿ ಮಾರ್ಗ ಎಂದು ಮೂಜೆ ಮಾರ್ಗ ಹೊಡ್ತಲ್ಲ ದೇವರೇನು ಸಂತುಷ್ಟ ಮಾಲ್ಪೊಳಿಗೆ ದೇವರಿಗೆ ಪ್ರೀತಿ ಆಪಣಿಂಚಿತನ ಕೆಲಸ ಮಾಲ್ಪೊಳಿಗೆ ಅವು ಮೂಜೆಲ್ಲ ಆರು ವಿಜಯಣ್ಣೆ ಮಲ್ತೊಂದುಲ್ಲೇರು ನಮ್ಮ ತುಳುನಾಡದ ಪವಿತ್ರತೆನೇ ಒರಿಪಾಯರಿಗೋಸ್ಕರ ನಾಟಕ ಮುಖೇನ ಅವನ್ ಈ ಕೆಲಸನಾರು ಮಲ್ತೊಂದುಲ್ಲೇರು ನಮ್ಮ ಮಾತೇರನೆಲ್ಲ ಸಹಕಾರ ಆರುನೊಟ್ಟಿಗೆ ಇಪ್ಪಾಡು ತುಳುನಾಡಿಗೆ ಏಕಾಟಾರು ಸ್ವಾಮಿ ಗುರೂಜಿ ಪಂಡಿಲೆಕ್ಕನೆ ತುಳುನಾಡದ ಪವಿತ್ರತೆ ನಿಜವಾತಲ ಯಾನು ಕುಡಂಜಿ ಶಬ್ದಕ್ಕೆ ಸೇರ್ಸಾವೆ ಯಾನು ವಿಶ್ವದಾದ್ಯಂತ ಈ ಭಾರತ ದೇಶಡ್ ಮಾತ್ರ ಪಿದೈದ ದೇಶಟ್ಲ ದೈದ ನಡ್ತು ಬನನು ಮಲ್ಪುಣೆ ಕಾಡು ಮಲ್ಪುಣೆ ಕಿನ್ನೆ ಕೆಲಸ ಅಂದು ಬಣೋಲಿ ಮಾತೆಲ್ಲ ಮರ ಕಡ್ತೊಂದುಲ್ಲೇರು ಯಾನು ಕಾಡು ಮಲ್ತೊಂದುಲ್ಲೆ ಸಾಧಾರಣ ಭಾರತದ 13 ರಾಜ್ಯಟ್ 113 ಕಾಡು ಮಲ್ತೆ 25 ಲಕ್ಷ ಹೊರತು ಜಾಸ್ತಿ ನೈನ್ ನಡ್ತಾಂಡು ವಿಶ್ವದ ಅತಿ ದೊಡ್ಡ ಕಾಡನ್ನು ಕಚ್ ಪಂಪಿನಂಚಿದ್ದ ಪ್ರದೇಶಡ್ ಮಲ್ತೆ ಮಾಂತೇರ್ಲ ಕೇಳೊಂದುಲ್ಲೇರು ಸರಿ ಕಚ್ಚಿಟ್ಟು ಈರೆಂಚ ಕಾಡು ಮಲ್ತಾರಂದು ವಾ ಪ್ರದೇಶಕ್ಕೆ ಪೋತಲ ಕಾಡು ಮಲ್ಪೇರ ಆ ಪೂಜೆ ಆ ಮಣ್ಣಿಟ್ಟು ಅಂಡ ಯಾನು ಈ ತುಳುನಾಡು ಹಿಡ್ದು ಪ್ರಾರ್ಥನೆ ಮಲ್ತು ಒಂಜಿ ಮುಷ್ಟಿ ಮಣ್ಣು ಗುಂಡೋತು ಅಲ್ಪ ಪಾಡು ನಾವು ಎತ್ತೆಕ್ಕೆರೆ ಜಾಗ ಅಂಡಲ್ಲ ಆ ಮಣ್ಣಿಟ್ಟು ಪೊರ್ಲದ ಕಾಡು ಆಪುಂಡು ಇಂದು ತುಳುನಾಡದ ಮಣ್ಣದ ಪವಿತ್ರತೆ ಬೇತೆ ದಾಲ ಪವಿತ್ರತೆ ಕೇಣಿರ ಪೋಡಂದಿಜ್ಜಿ ವಾ ಒಂಜಿ ಅಷ್ಟಮಂಗಳ ಪ್ರಶ್ನೆದಾಯ ನಾಡಿಗೆಲ್ಲ ಪೋಡಂದಿಜ್ಜಿ ತುಳುನಾಡದ ಮಣ್ಣಿಗೆ ಆತ್ತು ಪವಿತ್ರತೆ ಉಂಡು ಯಾನು ಸ್ವಂತ ಟೆಸ್ಟ್ ಮಲ್ತು ತೂತೀನಿ ಮುಲ್ಪ ಪ್ರಾರ್ಥನೆ ಮಲ್ತು ಮುಲ್ತ ದೈವಲಟ ಅಪ್ಪಣೆ ಪಡೆಯೊಂದು ಕುಂಡತು ಪಾಡು ಇಜ್ಜಿನ ಬೆರಿಯೇ ಬರ್ಪುಂಡು ನಮ್ಮನ್ನು ಉಡುಪಿಯೇರು ಮುಲ್ತ ಮಣ್ಣು 2 ಗಿಡತು ಕೂಣ ಯಾನು ಅನ್ಪೀರು ಅಂಚಾತೆ ಬಣ ಅವಿನ ಕೂಡೊಂದು ಪಾಡ್ತಾಣಗ ಆಯ್ನಂಚಿತನ ಕಾಡಿನ ನಿಗ್ಲಿ ಕಚ್ಚಿಗೆ ಪಂಡ್ಲ ಪೋಯರ್ನಂಡ ಅಲ್ಪ ಸ್ಮೃತಿ ವನ ಪಣ್ತುಂಡು ಆ ಸ್ಮೃತಿ ವನ ಮಲ್ತೀನಿ ಬೇತೆ ಏರ್ಲತ್ತು 36 ಎಕರೆ 4 ಲಕ್ಷ ದೈ ನಡ್ತು ಕಾಡು ಮಲ್ತೀನಿ ಯಾನು ಏಪಂಡ್ಲ ನಿಗ್ಲು ಪೋಯರ್ನಂಡ ನಿಗ್ಲು ತೂಲೆ
ಅಂಚಾತಿ ಪಣಗ ಅವಲ ನಂಗೆ ತುಳುನಾಡಿಗೆ ಮಲ್ಲ ಒಂಜಿ ಗೌರವ ದಯ ಪಂಡ ಈ ಕರಿನ ಡಿಸೆಂಬರ್ 5 ಅಮೇರಿಕದ ನಾಸಾ ಅರ್ಥ ಸೈನ್ಸ್ ಟೀಮ್ ಅಜಿಪ್ಪ ದೇಶದ ವಿಜ್ಞಾನಿಗಳು ಕಾನ್ಫರೆನ್ಸ್ ದೀತಾಣಗ ಭಾರತ ಅಡ್ತು ಒರಿಯನೆ ಸೆಲೆಕ್ಟ್ ಮಾಡ್ತೀನಿ ಅವು ನಮ್ಮ ತುಳುನಾಡದ ಮಣ್ಣದ ಎನ್ನನ್ನು ಸೆಲೆಕ್ಟ್ ಮಾಡ್ತೀನಿ ಇರ್ತಾರ ಇಂಕ ಮಲ್ಲ ಒಂಜಿ ಗೌರವ ಡಾಮಂಡ್ ಆ ಗೌರವ ಸುಳುನಾಡಿಗೂ ಸಂದುಂಡು ಆಲೋಚನೆ ಮಲ್ಪಲಿ ಎತ್ತೋ ವಿಜ್ಞಾನಿಗಳು ಯಾರು 14ನೇ ಕ್ಲಾಸ್ ಫೇಲ್ ಎನ್ನನಗಳು ಗೆತ್ತೊಂಡು ಇರಂದಾಂಡ ಐತ ಕಾರಣ ಈ ತುಳುನಾಡದ ಪವಿತ್ರತೆ ಅಂಚಾತಿ ಪಣಗ ಅಂಚನೆ ಈ ಶಿವದೂತೆ ಗುಳಿಗೆಲ್ಲ ಮಲ್ಲ ಒಂಜಿ ಚಾರಿತ್ರಿಕ ಇತಿಹಾಸನ ಮಲ್ತೊಂದುಂಡು ನಣಾತ್ ವಿಜಯಣ್ಣಗೆ ಅನುಗ್ರಹ ದೇವರನ ತುಳುನಾದ ಮಾಂತ ಶಕ್ತಿಲೇನ ಅನುಗ್ರಹಿಪಾಡು ಆರೆಗೆ ಮಾತ್ರ ಅತ್ತೆ ತುಳು ಭಾಷೆಯನ್ನು ದುಂಬುಕೊಣೆಯರಿಗೆ ಪ್ರಯತ್ನ ಮಲ್ಪಣಂಜೆ ಪ್ರತಿಯೊರಿಗೆಲ್ಲ ಇಪ್ಪಾಡಿ ಅಂಚನೆ ಈ ತುಳುನಾಡಿಗೆ ರೋಗ ರುಜಿನಾದಿ ಬರಾಂದಿ ಲೆಕ್ಕ ಸೃಷ್ಟಿ ಸ್ಥಿತಿ ಲಯದ ಮೂಜಿ ಶಕ್ತಿಲ್ಲ ನಂಗೆ ಅನುಗ್ರಹ ಕೊರೊಂದಿಪ್ಪಾಡಂದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಪವಿತ್ರವಾಯಿ ನಂಚಿ ಈತನ ಗುರುಗ್ರಂಥಗೆ ನಮನ ಮಲ್ತೊಂದು ಪವಿತ್ರವಾಯಿ ನಂಚಿ ಈತನ ಬೈಬಲ್ಗೆ ನಮನ ಮಲ್ತೊಂದು ಪವಿತ್ರವಾಯಿ ನಂಚಿ ಈತನ ಭಗವದ್ಗೀತೆಗೆ ನಮನ ಮಲ್ತೊಂದು ಪವಿತ್ರವಾಯಿನ ಕುರಾನ್ಗೆಲ್ಲ ನಮನ ಮಲ್ತೊಂದು ಏನ ರಡ್ಡು ಪಾತ್ರೆಗೆ ವಿರಾಮ ಕೊರೊಂದುಲ್ಲೇ ಜೈ ಹಿಂದ್ ಜೈ ತುಳುನಾಡು. ಧನ್ಯವಾದ. ಬಾರಿ ಬರುದ ಪಾತ್ರನ ಮೆದುರುದೀನಂಚಿನ RK ನಾಯರ್ ಗ್ರೀನ್ ಹೀರೋ ಆಫ್ ಇಂಡಿಯಾ ಪ್ರಶಸ್ತಿ ಬಹುಶಃ ಯಾನ್ ಈ ಪಾತ್ರ ಪನೋಡೆ ಅಪುನರ್ನ ತರಟುಪ್ಪುನಂಚಿನ ಮುಟ್ಟಲೆ ಉವೇ ವೇದಿಕೆ ಪೋಡು ಉವೇ ದೇಶಕ್ಕೆ ಪೋಡು ಉವೇ ಕಾರ್ಯಕ್ರಮ ಪಾಡು ಇನಿ ಮುಟ ಜೈದಿ ಜೆಂದು ஒரு ಪೆರ್ಮೆದ ಸಾಧಕನ ಲಕ್ಷಣ ಓಡೆ ಪೋಂಡಲ ತುಳುನಾಡದ ಕಮ್ಮೆನ ಅರಲ್ ಪೌನಂಚಿನ ಮಹಾನ್ ಕೆಲಸ ಸೊಲ್ಮೇಲೆ ನಾಯರ್ ಮೇರೆಗೆ ನಾ ದುಂಬುದ ಮಾನಾದಿಗೆ ವೇದಿಕೆ ನಡಪೆರಪ್ಪು ನಾವು ಗೌರವಾನ್ವಿತ ವಿಜಯ್ ಕುಮಾರ್ ಕೊಡಿಯಲ್ ಬಯಲೂರಿನ ಜನ್ಮದಾತ್ಯರು ಕರೆದು ಪೋಯಿನ ವನಿತಾ ಆನಂದ ಶೆಟ್ಟಿ ಪ್ರಶಸ್ತಿ ನೆನು ಒಂಜಿ ಮಲ್ಲ ಸಾಧಕ ಕೊರಡು ಪನ್ಪಿನಂಚಿನ ಚಿಂತನ ದೊಟ್ಟಗು ಮೂಡ್ದು ಬತ್ತಿನಂಚಿನ ಪುದರು ಏರ್ನ ಅಂದು ಪನ್ನಗ ஒரு ಹಿರಿಯ ಪತ್ರಕರ್ತೆ ಆದ್ ರಂಗಕರ್ಮಿ ಆದ್ ಅಂಕನಕಾರರ ಆದ್ ಮಹಾನ್ ಸಾಧನ ಕಲಾಭೂಮಿಡಿ ಮಲ್ತಿನ ஒரு ಪೆರ್ಮದ ಕಲಾವಿದೆ ಕಲಾಮಾತೆ ಶಾರದನ ಉಡಲ್ಡ್ ಮಿನ್ಕಿನಂಚಿನ ಪ್ರತಿಭೆ ಎಂದು ಪಂಡ ಬಹುಶಃ ತಪ್ಪ ಒಂದು ಅವು 7 ಇಂಚಿನ ಅಂದು ಪನ್ನದು ನಿಖಿಲ ಬಲಪಟ್ಟು ನಂಚಿನ ವಿಟಿ ಬರ್ಪೋನು ದಯಮಲ್ತದು ಕ್ಯಾನ್ ವಿ ಹ್ಯಾವ್ ದ ವಿಟಿ ಪ್ಲೀಸ್. ಅಪ್ಪೆ ಮಟ್ಟೆಳ್ಳು ಪುಟ್ಟು ಬಲದದು ಬೆತೆ ಬೇತೆ ಕ್ಷೇತ್ರಡು ಎಡ್ಡೆಡ್ಡೆ ಸಾಧನ ಮಲ್ತಿನ ಸಾಧಕೇರು ತುಳುನಾಡ್ ದೊರ್ಮೆ ಉಲ್ಲೇರು ಅಂಚಿತ್ತಿ ಸಾಧಕೇರ್ನ ಸಾಲಿಗೆ ಸೇರುವೆರು ಅಪ್ರತಿಮ ಅಪರೂಪದ ರಂಗಕರ್ಮಿ ಶ್ರೀ ಪರಮಾನಂದಿ ವಿ ಸಾಲ್ಯಾನ್ ವೀರಪ್ಪ ಕೋಟ್ಯನ್ ಬೊಕ್ಕ ರಾಜೀವಿ ಅಕ್ಕೆನ ಮೋಕೆದ ಮಗೆಯಾದ ಪುಟ್ಟಿನ ಮೇರು ಬಿಲ್ಲವರ ವಿಶ್ವವಾಣಿ ಬೊಕ್ಕ ಯುವವಾಣಿ ಪತ್ರಿಕೆದ ಸ್ಥಾಪಕ ಸಂಪಾದಕರೇ ಆದ ರಂಗ ಸುದರ್ಶನ ಪರಮ ಪದ್ಮ ಕಲಾವಿದೇರು ಬೊಕ್ಕ ಸುದರ್ಶನ ಕ್ರಿಯೇಷನ್ಸ್ ದ ನಿರ್ದೇಶಕರಾದುಲ್ಲೇರು ಬಾರೇರು ಬೀರೇರು ದೇಯಿ ಅಮ್ಮ ಬತ್ತೇರು ಸಿರಿಗಂಧದ ಕರಿಯಜ್ಜೆರು ಪನ್ಪಿನ ಸಾಕ್ಷ್ಯ ಚಿತ್ರಳಿನ ನಿರ್ಮಾಣ ಮಲ್ತಿನ ತಂದೆ ಸೇವೆ ಮತ್ತು ನೋವು ನಾಯರು 60 ಭೂತಾಲೆ ಬೊಕ್ಕ ಮಸನ ಪನ್ಪಿನ ಕಿರು ಚಿತ್ರಳಿನ ನಿರ್ಮಾಣ ಮಲ್ತದೇರು ஒரு ಲೇಖಕಿ ಆದ ರಂಗಭೂಮಿಗೂ ಪುಗರ್ತದ ನಾಟಕಲಿನ ಅರ್ಪಣ ಮಂದಿನ ಪರಮಾನಂದಿರು ರಂಗಭೂಮಿದ ಮಲ್ಲ ಆಸ್ತಿ ಪಂಡ ತಪ್ಪಾವಂದು ಕಡಲು ಊರ್ಕರಂಡು ಸೀತೆಗಿತ್ತೆ ಅರ್ಥಾಂಡು ಬಲಿದಾನ ಶಿವಪುರ್ಸಾದ ಬಬ್ಬರಿಯೆ 60 ಭೂತಾಳೆ ಅಮರ ಸಿರಿಕುಲು ದರ್ಪು ದಂಟಿನ ಸಿರಿ ಸತ್ಯತೇರಿಯೆ ಒಂಜಿ ರಾತ್ರಿ ಒಂಜೆ ಪಗೇಲು ಇಂಚ 35 ಜಾಸ್ತಿ ಸಾಮಾಜಿಕ ಪೌರಾಣಿಕ ಐತಿಹಾಸಿಕ ನಾಟಕಲಿನ ರಂಗಭೂಮಿಗೆ ಅರ್ಪಣೆ ಮಲ್ತದು ಸಮಾಜದ ವಾಸ್ತವ ಸತ್ಯನು ಕಥೆದ ರೂಪಡು ತೆರಿಪಾದ ಕಲಾಭಿಮಾನಿಲಿನ ಅಭಿಮಾನವನ್ನು ತರ್ಕೊಂಡಿರು ಅಂಚನೆ ಶಿವದೂತ ಗುಳಿಗೆ ನಾಟಕದ ಸಂಭಾಷಣೆಡ್ಲ ಮೇರ್ನ ಸಹಕಾರ ಉಂಡು ನಾಟಕ ತಂದೆ ಒಂದೇ ಮಾತರಂ ನಾರಿ ಅವನ ಕನಸು ನಾಯರ್ ಕಾಲಚಕ್ರ ಬಂಟಾಯನ ಅಜ್ಜಿನ ಋಣ ಪನ್ಪಿನ ಪ್ರಾಸನಲ ಮೇರ್ ನಿರ್ಮಾಣ ಮಲ್ತದು ಗೆಲ್ಮೆದ ಕೊಡಿ ಪಾರಾಯರು ಪತ್ರಕರ್ತೆ ರಂಗಕರ್ಮಿ ಅಂಕಣಿಗಾರೆ ಪನ್ಪಿನ ಮೂಜಿ ಮರ್ಗಿಲ್ಡ್ ಬೆನ್ನಿ ಬೆನ್ಪಿನ ಮೆರ್ನ ಚಾತುರ್ಪನ್ನು ಗುರುತಿಸಾದು ಸಿರಿ ಮಾಧ್ಯಮ ಪುರಸ್ಕಾರ 2022 ರಂಗ ಭೀಷ್ಮ ಪುರಸ್ಕಾರ ಗುರುಶ್ರೀ ಪ್ರಶಸ್ತಿ ಬಹುಮುಖ ಪ್ರತಿಭೆ ಪುರಸ್ಕಾರ ರತ್ನವರ್ಮ ಹೆಗ್ಗಡೆ ಪ್ರಶಸ್ತಿ ತುಳುಕೂಟ ಕುವೆಟ್ದ ರಂಗ ಸಾಧಕ ಗೌರವ ಬಹರೇನ್ ಕನ್ನಡ ಸಂಘದ ಕಲಾ ಸಾಧಕ ಗೌರವ ಬಿಲ್ಲವ ಬಳಗ ದುಬೈದ ಅಪರೂಪದ ಸಾಧಕ ಪ್ರಶಸ್ತಿ ಗುರುಸೇವಾ ಸಮಿತಿ ಬಹರೇನ್ದ ಸೃಜನಶೀಲ ನಿರ್ದೇಶಕ ಗೌರವ ಈ ಮಾತ ಗೌರವಲೆಂದು ಪಡೆಯನ ಮೇರು ನಮ್ಮ ತುಳುನಾಡದ ಒಂಜಿ ಮಾಣಿಕ್ಯ ಪಂಡಲ ತಪ್ಪಾವಂದು ಧರ್ಮಪತ್ನಿ ಲೋಲಾಕ್ಷಿ ಬೊಕ್ಕ ಮಗೆ ದರ್ಶನ್ ನೊಟ್ಟುಗು ಪುರ್ಲ ಸಂಸಾರ ಮಲ್ಪನ ಮೇರ್ನ ಕಲಾ ಚಾತುರ್ಪು ನನ್ನ ಲಾತ್ ಮಿತ್ತರ್ಮೆಡು ಮೆನ್ಕಡಂದು ಅಪ್ಪೆ ಶಾರದರ್ ನಟ್ಟೊಂದು ಮೇರ್ನ ಈ ಕಲಾ ಸೇವೆಯನ್ನು ಗುರುತಿಸಾದು ಇನಿ ಶಿವದೂತ ಗುಳಿಗೆ ನಾಟಕದ 555ನೇ ಪ್ರದರ್ಶನದ ಪೊರ್ತುಡು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಲ್ ಬಯಲು ಬೊಕ್ಕ ಶ್ರೀ ಚಂದ್ರಕುಮಾರ್ ಕೊಡಿಯಲ್ ಬಯಲ್ ಮುಕುಲೆನ ಜನ್ಮದಾತೆರ್ನ ಸ್ಮರಣಾರ್ಥ ದಿವಂಗತ ವನಿತಾ ಆನಂದ ಶೆಟ್ಟಿ ಪ್ರಶಸ್ತಿ 2024 ಮಾನದಿಗೆ ಮಲ್ತೊಂದುಲ್ಲ ದಿವಂಗತ ವನಿತಾ ಆನಂದ ಶೆಟ್ಟಿ ಪ್ರಶಸ್ತಿ 2024 ಶ್ರೀ ಪರಮಾನಂದ ವಿ ಸಾಲಿಯಾನ್.
ವನಿತಾ ಆನಂದ ಶೆಟ್ಟಿ ಪ್ರಶಸ್ತಿನ ಗೌರವಪೂರ್ವಕವಾದ ಅರ್ತಿ ಪಿರ್ತಿಡ್ ಕಲಾ ಸೇವೆ ಮಲ್ತಿನ ಹಿರಿಯ ಕಲಾವಿದೆ, ಪತ್ರಕರ್ತೆ, ರಂಗಕರ್ಮಿ, ಅಂಕನಕಾರೆ ಪರಮಾನಂದ ವಿ ಸಾಲ್ಯಾನ್ ಮೇರೆಗೆ ಅರ್ಪಣೆ ರಡ್ಡು ಸಾರತ್ತ 24ನೆಯ ವನಿತಾ ಆನಂದ ಶೆಟ್ಟಿ ಪ್ರಶಸ್ತಿ ತಾಟಿದ ಮಾನಾದಿಗೆ ಪೆರ್ಮೆದ ಕಲಾವಿದಗೆ ಬರಡು ಅವೇತೋ ನಾಟಕ ರಚನೆ ತೊಟ್ಟಗು ಬಾರಿ ಪೊರ್ಲುದ ನಾಟಕನ ನಮ್ಮ ಈ ತುಳುನಾಡು ಕೊರ್ದಿನಾರು ನಾಡು ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರ ಮಟ್ಟಡ್ಲ ಪರಮಾನಂದ ಸಾಲ್ಯಾಂಡ್ರಿನ ಬೇತೆ ಬೇತೆ ನಾಟಕಗಳನ್ನ ಮಾತ ಕನ್ನಡದು ಅನುಭವಿಪದ ಇತ್ತೆ ಈ ಮಿತ್ತ ಚಾವಡಿದ ಬಾರಿಮಲ್ಲ ಲೇಸಿಡ್ ಶಿವದೂತಗಳಿಗೆ ನಾಟಕದ 555ನೇ ಪ್ರದರ್ಶನ ಗೌರವಾನ್ವಿತ ಪರಮಾನಂದ ಸಾಲ್ಯಾಂಡ್ರ ಬೊಕ್ಕ ಅರ್ನ ಮೋಕ್ಯದ ಬುಡದಿ ರಡ್ಡು ಜನ ಮಾನಾದಿದ ಪೀಠನ ಅಲಂಕಾರ ಐನಂಚಿನ ಈ ಲೇಸಿಡ್ ವನಿತಾ ಆನಂದ ಶೆಟ್ಟಿ ಪ್ರಶಸ್ತಿ ಸಾಧನೆ ಮಲ್ತಿನ ಮಹಾನ್ ಸಾಧಕಗೆ ವನಿತಾ ಆನಂದ ಶೆಟ್ಟಿ ಪ್ರಶಸ್ತಿದ ಪೊರ್ಲುದ ಮಾಲೆ ನೆಂಪುದ ಕಾಣಿಕೆ ಬೊಕ 50,000 ರೂಪಾಯಿದ ಗೌರವ ನಿಧಿತ ಒಟ್ಟುಗು ಮಾನಾದಿಗೆ ನೀ ವೇದಿಕೆ ಸಂದೈತ ಮುಂದೊಂದುಲೆರ ವಿಜಯನ್ನೇ ಬೊಕ ಚಂದ್ರನ್ನೇ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ದಂಪತಿಲು ಬೊಕ ಚಂದ್ರ ದಂಪತಿಲು ಒಟ್ಟಾದ ಅಕಲ್ನ ಹಿರಿಯರಾಯನಂಚಿನ ವನಿತಾ ಆನಂದ ಶೆಟ್ಟಿ ಪ್ರಶಸ್ತಿನ ಬಾರಿ ಗೌರವ ಅಭಿನಂದನ ಪೂರ್ವಕವಾದ ಪರಮಾನಂದ ಸಾಲ್ಯಾಂಡ್ರಿಗೆ ಅರ್ಪಣೆ ಒಂದೊಂದು ಬಹುಶಃ ಅರ್ನ ಪುದರಿಗೆ ನೀ ಅರ್ಥ ಈ ಲೇಸದ ಈ ಸಂಭ್ರಮಡ್ ಪರಮಾನಂದರು ಬಂದ ನಮ್ಮ ಎನ್ನೋನ್ವ ಆ ಪರಮ ಆನಂದದ ಈ ಲೇಸಡ್ ಕಲಾವಿದಗ ತಿಕ್ಕುನಂಚಿನ ನಿಜವಾಯಿನ ಗೌರವ ಒಂದು ತಾಟಿದ ಆಶೀರ್ವಾದ ಕೇನೋಡು ಪನಿಪಿನಂಚಿನ ತುನಿಪು ಕಲಾ ಮಾತಿನ ವರಪುತ್ರೆ ಪರಮಾನಂದ ಸಾಲ್ಯಾಂಡ್ರಿಗೆ ಕೊಡೋರ ಸೋಲ್ಮೇಲೆ ಅಭಿನಂದನೆ ಅಭಿವಂದನೆ. ಪೆರ್ಮೆದ ಸಾಧಕೆ ಪರಮಾನಂದ ಸಾಲ್ಯಾಂಡ್ರನ ಶುಭಾಶಯದ ನುಡಿ. ಮಾತೆರೆಗಳ ನಮಸ್ಕಾರ. ಪೂರ್ತಿ ಎಡಮ ಗಂಟೆ ಕರಿಯೊಂದುಂಡು ತೋಜೊಂದುಂಡು ಮನುಷ್ಯಗೆ ಮಸ್ತ್ ರಡ್ಡು ಸಂದರ್ಭಡು ಪಾತೆರ ಶಬ್ದ ಬರ್ಪುಜಿ ಒಂಜಿ ಮಸ್ತ್ ಬೇನೆ ಅನಾಗ ಒಂಜಿ ಮಸ್ತ್ ಖುಷಿ ಅನಾಗ ಏನ ರಾತ್ರ ಪುಲ್ಯ ಒಡ್ಡ ಮಲ್ಲಾಪಿನ ಪನ್ಪೀರು ನಮ್ಮ ಮಲ್ಲಾ ಕುಲ್ಪುರ ಹಿರಿಯ ಕುಲ್ಪುರ ಅಂಚ ಮಲ್ತು ಬಿಡಿಯರು ವಿಜಯಣ್ಣೆ ಬಹುಶಃ ಇಂಚಿನ ಒಂಜಿ ಲೇಸಡು ವಿಜಯನಂಚಿನ ಮಹಾನ್ ಸಾಧಕನ ಪಪ್ಪ ಅಮ್ಮನ ಪುದರ್ಡು ಕೊರ್ಪಿಂಚಿತ್ತಿನ ಪ್ರಪ್ರಥಮ ಪ್ರಶಸ್ತಿನ ಎಂಕು ಕೊರ್ಪಿನ ಗೌರವ ಪಂದು ಇನ್ನೊಂದುಲ್ಲೆ ಕೂಡ ಒಂಜಿ ಪಾತೆ ನಟ ಪನಿಯರ ಬಯಕೊಂದುಲ್ಲೆ ಮನುಷ್ಯನ ಅಹಂಕಾರ ಗರ್ವದ ಬಗ್ಗೆ ಮಸ್ತ್ ನಟ ಉಲ್ಲೇಖ ಅಂಡ 1987ನೇ ಇಸವಿಡಿಯನ ಮುಂಗಾರು ಪತ್ರಿಕೆಗೆ ಪೊಗ್ಗನಾಗ ಅಲ್ಪ ಬತ್ತಿನ ಜಗನ್ನಾಥ ಶೆಟ್ಟಿ ಬಾಳ್ಯರು ಏನಾರೇ ಬರೆಯರೆ ಕಲ್ಪಾಯ ಇತ್ತೆ ಒಲ್ಪಲ ಆರ್ಯನ ಗುರು ಪಂದು ಗೌರವ ಕೊರ್ಪೇರು ಬಹುಶಃ ಇಂಚಿತ್ರ ಒಂಜಿ ಸ್ನೇಹ ಬಾಂಧವ್ಯ ಇತ್ತೆಲ್ಲ ಉಂಟು ಬರ್ಪ ಕಾರಣ ಅವರಿಗೆ ಕೋಡದ ದಿನ ರಂಗಕಲಾ ಬಂದು ಪನ್ಪಿಂಚಿತ್ತಿನ ಒಂಜಿ ಮಲ್ಲ ಪ್ರಶಸ್ತಿ ಕೊರ್ನಾಗಾಯ್ತು ಮನದಾನೆ ಎಂಕ್ ವಿಜಯಣ್ಣೆ ಎಂದು ಕೊರ್ಪಿನ ಒಂದು ಎನ್ನ ಜೀವನದ ಒಂಜಿ ಗುರು ಶಿಷ್ಯ ಬಾಂಧವ್ಯದಗೂ ಸಂಕೇತ ಪಂಡದ್ಯಾನ ಎನ್ನೊಂದುಲ್ಲೆ ಸತ್ಯ ಪನ್ನೊಂದುಲ್ಲೆ ಅಜೇಕೆ ಪಾತಿರು ಜಾನ ರಡೇ ಪಾತ್ಯರ ಒಂಜಿ ಚೂರು ದುಂಬು ಒಕ್ಕೋದು ಪೋಂದುಲ್ಲೆ ವಿಜಯಣ್ಣನ ಬಗ್ಗೆ ರಡ್ಡು ಸಾರತ್ತ 20ನೇ ಇಸವಿಡು ಗುಳಿಗೆ ನಾಟಕ ಅಧಿಕೃತವಾದ ವೇದಿಕೆ ಬತ್ತು ನಾವು ಬಂದು ಪನೊಂದಿಲ್ಲ ಒಂಜಿ ಚೂರು ಪಿರಪೊಂಡ 2017ನೇ ಇಸವಿಡೆ ವಿಷಯಣ್ಣಗೆ ಎಂಚಯ ಅಂತ ಓಜಿ ಅಂದು ಗೊತ್ತುಜಿ ಶಿವದೂತ ಗುಳಿಗೆ ನಾಟಕ ಹೋಗು ಇರು ಸಂಭಾಷಣೆ ಬರಿ ಉಡು ಪಂಡೆರೆಂಡ ಯಾನೊಂದು ಚೂರು ಉದಾಸೀನ ಮಲ್ತೇನೋ ಗೊತ್ತುಜಿ ಅಂತ ಪಿರಪಾಡಿಯೇ ಪುಣ್ಯಾತ್ಮೆ ಬುಡ್ಜೇರು ಒಂಜಿ ವರ್ಷದ್ದು ಬಕ್ಕಲ ಬರೆಯರ ಅಂದ ಪಂಡ ದಿನ ಉಕ್ಕುದು ಕೇಳಿರು ವಿಜಯಣ್ಣನ
ವಸ್ತು ಸಂಗ್ರಹ ವಿಷಯ ಸಂಗ್ರಹ ಅಂತೆ ಕಮ್ಮಿ ಉಂಟು ಅಂತೆ ಪುಸ್ತಕ ತಿಕ್ಕದಂಡ ಬರೆತೊಲಿ ಪಂಡೆ ಅಲ್ಪ ದಾದನ ಒತ್ತೊಡುತ್ತೆ ವಿಜಯಣ್ಣೆ ಛಲ ಬುಡಂದಿನ ವಿಕ್ರಮಲಕ್ಕ ವೇಕರೇಕಲ್ನ ಪಾಡ್ದನದವೇನು ಪೂರ ಕೊರಿಯರಿ ಈ ಸಂದರ್ಭ ದ್ಯಾಪನ್ ಪೆಪ್ಪನ್ನ ಇಂಕ್ ವಾ ಅಹಂಕಾರಳ ಹೆಜ್ಜಿ ವಿಜಯಣ್ಣನ ಸಂಭಾಷಣೆ ಬರೆತ ಪನ್ಪಿನ ಉಂದಾರನ ಒಟ್ಟು ಪ್ರಯತ್ನದ ಫಲ ಸತ್ಯವಾದ ಪನೊಂದುಲ್ಲೆ ವಿಜಯನಡೆಯನ್ನು ತೂತಿನ ಮಲ್ಲ ಗುಣಪನ್ನಾಗ ಒಲ್ಪ ಪೂರ ಏರೆರಡ ವಿಷಯ ತಿಕ್ಕೊಂಡ ಅವಿನ ನಾಡ್ದು ಪೆಜ್ಜುಂಚಿತ್ತಿನ ಒಂಜಿ ಸಾಮರ್ಥ್ಯ ಇತ್ತನ್ನು ಬಂದಣ್ಣಾಂಡ ಅವು ವಿಜಯಣ್ಣೆ ಎಂಗಿತ್ತಲ್ಲ ನೆನಪಾಪುಡು ಎನ್ನ ಕಾರಿಗೆ ಬೆಚ್ಚ ಚಾ ಬುಡ್ದಿನ ಸಂದರ್ಭ ಬರೆದಾಂಡ ಕೇಂಡೇರು ಆಂಡ್ ಪಂಡೆ ಏಕೆ ವಿಜಯರ್ ನಡೆಗೆ ಬಲೆ ಅಲ್ಪೊಂಜಿ ಸೇರ್ಗ ಪಂಡಿರು ನೆನಪಾಪುಡು ನೆನಿಕ್ಲ ಇತ್ತು ದಾದನ ಆತನ ಗುಳಿಗೆ ವಿಜಯಣ್ಣೆವಲುಲ್ಲೇರು ಏಕೆ ವಿಜಯರಾರ್ನ ಜೋಕುಲುಲ್ಲೇರು ಸ್ವರಾಜ್ ಶೆಟ್ಟುಲ್ಲೇರು ಪೂರ ಡ್ರೆಸ್ಸಿಂಗ್ದ ತಯಾರಿಗಳು ಪೂರ ಒಂದುಂಡು ಯಾನ್ ಕಥೆಯನ್ನು ಪೂರ ಪನೊಂದು ಪೋಯೆ ವಿಜಯಣ್ಣೆ ಖಾಲಿ ಒಪ್ಪಿನಾರತ್ತು ಏಕ ದಾದನ ಬದಲಾವಣೆ ಮತ್ತು ದಾದಾದನ ಮಲ್ತೊಂದು ಪೋಯ್ರೆ ನಾವಿನೇ ಪನೊಂದಿಲ್ಲ ಸಂಭಾಷಣೆ ಅನ್ನೇ ಅಹಂಕಾರ ಹತ್ತು ಪಂಡದು ಐದು ಬೊಕ್ಕ ನಿಖಲಿ ಪೂರ ಗೊತ್ತು ನೀನು ದಾದನ ಆದುಕೊಂಡು ವಿಜಯನಡೆ ಅಂತ ತೂಯಿಂಚಿತ್ತಿನ ಒಂಜಿ ಸತ್ಯ ಬೇರಿ ಬುಡಂದವರಿಯನು ಪಿರೌಡು ಪೋದು ದಾದ ಉಂಡಾಡನ ಆರ್ದು ಪತ್ತದು ಮಲ್ಪನೇಡು ದೋಸ್ಕರ ವಿಜಯಣ್ಣನ ಮಲ್ಲಾತೀರು ಯಾನು ಪನೊಲಿ ಪಂಡದು ಇನ್ನೊಂದು ಯಾರು ಕಂಬುಲ ಸಂಭಾಷಣೆ ಬರೆದ ಆತನ ಗಣೇಶ್ ಪ್ರಸಾದ್ ಲಾಜ್ ಇಡುತ್ತೀರು ಪರಮಣ್ಣ ಇನ್ನೆಂಚೂರು ಬರ್ಪಾರ ಎಂಕೊಂಚೂರು ಹೆಲ್ಪ್ ಓಡ್ಪಂಡಿರು ಪೋಯನ್ ದಾಲ ಮಲ್ದಿನ ದಾಲಾಜಿ ಯಾರನ್ನ ಬರೆದು ಪೂರ ಮುಗಿದುಂಡು ಅವಿನ ಖಾಲಿ ಕೇನಿಯರ ತಪ್ಪು ತಿನ್ನಲ್ಪ ಸರಿ ಮಲ್ಪರೆ ತಪ್ಪೇ ಇತ್ತು ಜಲ್ಪ ಒಂಜಿ ಪಾತ್ರಿ ಸಂದರ್ಭ ಪೊರಳಿಂದ ಬಯಕುವೆ ಒಂದು ಸಿಗರೇಟ್ದ ಪ್ಯಾಕೆಟ್ ಹಿಡ್ದು ಒಂಜಿ ಸಿಗರೇಟ್ಗೆ ಎತ್ತದು ಕೂಲಿಡು ತುಚಿ ಪತ್ತದು ದಂಬು ಬುಡಿಯರ್ ಪಂಡಂದಾಂಡ ಆಣಿ ವಿಚಾರಣೆ ದಾದನ ಪೆರ್ಗ ಹಾಕುವೇರ್ ಪಂದೆ ಅರ್ಥ ನಾನು ತೂತಿನ ಸತ್ಯ ಒಂದು ಬಹುಶಃ ಇತ್ತ ಪಿರೌಡು ಆರು ಬೆನ್ಪಿಂಚಿತ್ತಿನ ಬೆಗಾರನ್ನು ತೋಣಂದಾಂಡ ಎಂಕೆ ಆಶ್ಚರ್ಯ ಆದ್ರೆ ನೀ ದಾದನ ಯಾನು ಎಲ್ಲ ಅರೆಗೊಂಜಿ ಅರ್ನ ಮಲ್ಲ ಸಾಗರದ ಹನಿಟ್ಟು ದಾದನ ಒಂಜಿ ಬಿಂದು ದರ ಪೊಡಿನರಿಗೆ ಸಹಕಾರ ಮಲ್ತೊಪ್ಪರ್ಯವು ನೆತ್ತರಣ ಸಂದಾಯ ಮತ್ತು ನಕೇರಿಗೆ ಒಂಜೆ ಪಾತ್ರೆ ಆಚೆಗೆ ಪಾತ್ರೆ ಪಂಡೆ ಶಿವದೂತ ಗುಡಿಗೆ ನಾಟಕ ಪುರಬೋನುಡು ಶೋ ಅಡ್ಡ ದುಂಬು ಯಥೋ ಪ್ರಯೋಗ ಅಲ್ಪ ಎಕ್ಸ್ಪರಿಮೆಂಟಲ್ ಅದು ಆತಡು ಡಾನ್ ಬಾಸ್ಕುಡ ಅಪ್ಪಿಂಚಿತ್ತಿನ ಒಂಜಿ ಹಾಲಿಡ್ ಒಂಜಿ ದಿನ ಎಕ್ಸ್ಪರಿಮೆಂಟಲ್ ಪ್ರಯೋಗ ಏನು ಪೋದುತ್ತೆ ಇಂತೆರಡು ನೆನಪಾಪುಣೆಂಕ್ ಆ ಪೊಣ್ಣಿತ್ತೆ ಉಲ್ಲೇರ ಗೊತ್ತುಜೆಂಕ್ ಚೌಂಡಿ ಪಾಡ್ದಿನ ಪಾತ್ರಧಾರಿ ಅಲ್ಪ ರಿಹರ್ಸಲ್ ಆನಾಗ ನಾಲ್ಪಿದೆ ಪಾಡ್ದು ಗಟ್ಟಿ ಕಲಕದ ಬೂರಿಯರ ಅಲ್ಪ ಪೋಡಿನ ಸಂದರ್ಭ ಇನ್ನು ಎನ್ನುವೇನ 555 ಬಕ್ಕದ ಶೋಟು ಅಂಚಿತ್ತಿನ ವಾಘಟನಳಾತು ಜಾಣೆ ಆಶೀರ್ವಾದರೆಗೆ ಹೆಂಗೆ ಕತೆ ಬರೆ ನಾ ತಿಕ್ಕದಿನ ಇತಿಹಾಸ ಇಟ್ಟು ನಾ ಸಂಭಾಷಣೆ ಬರೋಣಾಗ ಚಾವುಂಡಿ ಗುಳಿಗನ ಅಪ್ಪೆ ಪಂಡದು ಚಾವುಂಡಿ ಅಪ್ಪಿನೇ ವಿಜಯಣ್ಣ ನಾನು ಇದಿರ್ತ ಬತ್ತದೇರು ಒಂದು ಖಂಡಿತ ಪ್ರದರ್ಶನ ಆಪುಣ ಪಂಪಿನೇತ ಸಂಕೇತ ಬಂದು ಏನೊಂದುಲ್ಲೆ ರಡ್ಡ ದಿನೋರ್ದು ಪಕ್ಕ ಪುರಭವನಡು ನಾಟಕ ಅಪಿನೇತ ದುಮ್ಮಿನಾನೇ ವಿಜಯಣ್ಣನ ಬುಡೆದಿ ಎಂಗೆ ಫೋನ್ ಮಾಡ್ತೇರು ಅಣ್ಣ ಎನ್ನ ಕಂಡನೆ ಎಲ್ಲದ ದಿನ ಪುರಭವನಗೂ ಪರಿಯರೆ ಪೋಡಿಯೊಂದುಲ್ಲೇರು ದಾದಾಪುಣ ಎನ್ನ ಈ ನಾಟಕ ಪನ್ಪಿಂಚಿತ್ತಿನ ಪೋಡಿಗೆ ಅರೆಗ್ಲು ಉಂಡು ಅರ್ನ ಪೋಡಿಗೆ ತೂದು ಎಂಕಲ ಪೋಡಿಗೆ ಆತನ ಪಂದು ಯಾನೊಂಜೇ ಪಾತ್ರೆ ಪಂಡಕ್ಕೆ ದಯಪೋಡಿವರು ವಿಜಯಣ್ಣೆ ತುಳುನಾಡದ ರಂಗಭೂಮಿ ಒಪ್ಪಿಂಚಿತ್ತಿನ ಮಹಾನ್ ಸಾಧಕ್ಕೆ ಅರ್ನಪಿರೋಡು ಸತ್ಯಲೂರು ಪಂಡದು ಮೊನದಾನಿ ಬತ್ತೇರೆ ನಾಟಕದಾನಿ ವಿಜಯಣ್ಣೆ ಕುಲಿಯರು ಇರ್ದು ಬಕ್ಕ ನಡತಿನ ಪೂರ ಇತಿಹಾಸ ಇನ್ನು ನಮ್ಮ ಪೋಡಿಡಾತನ ಅರ್ನ ಎದುರು ಆರ್ತಿಯಲ್ಲಿ ತೊಂದುಲ್ಲೇರು ಬಹುಶಃ ಇಂಚಿತ್ರ ಒಂಜಿ ಸಾಧಕನ ಒಂಜಿ ಮಹಾನ್ ಅಪ್ಪೆಮ್ಮನ ಪುದರ್ಡು ಕೊರ್ಪಿಂಚಿತ್ರ ಪ್ರಪ್ರಥಮ ಪನ್ಪಿನ ಪುದರ್ಲ ಸಂಸ್ಥಾಪಕ ಪನ್ಪಿನ ಪುದರ್ಲ ಏಪಲ ಶಾಶ್ವತವಾದುಕೊಂಡು ವಿಜಯಣ್ಣೆ ನಿರಂತರವಾದಿ ಪ್ರಶಸ್ತಿನ ಕೊರುವೇರು ಅಂಡ ಎಂಕ ತಿಕ್ಕ ಚಿತ್ರ ಮಾಮಲ್ಲ ಗೌರವ ಪಂಡದು ಎನ್ನೊಂದು ಎನ್ನ ಪಾತ್ರ ಮುಗಿಪೆ ನಮಸ್ಕಾರ. ಬಾರಿ ಪೊರ್ಲ ಮದಿಪು ಕೊರ್ನಂಚಿನ ಪರಮಾನಂದವಿ ಸಾಲ್ಯಾನ್ ಮೇರೆಗೆ ಯಾನು ಬುಡು ಉಡಲ್ದ ಸೊಲ್ಮಿನ ಸಂದಾಯ್ತ ಮಲ್ತಂದುಲೆ ಜೀವನುಡು ಸಮಸ್ಯೆ ಪನ್ಪಿನವು ಬರ್ಸದ ಪಣಿತಲಕ ಜೋರುಡೆ ಬರಡು ಮೆಲ್ಲನೆ ಬರಡು ನಮ್ಮಡ ಆತ್ಮವಿಶ್ವಾಸ ಪನ್ಪಿನ ಕೊಡೆ ಉಪ್ಪೊಡಿಗೆ ಅಂಚಿನ ಕೊಡೆನು ಪತ್ತೊಂದು ಜೀವನುಡು ಮಾಮಲ್ಲ ಸಾಧನೆ ಮಲ್ತಿನಾರು ಪಂಡಂಡ ಅವು ನಮ್ಮ ಖ್ಯಾತ ವಕೀಲರು ಪದ್ಮರಾಜರು ಎರಡು ಪಾತಿರನು ಪಾತಿರಡು ಪಂದ್ಯ ಎರಡು ಅಭಿನ್ನ ಆಯ್ತಂದುಲೆ ಮಾತರಿಗಳ ನಮಸ್ಕಾರ. ಮಸ್ತ್ ಒಂಜಿ ಖುಷಿತ ದಿನ ಇನಿ ಬಹುಶಃ ವೇದಿಕೆಡಪ್ಪನ ಮಾತ ಗಣ್ಯರ ದಾಯಗ ಮಸ್ತ್ ಖುಷಿತ ದಿನ ಪಂಡ ಇನಿ ವಿಜಯ್ ಕುಮಾರ್ ಶೆಟ್ರ್
ವಿಜಯಕುಮಾರ್ ಶೆಟ್ರು ಕೊಡಿಯಲ್ ಬೈಲ್ ಬಹುಶಃ ಪುದರೆ ಸೌಜನ್ಯ ಅಂಚನೆ ಒಂಜಿ ಸರಳತೆಗೆ ಕುಡೊಂಜಿ ಪುದರ್ ಏರಿಕೆಂಡ ಅವು ನಮ್ಮ ವಿಜಯಕುಮಾರ್ ಶೆಟ್ರು ಏನು ದಾಯಕ್ ಪಾತ್ರ ಈ ಪಾತ್ರ ಪನೊಂದುಲ್ಲ ಅಂದೆ ಪಂಡ ಜೀವನಡು ಮಸ್ತ್ ಜನನ ಕೆಲದಕ್ಕೂ ಹೀರೋ ಒಂದು ಪನ್ಪೇರು ಯಾನ್ ಏಪಲ ಎನ್ನ ಜೀವನಡು ಅರೇನೊಂದು ಹೀರೋ ಒಂದು ಯಾನ್ ಎನ್ನೊಂದೆ ಅವು ದಾಯಕ್ ಪಂಡ ಯಾನ್ ಅರೇನು ತೂಂದು ಬರೊಂದುಲ್ಲ ಆರ್ನ ಗುಣ ನಡತೆ ಒಂಜಿ ಅದ್ಭುತ ಸಾಧನೆ ಮಲ್ತದ್ನ ಕಲಾವಿದರು ಬಹುಶಃ ಈ ಸರಸ್ವತಿ ಪನ್ಪುನ ಮಾತೆರೆಗಳ ಒಲಿಯುಜಿಗೆ ವಿಜಯಕುಮಾರ್ ಶೆಟ್ರಿಗೆ ಒಂದು ಒಲಿದುಂಡು ಆರೆ ಅವೇನೆ ಖಾಲಿ ಯಾರನೊಟ್ಟಿಗೆ ದಿವನಂದೆ ಅವೇನೆ ಪಟ್ಟು ನಂಚಿನ ಇನಿ ಅವು ಏತೋ ಕಲಾವಿದರಿಗೆ ಆರೆ ಮಾರ್ಗದರ್ಶನ ಮಲ್ತದೆ ಇನಿ ಮಾಮಲ್ಲ ಕಲಾವಿದರಾದ ಇನಿ ಪುದರ್ದೆತ್ತಂದಿನ ನಂಗೆ ಮಾತೆರೆಗಳ ಗೊತ್ತುಂಡು ಅಂಚಪ್ಪನ ಸಮಯಡು ಇನಿ ಖಾಲಿ ಆರ್ನೊಟ್ಟಿಗೆ ಉಪ್ಪುನಗಳು ಮಾತ್ರ ಅತ್ತು ಆರ್ನ ತಂಡಡು ಉಪ್ಪುನಗಳು ಮಾತ್ರ ಅತ್ತು ಬೇತೆ ಬೇತೆ ತಂಡಡು ಉಪ್ಪುನ ಕಲಾವಿದರನ್ನೆಲ್ಲ ಒಂಜಿ ಬೆರಿ ತಟ್ಟದ ಪ್ರೋತ್ಸಾಹ ಮಲ್ಪನಂಚಿನ ಒಂಜಿ ಮಹಾ ಕಲಾವಿದರಿಗೆ ಎಂಡವು ವಿಜಯಣ್ಣೆ ಮುಂದಕ್ಕೆ ನಂಗೆ ಮಾತೆರೆಗಳ ಮಸ್ತ್ ಖುಷಿ ಉಂಡು ಇನಿ ಶಿವದೂತ ಗುಳಿಗೆ ಪನ್ಪುನಂಚಿನ ಒಂಜಿ ನಾಟಕ ಇನಿ ಒಂದೊಂಜಿ ಒಂಜಿ ವಿಶೇಷವಾದ ಇನಿ ನಂಗೆ ಗೊತ್ತುಂಡು ಒಂಜಿ ಇತಿಹಾಸನ ನಿರ್ಮಾಣ ಮಲ್ತನಂದು ಬಂದ್ರೆ ಇಚ್ಛಿಸವೆ ಬಹುಶಃ ಒಂದು ಇನಿ 550 ಪ್ರದರ್ಶನ ಅಂಡ ಒಂದು 550 ಬಹುಶಃ ಈ ನಾಟಕ ಆರಂಭ ಮಲ್ಪನಾಗ ಕೊರೋನಾ ಪನ್ಪುನಂಚಿನ ಮಹಾಮಾರಿ ಊರು ಇತ್ತಂಡು ಅಂಚಾದ ನೆಟ್ಟೆ ಆ ಒಂಜಿ 2 ವರ್ಷಡು ನೆತ್ತ ಪ್ರದರ್ಶನ ಮಸ್ತ್ ಕಮ್ಮಿ ಆಂಡೆ ಇಜ್ಜಿಂದಂಡ ಬಹುಶಃ ಒಂದು ಒರ್ಮನದು 1000 ಪ್ರದರ್ಶನ ಇದು ಪೊರ್ತುಗ ಆತೋಡು ಖಂಡಿತವಾದ್ಲ ದುಂಬದ ದಿನಟ್ಟು ಒಂದು 1000 ಮೂಲ ಹಿರಿಯರು ಪಂಡೇರು 5555 ಪ್ರದರ್ಶನ ಖಂಡಿತವಾದ್ಲ ಈ ನಾಟಕ ಆಪುಂಡು ವಿಜಯಣ್ಣನ ಮಾರಿ ಮಲ್ಲ ಒಂಜಿ ಕನಸುಂಡು 5 ಭಾಷೆಡು ಈ ಒಂಜಿ ನಾಟಕನ ಮಲ್ಪವನಂಚಿನ ಒಂಜಿ ಪ್ರಾಜೆಕ್ಟ್ನಾರು ಪಾಡೊಂದೇರು ಖಂಡಿತವಾದ್ಲ ಆರು ಯಶಸ್ವಿ ಆಪೇರು ಮೂಲು ಜಾಸ್ತಿ ಪಾತೆರ್ನ ಪೊರ್ತತ್ತು ಮಸ್ತ್ ಜನ ಉಲ್ಲೇರು ಮಾತೆರೆಗಳ ಯಾನ ಶುಭ ಕೋರೊಂದು ವಿಜಯಣ್ಣೆ ಕಾರಣ ತಂಡದಗ್ಲೆಗ್ ವಿಜಯಣ್ಣನ ಇನಿ ಏರೆಲ್ಲ ಮರತಿಜ್ಜೇರು ಆರ್ನ ಒಟ್ಟಿಗೂ ಈ ದುಮ್ಮುಡ್ ದಿಂಚಿ ಅವ್ರಿಗೆ ಬೆರಿ ಸಹಾಯದಿತ್ತಿನ ಪ್ರತಿ ಒರಿಯನ್ಲ ಆರ್ನ ಕುಟುಂಬದ ಲೆಕ್ಕ ತೂವೊಂದು ಮಾತೆರೆಲ್ಲ ನೆನಪು ಮಲ್ತಂದು ಅಗ್ಲೆಗ್ಲ ಒಂಜಿ ಗುರುಸ್ತವನಂಚಿನ ಬೇಲೆಲ್ಲ ಮಲ್ತೇರು ಮಾತೆರೆಗಳ ಯಾನ ಅಭಿನಂದಿಸ ಒಂದು ಈ ತಂಡಗೂ ಶುಭ ಕೋರೊಂದು ಎನ್ನ ರೆಡ್ಡು ಪಾತ್ರೆ ನುಂತ ಒಂದುಲ್ಲೇ ಜೈ ಹಿಂದ್ ಆತ್ಮವಿಶ್ವಾಸ ಪನ್ಪಿನ ಮಲ್ಲ ಕೊಡೆನು ಪತ್ತೊಂದು ಮಲ್ಲ ಸಾಧನೆ ಮಲ್ತದು ಗುರು ಬೆಳದಿಂಗಳು ಪನ್ಪಿನ ಆ ಒಂಜಿ ಸಂಸ್ಥೆದ ತಾಪಕೆರಾದ ಸಮಾಜ ಸೇವೆ ಮಲ್ತಿನಂಚಿನ ಪದ್ಮರಾಜ್ ಮೇರೆಗೆ ಅನುಬುಡು ಉಡಲ್ದ ಸೋಲ್ಮೇನು ಸಂದಾಯ್ತ ಮಲ್ತೊಂದುಲೆ ಬಂದುಲೆ ನಮ್ಮ ಏರೇರ್ನ ಉದಾರ್ಮೇನು ಕೊರೊಂದು ಕಾಲಸದೆಪ್ಪುನ ಬದಲು ನಮ್ಮ ಒರಿಯಾಗು ಮಾಮಲ್ಲ ಉದಾರ್ಮೆ ಅವಡಿಗೆ ಅಂಚಿನಲ್ಪ ಮಾತೆರೆಗ್ಲ ಮಲ್ಲ ಉದಾರ್ಮೆ ಆದ ಮಾದರಿ ಆತಿನಾರನ್ ಪಣ್ಣಗ ಅವು ನಮ್ಮ ಖ್ಯಾತ ಪತ್ರಕರ್ತರು ಅಂಚಿನ ನಿರೂಪಕರು ಶ್ರೀಯುತ ಮನೋಹರ್ ಪ್ರಸಾದ್ ಮೇರು ಎಡ್ಡೆಪ್ಪು ಬೈಕಡು ಪಂಡು ಯಾನರಡ ಭಿನ್ನಾಯ್ತಂದುಲೆ ಸತ್ಯಲೋಕದ ಬ್ರಹ್ಮ, ವೈಕುಂಠದ ಮಹಾವಿಷ್ಣು, ಕೈಲಾಸದ ಶಿವ ಇವರ ವಾಹಿನಿಯ ಜೊತೆಗೆ ಶಿವದೂತ ಗುಳಿಗನನ್ನು 555 ಬಾರಿ ನಮ್ಮ ಈ ಭೂಮಿಗೆ ಪರಿಚಯಿಸಿದ ನನ್ನ ಪ್ರೀತಿಯ ವಿಜಯಕುಮಾರ್ ಶೆಟ್ಟಿಯವರೇ, ವಿಜಯಕುಮಾರ್ ಕೊಡಿಯಾಲ್ವೈಲ್ ಭಾಳ ಆಪ್ತವಾದ ಶಬ್ದ, ನನಗೆ ವಿಜಯಣ್ಣ ಅಂತಲೇ ನಾನು ಕರೆಯೋದು. ಅವರನ್ನು ನಿಮ್ಮೆಲ್ಲರ ಪರವಾಗಿ ಈ ಸಂದರ್ಭದಲ್ಲಿ ಅಭಿನಂದಿಸಲಿಕ್ಕೆ ಇಷ್ಟಪಡ್ತೇನೆ. ಮೊದಲಾಗಿ ರೂವಾರಿ ವಿಜಯಣ್ಣ ಮತ್ತು ಅವರ ಕುಟುಂಬಕ್ಕೆ, ಅವರ ಪತ್ನಿ, ಮಕ್ಕಳು, ಸಹೋದರ, ಇಡೀ ಎಲ್ಲರೂ ಇಲ್ಲಿ ನೋಡ್ತಾ ಇದ್ದೀರಿ, ಸ್ವಯಂ ಸೇವೆಯ ಕೆಲಸ ಮಾಡ್ತಾ ಇದ್ದೀರಿ. ಇದೊಂದು ಮಾದರಿ ಅಂತ ನಾನು ಅಭಿನಂದಿಸಲು ಬಯಸ್ತೇನೆ. ವೇದಿಕೆಯಲ್ಲಿರುವಂಥ ಅಧ್ಯಕ್ಷರು ಮತ್ತು ನನ್ನ ವೃತ್ತಿ ಜೀವನದ ಭಾಳ ದೊಡ್ಡ ಸಹಕಾರಿಗಳು ಆಗಿರುವಂಥ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಅವರೇ, ಹಾಗೆ ವೇದಿಕೆಯಲ್ಲಿರುವಂತಹ ಸಿನಿಮಾ, ಚಲನಚಿತ್ರ, ಸಮಾಜ ಸೇವೆ, ಉದ್ಯಮ, ಚಿಂತನೆ, ಕ್ರೀಡೆ ಎಲ್ಲ ಕ್ಷೇತ್ರಗಳ ಅತಿರಥ ಮಹಾರಥ ಸ್ನೇಹಿತರೆ, ಹೆಸರು ಮೊದಲ ಬಾರಿಗೆ ಬಿಡ್ತಾ ಇದ್ದೇನೆ, ಕ್ಷಮಿಸಬೇಕು. ಆನಂತರ ಇಲ್ಲಿ ನಾನು ನೋಡ್ತೇನೆ ವೇದಿಕೆಯ ಮುಂಭಾಗದಲ್ಲಿ ಪ್ರತಿಯೊಬ್ಬರು ಸಾಧಕರು, ಪ್ರತಿಯೊಬ್ಬರು ಕೂಡ ಬೇರೆ ಬೇರೆ ರೀತಿಯಲ್ಲಿ ಸಾಧಕರು. ಆದ್ದರಿಂದ ನಿಮ್ಮೆಲ್ಲರನ್ನು ಒಟ್ಟಿಗೆ ಆತ್ಮೀಯ ಬಂಧುಗಳಂತ ಹೇಳಿ ಕನ್ನಡವೇ ತುಳುಟಾವೆ, ಕನ್ನಡನೇ ತುಳುವೆ ತುಳು ಎನ್ನ ಮಾತೃಭಾಷೆ ತುಳು. ಕೆಲವರಿಗೆ ಎನ್ನ ಮಾತೃಭಾಷೆ ತುಳುಂದು ಗೊತ್ತಿಲ್ಲ. ಎನ್ನ ಊರು ಕಾರ್ಕಳದಲ್ಪ ಕರುವಾಲ್ಪಣ್ಣ ಅಲ್ಲೇ ಇನಿ 2 ಜನ ಮೂರಲ್ಲೇ ಒಂಜಿ ಬೈಲೂದ ಪ್ರಸನೆ ಬೊಕೊಂಜಿ ಕುಕ್ಕುಂದೂರು ಪೂರ ಎಂಕ ಇಲ್ಲ ಕೈತಲೆ ಎಮ್ಮೆಲ್ಲ ಎಂಕಲ್ನ ಕಾರ್ಕಳದಾರೆ ಅಂಚಾದು ವಿಜಯಣ್ಣನ ಬಗ್ಗೆ ಒಂಜಿ 2 ಪಾತ್ರ ಪಂಡದೆ ಬೊಕ್ಕ ಶಿವದೂತಗಳಿಗೆ ಪಂಡೇರು ಆರ್ನ ವೈಯಕ್ತಿಕ ಸಾಧನೆ ಪಂಡೇರು ಬೊಕ್ಕ ಆರಿನಿ ಪ್ರತಿ ಒರಿಯನ್ಲ ಆರ್ನ ತಂಡದಲ್ಲಿ ಎತ್ತದು
ಮೂಲೊಂದು ಮಾನಾದಿಗೆ ಮಲ್ತಿರತ್ತೆ ಒಂದೊಂದು ಅದ್ಭುತವಾದ ಕೆಲಸ ಮುಲ್ತ ಸ್ವಯಂ ಸೇವಕರ ಶಿಸ್ತು ಆಕಳು ಕೊರ್ಪಿನಂಚಿನ ಗೌರವ ಒಂದು ಭಾರಿ ಕಮ್ಮಿ. ಇನ್ನು ಮಸ್ತ್ ದಿನದ ಬಕ್ಕ ಒಂಜಿ ಇಂಚಿನ ಸಂದರ್ಭನಂತೂ ಯಾಕೆ ಅಕಲೆ ಮಾತೆರೆಗಲೆ ಯಾನ್ ಈ ಸಂದರ್ಭ ಎನ್ನ ಒಂಜಿ ಪ್ರೀತಿದ ಅಭಿನಂದನೆ ಕೊರ್ರೆ ಬಯಸೊಂದಿಲ್ಲ ಮಾತೆರೆಗಲೆ ಒಟ್ಟಿಗೂ ಇಟ್ಸ್ ವಂಡರ್ಫುಲ್ ಅಮೇಝಿಂಗ್ ಮನ್ಪೆರತ್ತೆ ಇಂಗ್ಲೀಷ್ ಅಂಚಿನ ಆಡಿ ಬೊಕ್ಕ ಸಾಹಿಲ್ ಬೊಕ್ಕ ಡಾಕ್ಟರ್ ಪ್ರಿಯ ಅಕಲ ನಿರೂಪಣೆ ಏತು ಬೋಡಾತೆ ಒಂಜಿ ಮಾದರಿ ಒಂದು ಮಾತ ಸಾಧ್ಯ ಆಪನಿ ವಿಜಯಣ್ಣನ ಶಿಸ್ತುಳು ನಿಕ್ಳಿಗೆ ಆಶ್ಚರ್ಯ ವಿಜಯಣ್ಣನ ಗುರ್ತಾನಾಗ 7ನೇ ಕ್ಲಾಸ್ 7ನೇ ಕ್ಲಾಸ್ ಎನ್ನ ಪ್ರಾಯ ಬಂದು ಪೂಜಾನ 7ನೇ ಕ್ಲಾಸ್ ಡಿಪ್ನಾಗ 6ನ ಪರೀಕ್ಷೆ 6ನ ಮೆಗ್ಗೆ ಬೊಕ್ಕ ಒಂಜಿ 6ನ ಸ್ನೇಹಿತ ಇಂಚ ಅಪ್ಪಗ 6 ಅಂಕ ತಿಕ್ಕೋದಿರಿ ಎಂಗ್ಳು ಕಡೆ ವೃತ್ತಿ ಮಲ್ಪನಾಗ 6 ಬತ್ತದ ಮನೋರಣ ಎಂಚ ಉಂದೆಂಚ ಅಪ್ಪಗನೇ ಕುತೂಹಲ ಐದು ಬುಕ್ಕ ಎಂಕಲ ಸ್ನೇಹ ಅಂಚನೆ ಬತ್ತದು 6ನ ಬಹುತೇಕ ನಾಟಕವನ್ನು ಯಾನ್ ತೂತೆ ಸುರುತ ಪ್ರದರ್ಶನಲ ಯಾನ್ ದೂರ ಹೊಡ್ತು ಇನಾಯ್ ಐದು ಬುಕ್ಕ ಇಂಚ ಒಡು ಮಣ್ಣಗುಡ್ಡೆಗಳಲ್ಲೆತ್ತೇರು ಒಂದಿನಿ 555ನೇ ಪ್ರದರ್ಶನಗಳಲ್ಲೆತ್ತಿನ ಎನ್ನ ಭಾಗ್ಯ ಅಂತ ಪಂಡದು ಯಾನ್ ನೆಂತದು ಆರೆಗೆ ದೇವೇರಿ ಆಯುರಾರೋಗ್ಯ ಕೊರಡು ನನಲಾತ್ ಸನ್ಮಾನ ಗೌರವ ಆರೆಗೆ ತಿಕ್ಕಡು ಐದು ಬುಕ್ಕ ಇಂಚಿನ ನಾಟಕಗಳೇನು ಮಕ್ಕಳಾತ್ ಕೊರ್ದು ನಮ್ಮ ಮನಸ್ಸಿನ ಸಂತೋಷನ ಆರು ವೃದ್ಧಿ ಮಲ್ಪಡದು ಆ ದೇವರಡ ಕೇಳೊಂದಿಲೆ ವಿಜಯಣ್ಣ ಆರಿಜ್ಯರ ಅರ್ನ ಪುರುಸೋತು ವಿಜಯರತೆ ಅರಂಜನೆ ತಿರ್ಗೊಂದು ಬೇಲೆನೆ ಮಲ್ತೋದಿಪ್ಪನ ಅವಂಜಿ ಆದರ್ಶ ಅರ್ನ ಅಂಚಾದ ಆರಿಗೆ ದೇವರಿ ಎಡ್ಡೆ ಆಶೀರ್ವಾದ ಕೊರಡು ಆಯ್ತು ಬೊಕ್ಕ ಇನ್ನು ಈತು ಜನ ಕಲಾವಿದರು ವೇದಿಕೆಡೆ ಎದುರುಡು ಬೊಕ್ಕ ಮಾತಾರಿ ನಿಕ್ಲು ಒರಿಯೊರಿಲ್ಲ ಸಾಧಕರು ನಿಕ್ಲಿಗೆ ಮಾತಾ ಪ್ರೀತಿದ ಅಭಿನಂದನೆಯನ್ನು ಕೊರೊಂದು ಬಂದುಲೆ ಈ ನಾಟಕೊಡಿಪ್ಪನ ಸಂದೇಶದಾದೆ ಐತ ಉದ್ದೇಶದಾದೆ ಉದೇನು ಮಾತ ನಮ್ಮ ಅರ್ಥ ಮಲ್ತೊಂದ ಕೆಲವರು 40-50 ಸರಿ ತೂತರಿಗೆ ಪ್ರಪಂಚದಾದ್ಯಂತ ಈ ನಾಟಕನ ತೂಯಿನ ಜನಕಲು ಇಲ್ಲರು ಅವ್ನು ನನ್ನ ಎಡ್ಡೆ ಆವಡು 6ನ ಆದರ್ಶ ನಂಗೆ ಮಾತ್ರೆಗಳ ಬೋಡು 6 ದುಮ್ಮಂತ ಕೋಪ ಇತ್ತು ನಾರೆಗೆ ಕೋಪ ಇಪ್ಪನಾಗೆ ನಾರಾಗ ಮನೋರಣ್ಣ ನಂಚ ಮಲ್ಪಡು ಐಕ ಮಂಡೆ ಕೋಪ ಇಪ್ಪಡು ಅಣ್ಣ ಕೋಪಗಾದ ಕೋಪ ಬರ್ಚಿ ಐಕಾರ ಪಂಡೆ ರಿಜಿ ಮನೋರಣ್ಣ ಅಂತಿದ್ದನು ಕೋಪ ಐಕ್ಯಾನ ಪಂಡೆ ಕೋಪ ಮಲ್ಪಂದೆ ಕುಲ್ಲಡೆ ಕೋಪ ಮಲ್ಪಲೆ ಅಂಡ ಐಕೊಂಜ ನಿಯಂತ್ರಣ ಇಪ್ಪಡು ಪಂಡೆ ಕುಳ್ಳಾರೆ ಭಾಷೆ ಖುಷಿ ಅಣ್ಣ ಮಸ್ತ್ ಕಡೆ ಭಾಷಣ ಪಾತೆರನಾರು ಪಂಡೆರು ಉಂದೆ ನಾವನ್ನೊಂಜಿ ಭಾಗ್ಯ ಅಂದ್ರೆ ಎಂಥದ್ದು ವಿಜಯಣ್ಣನ ಯಶಸ್ಸು ಎಂಕಲ ಮಾತೆರನ ಯಶಸ್ಸು ಒಂದು 555 ಮಾತಾಡ್ತಾ 6ನ ಪೂರಾ ನಾಟಕ ಯಶಸ್ಸು ಆದನು ಆಯ್ತ ಪಾಲು ಪೂರ ನಂಕು ಸೇರುಡು ಡಿವಿಜನ್ ಒಂಜಿ ಪಾತೆರಡು ಹುಲ್ಲಾಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು ಕಲ್ಲಾಗು ಕಷ್ಟದ ವಿಧಿ ಮಳೆ ಸುರಿಯೆ ಬೆಲ್ಲ ಸಕ್ಕರೆಯಾಗು ದೀನ ದುರ್ಬಲರಿಂಗೆ ಈ ಆದರ್ಶ ವಿಜಯಣ್ಣ ನೋಡು ಹುಲ್ಲಾಗು ಬೆಟ್ಟದಡಿ ಈ ಬೆಟ್ಟದ ಅಡಿಟಿ ನಮ್ಮ ಪಜಿರಿತನ ಪೊರ್ಲುಲ ಆಧಾರ ಅಂಚಿನ ಬೆಟ್ಟಗಾರ ಆಧಾರ ತರ ಮನೆಗೆ ಮಲ್ಲಿಗೆಯಾಗು ಇನ್ನು ತುಯರತೆ ಇಡೀ 6ನ ಕುಟುಂಬ ಎಂಚೆ ಈ ಕಾರ್ಯಕ್ರಮ ತೂವನ್ವರು 6 ಮಲ್ಲಿಗೆ ನಡೆದವರು ಅಂಚಾನ್ ಕಲ್ಲಾಗು ಕಷ್ಟದ ವಿಧಿ ಮಳೆ ಸುರಿಯೆ ಕಷ್ಟ ಮನುಷ್ಯ ಬರೆದು ಏನೇ ಬರ್ತು ನಮ್ಮ ಬಂದು ಬಾರ ಮಸ್ತ್ ಕಷ್ಟ ಅವರಿಗೆ ಬೈದನು ಅವೇನು ಕಲ್ಲುದಲಕ್ಕೆ ಎದುರಿಸ್ತಾರೆ ಬೊಕ್ಕ ಬೆಲ್ಲ ಸಕ್ಕರೆಯಾಗು ದೀನ ದುರ್ಬಲರಿಂಗೆ ಈತ ಮಾತಾರನ ಸನ್ಮಾನ ಮಾತಾರು ಕೊಡಿಯಂತಿನ ಸ್ಮರಣಿಕೆ ಮಾನಾದಿಗೆ ಅವು 6 ಬೆಲ್ಲ ಸಕ್ಕರೆ ಆತಾರೆ ಮಾತೆರೆಗಳ ಆಯ್ದು ಬೊಕ್ಕ 6 ಎಲ್ಲರೊಳಗೊಂದಾಗು ಪ್ರತಿ ಒರಿಯನು 6 ಸೇರ್ಸಾದ ಒಟ್ಟಾದರೆ ಒಂದು ನಿರಂತರ ಬಾಡು ಆಯ್ತ 6ನ ಈ ನಾಟಕದ 1000ನೇ ಪ್ರದರ್ಶನಗೂ ನಮ್ಮ ಬೊಕ್ಕ ಒಟ್ಟಿಗೆ ಸೇರಿಗ ನಮಸ್ಕಾರ. ಗೌರವಾನ್ವಿತ ಮನೋಹರ್ ಪ್ರಸಾದರ್ನ ಮನೋಹರವಾಯಿನಂಚಿನ ಪ್ರಸಾದಲ ಕಂತಿನ ಪಾತಿರಗ ತರತಗ ಒಂದಲ್ಲ ಜೋರಾಯಿನಂಚಿನ ತಾಟದ ಮಾನಾದಿಗೆ ಹಿರಿಯ ಪತ್ರಕರ್ತರು ವಾಗ್ಮಿಲಾಯಿನಂಚಿನ ಮನೋಹರ್ ಪ್ರಸಾದರಿಗೆ ನಾದೊಂಬು ವೇದಿಕೆಡು ಬಾರಿ ಪೆರ್ಮೆದ ಕಾರ್ಯಕ್ರಮ ನಡಪೆರವುಂಡು ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಒಂದು ಪಣ್ಣಾಗ ನಾವು ಮಾತಾಡಲ ಗೊತ್ತುಂಡು 555ನೇ ಪ್ರಯೋಗ ಆಂಡ ತೊಟ್ಟಿಗೂ ಕುಡೊಂಜಿ ಕೇಂದ್ರ ಬಿಂದುದಾದ ಅಂದು ಪಣ್ಣಾಗ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರನ್ನ ಕುಡೊಂಜಿ ಬತ್ತಳಿಕೆದ ಬಾನ ತಯಾರಾದೊಂಡು ಅವು ದಾದ ಇಂಚಿನ ಅಂದು ಪನಿಯರೆ ಬಾರಿ ಪೆರ್ಮೆದ ಒಟ್ಟಿಗೂ ಲೆಫ್ಟ್ ಹ್ಯಾಂಡ್ ಸೈಡ್ ಒಂಜಿ ವಿಟಿ ಪ್ಲೇ ಆಪಣು ಆ ವಿಟಿನ ತೂದು 5 ಬೊಕ್ಕ 5 ಬಗೆಟೆಯನ್ನು ನನಾತು ಕುಡಾತ ಪಾತಿರವೆ ವಿಟಿ ಪ್ಲೀಸ್.
വീട്ടിದ ಅಡಚಣೆಗಾದ ಕ್ಷಮೆಯನ್ನು ಯಾಚಿಸ ಒಂದಿಲ್ಲ, വീട്ടിಗಾದ ನಮ್ಮ ಕಾತೊಂದಿಲ್ಲ. ವೇದಿಕೆಡ್ ಒಂಜಿ ಹೊಸ ಚಿತ್ರ ಮೂಡ್ದು ಬರಿಯರ ಉಂಡು. ಆ ಚಿತ್ರದ ಪೋಸ್ಟರ್ ವೇದಿಕೆಡ್ ಇತ್ತೆ ತಯಾರಾದ ಲಾಂಚ್ ಆಯರ ಉಂಡು. ಆ ಪ್ರೊಡಕ್ಷನ್ಗಾದ MNR ಪ್ರೊಡಕ್ಷನ್ಸ್ ನೆತ್ತ ಪ್ರೊಡಕ್ಷನ್ಸ್ ದ ಪ್ರೇಮ್ ಶೆಟ್ರ್ ಉಸ್ತುವಾರಿ ದೊತ್ತೊಂದಾನಗ ನೆಟ್ ಬಾರಿ ಮಲ್ಲ ಪ್ರೋತ್ಸಾಹದ ನಿಧಿನ್ ಕೊರ್ತಿನಕಲ್ ನಮ್ಮ ಮಾತಿನಲ್ಲ ಮೋಕೆದ ಜಯಪ್ರಕಾಶ್ ತುಂಬೆ ದಯಮಂತ ವೇದಿಕೆ ಬರಡು. ಅಂಚನೆ ವೇದಿಕೆ ಡುಪ್ಪನಂಚಿನ ಗೌರವಾನ್ವಿತ MN ರಾಜೇಂದ್ರ ಕುಮಾರ್ನ ಮೋಕೆದ ಮಗೆ ಮೇಘರಾಜ್ ದಯಮಂತದ ಇರ್ಲ ಮಿತ್ತ ಚಾವಡಿ ಬರಡು ಪಂದಕ್ಕೆ ಏನೊಂದಿಲ್ಲ. MNR ಪ್ರೊಡಕ್ಷನ್ಸ್ ದ ಅಡಿಟ್ ಗೌರವಾನ್ವಿತ ವೇದಿಕೆ ಡುಪ್ಪನಂಚಿನ ವಿ ರಾಜೇಂದ್ರ ಸಿಂಗ್ ಬಾಬು ಹಿರಿಯ ಚಲನಚಿತ್ರ ನಿರ್ದೇಶಕರ ನಿರ್ಮಾಪಕರ ಬೆರ್ಲ ವೇದಿಕೆಯ ಜೊತೆಯ ಮಾತಾ ಚಿತ್ರ ತಂಡ ವೇದಿಕೆಯ ಜೊತೆಯ ಒಂದು ಲೇರೆ ನನ್ನ ದುಂಬು ಬರ್ಪುನಂಚಿನ ಚಿತ್ರ ದಾದಾ ಅಂದು ಪಣದ ತುಪ್ಪಿನಂಚಿನ ಸಂದರ್ಭ ಆ ಪೋಸ್ಟರ್ ಲಾಂಚ್ಗೆ ಮಾತ ವೇದಿಕೆದ ಗಣ್ಯಾತಿ ಗಣ್ಯರು ಒಟ್ಟಾವಡು ಪಂದಕ್ಕೆ ಏನೊಂದಿಲ್ಲ ದಯಮಲ್ತದ ವೇದಿಕೆಗೆ ಮೇಘರಾಜ್, ಪ್ರೇಮ್ ಶೆಟ್ರ್, ಜಯಪ್ರಕಾಶ್ ತುಂಬೆ ಮುಖಲ್ ಮಾತ ಮಿತ್ತ ಚಾವಡಿ ಬರಡು. MNR ಪ್ರೊಡಕ್ಷನ್ಸ್ ದ ನಿಲೇಟ್ ಪ್ರೇಮ್ ಶೆಟ್ರನ ಪ್ರೊಡಕ್ಷನ್ಸ್ ವಿಜಯನನ ಕುಡೊಂಜಿ ಪ್ರಸ್ತುತಿ ತಾಟಿದ ಮಾನದಿಗೆ ಬರಡು. ಆ ಚಿತ್ರ ಡಾಕ್ಟ್ರ ಭಟ್ರ ಜವರಾಯನಂಚಿನ ತಾಟಿ ದುಂಬು ಬೊಳ್ಳಿ ಪರದದ ಮಿತ್ತು ರಾರಾಜಿ ಸೆರ ತಯಾರಾದ ಪುನಂಚಿನ ಚಿತ್ರ ಡಾಕ್ಟ್ರ ಭಟ್ರ. ಬಾರಿ ಪರ್ಲುದ ವನಸ್ ಮಲ್ತಂದ ಅಣ್ಣಗ ಕಡೇಕ್ ನಮ್ಮ ಪಾಯಸನ ಅತ್ತನ ಗುಲಾಬ್ ಜಾಮೂನ ಬತ್ತನಂದಾಂಡ ಬಾರಿ ಖುಷಿ ಆಪಂಡ ಇರೇಕ್ ಆಂಡ ಒಂಜಿ ಗುಲಾಬ್ ಜಾಮೂನ್ ಬೂರ್ನಡೆ ರಡ್ಡು ಬೂರ್ನಂದಾಂಡ ಅವು ಏತೋ ಜನಕ್ಕೆ ನನಾತ್ತು ಖುಷಿ ಆಪಂಡು. ಕುಡೊಂಜಿ ಚಿತ್ರಲ ಐತೆ ಬರಿಯರೆ ತಯಾರಾದ ಪುನವು ದಾದಾ ಅನ್ನು ಬಂದು ತೂಕ ಶಿವದೂತಗಳಿಗೆ ಚಿತ್ರ ಚಲನಚಿತ್ರವಾದ ಬರಿಯರೆ ತಯಾರಾದುಂಡು. ಈತನಟ ನಾಟಕ ಪ್ರದರ್ಶನ ತೂದು ಯಶಸ್ವಿ ಪ್ರದರ್ಶನ ಪಡೆಯ ನಂಚಿನ ಶಿವದೂತಗಳಿಗೆ ಚಿತ್ರರಂಗಡು ಬತ್ತದು ಮಿನಿಕೆರೆ ಉಂಡು. ಬೊಳ್ಳಿ ಪರದ ಮಿತ್ತು ರಾರಾಜಿಸರು ಪುಣಂಚಿನ ಶಿವದೂತ ಗುಳಿಗೆ ನನ್ನ ದುಂಬು ಬರಿಯರು ಪುಣಂಚಿನ ಚಿತ್ರ ಸುರುಟು ಡಾಕ್ಟ್ರ ಭಟ್ರ ಪನ್ಪಿನಂಚಿನ ಚಿತ್ರ ಬತ್ತದು ಅವು ಆಯ್ದು ಬೊಕ್ಕ ಕಡೆಕ್ ಬರಿಯರ ಉಂಡು ಶಿವದೂತ ಗುಳಿಗೆ ಚಿತ್ರ ಜೋರಾಯನಂಚಿನ ತಾಟಿ ಬರಡು ರಡ್ಡು ಚಿತ್ರದ ಪೋಸ್ಟರ್ ಬಿಡುಗಡೆ ವೇದಿಕೆಗೆ ಆಂಡ್ ವೇದಿಕೆ ಪೋಸ್ಟರ್ ಬಿಡುಗಡೆ ಮಲ್ತಿನಂಚಿನ ಹಿರಿಯರಾಯನಂಚಿನ ಎಂ ರಾಜೇಂದ್ರ ಕುಮಾರ್ ಮೇರೆಗೆ ಸೊಲ್ಮೇಲ್ನ ಸಂದೇತ ಮಂತೊಂದುಲ್ಲ, ರಾಜೇಂದ್ರ ಸಿಂಗ್ ಬಾಬು ಮೇರೆಗೆ ಸೊಲ್ಮೇಲ್ ಸಂದೇತ ಮಂತೊಂದುಲ್ಲ, ಅಂಚನೆ ಮಾತ ವೇದಿಕೆ ಗ್ರೂಪ್ನ ಗಣ್ಯಾತಿ ಗಣ್ಯರಿಗೆ ಸೊಲ್ಮೇಲ್ ಸಂದೇತ ಮಂತೊಂದು ವೇದಿಕೆ ಗ್ರೂಪ್ನಂಚಿನ ಪೆರ್ಮೆದ ತುಳುವೆ ಗೌರವಾನ್ವಿತ ಗುರು ಕಿರಣ್ ಮೇರೆ ನಮ್ಮ ತುಳುನಾಡದ ಪುದರ್ನ ವಿಶ್ವವಿಖ್ಯಾತಿನಿ ಪಡೆಯನಳೆ ಬಾರಿ ಮಲ್ಲ ಮಟ್ಟದ ಕಲಾಕ್ಷೇತ್ರದ ಪೊಣಿತಿನಂಚಿನ ಸಾಧಕೆ ಒರಿಯ ಕಲಾವಿದೆ, ಸಂಗೀತ ನಿರ್ದೇಶಕೆ, ಸಂಗೀತ ಮಾಂತ್ರಿಕೆ ಗುರು ಕಿರಣ್ ಬೇರೆ ಈತನಟ ಪದ್ಯ ಪನ್ಪುನೆನಿಕೆಯಿಂದ ಇತ್ತಾರನ ಪಾತೆರಕ್ಕೆ ನಂಚಿನ ಸಂದರ್ಭಡುಲ್ಲ ಬೋಳು ತೂಂಡಲ ತುಳುನಾಡು ಬಾರಿ ಮಲ್ಲ ಮಟ್ಟಡು ಪ್ರಚಾರ ಏನಿದಾದ ಅಂದು ಬಂದಾಗ ಗುರು ಕಿರಣ್ನ ಇಲ್ಲಡು ಒಂಜಿ ತೊಂದರೆ ಆತನು ಆ ಇಲ್ಲಡು ಕಲ್ವೇರು ಬೈದೇರು ಅಂದು ಬಂದು ಓಲ್ ನಮ್ಮ ನ್ಯೂಸ್ ಇಡ್ತು ಒಂದಿಲ್ಲ ಆಂಡ ಈತನೆಟ ನಮ್ಮ ಮನಸ್ಸನ್ನು ಕಂಡಿನಂಚಿನ ಗುರು ಕಿರಣ್ರು ಈತ ವೇದಿಕೆದ ಪಾತೆರದ ಮುಖೇನ ನಮ್ಮ ಎದುರು ಬರೋಂದುಲ್ಲೇರು ತಾಟಿದ ಮಾನಾದೊಟ್ಟಿಗೆ ಎದ್ಕೊಲ್ಲೆ ಗೌರವಾನ್ವಿತ ಗುರು ಕಿರಣ್ ಮೇರೆನ್. ಮಿತ್ತ ಚಾವಡಿ ಹಿಡಿತಿನ ಬಿನ್ನೆರೆ ಬೊಕ್ಕ ಮೂಲು ಸೇರಿದಿನ ಕಲಾಭಿಮಾನಿಲೆ ಒಂಜಿ ಖುಷಿ ನೀ ನಿಜ ಅದು ಬಂಗಾರಡ ಬರೆದಿದ್ದಂತಿನ ದಿನ ಬನೋಡು ಪಣಗ ತುಳು ನಾಟಕ ರಂಗದ ಇತಿಹಾಸಡು 555ನೇ ಶೋ ಎನ್ನಲೆಕ್ಕಡು ಓಲ ಆತಜಿ ಐಡ್ಲ ಬಂದ್ಪುಂಡ ಒಂದು ಶುರುವಾದ ನನ್ನ 4 ವರ್ಷ ಬರ್ತಿ ಆತಜಿ ಐತ ನಡುಟು 1.5 ವರ್ಷ ಕರೋನಾಡು ಪೋತುಂಡು ಶೋ ಅವಂದಿತ್ತಜಿ ಈ ಸ್ಪೀಡ್ ಎನ್ನಲೆಕ್ಕಡು ಇತಿಹಾಸಡು ಒಲ್ಲ ಈತ್ ಶೋ ಆತಿನ ಓಲ್ಲ ಇಜ್ಜಿ ನನ್ನ 2 ವರ್ಷದ ಒಲೈ ಒಂದು ಕೂಡ 1,000 ಜಾಸ್ತಿ ಆಪುಣ 100% 2 ವರ್ಷದ ಒಲೈ 1,000 ಜಾಸ್ತಿ ಆಪುಣ ನಂಗೆ ಭಾರಿ ಧೈರ್ಯ ಉಂಡು ಇಂಚಿನ ಏಪಲ ಬಂದ್ಬೇರು ಎಂಚ ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿದ್ ಭವತಿ ಭಾರತ
ಫುಲ್ ದಾದಾ ಪಣ್ಣಾಗ ಧರ್ಮ ಏಪ ಕಮ್ಮಿ ಒಂದು ಪುನಾಗ ಅಪ್ಪಾಗ ದೇವರು ಎರಡು ಒರಿಯೋರನ್ನು ಕಡಪಡುವರಿಗೆ ಧರ್ಮ ಮರುಸ್ಥಾಪನೆಗೆ ಅಂಚನೆ ದೈವ ದೇವರ ಭಕ್ತಿ ಕಮ್ಮಿ ಆನಾಗ ಇಂಚ ವಿಜಯಣ್ಣನ ಕುಲು ಒಂಜೊಂಜಿ ಡ್ರಾಮಾ ಮಲ್ಪೇರು ರಿಷಬ್ ಒಂಜೊಂಜಿ ಫಿಲ್ಮ್ ಮಲ್ತಂಡ ಜಗತ್ತದ ಮಾತೆರ್ಲ ನಮ್ಮ ಸಂಸ್ಕೃತಿ ನಮ್ಮ ಏಪಲ ಮಾತೆರ್ಲ ಬೇತೆ ಕಲ್ಚರ್ದ ತಮಿಳ್ ಪಿಕ್ಚರ ಮಲಯಾಳಂ ಪಿಕ್ಚರ ಹಿಂದಿ ಪಿಕ್ಚರ ಕಾಪಿ ಮಲ್ತಂಡ ನಮ್ಮ ಸಂಸ್ಕೃತಿದ ಬಗ್ಗೆ ಪಿಕ್ಚರ್ ಮಲ್ಪ ನಾವು ನಿಜವಾದ ಹ್ಯಾಟ್ಸ್ ಆಫ್ ಗ್ರೇಟ್ ಅವು ಮಲ್ತದ್ದು ಥ್ರೂಔಟ್ ಸಕ್ಸಸ್ ಕೊರ್ಪಿನ ಸುಲಭದ ಕೆಲಸ ಆಯ್ತು ಅಂಚನೆ ಇನ್ನು ರಕ್ಷಿತಿತ್ತೇರು ತುಳು ಅತ್ರ ಮಂಗಳೂರು ಕನ್ನಡ ಬಣ್ಣ ಮಾತೆರ್ಲ ತೆಲ್ತುವಂತಿನ ಟೈಮ್ ಇಡು ಹೀರೋ ಬತ್ತ ಮಂಗಳೂರು ಕನ್ನಡ ಪಾತೆರ್ ನಾವು ಈ ಟ್ರೆಂಡ್ ಒಡೆಮುಟ್ಟ ಬತ್ತನ ಬಣ್ಣ ಇಂಚಪ್ಪ ಅಂಚೆ ರಡ್ಡು ಪಿಕ್ಚರ್ ಪ್ರಿವ್ಯೂ ತುಯಾರೆ ಬಯ ಪೂರ ಹೋಲ್ಸೇಲ್ ಓಲಾ ಇರು ಪಿಕ್ಚರ್ ಪೊಸತ್ತ ಮಲ್ತನ ಕನ್ನಡ ಬಣ್ಣ ಕುಡ್ಲದ ಕನ್ನಡ ಪಾಡೊಂದು ಇಲ್ಲೇರು ಎಂತ ಮಾರಯ ಸಾವ ಒಂದು ಇಂಚ ಮಲ್ತನ ಪಿಕ್ಚರ್ ಹಿಟ್ ಆಪುಣು ಪನ್ಪಿನ ಫಾರ್ಮುಲಾ ಅನ್ನೋದು ಏನೊಂದೇರು ಪಿಕ್ಚರ್ ಎಡ್ಡವಡೊಂದತ್ತು ಮಾತ್ರ ಈ ಕಾರಣ ಡೆಫಿನೆಟ್ ರಕ್ಷಿತ್ ಆಗ ಒಂಜಿ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಈಸ್ ನಾಟ್ ಅರೌಂಡ್ ಬೊಕ ಇನ್ನಿತ ಈ ಕಾರ್ಯಕ್ರಮ ಏನಲ್ಲಿ ಕೂಡ ಬಿನ್ನೇರು ಪ್ರತಿಯೊರು ಏನ್ ಲೈದೇರು ಐ ಥಿಂಕ್ ಮಾತರಲ್ಲಿ ವಿಜಯಣ್ಣಲ್ಲಿ ಎಪ್ಪುನಾಗ ಪೆಜ್ಜಿ ಎತ್ತೆರದು ತೋಜುಂಡು ಪೂರ ಡೆಫಿನೆಟ್ ಪ್ರಕಾಶನ ನಾಗರಾಜಣ್ಣ ಪೂರ ಪ್ರೊಡ್ಯೂಸರ್ಸ್ ಫಿಲ್ಮ್ ಪ್ರೊಡ್ಯೂಸರ್ಸ್ ತುಳು ರಂಗೋಗು ಮಸ್ತ್ ಸೇವೆ ಮಲ್ತಿನಕಲು ಕನ್ಯಾಣ ಸದಾಶಿವಣ್ಣ ಎಲ್ಲರು ಕಲಾ ಪೋಷಕಿಯರು ರಾಜಣ್ಣೆ ಐ ಥಿಂಕ್ ಬಿಗ್ ಸ್ಟ್ರೆಂತ್ ಅಕಲು ಪೂರ ಪ್ರೊಡ್ಯೂಸರ್ಸ್ ನಮ್ಮ ರಾಜನ್ ಸಿಂಗ್ ಬಾಬು ಇಲ್ಲೇರಿ ನಾನು ಮಲ್ಲ ಫ್ಯಾನ್ ಅರ್ನೊಟ್ಟಿಗೂ ಕೆಲಸ ಮಲ್ಪಿನ ಅವಕಾಶ ತೆಗೆದು ನಿಂಗೆ ಸೊ ಪ್ರತಿಯೊಬ್ಬರು ಯಾಮಣ್ಣಗ ಇದು ಅನುಶ್ರೀ ಎಲ್ಲಿಯ ಸಾಧನೆ ಅತ್ತು ಮಲ್ಲ ಸಾಧನೆ ಕುಡ್ಲಾರ್ದು ಹೋದು ಯಾಮಣ್ಣ ಭಾರಿ ಬಂಗೋಡ ಮಿತ್ತು ಬತ್ತಿನಕಲು ಈ ಉಂದಿಕ್ ಮರ್ಯಾದೆ ಕೊರ್ಪಿನ ವಿಜಯನಡ ತೂದು ಕಲ್ಪೋಡು ಒಂದು ಬೊಕ ಎಂಕ್ಲ ಯಾನು ತತ್ತದು ಬೈ ಮಿಸ್ಟೇಕ್ ಯಾನು ಕಲಾರಂಗ ಬತ್ತಿನೇ ಯಾನು ಎಲ್ಲಿ ಪೋನಾಗ ಊಲ ಪ್ಲ್ಯಾನ್ ಮಲ್ಜಿ ಅಥವಾ ಎಂಕ್ಲ ಇಲ್ಲಾಡು ಕಲಾವಿದರ ಪಾತ್ರನ ಪೆಟ್ಟು ತಿಕ್ಕೊಂದು ನಿಂಗೆ ಅಂಚಿನ ಇಲ್ಲಾಡ್ದು ಬತ್ತೀನಿ ನಾನು ಇಟ್ಸ್ ಅ ಮಿಸ್ಟೇಕ್ ಬಂಡಿ ಎಂಕ ನಾಟಕ ಹೋಗ್ಲ ಹೂ ಸಂಬಂಧ ಹೆಜ್ಜಿ ಗೊತ್ತಾಂದೆ ಇಂಚೆನೆ ಆದ ಯಾನು ಆ್ಯಕ್ಚುಲಿ ಇತ್ತೆ ಏನಲ್ಲೇ ಕೂಡ ನಾನು ಇಡೀ ತುಳು ಚಿತ್ರರಂಗೋಡು ಶುರು ಮಾಡಿದ್ದೀನಿ ಪ್ಲೇಬ್ಯಾಕ್ ಸಿಂಗಿಂಗ್ಲ ತುಳು ಚಿತ್ರರಂಗೋಡು ಆ್ಯಕ್ಟಿಂಗ್ಲ ತುಳು ಚಿತ್ರರಂಗೋಡು ಶುರು ಮಾಡಿದ್ದೀನಿ ಇದಕ್ಕೆ ಒಂದು 35 ವರ್ಷ ದಾಟಣೆನ ಸೊ ಇದೇ ಮುಟ್ಟ ಈತ್ ವರ್ಷ ಕಲಾ ಭೂಮಿಡ್ ಉಪ್ಪೆ ಅಂದು ನಾನು ದೇವರನಾಜೆ ಎಂದಿಜಿ ಆ ಪಂಡ ಮೇರೆ ನಮ್ಮ ಗುರುಕುಲ್ ಪಂಡ್ಲಕ ಟೋಟಲ್ ಸಮರ್ಪಣೆ ಅಂತ ಪಂಡ ಸತಿ ಎಲ್ಲದ ಎನ್ನರೇಜಿ ಇನ್ನಿತ ಬೇಲೆಡ್ ಖುಷಿ ಪಡೆ ಪುನಃ ಕೆಲಸ ಮಾತ್ರ ಎಂಕ್ಲ ನಾಟಕಕ್ಕೂ ಸಂಬಂಧ ಎತ್ತಿದ್ದೀನಿ ಆ್ಯಕ್ಚುಲಿ ಒಂಜೇ ಕೊಂಡಿ ಉಪ್ಪುನ ಪಣ್ಣಾಗ ನಾನು ಒಂಜೇ ನಾಟಕಕ್ಕೂ ಮ್ಯೂಸಿಕ್ ಮಲ್ದೆ ಆಯ್ತಾ ನಿರ್ದೇಶಕರ್ಲ ಬರ್ತಿನಕಲ್ ಮೂಲಲೇರು ಆಯ್ತಾ ಲೈಟ್ ಮಲ್ದೇನೆ ಟೆಕ್ನಿಷಿಯನ್ ಮೇಜರ್ ಟೆಕ್ನಿಷಿಯನ್ಲ ಮೂಲಲೇರು ನಮ್ಮ ಏನ ಸುರುತ ಚಿತ್ರನು ಕ್ಲಾಪ್ ಮಲ್ದೇನ ಮನೋಹರ್ ಪ್ರಸಾದ್ ಬೊಕ್ಕ ಈಗ ಚಿನ್ನ ಆಸ್ ಡನ್ ದ ಟೆಕ್ನಿಕಲ್ ಪೋರ್ಷನ್ ಯಾನ್ ಲೈಫ್ ಇಡು ಒಂಜಿ ನಾಟಕ ಒಂದು ಮ್ಯೂಸಿಕನ್ನು ಮಲ್ದೆ ಅಡ್ದು ಬೊಕ್ಕ ಡೆಫಿನೆಟ್ ಫಿಲ್ಮ್ ಹೋಗ್ತೀನಿ ಇಂಚಿನ ನನಲಾತ್ ನಾಟಕ ಯಾಮಣ್ಣ ತುಳು ನಾಟಕ ರಂಗ ದುಂಬು ಕನ್ನಡಗ ಒಂಜಿ ಪನ್ಪಿನಿ ಎಲ್ಲಿಯ ಜಾಗ ಬೇತೆ ಬೇತೆ ಕಡೆಟ ಮಲ್ತ ಶೋ ಮಲ್ಪ ರ್ಯಾಪಜಿ ಮುಲುಪ್ಪುನು ಉಡುಪಿಗೆ ಪೋಂಡ ಬಂದ ಆಪುಂಡು ಕಾಸರಗೋಡು ಆತೆ ಏರಿಯಾಡ ಮಲ್ತದ್ದು ಈತ ಶೋ ಮಲ್ಪನು ಇಂಪಾಸಿಬಲ್ ಜಾಬ್ ಕನ್ನಡ ಚಿತ್ರರಂಗ ಕನ್ನಡ ನಾಟಕ ಪಂಡ ಥ್ರೂಔಟ್ ಸ್ಟೇಟ್ ಒಪ್ಪುಂಡು ಮತ್ತು ಇಂಚಿನ ಈ ಊರುಡು ನಾಟಕ ನನ್ನಲ್ಲ ಟ್ರೆಂಡ್ ಬೇತೆ ಕಡೆ ಪೂರ ಸೈಯೊಂದುಂಡು ನಾಟಕ ರಂಗ ಸೈಯೊಂದುಂಡು ಮಾತ್ರ ಮೂಲು ಇತ್ತಿನಾತ ಬ್ರೆತ್ ಸ್ಕಿಟ್ ಅವಾರ್ಡ್ ಈ ಬಲೆ ತೆಲಿಪಾಲಿ ಅಂಚಿನ ಕಾರ್ಯಕ್ರಮ ಏತ ಹೊಸ ಆರ್ಟಿಸ್ಟ್ ಬೈದಾರೆ ಹೊಸ ಸ್ಟಾರ್ನ ಕುಲ್ಬಿಟ್ಟಿದ್ದಾರೆ ಇಂಚಿನ ಕಲಾ ಸೇವೆ ಮಲ್ಪುನ ವಿಜಯಣ್ಣ ನನಲಾತ ಮಲ್ಪಾಡು ಡೆಫಿನೆಟ್ ಅದು ಒಟ್ಟಿಗುಲ್ಲ ಎಂಕಲ್ ಒಂದು ಪಿಕ್ಚರ್ ಮಲ್ಪುನ ಇಟ್ಟಿದ್ದೇನೆ ದುಂಬು ಒರಿಯಾಡ್ದವ್ರಿ ಅಸಲು ನಮ್ಮ ರತ್ನಕರ್ಣೆ ಮೂಲ್ಯರು ಆ ಡೈರೆಕ್ಟ್ ಮಲ್ಪೊಡಿತ್ತು ನಾವು ಪ್ರಾಜೆಕ್ಟ್ ಎದುರು ಪೋಯ್ಜಿ ತುಳು ಚಿತ್ರರಂಗದ ಇತಿಹಾಸಡು ಒರಿಯಾರ್ದವ್ರಿ ಅಸಲು ಒಂಜಿ ಜಂಪಿಂಗ್ ಫ್ಯಾಕ್ಟ್ರು ಅಲ್ತಿರ್ದು ಬೊಕ್ಕ ವರ್ಷಕ್ಕೂ ಕಂಟಿನ್ಯೂಸ್ ಪಿಕ್ಚರ್ ಬರ ಸುರ ಅಂಡ ಅವು ತೋಜಾದ ಕೊರೋಣ 100 ದಿನ ಬಲ್ಪೋಲಿಯಿಂದ ಸೊ ಇಂಚಿನ ಕಲಾಸಭೆ ನನ್ನಲ ವಿಜಯಣ್ಣೆ ಮಲ್ಪಾಡು ಇಡೀ ತಂಡೋಗು ಪಿರ ಶಿವದೂತ ಗುಳೆಗಿದೆ ಇಡೀ ತಂಡೋಗು ಅಭಿನಂದನೆಲು ನನಲ ಮಿತ್ತು ಪಾಡು ನನಲ ಯಾನ ನಿಕ್ಕಲ್ನೊಟ್ಟಿಗೆ ಏಪಲ್ಲ ಉಲ್ಲೆ ಅಂತ ಬಂದ ಇಷ್ಟಪಡೋ ಅಂದರೆ ಥ್ಯಾಂಕ್ ಯು ಬಾರಿ ಪರ್ವದ ಪಾತೆರದ ಒಟ್ಟುಗು ಆರು ನಡತು ಬತ್ತಿನಂಚಿನ ಸಾದಿ ಬೊಕ ವಿಜಯನೊಟ್ಟಿಗೂ ಉಪ್ಪುನಂಚಿನ ಆ ಪರ್ಲುದ ಬಾಂಧವ್ಯ ನಮ್ಮೆದುರು ತೆರಿಪಾದುಕೋರ್ನಂಚಿನ ಗುರು ಕಿರಣ್ ಬೆರೆಗೆ ಸೊಲ್ಮೇಲೆ ಸಂದೈತ ಮಂತುಲ್ಲ ವೇದಿಕೆ ಉಪ್ಪುನ ಅತಿಥಿಲಿನ ಗಮನಗೆ ಸರಿಯಾದ 35 ನಾಟಕ ಶುರುವಾಯರುಂಡು ನಿಖಲ್ ಮಾತ ಎನ್ನುದುಪ್ಪರು ನನ್ನ ಸೆಟ್ಟಿಂಗ್ ಅವಡು ಒಂದು ಪಂಡದು
ಖಂಡಿತವಾಗ್ಲತ್ತು ಈ ಪರದೆ ದಾದ ಫ್ಲೆಕ್ಸ್ ಉಂಡವು ದೆತ್ತಿ ಕೂಡಲೇ ಸಂಪೂರ್ಣ ಏನಂಚಿನ ವೇದಿಕೆ ತಯಾರಾದುಂಡು ಕಲಾವಿದರು ತಯಾರಾದುಲ್ಲೇರು ಶಿವದೂತಗಳಿಗೆ 555ನೇ ಪ್ರಯೋಗ ನಮ್ಮ ಮಾತ ಕಾತೊಂದುಲ್ಲ ನಾ ದುಂಬು ಅತಿಥಿಲು ಒಂಜಿ 2 ನಿಮಿಷದ ಪಾತ್ಯರಡು ನೆತ್ತಾತು ಬಂಗದ ಬೇಲೆ ಕೂಡ ಒಂಜಿಜ್ಜಿ ಆಂಡ ಏನು ಪನೋಡೆ ಆಪುಂಡು ಈ ವೇದಿಕೆ ಪನೊಂದು ನನ್ನ ದುಂಬು ವೇದಿಕೆಡ್ ಒಂಜಿ ಪೋಸ್ಟರ್ ಲಾಂಚ್ ಆಯರುಂಡು ಆ ಪೋಸ್ಟರ್ ಲಾಂಚ್ ಗಾದ ತಂಡನಿಯನ್ನು ಎದುಕೊಂಡುಲ್ಲ ಗಬ್ಬರ್ ಸಿಂಗ್ ತುಳು ಸಿನಿಮಾದ ತಂಡ ದಯಮಲ್ತದ ವೇದಿಕೆಗೆ ಬರೋಡು ದಯಮಲ್ತದ ಗುರುವನ್ನೇ ಈ ಪೋಸ್ಟರ್ ರಿಲೀಸ್ ನಡಪಾದ ಕೊರಡು ಬಂದಕ್ಕೆ ನೋಡುವ ನಿರ್ಮಾಪಕರಾದ ಸತೀಶ್ ಬಾರ್ಕೋರು, ನಿರ್ದೇಶನ ಪ್ರದೀಪ್ ಬೈಕಾಡಿ, ಸಂಭಾಷಣೆ ಮಧು ಸುರತ್ಕಲ್, ಸಂಕಲನ ಪ್ರಜ್ವಲ್ ಸುವರ್ಣ, ಕ್ಯಾಮ್ರಾ ರವಿ ಸುವರ್ಣ, ಸಂಗೀತ ಡಾಲ್ವಿನ್ ಬೊಕ ಹಿನ್ನೆಲೆ ಸಂಗೀತ ಕಾರ್ತಿಕ್ ಮುಲ್ಕಿ ಬೊಕ ನೃತ್ಯ ಮಲ್ದಿರ ಅವಿನಾಶ್, ಪತ್ರಿಕಾ ಸಂಪರ್ಕ ಮಲ್ದಿರ ಗೌರವಾನ್ವಿತ ಜಗನ್ನಾಥ್ ಶೆಟ್ಟಿ ಬಾಳ, ಕಲಾವಿದರಾದ ನಾಯಕ ನಟೆ ಶರಣ್ ಶೆಟ್ಟಿ, ನಾಯಕಿ ವೆನ್ಸಿಟಾ, ಮಲ್ಲ ಕಲಾವಿದರ ವೇದಿಕೆಯ ಮಿನ್ಕೆರ ಉಪನಕಲ ಅತನ ಈ ಚಿತ್ರದ ಮಿನ್ಕೆರ ಉಪನಕಲ ನವೀನ್ ಡಿ ಪಡೀಲ್, ಅರವಿಂದ್ ಬೋಳಾರ್, ಭೋಜರಾಜ್ ವಾಮಂಜೂರ್, ಗಿರೀಶ್ ಶೆಟ್ಟಿ ಕಟೀಲ್, ಪ್ರಸನ್ನ ಶೆಟ್ಟಿ ಬೈಲೂರು, ಉಮೇಶ್ ಮಿಜಾರ್, ಅಥರ್ವ ಪ್ರಕಾಶ್, ಶಿಲ್ಪಾ ಶೆಟ್ಟಿ, ಉದಯ್ ಆಳ್ವಾ, ಅಮೀಶ್ ಆಳ್ವಾ, ಪ್ರದೀಪ್ ಆಳ್ವಾ ಬೊಕ ಕುಮಾರಿ ಆದ್ಯ ಉಡುಪಿ ಬಾರಿ ಮೋಕೆಡ್ ವೇದಿಕೆಡ್ ಮಾತ ಗಣ್ಯರ ಒಟ್ಟಾದಿ ಪೋಸ್ಟರ್ ಲಾಂಚ್ ಮಲ್ಪೆರ ಉಳ್ಳೇರು ಗಬ್ಬರ್ ಸಿಂಗ್ ಚಿತ್ರ ಬೊಳ್ಳಿ ಪರದೆ ಮಿತ್ತು ಬರಿಯರ ತಯಾರಾದುಂಡು ಸತೀಶ್ ಬಾರ್ಕೂರು ಮೇರ್ನ ನಿರ್ಮಾಣಡ್ ಪ್ರದೀಪ್ ಬೈಕಾಡಿ ಮೇರ ನಿರ್ದೇಶನಡ್ ಮಧು ಸುರತ್ಕಲ್ನ ಸಂಭಾಷಣೆಡ್ ಮುಖ್ಯ ಭೂಮಿಕೆಡ್ ನಾಯಕ ನಟಿಯಾದ ಶರಣ್ ಶೆಟ್ಟಿ, ನಾಯಕಿಯಾದ ವೆನ್ಸಿಟ ಜೋರಾಯನಂಚಿನ ತಾಟಿ ಬರಡ್ ಗಬ್ಬರ್ ಸಿಂಗ್ ವೇದಿಕೆಡ್ ಪೋಸ್ಟರ್ ರಿಲೀಸ್ ಮಂತಿನ ಮಾತಿರಗ್ಲ ಮೋಕೆದ ಮೇಲೆ ಚಿತ್ರಗೆ ಆ ಕಲಾ ಮಾತೆ ಶಾರದಿನ ಬೊಕ ಕಲಾಭಿಮಾನಿಲನ ಆಶೀರ್ವಾದ ಸಂಪೂರ್ಣವಾದ ಪಡು ಪನ್ಪಿನ ನಮ್ಮ ಆಸೆ ಕಾಲಗಂಟೆಡ್ ನಾಟಕ ಪ್ರದರ್ಶನ ಆವೋಡು ಪನ್ಪಿನವು ನಮ್ಮ ಆಸೆ ಆಯ್ನ ಹೇಳಿದವರ ನನ್ನ ಮಿತ್ತ ಚಾವಡಿಪು ನಂಚಿನ ಗಣ್ಯರು 2 ನಿಮಿಷದ ಪಾತ್ರದ ಮದಿಪು ನಮ್ಮೆದುರು ದೀಪೇರು ಗಬ್ಬರ್ ಸಿಂಗ್ ಚಿತ್ರತಂಡದಕ್ಲಿಗೆ ಕೊಡೋರ ಮೋಕೆದ ಸೊಲ್ಮೇಲೆ ತುಳುನಾಡದಕ್ಲನ ಪಾತೆರ ಅಂದು ಪನ್ನಗ ಅವು ಕೊಡಕ್ಕೆನ ಅಂದು ಬಂದು ಪನ್ಪೇರು ದಾಯಿಗಂದು ಪನ್ನಗ ಪೊರ್ಲ ಪಾತೆರದ ಸರದಾರರಿ ನೀ ವಿಶ್ವಮಟ್ಟದ ಓಡೆ ಪೋಂಡಲ್ಲ ತುಳುನಾಡದ ತುಳುವೇರಂದು ಬಂದು ಬೆರಿಬಟ್ಟದವರಿಗೆ ಪೆರ್ಮೇಡ ಪನೋಲಿ ಅಂಚಿನ ತುಳುವ ಮನ್ನಡಿತ್ತಿನಂಚಿನ ಒರ್ತಿ ಸಾಧಕಿ ಇನಿ ರಾಜ್ಯದ ಬರಿಮಲ್ಲ ಚಾನಲ್ ಏನಂಚಿನ ಜೀ ಕನ್ನಡದ ಪೆರ್ಮೆದ ನಿರೂಪಕಿಯಾದ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರ ಮಟ್ಟದ ಪುದರ್ನ ಪಡೆದೊಂದು ನಾಯಕಿ ನಟಿಯಾದ ನಿರೂಪಕಿಯಾದ ಬೇತೆ ಬೇತೆ ಕಾರ್ಯಕ್ರಮಲೆಟ್ ಮಲ್ಲ ಮಟ್ಟದ ಇನಿ ನಮ್ಮ ವಿಶ್ವತೂಪುನಂಚಿನ ವರ್ತಿ ನಿರೂಪಕಿ ಎಂದು ವಾಣಗ ಪೆರ್ಮೆದ ಅನುಶ್ರೀ ಎಕಡೆ ವಿನಯ್ ಗುರುಜಿ ಪಂಡೇರ್ ಅರ್ ಗುರುಪುರದ ಫ್ರೆಂಡ್ ಎಂದು ಬಂದು ಪಂಡೇರ್ ಬಹುಶಃ ಮಸ್ತ್ ಜನಕ ವರ್ತಾಯಿಜಿ ಗುರುಪುರದ ಸತ್ಯ ದೇವತೆನ ಮಹಾನ್ ಭಕ್ತಿ ದಿಮೇರ್ ಅರ್ನ ಜೀವನದ ಉನ್ನತ ಮಟ್ಟಗಳು ಅಡೆ ಪೋಪೇರು ಜೀವನದ ಭಂಗ ಬಣ್ಣಗಳು ಅಡೆ ಪೋತೇರು ಎಲ್ಲೆಲ್ಲ ಬಹುಶಃ ಅಡೆಗೆ ಪೋಯರ ಉಲ್ಲೇರು ಅಂಚದು ಪುನಗ ಅನುಶ್ರೀ ಮೇರ್ನ ಪಾತೆರಗೆ ಎದುಕೊಂಡೇರ ದುಂಬು ಅರ್ನ ಪಾತೆರ ಮುತ್ತು ಬರಿಯರ ತಯಾರದುಂಡು ತಾಟಿದ ಮುತ್ತು ಜೋರಾದ ಬತ್ತು ಎದುಕೊಂಡ್ಗ ಅನುಶ್ರೀ ವೇದಿಕೆ ಮಿತ್ತು ಮಾತೆರೆಗ್ಲ ನಮಸ್ಕಾರ ಇನಿ ಯಾನು ಮೂಲ್ ಗೆಸ್ಟ್ ಆದ ಲಕದಾಲ ಬೈಜಿ ಯಾನು ಶಿವದೂತ ಗುಳಿಗ ನಾಟಕದ ಭಯಂಕರ ಮಲ್ಲ ಫ್ಯಾನ್ ಒಂದು ಸೊ ಇನಿ ವಿಜಯ್ ಸರ್ಗೆ ಫಸ್ಟ್ ಆಫ್ ಆಲ್ ಕಂಗ್ರ್ಯಾಚುಲೇಷನ್ಸ್ 555ನೇ ಶೋ ಸಕ್ಸಸ್ಫುಲಿ ಅವಲ ಖಾಲಿ ಒಂಜಿ ಅವು ನಂಬರ್ ಪನ್ಪುನ ಅಂಚಿತ್ತಿನ ಅತ್ತಂದೆ ಪ್ರತಿಯೊಂಜಿ ಶೋಲ ಒಂಜಿ ಸೂಪರ್ ಹಿಟ್ ಶೋ ಆತಂಡು ಸೊ ಯಾನೊಂದೇನು ಬ್ಯಾಂಗ್ಳೂರ್ಡು ತೂದಿತ್ತೆ ಮಾತಾ ಕಲಾವಿದರ್ನ ಮಲ್ಲ ಅಭಿಮಾನಿ ಯಾನು ಬೊಕ ಅಪ್ಪಾಗ ಗುರುಗಳು ಪನೊಂದಿತ್ತೇರು ನಮ್ಮ ನೆಲದ ಸಂಸ್ಕೃತಿನ ನಮ್ಮ ಏಪಲ ದುಂಬಕ ನೋಡೊಂದು ಆ ವಿಷಯಡು ಕುಡ್ಲ ಏಪಲ ನಂಬರ್ 1 ನಮ್ಮ ನೆಲದ ಸಂಸ್ಕೃತಿನ ಏಪಲ ಎದುರು ಕಂಡ್ರೆ ದುಂಬ ಕಂಡ್ರೆ ಕುಡ್ಲದ ಕುಲ್ ಏಪಲ ಪ್ರೋತ್ಸಾಹ ಕೊರ್ಪೇರು ಅವು ರಿಷಬ್ ಶೆಟ್ರನ ಕಾಂತಾರ ಅವಾರ್ಡ್, ರಕ್ಷಿತ್ ಶೆಟ್ಟರ್ನ ಪಿಲಿಯೇಸ ಅವಾರ್ಡ್, ಇಜ ರಾಜ್ ಬಿ ಶೆಟ್ರನ ಮಂಗಲ್ದೇವಿದ ಎದುರು 6 ಪಾಡ್ದಿನ ನಲಿಕೆ ಅವಾರ್ಡ್. ಸೊ ನಮ್ಮ ಮಾತ ಕಲಾವಿದರು ಸೇರ್ದು ಒಂಜಿ ತುಳುನಾಡ್ದು ಒಂಜಿ ಸಂಸ್ಕೃತಿನ ಏಪಲ ಎದುರ್ಕೊಂಡೊಂದುಲ್ಲೇರು ಎಂಕಿನಿ ಮಸ್ತ್ ಖುಷಿಯ ಒಂದು ಉಪ್ಪುನ ಒಂಜಿ ವಿಷಯದಾದ ಪಂಡ ಈ ವೇದಿಕೆಡು ಯಾನ್ ಗುರುಕಿರಣ್ ಸರ್ನ ಬರಿಟು ಕುಲ್ದೆ ಎಂಕ್ ಅವೇ ಮಲ್ಲ ವಿಷಯದಾಪಂಡ ಎಂಕ್ ವೇದಿಕೆ ಮಲ್ಲ ವೇದಿಕೆಡು ಒಂಜಿ ಪಾತೆರ್ರೆ ಒಂಜಿ ಅವಕಾಶ ಕಲ್ಪಿಸಾದು ಕೊರ್ತಿನೇ ನಮ್ಮ ಮೋಕೆದ ಗುರುಕಿರಣ್ ಸರ್.
ಸೊ ಆರೆಗ್ ಫಸ್ಟ್ ಆಫ್ ಆಲ್ ಯಾನ್ ಲೈಫ್ ಲಾಂಗ್ ಥ್ಯಾಂಕ್ಫುಲ್ ಉಲ್ಲ ಇನಿ ಕೊಡೋರೆ ಯಾನ್ ಆರೆಗ್ ಥ್ಯಾಂಕ್ ಯು ಪನ್ನೋದಿಲ್ಲ. ಥ್ಯಾಂಕ್ ಯು ಗುರುಜಿ. ಆ್ಯಂಡ್ ವಿಜಯ್ ಸರ್ ಮಸ್ತ್ ಮಸ್ತ್ ಎಡ್ಡೆ ಆವಡು 555 5,000 ಒಂಜಿ ಶೋಗ್ಲ ಆವಡು ನಮಕ್ ರಕ್ಷಿತ್ ಶೆಟ್ರ್ ಕಾತೊಂದಿತ್ತೇರು ಪಾತೆರೋಡು ಬಂದು. ಸೊ ಅರ್ನ ಪರವಾದ್ಲ ಯಾರು ಮಾತೆರೆಗ್ಲ ಕಂಗ್ರ್ಯಾಚುಲೇಷನ್ಸ್ ಪನ್ಪೆ. ಎಂಕುಲ್ ನಾಟಕ ತೂವರೆ ಈ ನಿಕ್ಲೆ ಕಾತೊಂದುಲ್ಲ ರಾತೆ ಎಂಕುಲ್ಲ ಕಾತೊಂದುಲ್ಲ. ಸೊ ನಾಟಕ ತೂಕ ಪಾತೆರೊಂತೆ ಕಮ್ಮಿ ದಿಕ್ಕ ನಿಕ್ಲೆನ ಪ್ರೀತಿ ಆಶೀರ್ವಾದ ಏಪಲ ಇಂಚಿನ ಪೊಡು. ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಪೊರ್ಲು ಉಪ್ಪಡದಾತೆ ಕೊಡಕ್ಕೆನದ ಪಾತೆರ ಒಂತೆ ಅಂಡಲ ಬಾರಿ ನಾಟುಂಡು ಮಾತೆರಗ್ಲ ಸೊಲ್ಮೇಲೆ ಅನುಶ್ರೀ ಮನೊಂದು ದುಂಬು ನಮ್ಮೊಟ್ಟಿಗೆ ಉಪ್ಪುನಾರ ಗೌರವಾನ್ವಿತ ಬಿ ನಾಗರಾಜ ಶೆಟ್ರ್ ಆಡಳಿತ ಪಾಲುದಾರರು ಶ್ರೀ ಗಣೇಶ್ ಶಿಪ್ಪಿಂಗ್ ಏಜೆನ್ಸೀಸ್ ಅರ್ನ ಶುಭಾಶಯದ ನುಡಿ ಏತು ಪೊರ್ಲುಡು ಬರ್ಪುಂಡು ಒಂದು ಪಂದ ತೂಕ ನಾಗರಾಜ್ ಶೆಟ್ರೆ. ಮಿತ್ತ ಚಾವಡಿಡಿತಿನ ಸಭಾಧ್ಯಕ್ಷರೇ, ಪೂರ ಗಣ್ಯ ವ್ಯಕ್ತಿಲೆ, ಕಲಾಭಿಮಾನಿಲೆ, ಕಲಾ ಪೋಷಕರೇ, ಮಾಧ್ಯಮದ ಮಿತ್ರರೇ, ಯಾನು 2 ನಿಮಿಷ ಪಾತೆರು ವೈದ್ಯಚ್ಚ ಪಾತೆರೆ ಇಚ್ಛೆ ಪಡುತ್ತಿದ್ದೆ ಬನ್ನಗ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲಿ ನನ್ನ ಸಂಬಂಧಿ ಆರ ಜೀವನಡು ತನ್ನ ಸರ್ವಸ್ವನ ತ್ಯಾಗ ಮಲ್ತದು ಈ ತುಳು ಅಪ್ಪನ ಚಾಕಿನ ಮಲ್ಪಡು ಯಾನು ತುಳುನಾಡು ಪುಡುದೆ ಆ ಪರಶುರಾಮನ ಸೃಷ್ಟಿದ ತುಳುನಾಡು ಪುಡುದು ತುಳು ಅಪ್ಪನ ಚಾಕಿರಿಯನ್ನು ಕೊನೆ ತನಕ ಮಲ್ಪೆ ಬಂದು ಸರ್ವಸ್ವನ ತ್ಯಾಗ ಮಲ್ತದು ಅನೇಕ ಕಷ್ಟ ನಷ್ಟವನ್ನು ಅನುಭವಿಸದು ಇನ್ನು ಈ ಮಟ್ಟಿಗೆ ಬೈದೇರು ಬಂದಾಗ ಆ ಒಂಜಿ ದೇವರನ ಅನುಗ್ರಹರೇ ಪೂರ್ತಿ ಉಂಡು ಆ ಪರಶುರಾಮನ ತುಳು ಅಪ್ಪನ ಸರಸ್ವತಿನ ಪೂರ್ಣ ಅನುಗ್ರಹ ಉಂಡು ಬರಬೇಕಂದು ಒಂಜಿ ಸಾಕ್ಷಿ ಬಂದುಲೆ. ಇನಿ ಸುರುರ್ದು ಕಡೆಮೊಟ್ಟ ವಿಜಯಕುಮಾರ್ ಶೆಟ್ಟಿ ಕೊಡಿಯಾಲ್ ಬೈಲ ಅರ್ನ ಮೆಗ್ಗಿಯಪ್ಪು ಅರ್ನ ಫ್ಯಾಮಿಲಿ ಬಡಿದಿ ಜೋಗುಲಪ್ಪು ಭಾಳಷ್ಟು ಕಷ್ಟಪಡ್ತೇರು ಅಂಡ್ ಅರ್ನ ಈ ಮಟ್ಟಿಗೆ ಏರೋಡ ಅಂಡ ಸಾವಿರಾರು ಕಲಾವಿದರೊಟ್ಟಿಗೆ ಬೆಂತೇರು ರಾತ್ರಿ ಬಗೆಯಲ್ಲಿ ಬೆಂತೇರು ಅಕ್ಲೆಗೆ ಹೆಚ್ಚಿನಾಗಲಿ ಇನ್ನು ಸನ್ಮಾನ ಮಲ್ತ ಇನ್ನು ಕೆಲವರಿಗೆ ಇಜ್ಜೇರು ಬೇತೆ ಬೇತೆ ತಂಡೋಡ್ಬೋದು ಪರ ಯಾವು ಅಥವಾ ಕೆಲವರು ಜೆತ್ತಿನ ಆಸೆಗೆಡುಪಲ್ಲ ಯಾವು ಅಂಚೆ ಅದು ಪನಗ ಅಕ್ಲೆ ಮಾತ್ರೆಗಳ ಯಾನು ಸೊಲ್ಮೆಲೆ ಸಂದಾವೆ ದ ಬನ್ನಗ ಅರೆ ಅಕ್ಲೇರ್ನ ಆ ರಾತ್ರಿ ಬಗೆಲಿ ಬೆಂದದು ಇನಿ ವಿಜಯಕುಮಾರ್ ಶೆಟ್ರು ಈ ಲೆವೆಲ್ಗೆ ಬೈದೇರು ಬಂಡೆ ಸಂತೋಷ ಪಡೋದಲ್ಲೇ ಬಂದುಲೆ. ಅದಕ್ಕೋಸ್ಕರ ಎನ್ನ ಕುಡುಂಜಿ ಭಾಳ ಕಳಕಳಿದ ಪ್ರಾರ್ಥನೆ ನನವನ್ನಾಗ ಯಾನು ಕರಿ ನಾನು ಅಲ್ಪ 5 ವರ್ಷಡು ಕಲೆಗೆ ಆ ಹೆಚ್ಚಿನ ಪ್ರೋತ್ಸಾಹ ಕೊಡೋದಿಲ್ಲ. ಕರ್ನಾಟಕದ ಮಾಜಿ ಮಂತ್ರಿ ಆದೈತೆ ಅವು ಬೋರ್ಚಿ ಇತ್ತೆ ಆಂಡ ಇನ್ನು ವಿಶೇಷವಾದ ಬನ್ನಗ ಯಾನೊಂಜಿ 2 ತುಳು ಸಿನಿಮಾ ದೇಪುನೊಂಜಿ ಭಾಗ್ಯ ಇಂಕ ತೆಗೆದಿತ್ತನು ಕಡಲ ಮಗೆಲ್ಲ ಬೊಕ್ಕೊಂಜಿ ಮಾರಿ ಬಲೆಗೆ ಒಂಜಿ ಪ್ರೋತ್ಸಾಹ ಕೊಡ್ದಿತ್ತೆ ಆಂಡ ಇನಿತ ವ್ಯವಸ್ಥೆಡು ಅನೇಕ ಕಲಾಭಿಮಾನಿಗಳ ನಮ್ಮ ತೋನುಲ್ಲ ಶ್ರೀಮಂತರ ಅನ್ನಗಲು ಶ್ರೀಮಂತ ಆತೇರು ಸಂತೋಷ ದೇವರನ್ನ ಲಕ್ಷ್ಮಿ ಒಲಿದೇರಾಗ್ಲಿ ಅಂಡ ಕಷ್ಟ ಹೊಡಿತಿನ ಕಲಾವಿದರು ಭಾರಿ ಕಷ್ಟ ಹೊಡಲೇರು ಅಕ್ಲೆಲ್ಲ ಸಹಕಾರ ಮಾಡ್ತದೆ ಅಕ್ಲೇನ ಹೆಂಚಾಗ್ಲ ಕೊನೆದ ಆ ಜೀವನ ಎತ್ತು ಕಷ್ಟ ಹೊಡೋಣ ಬಂದ ವಿಚಾರದ ಬಗ್ಗೆ ನಮ್ಮ ಸ್ವಲ್ಪ ಹೆಚ್ಚಿನ ಒಂಜಿ ಕೊರ್ದು ದುಂಬುದ ದಿನೊಟ್ಟು ಅಕ್ಲೆಲ್ಲ ಒಂಜಿ ನಿರಂತರ ಆ ಕಲಾ ಸೇವೆ ಮಲ್ತದು ಆ ಕಲಾಭಿಮಾನಿನ ಒಂಜಿ ಆಶೀರ್ವಾದೋಡಕ್ಲಿ ಆ ಕಷ್ಟ ಹೊಡಿತಿನಾಗ್ಲೇನು ಎಂಚ ನಂಗೆ ಸಹಕಾರ ಮಲ್ಪೊಲಿ ಬಂದ್ಬಿಟ್ಟು ವಿಚಾರ ಕೂಡ ನಾನು ವಿಜಯಕುಮಾರ್ ಕೊಡಿಯಾಲ್ ಬೈಲಿ ಬಂದರೆ ಇಚ್ಛೆ ಪಡೋದಿಲ್ಲ ನಮ್ಮ ಮಾತೆಲ್ಲ ಸೇರಿದು ಅಂಚಿನ ಬಂಧುಲೆಗಳ ಸಹಕಾರಕ್ಕೆ ಬಂದು ಕೆಲಸ ಮಲ್ಪುಗ ನಾನು 555 ಇತ್ತೇನೆ ಅಣ್ಣನಗ್ಲೆ ಬಂದರೆ ಇಚ್ಛೆ ಪಡೋದಿಲ್ಲ ಆಜಿನತ್ತನೇ ಶೋಲ ಫಿಕ್ಸ್ ಆತಂಡು ಆಜಿನತ್ತ ಶೋಲ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಫಿಕ್ಸ್ ಆತಂಡು ಅಂಚೆ ಅದೊಂದು ಒಂಜಿ ಸಾರೆ ಕಡಪೆರದಾಲ ಹೆಚ್ಚ ದಿನ ಅಜ್ಜಿ ಆಡ ವ್ಯವಸ್ಥಿತವಾದ ಈ ಒಂಜಿ ಮಾತೆ ನನಗೆ ಆಶೀರ್ವಾದಡು ವಿಜಯಕುಮಾರ್ ಶೆಟ್ಟಿ ಅಂಚೆ ನಾನು ಮೆಗ್ಗಿಯಾಗ ಅಂಚೆ ನಾನು ಕುಟುಂಬದಕ್ಲೆಗೆ ಅಂಚೆ ನಾನು ಒಟ್ಟಿಗಿತ್ತಿನ ಕೋಕಿಲೊಪ್ಪು ಅತ್ತನ ಬೇತೆ ಬೇತೆ ನಟೆರೂಪು ನಟಿಯರೂಪು ಅಕ್ಲೆ ಮಾತೆರಿಗಳ ದೇವರನ ಅನುಗ್ರಹ ಪಡು ಆ ಶಿವದೀತ ಗುಳಿಗನ ತ್ರಿಶೂಲಧಾರಿ ಗುಳಿಗನ ಪೂರ್ಣ ಅನುಗ್ರಹ ಇತ್ತದು ತುಳು ಅಪ್ಪನ ಸೇವೆ ನಿರಂತರವಾದ ಮಲ್ತದು ಅಕ್ಲೆ ಮಾತೆರಿಗಳ ದೇವರ ಅಷ್ಟೈಶ್ವರ್ಯ ಕೊರ್ದು ಸುಖ ಶಾಂತಿ ನೆಮ್ಮದಿ ಕೊರಡು ಬಂದು ನಟೊಂದು 2 ಪಾತ್ರೆ ಮುಗಿಪೆ. ಜೈ ಶ್ರೀರಾಮ್. ಸೊಲ್ಮೇಲೆ ಗೌರವಾನ್ವಿತ ನಾಗರಾಜ್ ಶೆಟ್ರಿಗೆ ನಾನು ದುಂಬುದ ಪಾತ್ರೆಗೆ ಅದು ವೇದಿಕೆ ಎದುಕೊಂಡುಲೆ ಮುಂಬೈದ ಉದ್ಯಮಿలో ఒక ನಾಟಕಕ್ಕೆ ಬಾರಿ ಮಲ್ಲ ಸಹಕಾರನ ಕೊರ್ನಂಚಿನ ಕುಮಾರ್ ಎನ್ ಬಂಗೇರ್ನ ಶುಭಾಶಯದ ನುಡಿ ಮೌನಡೆ ಬಾರಿ ಮೋಕೆಡೆ ಶುಭಾಶಯನ ಆರ ಕುಲ್ದಿನ ಅಲ್ಪರ್ದೆ ಕೊಡ್ತಾರೆ ಸೊಲ್ಮೇಲೆ ನಾನು ದುಂಬು ವೇದಿಕೆ ಡುಪ್ಪುನಂಚಿನ ಒರೆಯ ವಾಗ್ಮಿ ಬೊಕ ಖ್ಯಾತ ನಟೆ ನಿರ್ದೇಶಕಿ ಗೌರವಾನ್ವಿತ ಕಾಸರಗೋಡು ಚಿನ್ನೇರನ ಮೊಟ್ಟುಗುಳ್ಳೇರು ತಾಟಿದ ಮಾನಾದೊಟ್ಟಿಗೆ ಬಾರಿ ಮೋಕೆಡೆ ಕಾಸರಗೋಡು ಚಿನ್ನೇರನ ಎದುಕೊಂಡುಲೆ ಇತ್ತೆ ಅರ್ನ ಪಾತ್ರದ ಚಿಹ್ನೆ ನಮ್ಮೆದುರು ಬರೆಯರುಂಡು. ಎಲ್ರಿಗೂ ನಮಸ್ಕಾರ. ಅವ್ರ ಕಣ್ಣನ್ನು ನೋಡಿದರೆ ಮಾತಾಡೋದು ಬೇಡ ಅಂತ ಕಾಣ್ತದೆ. 2 ನಿಮಿಷ ಅಂತ ಹೇಳ್ಬಿಟ್ಟಿದ್ದಾರೆ ಅಲ್ಲಿ ಬಂದು. ಸ್ನೇಹಿತರೆ, ವಿಜಯಕುಮಾರ್ ಕೊಡಿಯಾಲ್ ಮತ್ತು ನಾನು ಇಬ್ಬರೂ ಕೂಡ ಗಣಪತಿ ಜೂನಿಯರ್ ಕಾಲೇಜಿನ ಹಳೆಯ ವಿದ್ಯಾರ್ಥಿಗಳು. ಅವರು PUC ಮಾಡಿದ್ದಲ್ಲೇ
ನಾನು ಮಾಡಿದ್ದು ಅಲ್ಲೇ, ನಾನು ಹೀಗೆ ಅವರು ಹಾಗೆ. ಆ ಕಾಲೇಜಿನ ವೈಶಿಷ್ಟ್ಯ ಏನು ಅಂದರೆ, ಯಾವ ಕಾಲೇಜಿನಲ್ಲಿ ಸೀಟ್ ಸಿಗದಿದ್ದರೆ ಆ ಕಾಲೇಜಿನಲ್ಲಿ ಸಿಗ್ತಿತ್ತು. ನನಗೆ ಕಾಸರಗೋಡಿನಲ್ಲಿ ಸಿಗಲಿಲ್ಲ, ಹಾಗೆ ಮಂಗಳೂರಿಗೆ ಬಂದೆ. ಅವರು ಇಲ್ಲಿಗೆ ಬಂದರು, ನಾಟಕದವರಾದರು, ನಾನು ಕೂಡ ನಾಟಕದವನಾದೆ. ಅವರಿಗೂ 35%, ನನಗೂ 35%. ಇದು ಹೆದರಿಸ್ಲಿಕ್ಕೆ ನಿಂತದಲ್ಲ. ಆದ ಕಾರಣ ಅಕಸ್ಮಾತ್ ಅವರೆಲ್ಲಿಯಾದರೂ ಒಳ್ಳೆ ವಿದ್ಯಾವಂತರಾಗಿ ದೊಡ್ಡದಾಗಿ ಡಾಕ್ಟರ್ ಆಗಿದ್ದರೆ ಇದೆಲ್ಲ ಮಾಡಲಿಕ್ಕೆ ಸಾಧ್ಯ ಆಗಿರಲಿಲ್ಲ. ನನಗೂ ಕೂಡ ಅಕಸ್ಮಾತ್ ಏನಾದರೂ ವಿದ್ಯೆ ಜಾಸ್ತಿ ಹತ್ತುತ್ತಿದ್ದರೆ ನಾನು ಎಂಜಿನಿಯರೂ ಆಗ್ತಿರಲಿಲ್ಲ. ಹಾಗೆ ನಾವು ಕಲಾವಿದರಾಗಿ ಬಾಳಿದ್ರಿಂದಲೇ ಇವತ್ತು ಇಷ್ಟು ಜನರ ಪ್ರೀತಿ ವಿಶ್ವಾಸ ಪಡೀಲಿಕ್ಕೆ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲಿಗೆ ಆಯಿತು. ಅದರ ಅರ್ಥ ಅವನೊಟ್ಟಿಗೆ ದೇವರಿದ್ದಾನೆ ಅಂತ. ಶಬರಿಮಲೆ ಹತ್ತಲಿಕ್ಕೆ 2 ಸ್ಟೆಪ್, ಅಂದರೆ ಒಂದು ಹಿಂದಿನ ದಾರಿಯಲ್ಲಿ ಹೋಗುವಂಥದ್ದು, ಒಂದು ವೃತ ಮಾಡಿ 18 ಸ್ಟೆಪ್ಗಳನ್ನು ಇಟ್ಕೊಂಡು ಹೋಗುವಂಥದ್ದು. ನಿಮಗೆ ದೇವರ ಪ್ರೀತಿ ಸಿಗಬೇಕು, ಆಶೀರ್ವಾದ ಸಿಗಬೇಕು ಅಂತಂದರೆ ವೃತಾದಾರಿಯಾಗಿ 18 ಮೆಟ್ಟಲುಗಳನ್ನು ಹತ್ತಿ ಹೋಗಬೇಕು ಅಂತ ಶಾಸ್ತ್ರ ಹೇಳ್ತದೆ. ವಿಜಯಕುಮಾರ್ ಕೊಡಿಯಾಲ್ ಬೈಲು ಇಷ್ಟು ದಿನಗಳ ಕಾಲ ಇದೆಲ್ಲ ಮಾಡಿದ ವೃತ ಇದೆಯಲ್ಲ, ಅದರ ಫಲ ಇವತ್ತು ಸಿಗ್ತಾ ಇದೆ. 555 ಶೋ ನಾಟಕ ಕ್ಷೇತ್ರದಲ್ಲಿ ಮಾಡೋದಂದರೆ ಸಣ್ಣ ಸಾಧನೆ ಅಲ್ರಿ. ಅದು ಇಂತಿಂಥ ದೈತ್ಯ ಪ್ರತಿಭೆಗಳನ್ನೆಲ್ಲ ಇಟ್ಟುಕೊಂಡು ಒಂದು ನಾಟಕ ಮಾಡೋದಿದೆಯಲ್ಲ. 2 ತಂಡ ಯಾಕೆ ಮಾಡಲಿಲ್ಲ ಹೇಳುವಾಗ, 1ನೇ ತಂಡಕ್ಕೆ 15 ಪ್ಯಾಕೆಟ್ ಸಿಗರೇಟ್ ಮುಗಿದಿದೆ. ಏನಾಗ್ಬೋದು ಲೆಕ್ಕ ಹಾಕಿ ನೀವು. ನಾನು ನೋಡಿದ್ದೇನೆ ರೀ ಅವ್ರನ್ನ. ಒಂದು ಕಾಲದಲ್ಲಿ 5,000 ರೂಪಾಯಿಗೆ ಗತಿ ಇಲ್ಲದಂಥ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಇವತ್ತು ಕೈಯಲ್ಲಿ ಫೋನ್ ಹಿಡಿದ್ರೆ 1 ಕೋಟಿ ಅಲ್ಲ, ಸಿನಿಮಾ ಮಾಡುವಂಥ ಪ್ರೊಡ್ಯೂಸರ್ಗಳು ಅವ್ರ ಮನೆ ಬಾಗಿಲಿಗೆ ಬರ್ತಾರಂದರೆ ಅವರು ಬೆಳೆದ ಪರಿ ನೋಡ್ಕೊಳ್ಳಿ ನೀವು. ನಾನು ನೋಡಿದ್ದೇನೆ ಅವರ ಕಷ್ಟ ಕಾಲದ ದಿನಗಳನ್ನು ನಾನು ನೋಡಿದ್ದೇನೆ. ಈಗ ಅವರು ನಿಂತರೆ ಫೋನ್ ಎತ್ತಿ ಅವರು ಮಾತನಾಡುವ ಆ ಒಂದು ಟಿವಿಯನ್ನು ನೋಡಿದ್ದೇನೆ. ಬದುಕು ಹಾಗೆ ಎಲ್ಲವನ್ನೂ ಕಲಿಸ್ತದೆ. ಬಡತನ ಕಲಿಸ್ತದ್ರಿ, ಶ್ರೀಮಂತಿಕೆ ಕಲಿಸೋದಿಲ್ಲ. ಹಸಿವು ಮನುಷ್ಯನಿಗೆ ಬೆಳೀಲಿಕ್ಕೆ ಕಲಿತದೆ. ಅದೇ ವಿಜಯಕುಮಾರ್ ಕೊಡಿಯಾಲ್ ಬೈ ಇವತ್ತಾಗಿದ್ದಾರೆ. ಒಂದು ಟೈಮ್ನಲ್ಲಿ ಅವರಿಗೆ ಸಿಟ್ಟಿತ್ತು. ಪ್ರಕಾಶ್ ಪಾಂಡೇಶ್ವರ್ ಮಾತಾಡುವಾಗ ನಾನೊಂದು ಮಾತು ಹೇಳಿದ್ದೆ, ಶತ್ರುತ್ವ ಅಲ್ಲ ರೀ, ಅದು ಅಭಿಪ್ರಾಯ ವ್ಯತ್ಯಾಸಗಳು. ನಾವು ಎಂಥ ಬೋಳೆ ಸ್ವಭಾವದ ಕಲಾವಿದರಿದ್ದೇವೆ ಅಂತ ಹೇಳಿದರೆ ಇಲ್ಲಿ ಶತ್ರುತ್ವ ಯಾವುದು, ಅಭಿಪ್ರಾಯ ವ್ಯತ್ಯಾಸ ಯಾವುದು ಅಂತ ಅರ್ಥ ಮಾಡಿಕೊಳ್ಳೋಂಥ ಪರಿಸ್ಥಿತಿಯಲ್ಲಿ ನಾವಿದ್ದೇವೆ. ಆದ ಕಾರಣ ಅವರ ಒಳ್ಳೆಯ ಮನಸ್ಸಿದೆಯಲ್ಲ ವಿಜಯಕುಮಾರ್ ಕೊಡಿಯಾಲ್, ಒಂದು ಸಲಕ್ಕೆ ಪಟ್ ಅಂತ ಹೇಳಿಬಿಡ್ತಾರಷ್ಟೇ. ಆ ನಂತರ ಅವರು ಹಾಗೆ ಮೊದಲನ ಹಾಗೆ, ಇಲ್ಲದಿದ್ದರೆ ಅವರ ಹೆಂಡತಿ ಅವರೊಟ್ಟಿಗೆ ಇಷ್ಟು ವರ್ಷ ಜೀವನ ಮಾಡಲಿಕ್ಕೆ ಆಗ್ತದೇನ್ರಿ? ಇಂಪಾಸಿಬಲ್. ಅಂಥದ್ರಲ್ಲಿ ನಾವು ಸುರುವಿಗೆ ತಾಟಿ ಹೊಡಿಬೇಕಾದದ್ದು ಅವರ ಧರ್ಮಪತ್ನಿಗೆ ಅನ್ನೋದನ್ನು ನಾವು ಮರಿಬಾರ್ದು. ಒಂದು ಕಲಾವಿದನ ಪೂರ್ಣತ್ವ ಇರುವುದು ಇಷ್ಟರವರೆಗೆ ಅವನ ಹೆಂಡತಿ ಅವನೊಟ್ಟಿಗೆ ಇದ್ದಾರೆ ಅನ್ನೋದನ್ನು ನೋಡಿಕೊಂಡು, ಇಲ್ಲದಿದ್ದರೆ ಇಷ್ಟೊತ್ತಿಗೆ ಹೀಗೆ. ಇನ್ನೊಂದು ವಿಷಯ ಹೇಳಲೇಬೇಕಾದ್ದು, ಅವರ ಸಹೋದರ, ಅವರ ರಾಜ. ಏನ್ರಿ ಆ ರಾಜ, ಒಂದ್ಸಲ 1-2 ಸ್ಟೆಪ್ ಮೇಲೆ ಬಂದುಬಿಡ್ರಿ ಆ ಜನರು. ಇವನ್ರಿ ಆ ದೈತ್ಯ ಪ್ರತಿಭೆ ಶಕ್ತಿ ಅವನ ಹಿಂದೆ ಇರುವಂಥದ್ದು. ಒರಿಜಿನಲ್ ಸ್ವಭಾವ ಇದೆಲ್ಲ ಕಚ್ಚಬಾರ್ದು, ಬಟ್ ಬುಸುಗುಡ್ತಾ ಇರಬೇಕು ನೀನು. ಅದಿಲ್ದಿದ್ರೆ ನಿನಗೆ ಅಸ್ತಿತ್ವವೇ ಇಲ್ಲ ಅಂತ. ಆದ ಕಾರಣ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಆಗಾಗ ಬುಸುಗುಡ್ತಾ ಇರಿ, ಅದೇ ಮಜಾ ಇರೋದು. ನಮಸ್ಕಾರ. ತಮ್ಮ ಅಂತರಾಳದ ಮಾತಿಗೆ ಮನದಾಳದ ವಂದನೆಗಳನ್ನು ನಾವು ಅರ್ಪಿಸ್ತಾ ಇದ್ದೇವೆ. ಮಾಸ್ಟರ್ ಫ್ಲವರ್ನ ಓನರ್ ಆದಂತಹ ಫಕೀರಪ್ಪ ಇವರು ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಇವರಿಗೆ ಗೌರವದ ಮಾಲಾರ್ಪಣೆಯನ್ನು ಮಾಡಲಿದ್ದಾರೆ. ದಯವಿಟ್ಟು ಫಕೀರಪ್ಪ ಇವರು ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ದಂಪತಿಗಳು ದಯವಿಟ್ಟು ವೇದಿಕೆ. ಫಕೀರಪ್ಪರು ಬಹುಶಃ 5 ದಶಕ ಕಾಲ ಈ ಪೂತ ಕ್ಷೇತ್ರದ ಮೆಂಕಿನಂಚಿನ ಸಾಧಕಿಯರ್ ಅರಿಗೆ ದಕ್ಷಿಣ ಕನ್ನಡ ಫ್ಲವರ್ ಅಸೋಸಿಯೇಷನ್ ಯೂನಿಯನ್ ಬಾರಿ ಮಲ್ಲ ಸನ್ಮಾನ ಆತಂಡೆ ಪೊರ್ಲುದ ಪುರ್ಪದ ಮಾಲೆನೆ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಬೊಕ್ಕ ರೂಪಕ್ಕಾಗ ಮೋಕೆಡು ಕೊರೊಂದುಲ್ಲೇರು ಮಾಸ್ಟರ್ ಫ್ಲವರ್ಸ್ ದ ಗುರುಕಾರರು ಫಕೀರಪ್ಪ ಮೇರೆಗೆ ಸೊಲ್ ಮೇಲೆ ದುಂಬು ವೇದಿಕೆಗೆ ಚೇತಕ್ ಪೂಜಾರಿ ಬತ್ತದ ಕುಣುಂಜಿ ಮಾನಾದಿಗಿನ ಸಂದರ್ಭ ವಿಜಯನ್ನ 2 ನಿಮಿಷ. ಚೇತಕನ್ನ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಚೇತಕ್ ಪೂಜಾರ್ಲು ಮಾನಾದಿಗಿನ ಸಂದೈತ ಮಂದೊಂದುಲ್ಲೇರು. ಮೇಲೆ ನದುಂಬು ವೇದಿಕೆ ಉಪ್ಪುನಂಚಿನ ಕೊಡೂರಿಯೇ ಬಿನ್ನೆ ಪ್ರಕಾಶ್ ಪಾಂಡೇಶ್ವರರು ನಿರ್ಮಾಪಕರು ನಿರ್ದೇಶಕರು ಆರ ನಿರ್ದೇಶನ ಮಲ್ದಿನ ನಿರ್ಮಾಪನೆ ಮಲ್ದಿನಂಚಿನ ಮಸ್ತ್ ಪಿಕ್ಚರ್ ನಮ್ಮ ತೂತ ನನ್ನೊಂಜಿ ಕುಡೊಂಜಿ ಚಿತ್ರ ನಮ್ಮ ಎದುರು ಬರೆಯರುಂಡು.
ಆ ಚಿತ್ರದಾದ ಇಂಚಿನ ಅಂದು ಬಣ್ಣದ ಮೇರಿನ ಪಾತಿರದ ಬೊಕ್ಕ ತೆರಿಪಾವೆ ಗೌರವಾನ್ವಿತ ಪ್ರಕಾಶ್ ಪಾಂಡೇಶ್ವರ್. ನಮಸ್ಕಾರ ಮಾತರಿಗಲ ವಿಜಯನಲ್ಲ ಬಂದಿರು ಚಿನ್ನೆಲ್ಲ ಬಂದಿರು ಎಂಕಲ್ನ ವಿಜಯನಲ್ಲ ಅಲ್ಲ ಒಂಜಿ ಗಲಾಟೆದ ಒಂಜಿ ವಿಷಯ 2011ನೇ ಇಸೋಡು ಎನ್ನ ಚಾಲಿಪುಲಿಲು ಸಿನಿಮಾನಾಗ ಎಂಕಲ ವಿಜಯನಗರ ಒಂಜಿ ಎಲ್ಲಿ ಒಂಜಿ ತಕರಾರು ಇತ್ತಂಡು ಅವೇನು ಎನ್ನ ಎಂಕಲ್ನ ಒಟ್ಟಿಗಿತ್ತಿನಕ್ಕಳು ಕೆಲವೇರು ಅವೇನು ಮಲ್ಲ ಮಂತದು ಎಂಕ್ಲೆ ಪಾತನಲ ಕಾಯರು ಇಂದುವೆ ವಿಜಯಣ್ಣೆ ನಮ್ಮ ಶಿವದೂತ ಗುಳಿಗೆ ಆಯ್ ಬಕ್ಕ ಎನ್ನಡೆ ಬತ್ತದು ಪ್ರಕಾಶಣ್ಣ ಎನ್ನ ಕೈ ಕೊರದು ಪ್ರಕಾಶಣ್ಣ ಅಂದೇನು ಪೂರ ಪೂಲ ದುಂಬುದನ್ನು ಪೂರ ಮರಪೋಡು ನಮ್ಮ ಒಟ್ಟಿಗೆ ಒಪ್ಪೋಡು ಪಂಡದು ಆರು ಎನ್ನಡೆ ಬಣ್ಣಗ ಎಂಕ್ ಮಸ್ತ್ ಖುಷಿ ಅಂಡು ಅದ ಪಂಡ ಯಾನೇ ಆರೇಡು ದುಂಬು ಯಾನೇ ಪೋಡಿತ್ತಂಡು ಆರ್ನ ಕೈತಾಳು ಬಟ್ ಆರಾದು ಬತ್ತರು ಆರ್ನ ಒಂಜಿ ಎಡ್ಡೆ ಗುಣಕ್ಕೆ ಯಾನ್ ಏಪಲ ಅಪರಾಧಿಯುಲ್ಲೆ ಆರ್ನ ದಯಪಂಡ ಇತ್ತಲ್ಲ ಎಂಕ್ ಏನನ್ನು ಈತ ಮಲ್ಲ ಒಂಜಿ ವೇದಿಕೆಗೆ ಬರ್ತದೆ ನಾನು ಆರು ಕುಲಯರು ಆರ್ನ ಶಿವದೂತೆಗಳಿಗೆ ಇತ್ತೆ ಮಹಾರಾಷ್ಟ್ರ ಕೇರಳ ಕರ್ನಾಟಕಡು ಮೂಲೆ ಮೂಲೆ ಪೋಂದುಂಡು ನಾನು ಇಂಗ್ಲೀಷ್ದು ಅಮೇರಿಕಾಗೂ ಪೋಂದುಂಡಿಗೆ ಎಂಕ್ಲೆ ಮಾತ ಮಸ್ತ್ ಖುಷಿ ಆಗುಂಡು ನಮ್ಮ ತುಳು ಭಾಷೆ ವಾ ರೀತಿ ಆರು ಇನ್ನು ಇಂಥದೊಂದು ಪೇರ್ಮಣಕ ಸಪೋರ್ಟ್ ಮಂತುಲೇರಿ ಆರಿಗೆ ದೇವರೇ ಆರೋಗ್ಯ ಆಯುಷ್ಯ ಕೊರದು ಆರ್ನ ಒಟ್ಟಿಗೆ ಇತ್ತಿನ ಬೇಲೆಮನ ಆರ್ನ ಒಟ್ಟಿಗೆ ಇತ್ತಿನ ಇಡೀ ಆರ್ನ ಒಟ್ಟಿಗಿತ್ತಿನ ಕಲಾವಿದರಿಗೆಲ್ಲ ದೇವರು ಎಡ್ಡೆ ಆರೋಗ್ಯ ಆಯುಷ್ಯ ಕೊರದು ಆರಿಗೆ ಆರೇನು ಆರು ಇನ್ನ ನನಾತ್ ಆರು ಪ್ರಜ್ವಲಿಸಲು ಪಂಡದು ಈ ಸಣ್ಣ ಪಂಡದ ಎನ್ನ ರೆಡ್ಡ ಪಾತ್ರನ ಮುಗಿಪಾವೆ. ನಮಸ್ಕಾರ. ಪ್ರಕಾಶನ ದಯಮಲ್ ತುಂತೋಡು ಪ್ರಕಾಶನನ ಗರಡಿಡು ಪಲಗಿನಂಚಿನ ಅರ್ನ ಮೋಕೆದ ಮಗೆ ಅಥರ್ವ ಬೇರನ ನಾಯಕತ್ತೋಡು ಬರೆಯರ ತಯಾರಾದ ಉಪನಂಚಿನ ಚಿತ್ರದ ಪುದರೆ ನಾನ್ ವೆಜ್ ಚಿತ್ರ ತುಳು ಬೊಕ್ಕ ಕನ್ನಡ ರಡ್ಡೆಡ್ಲ ಬೊಳ್ಳಿ ಪರದ ಮೆತ್ತು ರಾರಾಜಿಸರುಂಡು ಪ್ರಕಾಶನ ಇರ್ನ ನಿರ್ಮಾಣಗೆ ಇರ್ನ ತಂಡ ಕೊಡರ ಮೋಕೆದ ಎಡ್ಡೆ ಪೂಜೋರಾಯನಂಚಿನ ತಾಟಿ ಬರಡು ನಾನ್ ವೆಜ್ ಚಿತ್ರ ಕನ್ನಡ ಬೊಕ್ಕ ತುಳು ದುಂಬು ನಮ್ಮೊಟ್ಟಿಗೂ ಸೇರೊಂದಿನಂಚಿನ ಕಲಾವಿದರು ಗೌರವಾನ್ವಿತ ಲಕ್ಷ್ಮಣ್ ಮಲ್ಲೂರು ದಯಮಲ್ತೆ ವೇದಿಕೆ ಬತ್ತದು ಮಾನಾದಿಗಿನ ಪಡೆಯೋಣ ಪಂದಕ್ಕೇನೋ ಎಕ್ಕಡೆ ಯಾರು ವೇದಿಕೆ ಬರೋಡಿತ್ತನು ಅಂಡ ಅರ್ತಿ ಪೀರ್ತಿಡು ಗೌರವಪೂರ್ವಕವಾದ ನಾಟಕ ಚಿತ್ರರಂಗದ ಮಹಾನ್ ಸಾಧಕರು ಗೌರವಾನ್ವಿತ ಲಕ್ಷ್ಮಣ್ ಮಲ್ಲೂರು ಬೇರೆ ವೇದಿಕೆ ಬತ್ತದ ಗುರುಕಿರಣ್ ಸರ್ ಮೇರೆಗೆ ಮಾನಾದಿಗಿನ ಸಂದೈತ ಮಲ್ಪಡು ಅರ್ನೊಟ್ಟಿಗೂ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ರ ಒಟ್ಟು ಸೇರು ನೋಡು ಪಂದ ಬಾರಿ ಮೋಕೆಡಿಕೆನೋನ್ವಾ ಗೌರವಾನ್ವಿತ ಹಿರಿಯ ಕಲಾವಿದರು ಬಾರಿ ಪೊರ್ಲುಡು ಕಲಾ ಚಾತುರ್ಪಣ್ಣು ಕಲಾ ವೇದಿಕೆಯ ಮೆರೆಪುನಂಚಿನ ಗೌರವಾನ್ವಿತ ಲಕ್ಷ್ಮಣ್ ಮಲ್ಲೂರು ಮೇರೆಗೆ ಶಾಲನ್ನು ಪೊದೆತದ ನೆಂಪುದ ಕಾಣಿಕೆ ನಮ್ಮ ಕೊರೊಂದುಲ್ಲ ತಾಟಿದ ಮಾನದಿಗೆ ಜೋರಾದ ಬರಡು ಗೌರವಾನ್ವಿತ ಲಕ್ಷ್ಮಣ್ ಮಲ್ಲೂರಿಗೆ. ದಯಮಲ್ತದ ಮನು ಅದ್ಯಪಾಡಿ ದಯಮಲ್ ತೀರ್ಲ ಮಿತ್ತ ಚಾವಡಿ ಬರಡು. ಧನುಷ್ ಅದ್ಯಪಾಡಿ ದಯಮಲ್ತದ ಇರ್ಲ ಬತ್ತ ಮಾನಾದಿಗಿನ ಸ್ವೀಕಾರ ಮಲ್ಪಡು. ನಂದುಂಬು ವೇದಿಕಿಡುಪುನಂಚಿನ ಕುಡೂರಿಯ ಸಾಧುಕೆ ಹಿರಿಯ ಚಲನಚಿತ್ರ ನಿರ್ದೇಶಕರ ನಿರ್ಮಾಪಕರ ರಾಜೇಂದ್ರ ಸಿಂಗ್ ಬಾಬು ಮೇರ್ನ ಚಿತ್ರ ಅಂದ ಬನ್ನಗ ಅವು ಸೂಪರ್ ಹಿಟ್ ಚಿತ್ರಳೆ ಅರ್ನ ನಿರ್ದೇಶನ ವಂಚಿನವು ನಿರ್ದೇಶನದ ಚತುರೆ ನಮ್ಮ ತುಳುನಾಡದ ತುಳುವೆ ಆದಿತ್ತೆ ಬಹುತೇಕ ಸಮಯನ ತುಳುನಾಡೆ ತುಯರತಿ ಕುಣಂಚಿನ ಗೌರವಾನ್ವಿತ ರಾಜೇಂದ್ರ ಸಿಂಗ್ ಬಾಬು ಮೇರ್ನ ಪಾತೆರನ್ನ ಕೇರ್ನಂಚಿನ ಸಮಯ. ಈಗಾಗಲೇ ಟೈಮ್ ತುಂಬ ಆಗಿಬಿಟ್ಟಿದೆ, ನೀವೆಲ್ಲ ನಾಟಕ ನೋಡಬೇಕು, ಮಾತು ಕಮ್ಮಿ. ಏಕೆಂದರೆ ಈಗಾಗಲೇ ತುಂಬ ಜನ ಎಲ್ಲ ಒಳ್ಳೊಳ್ಳೆ ವಿಷಯಗಳನ್ನ ಮಾತಾಡಿದ್ದಾರೆ. ವೇದಿಕೆಯಲ್ಲಿರೋ ಗಣ್ಯರೇ ಮತ್ತು ಸಭಾಂಗಣದಲ್ಲಿರೋ ಎಲ್ಲ ಜನತೆ ಮತ್ತು ನಮ್ಮ ಮಾಧ್ಯಮದವರೇ, ಎಲ್ಲ ಬಂಧುಗಳೇ, ಸ್ನೇಹಿತರೆ, ನಿಜವಾಗ್ಲೂ ಇದೊಂದು ಸುಂದರವಾದ ಸಮಾರಂಭ. ಏಕೆಂದರೆ ವಿಜಯ್ ಕುಮಾರ್ ಕೊಡೆಯಾಲ್ ಬೈಲ್ ಅನ್ನೋದು ಒಂದು ಮಿಸೈಲ್ ಇದ್ದಂಗೆ. ಅವರು ಹೋದರೆ ಮಿಸೈಲ್ ಹೆಂಗೋಗುತ್ತೆ ಅಂದರೆ ಅವ್ರ ಡೈಲಾಗು ಹಾಗೆ, ಅವ್ರು ಬರೆಯೋದು ಹಾಗೆ, ಅವ್ರ ಕಥೆಗಳು ಹಾಗೆ. ಅವರು ನಾನು ಇಂಡಿಯಾ ದೇಶದಲ್ಲಿರೋರು ಸಲೀಂ ಜವೇದಿಂದ ಹಿಡಿದು, ಕೇರಳದಿಂದ ಹಿಡಿದು, ಆಂಧ್ರ ಪ್ರದೇಶದಿಂದ ಹಿಡಿದು, ಕರ್ನಾಟಕದವ್ರಿಗೆ ಎಲ್ಲ ರೈಟ್ರ್ ಹತ್ರನೂ ಕೆಲಸ ಮಾಡಿದ್ದೀನಿ. ಅವರೆಲ್ಲ ಒಂದೇ, ಬಟ್ ವಿಜಯ್ ಕುಮಾರ್ ಒಂದು. ಯಾಕೆಂದರೆ ಅವರು ಬರೆಯೋ ಡೈಲಾಗು, ಕತೆಗೆ ಕರೆಕ್ಟಾಗಿ ಬರೆಯುವಂಥ ಡೈಲಾಗು. ಅವರು 4 ವರ್ಷ ನಾನು ಅವರು ಜೊತೆಯಲ್ಲಿ ತುಂಬ ಕೆಲಸ ಮಾಡಿದ್ವಿ. ಇವತ್ತು ಶಿವದೂತಗಳಿಗೆ 555 ಆಗಿದೆ. ನನ್ನ ಮನಸ್ಸಲ್ಲಿ ಅದಿಲ್ಲ. ನಾನು ರಷ್ಯಾಗೆ ಹೋಗಿದ್ದೆ, ಸ್ವಾನ್ ಲೇಕ್ ಅಂತ 50 ವರ್ಷದಿಂದ ನಡೀತಾನೆ ಇದು. ಅಲ್ಲಿ ಟೂರಿಸ್ಟ್ ಎಲ್ಲ ಹೋಗಿ ಒಂದು ಸರಿ ಸ್ವಾನ್ ಲೇಕ್ ನೋಡಬೇಕು.
ಲಂಡನ್ನಲ್ಲಿ ಒಂದು ನಡೀತಾ ಇದೆ ಮೌಸ್ ಟ್ರ್ಯಾಪ್ ಅಂತ, ಅದೊಂದು 50 ವರ್ಷದಿಂದ ನಡೀತಾ ಇದೆ. ಹಾಗೆ ಈ ಶಿವದೂತಗಳಿಗೆ ನಡೀತಾನೇ ಇರಬೇಕು. ಇದು ಹೆಂಗಾಗಬೇಕು ಅಂದರೆ ತುಳುನಾಡಿಗೆ ಒಂದು ಟೂರಿಸಮ್ ಆಗಬೇಕು. ಕರ್ನಾಟಕದಿಂದಾಗಲಿ ಎಲ್ಲಿಂದ ಬಂದರೆ ನಾವು ಒಂದು ಶಿವದೂತಗಳಿಗೆ ಡ್ರಾಮಾ ನೋಡಬೇಕು ಅಂತ ಹೋಗಬೇಕು. ಆ ಥರ ಆಗುತ್ತೆ ಇದು. ಯಾಕೆಂದರೆ ಅವರು ಎಲ್ಲರೂ ಒಂಥರ ನಾಟಕ ಮಾಡ್ತಿದ್ರು, ಏನೋ ಸೀನ್ ನಂಬರ್ 1, ಸೀನ್ ನಂಬರ್ 2, ಸೀನ್ ನಂಬರ್ 3 ಅಂತ. ಬಟ್ ಆದರೆ ಇವರು ಆ ಥರ ಮಾಡಲಿಲ್ಲ. ಅದಕ್ಕೊಂದು ಟೆಕ್ನಾಲಜಿ ತೊಗೊಂಬಂದರು. ಅದ್ರಲ್ಲಿ ಗ್ರಾಫಿಕ್ ತಂದರು, ಅದರಲ್ಲಿ ಸೌಂಡ್ ತಂದರು, ಅದರಲ್ಲಿ ರಿಕಾರ್ಡಿಂಗ್ ತಂದರು, ಸೆಟ್ಟಿಂಗ್ಸ್ ತಂದರು. ಇದು ಜನಕ್ಕೆ ಮತ್ತೆ ಎಲ್ಲ ಒಂದು ಅತ್ಯುತ್ತಮವಾದ ಗಟ್ಟಿಯಾದ ಕತೆ ತೊಗೊಂಬಂದರು. ಅದರಿಂದ ಇವತ್ತು ಶಿವದೂತಗಳಿಗೆ ನೋಡಿ ಸೌಂಡ್ ಮೊದಲೇ ರೆಕಾರ್ಡ್ ಮಾಡಿಬಿಟ್ಟು ಆ ಬೇರೆ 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 ವಾಯ್ಸನ್ನು ಆರ್ಟಿಸ್ಟ್ಗಳು ಸಿಂಕ್ ಮಾಡಿ ಮಾತಾಡಬೇಕು. ಇದೊಂದು ಹೊಸ ಪ್ರಯೋಗ. ಈ ಪ್ರಯೋಗ ಯಾರೂ ಮಾಡಿರಲಿಲ್ಲ. ಅದನ್ನೇ ನಾನು ಶಶಿಧರ್ ಶೆಟ್ಟರು ಮಾತಾಡ್ತಾ ಇದ್ವಿ. ಯಾವಾಗಲೂ ಹೊಸದನ್ನು ಪ್ರಯೋಗ ಮಾಡುವಾಗ ಅದು ಬಿಗಿನಿಂಗಲ್ಲಿ ಕಷ್ಟ ಅನ್ನುತ್ತೆ, ಆಮೇಲಿಂದ ಅದು ಸಕ್ಸಸ್ ಆದಮೇಲೆ ಅದನ್ನು ಹಿಡಿಯೋರಿಲ್ಲ. ವಿಜಯಕುಮಾರ್ ಕೊಡಿಯಾರ್ವರಿಗೆ ಲಕ್ಷ್ಮೀ ಬರದೇ ಇರ್ಬೋದು, ಸರಸ್ವತಿನೂ ಪ್ರೇಕ್ಷಕರು ಬಂದಿದ್ದಾರೆ. ಅದೇ ದೊಡ್ಡ ಬ್ಯಾಂಕ್ ಬ್ಯಾಲೆನ್ಸ್. ಅವ್ರಿಗೆ ಇನ್ಯಾವ ಬ್ಯಾಂಕ್ ಬ್ಯಾಲೆನ್ಸ್ ಬೇಕಾಗಿಲ್ಲ. ಯಾಕೆಂದರೆ ಸರಸ್ವತಿ ಇದ್ದಾಳಲ್ಲ, ಅವಳು ಪರ್ಮನೆಂಟು. ಲಕ್ಷ್ಮಿ ಇವತ್ತು ಅಲ್ಲಿ ಹೋಗ್ತಾಳೆ, ಇಲ್ಲಿ ಬರ್ತಾಳೆ, ಅದು ಬೇರೆ ಚಂಚಲೆ ಅಂತ ಹೇಳ್ತಾರೆ ಲಕ್ಷ್ಮಿಗೆ. ಇದರಲ್ಲಿ ಇನ್ನೊಂದೇನು ಅಂದರೆ, ನಿಜವಾಗ್ಲೂ ನಮ್ಮ ಕಾಸರಗೋಡು ಚೆನ್ನವ್ರು ಹೇಳಿದ್ರು ಅವರ ಫ್ಯಾಮಿಲಿ ಅಂತ. ನಿಜವಾಗ್ಲೂ ನನಗೆ ಗೊತ್ತು ಅವರ ಫ್ಯಾಮಿಲಿ ಈ ನಾಟಕದಲ್ಲಿ ಎಷ್ಟು ಇನ್ವಾಲ್ವ್ ಆಗಿದ್ದಾರೆ. ಮಕ್ಕಳು, ಅವ್ರ ಹೆಂಡತಿ, ಅವ್ರ ತಮ್ಮ ಎಲ್ಲನೂ. ಯಾಕೆಂದರೆ ಎಷ್ಟೋ ಸರಿ ಕೊಡಿಯಾಲ್ ಬೈಲವರು ನನ್ನ ಜೊತೆ ಶೂಟಿಂಗಿಗೆ ಬಂದುಬಿಟ್ಟಾಗ ಈ ಡ್ರಾಮಾನ ಯಾರು ಅಲ್ಲಿ ನಡೆಸ್ತಾರೆ ಅಂದರೆ ಅವ್ರ ಶ್ರೀಮತಿಯವರು, ಅವ್ರ ತಮ್ಮ, ಅವ್ರ ಮಗಳು, ಅವ್ರ ಮಗ ಎಲ್ಲರೂ. ಆದ್ದರಿಂದ ಒಂದು ಕುಟುಂಬದ ಪೂರ್ಣ ಧಾರೆ ಎಳೆದಿರೋದ್ರಿಂದನೇ ಈ ಸಕ್ಸಸ್ಸು. ಅವರು ಮಹಾನ್ ದೈವಭಕ್ತ. ನೋಡಿ, ರಾವಣ 100 ವರ್ಷ ತಪಸ್ಸು ಮಾಡಿದ ಮೇಲೇ ಆತ್ಮಲಿಂಗ ಸಿಕ್ಕಿದ್ದು. ಹಾಗೆ ಕೊಡಿಯಾಲ್ವೇಲವರು 25-30 ವರ್ಷ ಆಗಿ ಇದೇ ಫೀಲ್ಡಲ್ಲಿದ್ದು ಚಲನಚಿತ್ರರಂಗದಲ್ಲಿ ಸಾಧಿಸಿದ್ರು, ನಾಟಕದಲ್ಲಿ ಸಾಧಿಸಿದ್ರು. ಕೊನೆಗೆ ಎಂಥ ಒಂದು ಈ ಅದ್ಭುತವಾದ ಶಿವದೂತಗಳಿಗೆ ಇದು ಎಷ್ಟು ಭಾಷೆಗಳಲ್ಲಿ ಆಲ್ರೆಡಿ ಬಂದುಬಿಟ್ಟಿದೆ, ಇನ್ನೂ ಬರುತ್ತೆ. ಆಮೇಲೆ ಇದೊಂದು ಮನೆ ಮಾತಾಗಿದೆ. ನಿನ್ನೆ ನನ್ನ ತಂಗಿ ವಿಜಯಲಕ್ಷ್ಮಿ ಸಿಂಗ್, ತಮಗೆಲ್ಲ ಗೊತ್ತಿರಬೇಕು, ನೀನು ಎಲ್ಲಿ ಹೋಗ್ತಿದ್ಯಾ ಅಂದರೆ ನಾನು ಈ ಥರ ಫಂಕ್ಷನ್ಗೆ, ಅಯ್ಯೋ ನಾನು ನೋಡಬೇಕಲ್ಲ, ಅದು ಇದು ನೋಡೋಕ್ಕಾಗ್ತಿಲ್ಲ. ಹಾಗೆ ಎಲ್ಲ ಕಡೆ ಒಂದು ಮನೆ ಮಾತು. ಏನು ಶಿವದೂತಗಳಿಗೆ ನೋಡಿದ್ಯಾ, ಶಿವದೂತಗಳಿಗೆ ನೋಡಿದೆ ಅಂತ. 2 ಥರ ಜನ ಈಗ, ಶಿವದೂತಗಳಿಗೆ ನೋಡಿದವರು, ಶಿವದೂತಗಳಿಗೆ ನೋಡದೇ ಇದ್ದವರು. ಯಾಕೆಂದರೆ ಕ್ಲಿಂಟನ್ನು ತಾಜ್ ಮಹಲ್ಗೆ ಬಂದಾಗ ಹೇಳಿದ್ರು, ಯಾರು ತಾಜ್ ಮಹಲ್ ನೋಡಿಲ್ಲ ಅವರೊಂದು ವಿಂಗು, ಯಾರು ತಾಜ್ ಮಹಲ್ ನೋಡಿದ್ದಾರೆ ಅವರೊಂದು ವಿಂಗ್ ಅಂತ. ಹಾಗೆ 7th ವಂಡರ್ಸ್ ಹೇಗಿದೆಯೋ ಇದು ಶಿವದೂತಗಳಿಗೆ ಎಲ್ಲ ಕಾಲದಲ್ಲೂ. ಯಾಕೆಂದರೆ ಇಂಡಿಯನ್ ಮೈಥಾಲಜಿನಲ್ಲಿ ನಾವು ನಮ್ಮ ಸನಾತನ ಧರ್ಮನ ಯಾವತ್ತೂ ಬಿಟ್ಕೊಡೋಕ್ಕಾಗೋದಿಲ್ಲ. ಏನೇ ಮೊಘಲರು ಬಂದಿರಬೇಕು 250 ವರ್ಷ, ಬ್ರಿಟಿಷ್ನವ್ರಿಗೆ 250 ವರ್ಷ ಬಂದಿರ್ಬೋದು, ಬಟ್ ಆದರೂ ನಮ್ಮ ಸನಾತನ ಧರ್ಮನ ಯಾರೂ ಬಿಡೋಕ್ಕಾಗಲ್ಲ. ಆದ್ದರಿಂದ ಇದೊಂದು ಗಟ್ಟಿಯಾದ ಕತೆ. ನಾನು ಒಂದು ಎಲ್ಲರಿಗೂ ರಿಕ್ವೆಸ್ಟ್ ಮಾಡೋದು, ಅವರ ಶ್ರೀಮತಿ ಮತ್ತು ನಮ್ಮ ಕೊಡಿಯಾಲ್ಬಲ್ ಅವ್ರು ಬರಬೇಕು, ಅವ್ರಿಗೊಂದು ಸ್ಟ್ಯಾಂಡಿಂಗ್ ಓವೇಷನ್ ಕೊಡ್ಬೇಕು. ನೀವು ಬನ್ನಿ ಸರ್, ಒಂದು ನಿಮಿಷ ಬನ್ನಿ. ಇಲ್ಲ ಬನ್ಬೇಕು, 1 ನಿಮಿಷ ಬನ್ನಿ, 1 ನಿಮಿಷ ಬನ್ನಿ. ಇಲ್ಲ 2 ನಿಮಿಷ, ನಿಮ್ಮ ಚಪ್ಪಾಳೆ ಹೊಡಿಯೋಕ್ಕೇನು ಸುಸ್ತಾಗಲ್ಲ. ಬನ್ನಿ ಬನ್ನಿ ಬಂದು ನೋಡಿ. ಥ್ಯಾಂಕ್ ಯು. ಹಿರಿಯರು, ಗೌರವಾನ್ವಿತ ಮೋಕೆದ ರಾಜೇಂದ್ರ ಸಿಂಗ್ ಬಾಬು ಮೇರೆಗೆ ಸೊಲ್ಮೇಲ್ ಸಂದೈತ ಬಂದವಲ್ಲ ತುಳುನಾಡು ತುಳುವೆ ಆದಿತ್ತು ಅಂದು ನಮ್ಮ ತುಳುತೋಂಜಿ ಚಿತ್ರಳ ಬಾರಿ ಮಲ್ಲ ಮಟ್ಟಡು ನಿರ್ದೇಶನ ಮಲ್ದೇರು. ಅವು ತುಳುನಾಡದ ಬಿರ್ದದ ಕಂಬುಳ ಅವಳ ಬಾರಿ ಮಲ್ಲ ಮಟ್ಟಡು ಬೊಳ್ಳಿ ಪರದ ಮೆತ್ತು ತಯಾರಾದುಂಡು. ಅರ್ನಂಚಿನಾರು ಬತ್ತದ ತುಳುನಾಡದ ತುಳು ಚಿತ್ರ ನಿರ್ದೇಶನ ಮಲ್ಪೇರು ಅಂತ ಬಂದಾಗ ಅವು ನಮ್ಮ ಭಾಗ್ಯ ಅಂತ ಬಂದ ನಮ್ಮ ಎನ್ನುವ ಗೌರವಾನ್ವಿತ ಮಾರ್ಚ್ 29 ಬೊಳ್ಳಿ ಪರದ ಮೆತ್ತು ಬರಿಯಾರ ತಯಾರಾದ ಪುಣಂಚಿನ ತುಳುನಾಡದ ಬಿರ್ದದ ಕಂಬುಳದ ಸರದಾರೆ ಮಾತಿರಲ ಮೋಕೆದ ರಾಜೇಂದ್ರ ಸಿಂಗ್ ರೈ ಕೊಡೋ ರಜೋರ ನಚ್ಚಿನ ತಾಟಿದ ಮಾನಾದಿಗೆ ಸೊಲ್ಮೇಲೆ ವಿಜಯ್ ಕುಮಾರ್ ಕೊಡಿಯರು ಕಡೆ ತಂತುಗು ಬರಂದಿಲ್ಲ. ಈ ಕಾರ್ಯಕ್ರಮವನ್ನು ಪುರ್ಲುಡು ನಿರೂಪಣೆ ಮಲ್ತಿನ ಸಾಹಿಲ್ ರೈ ಬೊಕ್ಕ ಪ್ರಿಯಾ ಹರೀಶ್ ಮಕ್ಕಳು ರಡ್ಜನ್ಲ ವೇದಿಕೆ ಬತ್ತು ಸ್ಮರಣಿಕತೆ ತನ್ನೊಂದು ಕೇಳೋದಿಲ್ಲ. ಕಡೆ ಹಂತಕ್ಕೆ ಬರೋದಿಲ್ಲ. ಅಧ್ಯಕ್ಷರನ್ನ ಭಾಷಣ ಆಪಣ. ನೆಕ್ಸ್ಟ್ ನಾಟಕ ಕೂಡಲೇ ಶುರು ಆಪಣ. ಅನುಶ್ರೀ ಸ್ಮರಣಿಕನ ಕೊಡ್ಬೇಕು. ಪ್ರಿಯ ಬಲೆ ಬಲೆ ಬಲೆ
ಅಂಚನೆ ಕುಡುಂಜಿ ನಿರೂಪಕೆ ಸಾಹಿಲ್ ರೈಲ ಗುರು ಕಿರಣ್ ಮರಡ ಸ್ಮರಣಕ್ಕೆ ತೆತ್ತನೊಂದು ಕೇಳೋದಿಲ್ಲ ಕಡೆತ ಹಂತಕ್ಕೆ ಬರೋದಿಲ್ಲ. ಸಾಹಿಲ್ ರೈನ ಇನ್ನಿ ಬರ್ಡೇ, ಹ್ಯಾಪಿ ಬರ್ಡೇ ಸಾಹಿಲ್. ಎಸ್ ಸಾಮಾನ್ಯವಾದ ಓವೇ ಸಭಾ ಕಾರ್ಯಕ್ರಮ ಆವಡು ನನಗ ಅಧ್ಯಕ್ಷರನ್ನ ಆ ಪೀಠ ಅಂದು ಪನ್ನಾಗ ಅಲಂಕಾರ ಮಲ್ಪಾರ ಅದು ಸುಲಭ ಬೇಜಾಯ ಪಡ ಮಾತಿರ್ಲ ಪಾತಿನೆಟ ಕಾಪಾಡು ಅಧ್ಯಕ್ಷರನ್ನ ಭಾಷಣಗಾದ ವೇದಿಕೆಗೆ ಎದುಕೊಂಡಿಲ್ಲ ಮಹಾನ್ ಸಾಧಕರ ಗೌರವಾನ್ವಿತ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಮೇರೆಗೆ ಜೋರಾಯನಂಚಿನ ತಾಟಿದ ಮಾನದೊಟ್ಟಿಗೂ ಅಧ್ಯಕ್ಷರನ್ನ ಪಾತಿರ ಏನಿತ್ತ ಈ ಶೋಧೋತುಗಳಿಗೆ 550 ಪ್ರದರ್ಶನದ ವೇದಿಕೆ ಪುನಃ ಈ ಸಮಾರಂಭದ ಮಾತ ಬಿನೇರೆ ಮೂಲ ಸೇರ್ನಂಚಿನ ಈ ನಾಟಕ ತೋರ ಕಾಪುನಂಚಿನ ಮಾತ ಪ್ರೇಕ್ಷಕ ವರ್ಗರೆ ಅಂಚನೆ ವಿಜಯಕುಮಾರ್ ಶೆಟ್ರೆ ಒಕ್ಕ ಅರ್ನ ಪೂರ ಸಂಘಟಿಗರೆ ಹೆಚ್ಚಿಂದಾಲ ಪಾತಿರ ಬೋಬುಜಿ ದಾವಂಡೇನು 1 ನಿಮಿಷ ಪಾತಿರ್ಬೆ ಒಂಜಿ ಅನೌನ್ಸ್ ಮಾಡ್ತದೆ ಅವನು ಎನ್ನ ಪಾತಿರ ಮುಗಿಪೆ ಇನಿ ಮಾತಿರಲ ಬಂಡೇರು ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸ್ಕೃತಿ ಮಾತ ಕಡೆಗಳ ಪೋಡು ಪರದೇಶಗೂ ಪೋಡು ಪರ ಊರಿಗೂ ಪೋಡು ಪರ ರಾಜ್ಯಗೂ ಪೋಡು ಮಾತಿರಲ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸ್ಕೃತಿನ ತೂವೋಡು ಮೆರೆಯೋಡು ಆಯ್ತಾ ಅಭಿಮಾನ ಪಡೆಯೋಡು ಖುಷಿ ಪಡೋಡು ಪನ್ನ ಮಾತಿರಲ ಪಂಡೇರು ಏನು ಪನ್ನೀತೆ ವಿಜಯಕುಮಾರ್ ಶೆಟ್ರೆ ಆರ್ಲ ಎಲ್ಲ ಭಾರಿ ಸಮಯ ಹೇಳ್ಬೇಕು ದೋಸ್ತಿಲು ಹೆಂಗಲ್ಲ ಒಂಜಿ ಮನಸ್ಸಿಡಿತಂಡು ಈ ಶಿವದೂತಗಳಿಗೆ ಖಾಲಿ ನಾಟಕ ಅದು ಇಪ್ಪರಬಲ್ಲಿ ಅವು ಚಲನಚಿತ್ರ ಅದು ಇಡೀ ದೇಶದ ಜನಕ್ಕೂ ತೂಪಿಲೇಕ ಆಬಿಲೇಕ ಅವಳು ಬನ್ನ ಒಂಜಿ ಎಂಗ್ಲಡ ಭಾಷೆ ಮನಸ್ಸಿಡಿತಂಡು ಅಂತ ಇರುವೆಲ್ಲ ಸೇರಿದು ಒಂಜಿ ದಿನ ನಿಶ್ಚಯ ಮಲ್ತ ಸುರುಕು ತುಳುಟು ಡಾಕ್ಟ್ರ ಭಟ್ರ ಏರಾವ್ ನಿಗ್ಲೆಗೆ ಬನ್ನ ಒಂಜಿ ತುಳು ಪಿಕ್ಚರ್ನ ಶುರು ಮಲ್ತೊಂದಿಲ್ಲ ಐದು ಬೊಕ್ಕ ಶಿವದೂತಗಳಿಗೆ ಈ ಪಿಕ್ಚರ್ನ 5 ಭಾಷೆಡೆ ನಮ್ಮನ ದೇಶದ 5 ಭಾಷೆಡೆ ಮೇರಿನ ಮುಖಾಂತರ ಮಲ್ತೊಂದಿಲ್ಲ ತುಳು ಕನ್ನಡ ಮಲಯಾಳಿ ತಮಿಳು ಹಿಂದಿ ಈ 5 ಭಾಷೆಡು ಪಂಚ ಭಾಷೆಡೆ ಎಂಚ ಇನಿ ಮೂಜಿ 5 ಉಂಡ ಐಕ್ ಕುಡೊಂಜಿ 5 ಸೇರಾದು 5ನೇ ಭಾಷೆಡೆ ಈ ಪಿಕ್ಚರ್ನ ಸುರುಮಲ್ತೊಂದಿಲ್ಲ ಐಕ್ ದೇವರನ ಆಶೀರ್ವಾದ ಆರೆಗ್ಲ ತಿಕ್ಕಡು ಮಹಾ ಐಟಿತ್ತಿನ ಮಾತ ಕಲಾವಿದರೆಗ್ಲ ಸಿಕ್ಕಡು ಒಂದು ಪನೊಂದು ಎನ್ನ ಪಾತ್ರ ಮುಗಿಪ ಜೈ ಜೈ ಕರ್ನಾಟಕ. ಅಧ್ಯಕ್ಷರನ್ನ ಭಾಷಣನ ಬಾರಿ ಪರ್ಮೇಡ್ ವಯಸ್ಸಿನಂಚಿನ ಅಧ್ಯಕ್ಷರ ಸಹಕಾರ ರತ್ನ ಪ್ರಶಸ್ತಿ ವಿಜೇತರು ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಇಲ್ಲಿಯ ಸಾಧಕ್ಯತೆ ಉನ್ನತದ ಶಿಖರಡು ಪುಣಂಚಿನ ಮಹಾನ್ ಸಾಧಕೆ ನಮ್ಮ ತುಳುನಾಡದ ಪೆರ್ಮೆದ ತುಳುವೆ ತಾಟಿದ ಮಾನದೊಟ್ಟಿಗೂ ಅಧ್ಯಕ್ಷೆ ಸ್ಥಾನನು ವಹಿಸದ ಬಾರಿ ಗೌರವಪೂರ್ವಕವಾದ ಪೊರ್ಲುದ ಮದಿಪುನ ಕೊರ್ನಂಚಿನ ಇರೆಗೆ ಸೊಲ್ಮೇಲಿನ ಸಂದೇತ ಮಂತೊಂದುಲ್ಲ ರಾಜೇಂದ್ರನ ಕಾರ್ಯಕ್ರಮನ ದುಂಬು ಕೊರೊಂದುಲ್ಲ ಅವು ಏತೋ ಗಣ್ಯಾತಿ ಗಣ್ಯರು ಒಟ್ಟಾದ ಸೇರೊಂದು ಬೈದೇರೆ ಕಾರ್ಯಕ್ರಮದ ಅಖೇರಡು ಧನ್ಯವಾದ ಸಮರ್ಪಣದಂಚಿ ಪೋಪುನೇರು ದುಂಬು ಬತ್ತಿನಂಚಿನ ಮಾತ ಬಿನ್ನೇರನ್ನು ಕೊಡೋರ ಮೋಕೆಡು ನಮ್ಮ ಎದುಕೊರೊಂದುಲ್ಲ ದಯಮಲ್ತದ ಎರ್ನಾಳ ಪೂಜಾರ ಬುರ್ದು ಬೋದಿತ್ತಿನ ವಿಶೇಷವಾಗಿ ನಂಚಿನ ಕ್ಷಮೇನ ನಿಕ್ಲೆದರು ಏನೊಂದು ಬಂಡಾರಿ ಬಿಲ್ಡರ್ಸ್ ಸಾರಥ್ಯ ನಡಪರು ಪುಣಂಚಿನ ಈ ಪೆರ್ಮೆದ ನಾಟಕ ನಾವು ಮಾತ ಕಣ್ಣಾಕ ಆ ಹಿಡ್ದುಂಬು ಧನ್ಯವಾದ ಸಮರ್ಪಣೆಗೆ ಅದು ವೇದಿಕೆಗೆ ಬಾರಿ ಮೋಕೆಡು ಎದುಕೊರೊಂದುಲ್ಲೆ ನಮ್ಮ ಶಿವದೂತ ಗುಳಿಗೆ ನಾಟಕ ಬೊಕ ನಮ್ಮ ಮೋಕೆದ ಕಲಾ ಸಂಗಮದ ಹಿರಿಯ ಸದಸ್ಯರು ಚಿ ರಮೇಶ್ ಕಲ್ಲಡ್ಕ ಮೇರೆ ಅಂಚನೆ ಮೆಮೆಂಟೋದೊಟ್ಟಿಗೂ ಸಹಕಾರ ಮಲ್ತಿನಂಚಿನ ಪ್ರಶಂಸಾ ಮೆಮೆಂಟೋದ ಗುರ್ಕಾರಲು ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೇರ ತಂಡದಕ್ಕೆ ವಿಶೇಷವಾಗಿ ನಂಚಿನ ಸೊಲ್ಮೇಲಿನ ಸಂದೇತ ಮಂದೊಂದು ಮಾತರೆಗಳ ನಮಸ್ಕಾರ ಬಂದರೆ ನಂಗೆ ನನ್ನ ಉಪಕಾರ ಆದಿತ್ತಿನ ಆಯ್ತಾ ನೆಂಪು ನೆನವರಿಕೆ ಮಲ್ತದ್ದು ಆಗ್ಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ಪನವು ನಮ್ಮ ಕರ್ತವ್ಯ ಆ ಕರ್ತವ್ಯದ ಕಜ್ಜಪ್ಪನೇರಿ ಏನು ಬೈದೆ ಬಂದರೆ ಇನ್ನಿತ್ತೆ ವೇದಿಕೆ ಹಿಡ್ದು ನಮ್ಮ ಸ್ವಾಮಿಲು ಅಗತ್ಯದೇರು ಆಂಡಲ ಈ ಒಂಜಿ ಶಿವದೂತ ಗುಳಿಗೆ ನಾಟಕದ 555ನೇ ಪ್ರದರ್ಶನದ ಈ ಒಂಜಿ ಸಂಭ್ರಮಾಚರಣೆದ ಈ ಲೇಸ್ಡ್ ಚಾವಡಿಡು ಸಾನಾದಿಗಿಡಿ ತುಡರ್ ಅರ್ಲಾದು ಲೇಸಿಗೆ ಎಡ್ಡೆಪ್ಪನು ಬಯಕಿದೆ ನಂಗೆ ಮಾತೆರೆಗಲ ಅವೇ ಆಶೀರ್ವಾದ ಕೊರ್ನಂಚಿನ ಅವಧೂತ್ ಗುರೂಜಿ ಮಾನದಿಗಿದ ಗುರೂಜಿ ಆರೆಗಲ ಸಾರ ಸಾರ ಆನ ಪಾದಕು ಸಾರ ಸಾರ ಸೊಲ್ಮೇಲಿನ ಸಂದಾಯಿತ ಮಂತಂದು ಧನ್ಯವಾದವನ್ನು ಅರ್ಪಣೆ ಮಂತಂದುಲ್ಲೆ ಅಂಚನೆ ಈ ಚಾವಡಿದ ಲೇಸಿನ
ಲೇಸಿನ ಗುರುಕಾರ್ಮೇನ ವಹಿಸನ್ನು ಲೇಸಿನ ಮಾನಂಚಿನ ನಮ್ಮ ಕ್ಯಾಂಪ್ಕೋದ ಅಧ್ಯಕ್ಷರೇ ಮಾನದಿಗದ ಶ್ರೀ MN ರಾಜೇಂದ್ರ ಕುಮಾರ್ ಬೆರೆಗಲ SCDCC ಬ್ಯಾಂಕ್ದ ಅಧ್ಯಕ್ಷರೇ ಮಾನದಿಗದ ಶ್ರೀ MN ರಾಜೇಂದ್ರ ಕುಮಾರ್ ಬೆರೆಗಲ ಸಲ್ಮೆ ಸನ್ನಾಯಿತ ಮಲ್ತೊಂದು ಅಂಜನೆ ಚಾವಡಿದ ಮಾತಾ ಗಣ್ಯರಿಗೆ ವಂದನೆ ಅರ್ಪಣೆ ಮಲ್ತೊಂದು ಅಂಜನೆ ಸಿನಿಮಾ ಬೊಕ್ಕ ತುಳು ಸಿನಿಮಾದ ಕನ್ನಡ ಸಿನಿಮಾ ರಂಗದ ದಿಗ್ಗಜರ ನಕಲಿಗೆ ಮಾತರೆಗಲ ಸೊಲ್ಮೆ ಸಂದಾತ ಮಲ್ತೊಂದುಲ್ಲೆ ಅಂಜನೆ ಸೇದಿನ ಮಾತರೆಗಲ ಸೊಲ್ಮೆ ಸಂದಾತ ಮಲ್ತೊಂದು ಇನಿ ಪತ್ರಿಕಾ ಮಿತ್ರರಿಗೆ ಅಂಜನೆ ನಂಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ತಿನ ಮಾತಾ ಗಣ್ಯ ವ್ಯಕ್ತಿ ನಕಲಿಗೆ ಎಂಕಲಿಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಈ ಸೊಲ್ಮೆ ಸಂದಾಯಿತ ಮಲ್ಪನ ಕಾರ್ಯಕ್ರಮ ಮುಕ್ತಾಯ ನಮಸ್ಕಾರ. ಬಾರಿ ಪುರ್ಲುಡು ಸೊಲ್ಮಿನ ಸಂದಾಯಿತ ಮಲ್ತಿನಂಚಿನ ಚಿ ರಮೇಶ್ ಕಲ್ಲಡ್ಕ ಮೇರೆಗ್ ಬುಡು ಉಡಲ್ದ ಸೊಲ್ಮಿನ ಎಂಕುಲ್ಲ ಸಂದಾಯಿತ ಮಲ್ತೊಂದುಲ್ಲ ವೇದಿಕೆಡೆ ಗಣ್ಯರ ಅಗಪುನಗ ನಮ್ಮ ಎದುರ್ದ ಸಾರಡು ಪುನಂಚಿನ ವೇತೋ ಗಣ್ಯರು ಬೈದರೆ ಗೌರವಾನ್ವಿತ ತುಳುನಾಡದ ಪೆರ್ಮೆದ ತುಳುವೆ KK ಪೇಜಾವರ ನಮ್ಮೊಟ್ಟುಗುಲಿ ಅರೆಗೆ ಮೋಕಿಡ ಎದುಕೊಂಡುಲ್ಲ ಅಂಚನೆ ಸುಧಾಕರ ಪೂಂಜೀರ್ ನಮ್ಮೊಟ್ಟುಗು ಜೊತೆ ಆತೇರ ಅರೇನು ಸೊಲ್ಮೇಲ್ ಸಂದಾಯಿತ ಮತ್ತೊಂದು ಮೋಕಿಡ ಎದುಕೊಂಡುಲ್ಲ ಗೌರವಾನ್ವಿತ ಹಿರಿಯ ನಟೇರು ಕಾಮಿಡಿಯನ್ ಅಂಚನೆ ತುಳುನಾಡದ ತುಳುವೇರ ಮನಸ್ಸು ಕಂಡಿನಂಚಿನ ಗೌರವಾನ್ವಿತ ಭೋಜರಾಜ್ ವಾಮಂಜೂರ್ ನಮ್ಮ ಜೊತೆ ಆತೇರು ಸೊಲ್ಮೇಲ್ ಸಂದಾಯಿತ ಮಂತೊಂದುಲ್ಲ ನಮ್ಮ ಇನ್ನಿತ ನಾಟಕದ ತ್ರಾಣ ಭಂಡಾರಿ ಬಿಲ್ಡರ್ಸ್ ಗುರುಕಾರರು ಗೌರವಾನ್ವಿತ ಲಕ್ಷ್ಮೀಶ್ ಭಂಡಾರ್ಲೆಗೆ ಸೊಲ್ಮೇಲ್ ಸಂದಾಯಿತ ಮಂತೊಂದುಲ್ಲ ನಮ್ಮ ಕುಡ್ಲ ಚಾನಲ್ದ ಗುರುಕಾರರು ಎನ್ನ ಮೋಕೆದ ಲೀಲಾಕ್ಷ ಕರ್ಕೇರ ಮೇರೆಗೆ ಸೊಲ್ಮೇಲ್ ಸಂದಾಯಿತ ಮಂತೊಂದುಲ್ಲ ಪಮ್ಮಿ ಕೊಡಿಯಲ್ ಬೈಲ್ರ ನಮ್ಮೊಟ್ಟುಗುಳಿರು ಅರೆಗೆ ಸೊಲ್ಮೇಲ್ ಸಂದಾಯಿತ ಮಂತೊಂದು ಅಭಿಮತದ ಮಮತಕ್ಕೆ ನಮ್ಮೊಟ್ಟಿಗೆ ಜೊತೆ ಆತೇರು ಅರೆಗಳ ಸೊಲ್ಮೇಲ್ ಸಂದಾಯಿತ ಮಂತೊಂದುಲ್ಲ ತುಳುನಾಡದ ಪೆರ್ಮೆದ ಕೇಟ್ರಸ್ದ ಗುರುಕಾರರು ಅಂಚನೆ ರಂಗೋಲಿ ಹೋಟೆಲ್ದ ಮಾಲಕಿರ ನಂಚಿನ ಚಂದ್ರಹಾಸ ಶೆಟ್ರ್ ಬಂಟ್ವಾಳ ಬಂಟರ್ ಬಂದ ಅಧ್ಯಕ್ಷರು ಅರೆಗ್ಲ ಮೋಕೆದ ಸೊಲ್ಮೇಲ್ ಸಂದಾಯಿತ ಮಂತೊಂದುಲ್ಲ ಅಂಚನೆ ತುಳುನಾಡು ಕೇಟ್ರಸ್ದ ಪಾಲುದಾರರ ನಂಚಿನ ಮನೀಶ್ ಬೊಕ ಅಶೋಕ್ತಾಮ್ ಹೆಗಡೆ ಮೊಕ್ಲೆಗ್ಲ ಸೊಲ್ಮೇಲ್ ಸಂದಾಯಿತ ಮಂತೊಂದುಲ್ಲ ಅಂಚನೆ ಯಕ್ಷಗಾನ ಕ್ಷೇತ್ರದ ಮಹಾನ್ ಸಾಧಕೆ ಸಂಜಯ್ ಕುಮಾರ್ ಗೋಣಿಬೀಡು ಆರ್ಲ ಒಟ್ಟಾತಿರ ಅರೆಗ್ಲ ವಿಶೇಷವಾಗಿ ನಂಚಿನ ಸೊಲ್ಮೇಲ್ ಸಂದಾಯಿತ ಮಂತೊಂದುಲ್ಲ ಅಂಚನೆ ದಿನೇಶ್ ಶೆಟ್ರ್ ತುಳುನಾಡದ ಚಿತ್ರದ ಪ್ರೊಡ್ಯೂಸರ್ ದಿನೇಶ್ ಅನ್ನಾಗ್ಲ ವಿಶೇಷವಾಗಿ ನಂಚಿನ ದಿಯಾ ಚಿಟ್ ಫಂಡ್ದ ಮಾಲಕಿರ ದಿನೇಶ್ ಅನ್ನಾಗ್ಲ ಸೊಲ್ಮೇಲ್ ಸಂದಾಯಿತ ಮಂತೊಂದುಲ್ಲ ಲಯನ್ಸ್ ಕ್ಲಬ್ದ ಅರುಣ್ ಕುಮಾರ್ ನಮ್ಮೊಟ್ಟಿಗುಲ್ಲೆರ ಅರೆಗ್ಲ ಸೊಲ್ಮೇಲ್ ಸಂದಾಯಿತ ಮಂತ ನಾಟಕ ವೇದಿಕೆ ತಯಾರಾವಡು ಪಂದ್ ಮಾತ ಸಂಘಮಿತ್ರಗಳ ವಿನಂತಿ ಮಂತೊಂದುಲ್ಲ ದಯಮಲ್ತದ ಮಾತೆರ್ಲ ಬತ್ತದ ವೇದಿಕೆ ಪುನಂಚನ ಸೀಟ್ಲೇನೆ ಆಗಪೋಡು ಲೈಟ್ಸ್ ಆಫ್ ಮನ್ಪ್ಲೆ ಅಂಚನೆ ಗುರುಪ್ರೀತ್ ನಮ್ಮೊಟ್ಟಿಗೆ ಉಲ್ಲೇರ ಅರೆಗ್ಲ ಸೊಲ್ಮೇಲ್ ಸಂದಾಯಿತ ಮಲ್ತಂದುಲ್ಲ ಪಚ್ಚೆ ಪಜಿರ ಕಂಡದ ನಡುಟು ಬಾನ ತೂಪಿನ ಎತ್ತರದ ಕಂಗು ಮರತ ಬರಿಟು ನಡಪುನ ದೈವಾರಾಧನೆ ತೂವೆರೆ ಬಾರಿ ಪೊರ್ಲು ಮೂಡಾಯಿ ಪಡ್ಡಾಯಿ ಬಡಕಾಯಿ ತೆನ್ಕಾಯಿ ಇಂಚ 4 ದಿಕ್ಕಲಿಡ್ಲ ನಮ್ಮ ತುಳುವೆರೆನು ಕಾತೊಂದು ಬರ್ಪಿನ ತುಳುವಪ್ಪೆನ ಈ ಪುಣ್ಯದ ಮಣ್ಣುಡು ಇನಿತ ದಿನ ಶಿವದೂತೆಗುಳಿಗೆ ಪಂಪಿನ ನಾಟಕ 555ನೇ ಪ್ರದರ್ಶನನು ಕೋರೊಂದುಂಡು ಐಕಾದು ಅಕಲಿನ ಪೊರ್ಲ ಉಡಲ್ದ ಅಭಿನಯ ನೆಟೆ ಮೂರ್ದು ಬರುಡಾಂಡ ನಿಕುಲುದಾದ ಮನ್ಪೊಡು ನಿಕಲ್ನ ಪೊರ್ಲ ಉಡಲ್ದ ತಾಟಿ ಅಕ್ಲೆಗು ಕೇನುಡು ಜೋರ್ದ ತಾಟಿನ ಹೊರ ನಮ್ಮ ಶಿವದೂತಗುಳಿಗ ನಾಟಕ ತಂಡಗು ನಿಕಲು ಕೊರಡು ಪನ್ನೊಂದು ದೇವರು ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಆಯುಷ ಆರೋಗ್ಯ ಭಾಗ್ಯನು ಕೊರ್ದು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಡು ಪಣ್ಣದು ಇನ್ನಿತ ಸಭಾ ಲೇಸದ ಈ ಒಂಜಿ ಪೊರ್ಲ ಕಾರ್ಯಕ್ರಮಕ್ಕೂ ಮಾತೆರೆಗ್ಲ ಯಾನು ಮುಗಿತಲದ ಚುಕ್ಕಿದಿ ಒಂದುಲ್ಲೆ ಸೊಲ್ಮೇಲು ಶ್ರೀಮತಿ ಉಷಾ ಭಂಡಾರಿ ನಮ್ಮೊಟ್ಟಿಗೆ ಜೊತೆ ಆತೇರು ಅರೆಗ್ಲ ವಿಶೇಷವಾಗಿ ನಂಚಿನ ಮಾನದೊಟ್ಟು ಕಾರ್ಯಕ್ರಮಕ್ಕೆ ಎದ್ದುಕೊಂಡುಲ್ಲ ಅಂಚನೆ CS ಭಂಡಾರು ನಮ್ಮ ಕಾರ್ಯಕ್ರಮ ಇದ್ದಾರೆ ಅರೆಗ್ಲ ಮೋಕೆದ ಸೊಲ್ಮೇಲು ಮಧು ಬಂದ ಪ್ರಸನ್ನರು ನಮ್ಮೊಟ್ಟಿಗೆ ಜೊತೆ ಆತೇರು ಅರೆಗ್ಲ ವಿಶೇಷವಾಗಿ ನಂಚಿನ ಸೊಲ್ಮೇಲೆ ನಮ್ಮ ಟಿವಿದ ನವೀನ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಜೊತೆ ಆತೇರು ಅರೆಗ್ಲ ವಿಶೇಷವಾಗಿ ನಂಚಿನ ಸೊಲ್ಮೇಲೆ ಬೈದಿನಂಚಿನ ಮಾತಾ ಪಿನ್ನಿರಗ ಗಣ್ಯರಿಗೆ ಒಂಜೇ ಪಾತೆರಡು ಸೊಲ್ಮೇಲ್ ಸಂದಾಯಿತ ಮಂತೊಂದು V4 ದ ಲಕ್ಷ್ಮಣ್ ಕುಂದರ್ ನಮ್ಮೊಟ್ಟಿಗೆ ಜೊತೆ ಆತೇರು ಅರೆಗ್ಲ ವಿಶೇಷವಾಗಿ ನಂಚಿನ ಮಾನಾದಿಗದ ಸೊಲ್ಮೇಲ್ ಸಂದಾಯಿತ ಮಂತೊಂದುಲ್ಲ ಇನಿ ಮಾತೆರ್ಲ ಬಿನ್ನೇರಾದತ್ತು ನಮ್ಮ ಮೋಕೆಗೆ ಈ ವೇದಿಕೆಯ ಜೊತೆ ಆತರ ಬೈದಿನಂಚಿನ ಸರ್ವೇರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೇಲ್ ಸಂದಾಯಿತ ಮಂತೊಂದು ನಂದುಮ್ಮು ನಡಪೆರಪು ನಂಚಿನ ವಿಶೇಷವಾಗಿ ನಂಚಿನ ಮಾತೆರ್ನಲ ಮನಸ್ಸಿಡು ಬಾರಿ ಮಲ್ಲ ಮಟ್ಟಡು ಮಾನ್ಯತೆ ಪಡೆ ನಂಚಿನ ನಾಟಕ ಸ್ವರಾಜ್ ಶೆಟ್ಟಿ ಅಭಿನಯದ ಕಲಾ ಸಂಗಮ ಕಲಾವಿದರನ ಕೂಡುವಿಕೆದ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಮೇರ್ನ ನಿರ್ದೇಶನದ ಶಿವದೂತ ಗುಳಿಗೆ 555ನೇ ಪ್ರಯೋಗದ ವೇದಿಕೆ ಸಜ್ಜಾಗೊಂದುಂಡು ತೇರ್ದಿನ ಮಾತಾ ಸರ್ವಧರ್ಮದ ತುಳುವ ಕೆಲಾಭಿಮಾನಿಗಳಿಗೆ ಸೋಲ್ಮೇಲ್ನ ಸಂದೇತ ಮಂದೊಂದುಲ್ಲ ಮಾತೆರ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ನನ್ನ ನಾಟಕ ತಯಾರಾದ ಪ್ಲೇ ವಿಶೇಷವಾಗಿ ನಂಚಿನ ಮಲ್ಲ ಸೇವೆ ಎಂದು ಪನ್ನಗ ಮಾಧ್ಯಮ ಮಿತ್ರರನ್ನ ಬೇತೆ ಬೇತೆ ಮಾಧ್ಯಮ ಮಿತ್ರರು ಬೇತೆ ಬೇತೆ ಚಾನಲ್ ದಕ್ಕಲು ಮಾತೆರ್ಲ ಒಟ್ಟಾತಾರೆ
ನೇರ ಪ್ರಸಾರ ಅದು ಪಡ ಅತನ ವೆಬ್ಸೈಟ್ ಮುಖೇನ ಮಾತ ತುಳುನಾಡದ ತುಳುವೆರೆಗೆ ನಿಖಿಲ್ ಮಾತ ನೇರ ಪ್ರಸಾರದ ಈ ಒಂಜಿ ಸೇವೆನ ಮಲ್ದಿನ ವಿಶೇಷವಾಯಿನ ಸೋಲ್ಮೇಲ್ನ ಸಂದೇತ ಮಂತೊಂದುಲ್ಲ. ತುಳುನಾಡೋರ್ಮೆ ಮದಿಮೆದ ಸೀಸನ್